ಅಂಬುರಹದೊಳನೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೋ ಅಂಬಿಕಾ ಸುತ ವಿಘ್ನರಾಜನ ಕಿರಿತ ಸಂತತಿಸೆ. ಆ ಅಂಬುನಿಗೆಯ ಅಂಬುಜ ಅಂಬುಜಕ್ಕೆ ಪೋಟ ಮಾಡುತ್ತ ಬರ್ಮೆತನಿ ಕಥಾಮೃತವ. ವರಮಗ ಕೈಲಾಸ ಶಿಖರವೇ. ವರಮಗ ಕೈಲಾಸ ಶಿಖರವೇ. ವರನ ಗಿರಿಜಯ ಸಹಿತ ಇರುತ್ತಿರೆ, ವರನು ಗಿರಿಜಯ ಸಹಿತ ಇರುತ್ತಿರೆ. ವರ ಗಣಪ ಪ್ರಮಥಾದಿಗಳು ನೆರೆದಿರಲು ಸಭೆಯೊಳಗೆ. ಆ ಪಾರ್ವತಿ! ಪ್ರಾಣೇಶ್ವರ! ನೋಡಬಾರದು ನಮ್ಮ ಕೈಲಾಸದ ವೈಭವ. ಉತ್ತರದಲ್ಲಿ ಎತ್ತರವಾದ ಬೆಟ್ಟ ಅಂತ ಕೇಳಿದ್ರೆ ನಮ್ಮಿ ಬೆಳ್ಳಿ ಬೆಟ್ಟ. ನಿಜ. ಪಾರ್ವತಿ ಪರಮೇಶ್ವರ ನೆಲೆಯಾಗಿದ್ದಾನೆ. ಹೌದು. ಓಂಕಾರ ಸ್ವರೂಪಿಣಿಯಾದ ಆದಿ ಮಾಯಿಂದ ನಮ್ಮ ಮೂವರ ಚರಣವಾಯಿತು. ಬ್ರಹ್ಮ, ವಿಷ್ಣು, ಮಹೇಶ್ವರ ಮೂರು ಹೆಸರಿಟ್ಟು ಮೂರು ಉದ್ಯಮರು ಕಲ್ಪಿಸಿಕೊಟ್ಟವಳ ಜಗನ್ಮಾತೆ. ಸತ್ಯ. ಜಗದ ಪಿತರವು ಒಂದೇ, ಪಾರ್ವತಿ ಪರಮೇಶ್ವರ. ಜಗತ್ತಿನ ತಂದೆ ತಾಯಿಗಳು ಯಾರಂದ್ರೆ ನಾವೇ ಆಗಿದ್ದೇವೆ. ಖಂಡಿತ ಸ್ವಾಮಿ. ಪಾರ್ವತಿ, ಅಂದೊಮ್ಮೆ ನಿನ್ನನ್ನು ಕಳೆದುಕೊಂಡ ನಾನು ದಕ್ಷಜ್ಞ ಪ್ರಕರಣದಲ್ಲಿ ದಾಕ್ಷಾಯಿಣಿಯಾದ ನೀನು ನಿನ್ನ ತಂದೆ ಮಾಡುವ ಯಾಗಕ್ಕೆ ಹೋಗ್ತರ್ಮ ಹಠ ಹಿಡಿದವನು. ಹೋಗ್ಬೇಡ ಗೌರಿ, ನಿನಗೆ ಕಷ್ಟ ಬಂದಿದ್ದು ಹೇಳಿದವ ನಾನು. ನನ್ನ ಮಾತು ಪಥ್ಯವಾಗ್ಲಿಲ್ಲ. ಇಲ್ಲ. ಆದ್ರೆ ಸ್ವಲ್ಪ ಹೊತ್ತು ಮೌನವಾಗಿ ಸಿಟ್ಟಿನಲ್ಲಿ ಕುಳಿತೆ. ನೀನು ಹೇಳಿ ಏನು ಹೇಳಿದೆ? ನಿಲ್ಲದು ಮರ ಎನಗೆ ಅಲ್ಲಿ ಹೋಗದೆ, ಪ್ರಾಣದೊಲ್ಲವ ಕಳುಹಿಸಲಾಗದೆ, ನಿಲ್ಲದೆ ಬರೆನಾಡ ಎಂದಲೂ ಪತಿಗಲ್ಲವ ಪಿಡಿದು ಮುದ್ದಿಸಿದಳು. ಎಷ್ಟು ಮುದ್ದಿಸಿದ್ರು ನಾನು ಸಮಾಧಾನ ಆಗ್ಲಿಲ್ಲ. ಕೊನೆಯ ಕ್ಷಣದಲ್ಲಿ ನನ್ನ ಕಾಲಿನ ಧೂಳೆ ಪ್ರಸನ್ನ ಹಣೆಗೆ ತಿಲಕರಿಟ್ಟು ನೇರವಾಗಿ ಪ್ರಾಚೀನವರೆಗೆ ಹೋದೆ. ನಿಜ ಸ್ವಾಮಿ. ಅಲ್ಲಿ ನಿನಗೆ ಮರ್ಯಾದೆ ಸಿಗ್ಲಿಲ್ಲ. ಈಶನಿಗೆ ಹವಿಸಿಲ್ಲ. ಇದನ್ನು ತಿಳಿದ ನೀನು ಯೋಗಾಗ್ನಿಯನ್ನು ಸೃಷ್ಟಿಸಿ ದಹನವಾಗಿ ಹೋದೆ. ಸತ್ಯ. ಮತ್ತೆ ಎಷ್ಟು ಕಷ್ಟಪಟ್ಟಿದೆ ನಿನ್ನ ಪಡಿಬೇಕಾದ್ರೆ. ಹೌದು. ತಪಸ್ಸಿನ ಮೂಲಕ ಪಡೆದೆ. ಪರ್ವತರಾಜನಿಗೆ ಮಗಳಾಗಿ ಹುಟ್ಟಿದರಿಂದ ಪಾರ್ವತಿ ಎಂಬ ಹೆಸರಲ್ಲಿ ಮಡದೆಯಾಗಿ ಬಂದ ಪಾರ್ವತಿ. ನಿಜದ ರಮಣ. ನೋಡಿ, ಏನು? ಭಕ್ತ ಸ್ತೋಭವನ್ನು ನೋಡಬಾರದು. ಓ ನಮ್ಮ ಶಿವಾಯ, ಓ ನಮ್ಮ ಶಿವಾಯ ಪಂಚಾಕ್ಷರಿ ಮಂತ್ರ ಉಚ್ಚಾರಣೆ ಮಾಡ್ತಾ ಇದ್ದಾರೆ. ಸತ್ಯ. ಅವರ ಜೀವನ ಪಾವನ ಆಗಲಿ ಎಂಬುದನ್ನು ಅನುಗ್ರಹಿಸ್ತಾ ಇದ್ದೇವೆ. ಕೈಲಾಸವಿದ್ದು ಭಕ್ತರು ನಾನಾ ರೀತಿಯ ಪೂಜೆ ಪುರಸ್ಕಾರ ಕೊಡ್ತಾರೆ. ನಾನಾ ರೀತಿಯ ಹೆಸರಿಟ್ಟು ಕರೀತಾರೆ. ರುಂಡಮಾಲ, ಚಿದಂಬರ, ಗಂಗಾಧರ, ನಂಜುಂಡೇಶ್ವರ, ನಾಗಾಭರಣ, ನಾಗಾಭೂಷಣ, ಬೆಂಕಿನಾಥೇಶ್ವರ. ಬೆಂಕಿನಾಥೇಶ್ವರ ನಾನು ಎಲ್ಲಿ ಇರ್ತೇನೆ ಅಂತ ಯಾವುದಕ್ಕೂ ಊಹಿಸೋದಕ್ಕೆ ಆಗುದಿಲ್ಲ. ನಿಜ ರಮಣ. ಇವತ್ತು ಇಲ್ಲಿರ್ಬೋದು, ನಾಳೆ ನಾಳೆ ಮತ್ತೊಂದು ಕಡೆಯಲ್ಲಿ ಇರ್ಬೋದು. ಭಕ್ತರ ಇಷ್ಟ ಇದು ಈಡೇರಿಸುವನೇ ಬೆಂಕಿನಾಥೇಶ್ವರನ ನಾನೇ. ಅದೆಲ್ಲ ಆಲೋಚನೆ. ಏನು ರಮಣ? ನೋಡು, ಈ ಕಡೆಯಲ್ಲಿ ನಮ್ಮ ಮಕ್ಕಳು ವೀರಭದ್ರ, ಗಣಪ, ಷಣ್ಮುಖ. ಈ ಕಡೆಯಲ್ಲಿ ನಮ್ಮ ಗಣಗಳು ನಂದಿ, ಭೃಂಗಿ, ಪ್ರಕೃತಿ. ಋಷಿಮುನಿಗಳ ಮಂತ್ರಘೋಷ ಕೇಳಿ ಬರ್ತಾ ಇದೆ. ಅದೆಲ್ಲ ಆಲೋಚನೆ ಮಾಡು. ಮತ್ತೆ ಏನು? ತಾಂಡವಲ್ಲಿ ಮೈಮರೆತ ನಾನು ನಿನ್ನಲ್ಲಿ ಒಂದು ಮಾತಿ ಹೇಳಿದೆ ನಾನು. ಕೈಲಾಸದಲ್ಲಿ ನೋಡಿದನ್ನೇ ನೋಡುದು, ಹೊಸತನ ಏನಿಲ್ಲ. ಅದಕ್ಕಾಗಿ ನನ್ನ ದೃಷ್ಟಿ ಭೂಲೋಕಕ್ಕೆ ಬಿತ್ತು. ಭೂಲೋಕಕ್ಕೆ ಹೋಗಿ ಬರ್ತೇನೆ ಪಾರ್ವತಿ ಎಂಬುದಾಗಿ. ನಾನು ಬರ್ತೇನೆ ಹಠ ಹಿಡಿದವಳು. ನಿಜ ರಮಣ. ನಿನ್ನ ಮಾತನ್ನು ಮೀರಿ ನಾನು ನೇರವಾಗಿ ಭೂಲೋಕಕ್ಕೆ ಹೋದೆ. ತಿರುಗಾಟ ಮಾಡಿದೆ. ತಿರುಗಾಟ ಮಾಡಿ ಮತ್ತೆ ಕೈಲಾಸಕ್ಕೆ ಬಂದಿದ್ದೇನೆ. ಆದ್ದರಿಂದ ನಿನ್ನ ಮುಖವನ್ನು ನೋಡ್ತೇನೆ. ಏನು? ನನ್ನ ಅನುಮಾನ ದೃಷ್ಟಿಗೆ ನೋಡ್ತಾ ಇದ್ದೀನಿ. ನನ್ನಲ್ಲಿ ಯಾರು ಏನು ಸಂಶಯ? ರಮಣ. ಕರುಣಾಮೂರ್ತಿ ನಿಮ್ಮ ಚರಣ ಕಾಮತಳಾನೋ. ಕರುಣಾಮೂರ್ತಿ ನಿಮ್ಮ ಚರಣ ಕಾಮತಳಾನೋ, ಚರಣ ಕಾಮತಳಾನೋ ಒರೆಯಬೇಕೋ ಶೋಲಲ್ಲಿ ಒರೆಯಬೇಕು ಎಲ್ಲಿ ಎಲ್ಲಿ ಎಲ್ಲೋರ. ಮರೆಮಾತ್ರದನ್ನೊಡನೆ ನರನೇನು ವಂಚಿಸದೆ, ಮರೆಮಾಚದನ್ನೊಡನೆ ಹರನೇನು ವಂಚಿಸದೆ, ಮರಬಾರದೆಮ್ಮಲ್ಲಿ ಕೇಶ, ಮರಬಾರದೆಮ್ಮಲ್ಲಿ ಕೇಶ. ಕರುಣಾಮೂರ್ತಿ. ಪ್ರಾಣೇಶ್ವರ. ಪಾರ್ವತಿ. ಮಗದೊಮ್ಮೆ ತಮ್ಮ ಪವಿತ್ರ ಪಾದಕ್ಕೆ ವಂದಿಸಿಕೊಳ್ಳುತ್ತಿದ್ದೇನೆ. ಶಿವಾನುಗ್ರಹ. ನಾನೆಷ್ಟು ಭಾಗ್ಯವಂತಳು ಹೇಳಿ. ಲೋಕದಲ್ಲ ಹೆಣ್ಣು ಮಕ್ಕಳು ಬಯಸುವುದು ಹೇಗೆ? ದೇವರಂತಹ ಗಂಡನನ್ನು ಪಡೆದುಕೊಳ್ಳಬೇಕೆಂಬುದಾಗಿ. ಆದರೆ ನಾನು ಆ ರೀತಿಯಲ್ಲ. ನಿಮ್ಮಂತಹ ದೇವರನ್ನೇ ನನ್ನ ಗಂಡ ಎಂಬುದಕ್ಕೆ ಸ್ವೀಕರಿಸಿಕೊಂಡವಳು ನಾನು. ಸದಾ ಕಾಲ ಕೈಲಾಸದಲ್ಲಿದ್ದುಕೊಂಡು ನಿಮ್ಮ ಪಾದ ಸೇವೆ ತೊಡಗಿದ್ದವಳು ನಾನಲ್ಲವೇ? ಲೋಕ ಜನರು ಎಲ್ಲರೂ ಕೂಡ ಆಡ್ತಿಂತಹ ಮಂತ್ರವಾದರೆ ಯಾವುದು? ಓಂ ನಮಃ ಶಿವಾಯ ಇಂತಹ ಮಂತ್ರವನ್ನು ಕೇಳುವಾಗ ನಿಮಗೆ ಮಾತ್ರ ಅಲ್ಲ, ನನ್ನ ಮನಸ್ಸಿಗೆ ಕೂಡ ಸಂತೋಷ ಅಧಿಕವಾಗುತ್ತಾ ಉಂಟು. ಆ ದಿನ ದಿವಸ ನಿಮ್ಮಲ್ಲಿ ಯಾವತ್ತಿನ ಹಾಗಿಲ್ಲ ಸ್ವಾಮಿ. ಕೈಲಾಸದಲ್ಲಿದ್ದ ಸಂದರ್ಭದಲ್ಲಿ ನಮ್ಮಂತಹ ಕೈಲಾಸದಲ್ಲಿದ್ದುಕೊಂಡು ಮನಸ್ಸಿಗೆ ಬೇಸರ. ಬೇಸರನ್ನು ಕಳೆಯಬೇಕಾದರೆ ಭೂಲೋಕಕ್ಕೆ ಹೋಗಿ ತಿರುಗಾಟವನ್ನು ಮಾಡಿ ಬರುತ್ತೀನಿ ಆಡಿದಂತಹ ಮಾತು. ಹೋಗುವಂತಹ ಸಂದರ್ಭದಲ್ಲಿ ನಾನು ಕೂಡ ಬರುತ್ತೇನೆ. ಸತ್ಯರ್ಥ ಪತಿ, ಪತ್ಯರ್ಥ ಸತ್ಯ ಹೇಗಿರಬೇಕೆಂಬುದಾಗಿ ಲೋಕಮುಖಕ್ಕೆ ತೋರಿಸಿಕೊಟ್ಟವರು ನಾವು. ಅರ್ಧನಾರೀಶ್ವರ. ಸತ್ಯ. ಜೊತೆಯಲ್ಲಿಯೇ ಹೋಗಿ ನಿಮ್ಮ ಮಾತನ್ನು ಹೇಳಿದಾಗ, ಇಲ್ಲ, ಈ ಹೊತ್ತಿಗೆ ತಿರುಗಾಟ ಮಾಡಬೇಕಾದ್ರೆ ನೀವು ಒಬ್ಬರೇ ಹೋಗಿ ಬರುತ್ತೀನಿ ಆಡಿದಂತಹ ಮಾತು. ಹೌದು. ತಿರುಗಾಟ ಮಾಡಿ ಹಿಂದೆ ಬಂದಿದ್ದೀರಿ. ಹಿಂದೆ ಬರುವಂತಹ ಸಂದರ್ಭದಲ್ಲಿ ಕೊಟ್ಟು ಕೆಟ್ಟೆ, ನಾನು ಕೆಟ್ಟೆ. ಏನು? ಏನಿಲ್ಲ, ಏನಿಲ್ಲ, ಏನಿಲ್ಲ. ಅದಕ್ಕೆ ಸ್ವಾಮಿ ನಿಲ್ಲಿಸಿದ್ ಯಾಕೆ ಗೊತ್ತಾ? ಪರಿವರ್ತನೆ ನಿಮ್ಮಲ್ಲಿ ನಾನು ಕಾಣುತ್ತಿದ್ದೇನೆ. ನನ್ನಲ್ಲಿ? ಹೌದು, ನಾನೇ ಹೇಳಬೇಕೆ ಸ್ವಾಮಿ ಈಗ? ಏನು ಏನು ಪರಿವರ್ತನೆ ಏನು? ಯಾವತ್ತೂ ಕೂಡ ಬ್ರಹ್ಮದೇವನ ಕೈಯಲ್ಲಿ ಏನಿದ್ದರೆ ಶೋಭೆ? ಬ್ರಹ್ಮದಂಡ. ನಾರಾಯಣನ ಕೈಯಲ್ಲಿ? ಸುದರ್ಶನ್ ಚಕ್ರ. ನಿಮ್ಮ ಕೈಯಲ್ಲಿ? ತ್ರಿ- ತ್ರಿ- ಹಾ. ತ್ರಿಶೂಲ. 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 ಹೌದು. ತ್ರಿಶೂಲ, ಅದು ಇದು ತ್ರಿಶೂಲ. ಎಲ್ಲಿದೆ ತಮ್ಮ ತ್ರಿಶೂಲ? ಅದು ನಮ್ಮ ಮಗ ಗಣೇಶನ ಕೈಯಲ್ಲಿ ಉಂಟು. ಯಾರ ಕೈಯಲ್ಲಿ? ಗಣೇಶನ ಕೈಯಲ್ಲಿ. ಗಣೇಶನ ಕೈಯಲ್ಲಿಯಾ? ನಾನೇ ಮಾರುತಿ. ಇಲ್ಲ, ಅವ ಇಲ್ಲ, ಅವ ಆಟ ಆಡ್ಲಿಕ್ಕೆ ಹೋಗಿಲ್ಲ. ಮತ್ತೆ ಯಾರ ಕೈಯಲ್ಲಿ? ಷಣ್ಮುಖನ ಕೈಯಲ್ಲಿ ಇರ್ಬೋದು. ಸತ್ಯವನ್ನು ಹೇಳಿ ಸ್ವಾಮಿ. ಷಣ್ಮುಖನ ಕೈಯಲ್ಲಿ. ಹೊತ್ತು ಮಾಡಬಾರದು. ಷಣ್ಮುಖನ ಕೈಯಲ್ಲಿ ಉಂಟಲ್ಲ, ಕೇಳಬೇಕು. ಮಾರುತಿ. ಏನು? ಯಾರಲ್ಲಿ ಕೇಳಿ ಏನು ಪ್ರಯೋಜನ ಇಲ್ಲ. ಅಂದರೆ? ತ್ರಿಶೂಲದ ಕಥೆಯೇ ಬೇಡ. ಇಲ್ಲ. ಕಥೆ ಬೇರೆ. ಈ ಹೊತ್ತಿನಲ್ಲಿ ನೀವು ತ್ರಿಶೂಲದ ಕಥೆಯನ್ನು ಹೇಳದಿದ್ದಲ್ಲಿ ತಮ್ಮ ಮುಂದೆ ತೆರಳೋಕೆ ಬಿಡೋಳು ನಾನು ಕೂಡ ಅಲ್ಲ. ಸತ್ಯ ವಿಷಯ ಹೇಳಲೇಬೇಕು. ಸತ್ಯ ಹೇಳಿ ರಮಣ. ಬೇಸರ ಮಾಡಬೇಡ. ಅಯ್ಯೋ. ಸಿಟ್ಟು ಮಾಡಬೇಡ. ನಿಮ್ಮ ಮಡಿಯಿಂದ ನನಗೆ ಬೇಸರ ಬರುವುದುಂಟೆ, ಸಿಟ್ಟು ಬರುವುದುಂಟೆ ಹೇಳಿ? ಸತ್ಯ ವಿಷಯ ಘಟನೆಯನ್ನು ಹೇಳ್ತೇನೆ. ಏನು? ನಿನ್ನಲ್ಲಿ ಹೇಳಿದ ಭೂಲೋಕಕ್ಕೆ ಹೋದೆ. ಹೌದು. ಈ ರೂಪದಿಂದ ಹೋಗ್ಲಿಲ್ಲ. ಕಾಡ ಕಿರಾತ ವೇಷವನ್ನು ಧರಿಸಿದೆ. ಬೇಟೆಯಾಡ್ತಾ ಹೋದೆ. ಆ ಹೊತ್ತಿನಲ್ಲಿ ಏನಾಯ್ತು? ದಟ್ಟವಾದ ಕಾಡಿನಲ್ಲಿ ನನ್ನ ಭಕ್ತಳೊಬ್ಬಳು ನನಗೆ ಅರ್ಪಣೆ ಮಾಡಿದ ಹೂವನ್ನು ಅರಸುತ್ತಾ ಬರ್ತಾ ಇದ್ರು. ಹೌದಾ? ಆ ಹೊತ್ತಿಗೊಂದು ಸಿಂಹ ಬಂತು. ಸಿಂಹ ಬಂದ ಬಳಿಕ? ಅವಳ ಮೈ ಮೇಲೆ ಹಾರಿ. ಹಾರಿ. ಕ್ಷಣ ಮಾತ್ರ ನಾನು ಹೋದೆ. ಹೋಗಿ? ಸಿಂಹವನ್ನು ಕೊಂದೆ. ಅವಳ ಜೀವ ರಕ್ಷಣೆ ಮಾಡಿದೆ. ಸಂತೋಷವಾಯ್ತು. ಹೆಣ್ಣೊಬ್ಬಳ ರಕ್ಷಣೆ ಮಾಡಿದ್ದೀರಿ ಎಂದು ಹೌದು, ಆಡಿದ್ದೀರಿ. ಹೌದು. ಆ ಬಳಿಕ ಏನಾಯ್ತು? ಜೀವ ರಕ್ಷಣೆ ಮಾಡಿದೇನ? ಅವಳ ಪರಿಚಯ ಕೇಳಬೇಕಲ್ಲ. ಎಲ್ಲಿ ಅವಳಂತೆ? ಯಾರು ಅವಳು? ಕಾಡಿನವಳು, ಕಾಡ ಕನ್ನಿಕೆ ಅವಳ ಹೆಸರು. ನನಗಿಂತ ಚಂದವೇ ಸ್ವಾಮಿ? ಕಪ್ಪು ಕಪ್ಪು ಲಕ್ಷಣ. ಹೌದಾ? ಅಷ್ಟು ಲಕ್ಷಣ? ಎಷ್ಟು ಚಂದ ಇದ್ಲು ಗೊತ್ತಾ? ಏನು? ಅಲ್ಲ ಅಲ್ಲ, ಚಂದ ಇದ್ಲಲ್ಲ. ಹೊಗಳಿದ್ರು. ಆದಿತ್ತು. ಆ ಬಳಿಕ? ಅವಳು ನೋಡಿದ ತಕ್ಷಣ ಅವಳು ನನಗೆ ಬೇಕಂತಾಯ್ತು. ಅದಕ್ಕೆ ಏನ್ ಮಾಡಿದ್ದೀರಿ? ಸುಖರು ಪಡಿಬೇಕಂತ ಆಯ್ತು. ನೀವು ಕೇಳಿದ ಪ್ರಶ್ನೆಗಳ ಉತ್ತರ ಹೇಗಿತ್ತು? ನೀವು ಹೇಳಿದಾಗೆ ನಾನು ಕೇಳ್ತೇನೆ. ಆದ್ರೆ ಏನು ಮಾಡುದು? ನಿಮ್ಮ ಕೈಯಲ್ಲಿದ್ದ ತ್ರಿಶೂಲವನ್ನು ಕೊಡ್ಬೇಕು, ನೆನಪಿನ ಕಾಣಿಕೆ. ನನ್ನ ಪತಿದೇವರು ಹೇಗೆ ಅಂತ ನನಗೆ ಗೊತ್ತಿಲ್ಲವಾ? ನೀವು ಖಂಡಿತವಾಗಿ ಕೊಡುದು ನಿಮ್ಮ ಮಾತನ್ನು ಹೇಳ್ತೀನಿ ಅನ್ನೋ ಭರವಸೆ ನನಗೆ ಉಂಟು. ನಮ್ಮ ತ್ರಿಶೂಲ ಕೊಟ್ಟದ್ದುಂಟೆ ಬೇರೆ ಯಾರಿಗಾದರೂ? ಇಲ್ಲ. ಇಲ್ಲ, ಇನ್ನು ಕೂಡ ಕೊಡುದಕ್ಕೆ ಇಲ್ಲ. ಅದು ನಿಮ್ಮ ಕೈಯಲ್ಲಿ ಇರಬೇಕಂತಾನೆ. ಪರಿವರ್ತನಶೀಲವಾದ ಪ್ರಪಂಚ. ನನ್ನ ಮನಸ್ಸು ಪರಿವರ್ತನೆ ಆಯ್ತು. ನನ್ನ ಚಿತ್ತ ಅವಳತ್ತ ಬಿತ್ತು. ಅವಳು ಬೇಕಂತ ಆಯ್ತು. ತ್ರಿಶೂಲನ ಅವಳಿಗೆ ಕೊಟ್ಟೆ. ನಾನು ಕೆಟ್ಟೆ. ಮುಗಿಯಿತಾ? ಕತೆ ಮುಗೀತು. ಎಂತಹ ತಪ್ಪಿನ ಕೆಲಸವನ್ನು ಮಾಡಿದ್ದೀರಿ ತಾವು? ಇಷ್ಟವರೆಗೆ ತಪ್ಪಿನ ಕೆಲಸವನ್ನು ಮಾಡಿದ್ದಾಗಿದೆ. ಇನ್ನು ಮುಂದೆ ಯಾವುದೇ ಕಾರಣಕ್ಕೂ ನೀವು ತಪ್ಪಿನ ಕೆಲಸ ಮಾಡಬಾರದು. ಯಾಕೆ ಗೊತ್ತಾ? ಈ ಹೊತ್ತಿಗೆ ನೀವು ಮಾತ್ರ ವೇಷ ಮಾಡಿದ್ದಲ್ಲ. ಮತ್ತೆ? ನಿಮ್ಮ ಮಾಡಿದಂತ ನಾನು ಕೂಡ ಒಂದು ವೇಷ ಮಾಡಿದ್ದೆ. ನೀನು ವೇಷ ಮಾಡ್ತೀಯ? ಮತ್ತೆ ನಿಮ್ಮ ಹಾಗ ನೀವೇ ಹೇಳಿ ಹೋಗಿದ್ದೆ ಭೂಲೋಕಕ್ಕೆ. ಎರಡು ಕಡೆ ವೇಷ ಮಾಡ್ತೀಯ? ನಾನು ಎರಡು ಕಡೆಯಲ್ಲಿ ವೇಷ ಮಾಡ್ತೀಯ? ಇಲ್ಲ ಇಲ್ಲ, ಇವತ್ತು ಒಂದೇ ಕಡೆಯಲ್ಲಿ. ಆದ್ರೆ ಏನು ಮಾಡುದು? ಭೂಲೋಕ ಹೋದಂತ ಸಂದರ್ಭದಲ್ಲಿ ಹೆಣ್ಣಿನ ರೂಪಕ್ಕೆ ಮರಳಂತ ತಾವು ತಮ್ಮ ಕೈಲಂತ ತ್ರಿಶೂಲವನಿಗೆ ಕೊಟ್ಟಿದ್ದೀರಿ. ಕಾಡು ಕಣ್ಣಿಗೆ ಎಂಬುದಕ್ಕೆ ಅವಳೇ ಹೆಸರು. ಆದ್ರೆ ಏನ್ ಮಾಡುದು ಸ್ವಾಮಿ? ಏನು? ನೀವು ಅಂತ ವೇಷ ಮಾಡುವಾಗ ನಿಮ್ಮ ಕಣ್ಣ ಮುಂಬಗಿಂತ ನಾನು ದ್ವೇಷ ಮಾಡಿದ್ದು ಯಾವ್ದು ಗೊತ್ತಾ? ಯಾವ್ದು? ಬೇರೆ ಯಾವ್ದು ಅಲ್ಲ. ಆ ಕಾಡು ಕಣ್ಣಿಗೆ ವೇಷದಲ್ಲಿ ಬಂದವಳು ಯಾರು? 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 ಅದು ನಾನಲ್ಲವೇ ರಮಣ? ಈಗ ಕಾಡ ಕಣ್ಣಿಗೆ ಆಗಿ ಬಂದವಳು ನೀನಾ? ಹೌದು. ತ್ರಿಶೂಲ ಕೇಳಿದ್ದು ನೀನಾ? ನಾನೇ. ಭುವನ ಸುಂದರ ಅಂತ ಹೊಗಳಿದ್ದು ನಿನ್ನಲ್ಲ? ಕೈಲಾಸದಲ್ಲಿ ಪಾದಸೇವೆಯಲ್ಲಿ ತೊಡಗಿಕೊಂಡಿರುವಂತಹ ಸಂದರ್ಭದಲ್ಲಿ ನನ್ನನ್ನು ಕೂಡ ಅಷ್ಟು ಹೊಗಳಿದವರು ತಾವಲ್ಲ. ಭೂಲೋಕಕ್ಕೆ ಹೋದದ್ದೇ ಹೋದಿತ್ತು. ಪರಿವರ್ತನಶೀಲ ಪ್ರಪಂಚದಲ್ಲಿ ಭೂಲೋಕದಲ್ಲಿ ಹೆಣ್ಣನ್ನು ಕಂಡು ಎಷ್ಟು ಹೊಗಳಿದ್ದೀರಿ ತಾವು. ಆದ್ರೆ ಒಂದು ನಾನು ಕೊಟ್ಟ ತ್ರಿಶೂಲ? ತ್ರಿಶೂಲ ಬೇಕಾ ಬೇಡವಂತ? ಅಯ್ಯೋ, ತ್ರಿಶೂಲ ಕೊಡಬೇಕನ್ನೊಂದು ಆಸೆ ಉಂಟು ಸ್ವಾಮಿ. ಏನದು? ಸರಿಯಾಗಿ ನನ್ನನ್ನು ನೋಡಿಯಂತೆ. ಈ ಹೊತ್ತಿಗೆ ತುಂಬ ಗರ್ಭಿಣಿಯಲ್ಲವೇ ನಾನು? ಓಹೋ ಹೋ, ಹೌದಲ್ಲ? ಹೌದು. ಹಾಗಾಗಿ ನನ್ನ ಆಸೆ ಕೂಡ ಈಡೇರಿಸಬೇಕು ತಮ್ಮ ಕರ್ತವ್ಯ. ತ್ರಿಶೂಲವನ್ನು ಕೊಡುತ್ತೇನೆ. ಇನ್ನು ಮುಂದಕ್ಕೆ ಆ ತ್ರಿಶೂಲವು ಯಾರ ಕೈ ಕೂಡ ಸೇರಬಾರದು. ಇಲ್ಲ, ಇಲ್ಲ. ಎಚ್ಚರ, ಜಾಗ್ರತೆ. ಹೇಗಿದೆ ಸ್ವಾಮಿ? ಓ, ಇದೇ ಸರಿಯಾಗಿ ನೋಡಿದ್ದಿದೆ ತ್ರಿಶೂಲವ? ಇದೆ, ಇದೆ, ತ್ರಿಶೂಲ ಬೇರೆ ಅಲ್ಲ. 6 ದಿನದ ಇದೆ. ಏನು? ಅಲ್ಲ ಅಲ್ಲ, ಇನ್ನು ನನ್ನ ಇದೆ ಅಂತ, ಇನ್ನು ಮುಂದೆ. ಇನ್ನು ಅದೇ ಮುಂದೆ ನನಗೆ. ಆದೀತು. ಮಾರುತಿ. ಏನು? ಇಷ್ಟೆಲ್ಲ ಪ್ರಕರಣ ನಡೆಯಿತು. ಹೌದು. ನಾನು ಗೊತ್ತಿಲ್ಲದೆ ಮಾಡಿದೆ ಅಂತ ಭಾವಿಸಿಕೊಂಡೆಯಾ? ಮತ್ತೆ? ಇದೆಲ್ಲ ನನ್ನ ಲೀಲಾ ನಾಟಕವಾಗಿದೆ. ತಿಳಿದೇ ಮಾಡಿದ್ದೀರಿ ಕೆಲಸ. ಈಗ ನೀನು ಗಣಪತಿಗೆ ಜನ್ಮ ಕೊಟ್ಟಿದ್ಯಾ? ಇಲ್ಲ. ಷಣ್ಮುಖನಿಗೆ ಜನ್ಮ ಕೊಟ್ಟಿದ್ಯಾ? ಆಹಾ. ವೀರತಿ ಭದ್ರನಿಗೆ ಜನ್ಮ ಕೊಟ್ಟಿದ್ಯಾ? ಇಲ್ಲ ಸ್ವಾಮಿ. ಇಲ್ಲ. ನಿನ್ನ ಉದರಲ್ಲಿ ಬೆಳೆದಿರುವ ಮಗದು ದಿವ್ಯ ಚೇತನ. ಆ ದಿವ್ಯ ಚೇತನ ಎಲ್ಲಿ ಬೆಳಿಬೇಕು? ಎಲ್ಲಿ ರಮಣ? ಕೈಲಾಸದಲ್ಲೆಲ್ಲ. ಏ, ಹರೆಯ ಕಲ್ಯಾಣಕ್ಕೆ ನಾದಿಯಾಯಿತು ಧರಿಸಿ ಗರ್ಭದಿಂದ ತರಳನೋರ್ವನು ಜನಿಸುತ್ತ. ಪರಮ ಖ್ಯಾತಿಯ ಪಡೆದು ಪರಮ ಖ್ಯಾತಿಯ ಪಡೆದು ಮೆರೆಯುವನು ಭುವಿಯೊಳಗೆ ಇದು ದಿಖವು ಧರೆಯ ಕಲ್ಯಾಣಕ್ಕೆ ನಾಂದಿಯಾಯಿತೋ ಆಯ್ ಧರೆಯ ಕಲ್ಯಾಣಕ್ಕೆ ನಾಂದಿಯಾಯಿತು. ಹಾ. ಪಾರ್ವತಿ, ಏನು? ನಮ್ಮಂಶ ಸಂಭೂತನದ ಮಗನಿಗೆ ಹಾ. ಕೈಲಾಸದಲ್ಲಿ ಜನ್ಮ ಕೊಡಕೂಡದು. ಮತ್ತೆ ಎಲ್ಲಿ? ಭೂಲೋಕದಲ್ಲಿ ಬೆಳಿಬೇಕು. ಭೂಲೋಕವೇ? ಹೌದು. ಯಾಕಾಗಿ ಈ ತೀರ್ಮಾನ? ಭೂಲೋಕನವೇ ದಿಷ್ಟೇರಿಸಿ ನೋಡು. ಏನು? ಎಲ್ಲಿ ನೋಡಿದ್ರು ಧರ್ಮ ಇಲ್ಲ. ಹಾ. ಅಧರ್ಮವು ತಾಂಡವಕ್ಕೆ ನಡೀತಾ ಉಂಟು. ಸತ್ಯ. ನಾನು ದೊಡ್ಡವ, ನಾನು ದೊಡ್ಡವ, ನನ್ನಿಂದ ಬೇರೆ ಯಾರು ಇಲ್ಲ. ಹಾ. ಒಬ್ಬ ನೋಡಿದ್ರೆ ಮತ್ತೊಬ್ಬರಿಗೆ ಆಗುದಿಲ್ಲ. ಹೌದು. ಮತ ಮತ್ಸರ ಮೋಸ ವಂಚನೆ ಸುಲಿಗೆ ಹಗರಣ ತುಂಬಿದ ಭೂಲೋಕ. ಹಾ. ಅದನ್ನು ಸಮತೋಲಿಸಬೇಕಾದ್ರೆ ಒಂದು ಶಕ್ತಿ ಇಳಿಬೇಕು. ಹೌದೇ? ಆ ಶಕ್ತಿ ನಮ್ಮ ಮಗನಾಗಿ ಇಳಿಬೇಕು. ಸಂತೋಷವಾಯಿತು. ಯಾರ ಜೊತೆಯಲ್ಲಿ ಯಾರ ಬೆಳಿಬೇಕೆಂಬುದಾಗಿ ಜೊತೆ? ಕಾಲದ ನಿರೀಕ್ಷೆಯಲ್ಲಿ ಇರಬೇಕು. ಆದೀತು. ಪಾರ್ವತಿ, ಏನು? ನೋಡು, ಹಾ. ಭಕ್ತ ಸೋಮ ಎಷ್ಟು ಸಮಯದಿಂದ ಕಷ್ಟಪಟ್ಟು ಶ್ರದ್ಧಾ ಭಕ್ತಿಯಿಂದ ಹಾ. ಕುಳಿತಿದ್ದಾರೆ. ನಮ್ಮ ಭಕ್ತರು ಇವರೆಲ್ಲ. ನಿಜ. ಇವರೆಲ್ಲ ಯಾಕೆ ಬಂತಾರೆ ಗೊತ್ತಾ? ಯಾಕಾಗಿ? ನಮ್ಮ ಮಗನ ಕತೆ ಕೇಳೋದಕ್ಕೆ ಬಂದವರು ಇವರೆಲ್ಲ. ಸತ್ಯರಮಣ. ಕತೆ ಕೇಳದೆ ಮಧ್ಯದಿಂದ ಯಾರು ಹೋಗುದಿಲ್ಲ. ಹೋಗಬಾರದು. ಕತೆ ಕೇಳಿ ಸಂತೋಷವನ್ನು ಮತ್ತೆ ಹೋಗ್ತಾರೆ. ಹಾ. ಕತೆ ಕೇಳುವುದಕ್ಕೆ ಬಂದಂತ ಭಕ್ತರಿಗೆ ಅನುಗ್ರಹಿಸ್ತಾ, ಹಾ. ಬೆಳೆಯುವಂತ ನಮ್ಮ ಮಗನಿಗೆ ಅನುಗ್ರಹಿಸ್ತಾ ಹಾ. ಕೈಲಾಸಲ್ಲಿದ್ದುಕೊಳ್ಳುವ. ಆದೀತು. ಹೇಗೆ ಬನ್ನಿ. ಪುರವಣ ಎಂದೆಂಬ ಅಧಿಪತಿಯರು ಇರುವರು. ಆ ಸತಿಪತಿಯರು ಇರುವರು ಒಪ್ಪದಳು ಆಯಿರುವರು ಒಪ್ಪದಳು ಕರತಲ ಪಟ್ಟಿಯ ನನಗುತ್ತ ಮಾರುತ್ತ ಕರತರ ಪಟ್ಟಿಯ ನನಗುತ್ತ ಮಾರುತ್ತ ಸರಸದೆ ಬದುಕುತ್ತ. ನಮಸ್ಕಾರ, ನಮಸ್ಕಾರ. ಈರೆಗೆ ಎಲ್ಲ ಪರಿಚಯ ದಿಕ್ಕುಂಡ ಇರೆಗ್. ಈರೆಗೆ ಓಲು ದಿಕ್ಕುಂಡ ಮಾರ್ರೆ. ಬಯ್ಯಾನಗ ಗೋಪಾಲ ಈರು ಅವೇ ಸೇವೆ ಮಲ್ಪೆದ ಪುಯ್ಯಾನಗ ಬರ್ಪಾದು ಅನ್ನ ಅದು ಬುಕ್ಕ. ಈರೆಗೆ ಎಂತ ಗೊತ್ತಾಪುಂಡೆ? ಇಲ್ಲದ ಸಂಗತಿ ಇರೆ ಗೊತ್ತುಂಡ? ಇಲ್ಲದ ಈರೆಗ್ ಏತು ಸೋಟ ಉಂಡು ಅವು ಈರೆಗ್ ಇದೇ ಗೊತ್ತಿಲ್ಲ. ಸೋಟದ ಮೇಲೆ ಮಲ್ಕೊಡಂಡ ತಾನೇ ಗೊತ್ತಾಗ್ಬೋದು. ಅವು ಇದೇ ಗೊತ್ತಿದ್ದಿ. ಅಚ್ಚಾಗಿ ಈರೆಗೆ ಎಲ್ಲ ಸಂಗತಿಯೇ ಗೊತ್ತಿದ್ದಿ ಅಂತಪ್ಪ. ಐಕವಲ್ಲೇ ಏನು ಕೊಪ್ಪ ಗುರಿಕಾರೆ ಬಂದ ಉರವನೆ ಬಂದ ಯಾಲೆ ಅಂದಪ್ಪ. ತುಳೆ ನಿಕ್ಕಲೇಟ್ ಮಾತ ಗುರಿಕಾರ ಇಂಚಂದ ಬಂಡರಪ್ಪ ನೀವು ಗೊತ್ತಿದ್ದೆವು. ಅಂಡ ಎಂಕಲೇಟ್ ಇಂಚ ಗುರಿಕಾರ ಬಂಡ ಹಿರಿಯ ಏನು ಲಯ ಗುರಿಕಾರೆ ಇದು ನಮ್ಮೆರಡ್ದು ಇಂಚನೆ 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 ಗೊತ್ತಿದೆ ಇಂಕ ದಿಕ್ಕದಲ್ಲಿ ಅಂದಪ್ಪ. ಇತ್ತ ಮಾಂತ್ರಿಗ್ಲೆಂಕ ಗುಡ್ಡದಾಗ್ಲಿದ್ದು ಬಂಡ್ಪುಡೆ ಆ ಯಾನವನ್ನ ಮಾತ್ರ ಮಂಜೆ ಅವನಿಗೆ ಅಂಚ ನಮ್ಮ ಕಸುಬು ಇಂಚು ಇತ್ತೆ ಮುಟ್ಟಾಲೆ ಐಕ್ಮನ್ನೆಲೆ ಗುರ್ತಿದ್ದು. ಮುಟ್ಟಾಲೆ ಪಟ್ಟಿ ಮುಖ ತಡಪೆ ಇದನ್ನು ಮಾತ್ರ ಮಲ್ತು ಕೊಡ್ಪುನಾಗ್ಲಿ ಏನು ಅವ ಅಂದಪ್ಪ. ಇತ್ತ ಈರು ಒಂಜಿ ತಪ್ಪು ಕಟ್ಟ ಕೊಂಡ್ರ ಮಾಡೋದು ಕೊಲೆಗೆ ಕಾಡುದು ತಪ್ಪು. ಅಂಚ ಮೋಯರ ತೂಯರ ಕೊಂಡ ಅಡೂರ್ದ ಜಯರಾಮರ ಇಲ್ಲಡೆಗ್ ಅಮ್ಮೆರ್ ಅಮ್ಮನೆ ಬರೋದಿತ್ತನಲ್ಪ ಅಂದಪ್ಪ. ಅಂಚ ಮಾತ ಎಂಕಲ್ನ ಕಸುಬು. ಆಂಡ ಕಸುಬು ಮತ್ತು ನಾಪುಂಡೆ ಐನು ಪೇಂಟೆ ಕೊಂಡೊತ್ತುದು ಮಾರುನೆ. ಆಂಡ ಲಾಭ ಇರೇಗ್ ಅಗ್ಲೆ ನಮ್ಮ ಇಡೀ ಇದನ್ನ ಬೆಳ್ಪುಣೆ. ಆ ಅತಿ ದಾಲ ಪ್ರಯೋಜನ ಐತಿ. ಆವಡ್ ಸಂಸಾರ ಪೋಂಡ ಆಂಡ್ ನರಮಾನಿ ಬದುಕುನೇಟ ಸೈಪುನೇಟ ಬದುಕೊಡತ್ತ ಆತೆ ವಿಷಯ ಇಪ್ಪುನೆ. ಬುಕ್ಕ ತಾತ ಒಂಜಿ ಒಣಗ ಕೊಂಡಾರ ಉಂಡ ಒಂಜಿ ಲೈತಿ. ಆಂಡ ಒಂಜಿ ವಿಷಯ ಎಂಚಿನ ಗೊತ್ತುಂಡೆ? ಇದಕ್ಕೆ ಮದುವೆ ಆಯ್ತಲ್ಲ ಆಗುಂದ ಅವಡು ಎಡ್ಡೆ ಅವಡು ಎಡ್ಡೆ ಅವಡು ಹಿಂದೆ ಯಾನ್ ಮದುವೆದ ವಿಷಯನೇ ಬೋಡ್ತಿ ಇಂದು ಲೆಕ್ಕಾಚಾರ ಪಾಡ್ನೆ. ಅಂದಪ್ಪ, ಬೋಡ್ತಿಯೇ ಬೋಡ್ತಿ ನಾವು ಮಾತ ರಗಲೆ ಮಾರ. ಅವು ಆ ಒಂದವು ಸಮಸ್ಯೆ ಏತದ ಮುಂದೆ ಅಂಚ ಜವನ ಮಾತ ಸೇರ್ದು ಎನ್ನಡ ಕುಸು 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 ಮಾತ ಮನೆಯರ ಸುರು. ಇದು ಈಗ ಬಿಟ್ಟಾರ ಇದು ಮದುವೆ ಆಯ್ತಂಡ ಒಂದೇ ಒಂದು ನನ್ನ ತುಂಬು ಸಂಸಾರ ಬೋಡು ನಮಕ್ ಪಲ್ಪುನಕ್ಲು ಬೋಡು ಇನ್ನು ಪರಂಪರೆ ಅಂಚ ಇಂಚ ಅಂದು ಯಾರು ಬೋಡ್ಚಿಂದ ಪಂಡೆ. ಅಕ್ಕಲ್ನ ಒತ್ತಾಯಗ್ ಒಂಜಿ ಮದಿಮೆ ಮಾತೆಲ್ಲ ನಿಖಲ್ ನಿಖಲ್ಲ ಒಂಜೆ ಏನ್ಲ ಒಂಜಿ ಮದಿಮೆ ಒಂಜೆ. ಆಂಡ ಕೊಂಡೋಯರು ಬೈರೇದಿ ತಿರ್ತನಪ್ಪದ ಅಂಗಾರನ ಮಗಳು. ಅಂದಪ್ಪ, ಮದಿಮೆ ಮಾತ ಬರುವುದೇ ಪೂರ ಉಲ್ಲೆ ಸಮಸ್ಯೆ ಪಡ್ಕೊಣ ಓಟೆ ಗುಟ್ಟ ಒಂದು ಪಡ್ಕೊಳಿಕ್ಕೆ ಯಾರು ಉಂಟೆ. ಮದಿಮೆ ಆಯ್ತಂಡಲ ಸಮಸ್ಯೆ, ಮದಿಮೆ ಆಂಡಲ ಸಮಸ್ಯೆ, ಮದಿಮೆ ಅದು ಜೋಕ್ಲಾಯ್ತಂಡಲ ಸಮಸ್ಯೆ, ಜೋಕ್ಲಾಂಡಲ ಸಮಸ್ಯೆ. ಐಕ್ಯ ಮಾಡೋದು ಯಾನು ಬಿರೋಜರ್ನೆ. ಅಚ್ಚ ಒತ್ತಾಯದ ಮೇಲೆ ಒಂಜಿ ಮದಿಮೆ ಅಂಡೆ ದಾದ ಮನ್ಪುಣಿ. ನಮ ಪ್ರಯತ್ನ ಏತ್ ಮಲ್ತುಂಡಲ್ಲ ದೇವರು ಕೊರ್ಪುನಕ್ಲೆಗೆ ಕೊರ್ಪುನೆ. ಅಂದಪ್ಪ, ಒಂಜಿ ಪೂರು ಬಾಲಂಡ ಉಂಡು ಛೆ, ಒಂಜಿ ಪೂರಿಲ ಅಂದಿ ಬಾರಿ ಬೇಜಾರಾಯ್ತು. ಪ್ರಯತ್ನ ಏತ್ ಮಲ್ಪೊಲಿ, ಪ್ರಯತ್ನ ಏತ್ ಮಲ್ತುಂಡಲ ದಾಲ ಪ್ರಯೋಜನ ಐತಿ. ಒಂಜಿ ಸಮಾಧಾನ ಉಂಡು. ಇತ್ತೆ ಅಲ್ಲ ಎನ್ನಡ ಮನ್ಪುಣೆ ಆತೆ ದೇವರು ಕೊರ್ನಗ ನಮದೆತ್ತ ಅನ್ಕೋ ಬೊಕ ದಾದ ಉಂಡು. ಆತ ಅಲ್ಲ ಪನ್ನೆಡ್ದು ಬೊಕ ನನ್ನ ಯಾನ್ ಐದು ಹೆಚ್ಚ ಮನೆಯಲ್ಲ ಅಂಚ ಯಾನ್ಲ ಅಂಚ ಸಮಾಧಾನ ಉಳ್ಳೆ. ಆಂಡ ನಿತ್ಯದ ಕಸುಬು ಎಂಚಿ ನಾವು ಊರು ಹೋಯ್ತದು ಬಟ್ಟಿ ಬಿಡತ್ತದು ಪೇಂಟೆಗೆ ಹೋದು ಮಾರುದೆ. ಅಂಚ ಇನಿ ಬಟ್ಟಿ ಮಾತ ತಯಾರು ಮಾಡ್ತದ್ದು ಇದ್ದೆ ಅವರ ಪೇಂಟೆಗೆ ಹೋದು ಮಾರುದು. ಬೊಕ ಹನ್ನೆರಡಕ್ಕೆ ಪಡೀತಿಲ್ಲ ಮಾತ್ರ ಈ ಸೋಟದ ಬೇಲೆದ ಆ ಸಂದರ್ಭ ಮಾತ್ರ ಬೋಡೈನಾಗ್ಲಿ. ಬೊಕ ಒರಿನ ಎಂಕಲ್ನ ಜೀವನ ಬೋಡತ್ತ ಇದು ಪೇಂಟೆಗೆ ಹೋದು ಅಂಗಡಿಗೆ ಮಾರುನೆ ಅನ್ನೋದು. ಅಂಚ ಇತ್ತೆ ಬಿದಾಟೆ ಹೊರ ಬೋದು ಬರ್ಬೇಕು ಬೊಕ ನನ್ನ ಮಾತ. ಸಮಸ್ಯೆ ವಿಷಯ ಇದೆ ಗೊತ್ತುಂಟು. ಇನಿ ಭಾರಿ ಖುಷಿ. ಇನಿ ಇತ್ತಿನಟ್ಟಲ್ಲ ಹಿಂಚಿನ ದಿನ ನನಲವತಿ ನನ್ನ ಬರಿ ಅಲ್ಲ ಇದ್ದಿ ಪುಟ್ಟಿ ಮಾತ ಮಲ್ತನ ಉಂಡತ್ತೆ ಅವು ಪೂರ ಮಾರ್ಗ ಉಂಟು. ಆತನಾಗತ್ತುಲೆ ಎಂಚಲ ಅವಡು ನಮಕ್ ಬನ್ನಿಗೆ ತುಳ್ಳವನ ಅಭ್ಯಾಸ ಉಂಟು. ಮಲ್ಲ ಮಾತೆರೆಗ್ಲ ಉಂಟು. ಕೆಲವರು ಗುಟ್ಟುಡು ಬರ್ಬೇಕು, ಕೆಲವರು ಬರ್ಲ ಮಾತಾಡೋ ಗೊತ್ತಾಗ್ತದೆ ಆತೆ ವ್ಯತ್ಯಾಸ. ಆ, ಅಂಚ ನಮಕ್ಕವು ಸಂಗತಿ ಬಂಜಿಗೆ ಮಾಡೋ ನಮಗೆ ತಲ್ಪ ಆಯೆ ಪಂಪೆ ಇಮ್ಮೆ ಪಂಪುನೆಂದು ನಮದಲ ಇನ್ನು ಲೆಕ್ಕಾಚಾರ ಪಟ್ರೆ ಅಂಚ ಇನ್ನು ಒಂತೆ ಕುಳ್ಳತೆ ಉಳ್ಳದಾನಗ ತೂಲೆ ಮಾರರೆ. ಈ ಬೇಗ ಬಂದಾಗ ಮತ್ತೆ ಸೀತಾರಾಮನ್ ಅರಮನ್ಯರು ಒಂತೆ ಗಂಗಾಸರಲನ್ನ ಇಲ್ಲದೆ ತುಲೆ ಕಲಿಲ್ಲ ಗಂಗಾಸರಲ ಅವರ ರಟ್ಟುಲ ಬಂಜಿದವನೇ ಹೋದನ್ನಾಗ ಅಡಿ ಮೇಲೆ ಅಡಿತೆ ಕಾರು ಫಂಡ್ ಲೆಕ್ಕ ಕೇಳುತ್ತೆ ಆವಡು ಮಲ್ಲೆತ್ತು ಇಲ್ಲಡೆಗೆ ಮತ್ತೆ ಉಡೇದಿಡ ಎಂಚಿನೇ ಮಲ್ಪುಡೆ ಏಪ ತೂಂಡಲ ಕಿರಿ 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 ತಪ್ಪೆರಗಿ. ಅಂಚ ಗಂಜಿ ಮದ್ದು ತಿಂತಾಳು ಪಟಾಕೆರೆ ಚಟ್ನಿಲ ಉಂಟು. ಒಂತೆ ಬಂಜಿಗೆ ತೆಕ್ಕೊಂದು ಅಡೇಗೆ ಅವರು ಬಣಿ ಜಪ್ಪು ಅಂತ ಅವತ್ತುಂಡು ಎನ್ನ ಮನಸ್ಸು. ಬುಕ್ಕದಾಯೆ ಜಪ್ಪು. ಮಲಗಿರಲು ಉರವಣ, ಮಲಗಿರಲು ಉರವಣ, ಮೈರಯರು ಗಣಾಗ ಕನಸನ, ಮೈರಯರು ಗಣಾಗ ಕನಸನಂದ. ಹರಗಿರ ಜಯರುಗಾಗ ಕನಸಿನಲೆ ಮೈರೋರಿ ಪರಿದ ಚಿಂತಿಸಬೇಡ. ಕರುಳ ಕರುಣಿಸೆವು ನಿಮಗೆ, ತರಳನನ್ನು ಕರುಣಿಸೆವು ನಿಮಗೆ ಇವರಿಗೆ ಇಂದು. ಪರಮ ಶಾಂತಿಯೊಳಾದ ಮೇವ, ಪರಮ ಶಾಂತಿಯೊಳಾದ ಮೇವ, ಪರಮ ಶಾಂತಿಯೊಳಾದ ಮೇವ. ಪುರವಣ, ಪುರವಣ, ಪುರವಣ. ಸಂತ ಭಕ್ತಿಗೆ ಪ್ರಾರ್ಥನೆ ಮಾಡ್ಬಿಡ. ಶಿವ ಪಾರ್ವತಿಯರಿ ನಿನ್ನ ಕಣವರನ್ನು ತೋಜುತ್ತಾರಪ್ಪ. ವೃದ್ಧಾಪ್ಯ ಭಕ್ತರು ಸಂತಾನವಾಗಿ ಇದ್ದು ಬಿಡದೆ ಕಣ್ಣನೀರು ಇರ್ತದಲ್ಲಣ. ಕಣ್ಣನೀರು ನೆಪ್ಪಡ ಇಂக்கு ಸಂತಾನವಾಗಿ ಇಕ್ಕ ಕರುಣಿಸವ. ನಿನ್ನ ಬುಡದಿ ಪಾರ್ವತಿನ ಬಂಜಿಡಿತ್ರ ಬಾಲಲ್ಲಿ ನಿನ್ನ ಬುಡದಿ ಮೈರನ ಬಂಜಿಗೆ ನಿನ್ನ ಮಲ್ಪೆರು ಅಡ ಬದಲು ಮಲ್ಪೆರು. ಆ ಬಾಲೆ ಸಾಮಾನ್ಯ ಬಾಲತ್ತಿ, ಜಗವಿಖ್ಯಾತಿ, ಲೋಕವಿಖ್ಯಾತಿ, ಕಾರಣಿಕ ಪುರುಷಾದ ಮೆರೆಪಿ ದುಂಬಗು ಆ ಬಾಲೆಂದು ಧರ್ಮದ ಕಾರ್ಯ ನಡಪೆರುಂಡು. ಎದ್ದವಳೆ, ಎದ್ದವಳೆ, ಎದ್ದವಳೆ. ಯಪ್ಪ ದೇವ್ರೆ, ಹೆಚ್ಚಿನ ನಿದ್ರೆ ಮಾರ್ರೆ. ಕೆಲವರು ಗೋಪಿಕಾಲದ ನಿದ್ರೆ ಅನ್ಪೇರು. ತೂಲೆ, ಗೋಪಿಕಾಲದ ನಿದ್ರೆ ಬತ್ತಂದಾನೆ ತೂಲೆ. ಕೆಲವರು ಇಲ್ಲಡಿಗೆ ಹೋಗ್ತದೆ, ಅರಮನೆಗೆ ಹೆಚ್ಚಾದ ಅಪಗಂಡನೆ ಇಲ್ಲಿ ಸರಿ ಇಪ್ಪುಲೆ. ಎಲೆಗಂಡ ಒಳ್ಳೆ ಗಂಡತ್ತ ಬೋಡತ್ತ ಮಾರ್ರೆ. ನಮ್ಮ ರಡ್ಡೆ ಜನ ಇಪ್ಪುಲೆತ್ತ ಅಂಚಾದು ಎಂಟು ಭಾರಿ ಬರುದ ನಿದ್ರೆ. ಬರುದ ನಿದ್ರೆ ಬಂಡ ದೆತ್ತೊಂಡದ ಸೆಟ್ಟು ಅತ್ತು ಬೆಂದನ ಬೆಂದೆಟ್ಟು ಅದು ಏರೇ ಗೊತ್ತು. ಅಂತೂ ಇಂತೂ ನಿದ್ರೆ ಬತ್ತಂದು ಮಾರ್ರೆ. ಇದೇ ಫುಲ್ಲೇ ಕಾಂಡೆ ಆನಾಗ ಪಕ್ಕಿ ಬುಲ್ಪಿನ ದುಂಬು ಎಂಚಿನ ಕಣ, ಎಂಚಿನ ಕಣ. ಬುಡೆದಿಡ ಪಣ್ಣೇನು ಕಣ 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 ಪೈತದು ಉಳಾಯ್ದು ಕುದಿರಡಿ ಕೈಲ ಕಾಣೊಂದುಲ್ಲ ಅವತ್ತು ಮಾರಾಯ್ದು. ಕಣ ಕಣ ಅಂದ ಬಣ್ಣು ಕಣ ಪೂರ್ಣ ಎಂಕು ಒಂದು ಬಂಡೆ. ಅಪ್ಪಗ ಅವನ ತಲೆ ಕಾಲಿಗ್ಲ ಬೋರ್ಡು ಎಕ್ಕುಲ ಕಣ ಬೋರ್ಡು ತುಲೆ. ಅಲ್ಲಿ ಉಳಾಯ್ಗೆತ್ತಿನ ಯಾನು ಬೀದಾಯ್ಗೆತ್ತಿನ. ಅವಾಗ ರಡ್ಡು ಜನಕ್ಕೆ ಕಣ ಒರನೆ ಬೂರ್ಂಡೆ. ಕನ್ನಟ್ಟು ವಿಶೇಷ ನಾವು ಈಶ್ವರ ದೇವಿರು ಇರುತ್ತಾರ. ಇದೇ ಎಕ್ಕಲ ಸಂಗತಿ ಗೊತ್ತಿದ್ವಿ. ಆ ರೂಪ ತೂಯಿನ ಈ ಕನ್ನಡ ಸಾಧ್ಯ ಇದೆಯಾ? ಕನ್ನಟ್ಟು ತೂಯಿನ ಏನು ಈಶ್ವರ ದೇವೆಲ್ಲ ಪಾರ್ವತಿ ಅಪ್ಪೇಳ ಬತ್ತದು ಆಶೀರ್ವಾದ ಮಾಡ್ತು. ಪುರಾಣ ಬೇಜಾರು ಮಲ್ಕೊಡ್ಚಿ ಜೋಕ್ಲಿ ತಿಂದು. ಆಂಡ ಎನ್ನ ಬುಡದಿ ಪಾರ್ವತಿನ ಬಂಜಿಡಿತ್ತಿನಂಚಿನ ಗರ್ಭನು ನಿನ್ನ ಬುಡದಿ ಮೈರೇನ ಬಂಜಿಗೆ ಬದಲಾವಣೆ ಮಾಡ್ಪೇನೆ. ಈ ಚಿನ್ನಯ್ಯ ಇನ್ನು ಮಾತ ಅಂದ. ಅಣ್ಣ, ನೀ ಸಂಗತಿಯ ದೇವರ ಕಣ್ಣೆಡ್ದು ನಮ್ಮಂದೇ ಅಣ್ಣ ವಿಷಯ ಅಂದು ಬದಲು ಬದಲು ಮಾಡ್ಕೊಂಡೆ ನಮ್ಮ ನರಮನಿಗೆ ಪುಂಡ. ಅವಾಗಂಡ ದೇವರು ಬಣ್ಣವು ಸತ್ಯ ಏಪ ಸತ್ಯ ನಂಬಿಕೆ ಆತೆ ಉಕ್ಕ ಒಣ್ಣಾಗ ನಮ್ಮದೇ ತೋರುದು ಆತೆ ಉಕ್ಕ ದೇವರ ಬಣ್ಣವು ಸತ್ಯ ಉಕ್ಕ. ಕಾಲ ಬರಲು, ಕಾಲ ಬರಲು. ದೇವರು ಬಣ್ಣ ಪೂರ ಸತ್ಯ. ಏತ ಸಂತೋಷ ಬಂಡ ಆತಿ ತತ್ವ ಮರ್ರೆ. ಭಾರಿ ಸಂತೋಷ. ಇತ್ತ ವರ್ಷ ಬರಂದ್ರ ಊರುಗು ವರ್ಷ ಬತ್ತು ನೆಂಚಾವು ಅತ್ತ ಅಂಚನೆ ಎಂಕಲ ಆತಲ್ಲ. ಭಾರಿ ಸಂತೋಷ. ಇದೇ ಎನ್ನ ಬಾ ಬುಡದಿ ಬಂಜಿನತ್ತಿ. ಮಂಜುನಾನಾಗ ಇತ್ತೆ ಮಾಂತರೆಗಿಲ್ಲ ಮಾತ ಕ್ರಮ ಮಾತ ಉಂಡತ್ತೆ ಅವಳು ನಮ್ಮ ಮಕ್ಕಳು ನಮ್ಮ ಬಡ ಮತ್ತು ಮಾತ ಇಪ್ಪು ಹನ್ನೆರಡು ನಡೆ ಮಾತ ಪೋತು ಮಾತ ನಟ್ಟುದು ಮಾತ ಕೊಂಡತ್ತದು ಒಂಜಿ ಎಲ್ಲ ಕಾರ್ಯಕ್ರಮ ಕೂಡು ಕಟ್ಟದ ಕೆಣ ಅಂತ ಲೆತ್ತದೊಂದು ಬಾರಿ ಬಡದ ಕಾರ್ಯಕ್ರಮ ಅಂತ ಮನೆಗೆ ಅಲ್ಲ ವಿಷಯ ಒಡೆಯುತ್ತರಂಡಿ ಈತ ಮಾತ ಮತ್ತು ಮತ್ತ ಆತ ಐನಡ್ದು ದಿನ ಪೋಯಿನವೇ ಗೊತ್ತಾಗಿ ಮಾರೆ ಬೆದ್ದಿಯಲ್ಲಿಗೆ ಬೆದ್ದನ್ನ ಎಂಚು ನಾನು ಬಾಳೆ ಅಂತಪ್ಪ ಆನು ಬಾಳೆ ಕುಲೆ ಸಂತೋಷ ಪಟ್ಟ ಓಟೆ ಬಿಟ್ಟಿತ್ತು ಆಟ ಸಂಗತಿ ಎಂಚಿನ ಮುಳೆ ದೇವೇರು ಹೆಚ್ಚ ಮಾತ ಅನುಗ್ರಹ ಮಲ್ಪೆರನ್ನು ಪಂಪುನೇಕ್ ಯಾನೇ ಸಾಕು ಒಂಜಿ ಕಾಯ್ತು ಕೊರಿಯರು ಒಂಜಿ ಕಾಯ್ತು ದತ್ತುಂದು ಪೋಯಿರು ಓಟ ಅಪಗಾಂಡ ನರಮಾನಿನ ಸಂಸಾರ ಬಂಡ ಓಡೆ ಮುಟ್ಟ ಎಂಚಂದು ಏರೆಗ್ಲ ಪಡೆಯಲ ಎಲ್ಲ ಪುಡೆದಿ ಎಂತ ಬಾಯನ್ನು ಕೊರಿಯಲು ಆರು ದೇವರನ ಪಾದ ಸೇರಿಯರು ಪೋಯರ ಮಾಂತೆಲ್ಲ ಉಳ್ಳೇರು ಇನ್ನೆತ್ತನ ಎಲ್ಲೆ ಅಂಚ ಸಮಾಧಾನ ಮತ್ತೊಂದು ಯಾನು ಉಳ್ಳೆ ಅಣ್ಣ ಬಾಲೆಗೆ ಪುದರ್ದಿ ಓಡ್ಚ ಬಾಲೆಗೆ ಪುದರ್ದಿ ಪುಣೆಂಚ ಇತ್ತ ನಿಕ್ಕಲು ಮಾತ ಆಮಲ್ಲ ಸಂತೋಷ ಮಾತ ಪುದರ್ದಿ ಎಂಕ್ಲೆಗ್ ಅವ್ವ ಪುಂಡ ಎಂಕ್ಲೆನ ಕೂಡು ಕಟ್ಟದಕ್ಕಲ್ಲ ನಿಘಂಟುದ ಕ್ರಮತ್ತ ಒಂಜಿ ಪುದರ್ ಉಂಡು ಇತ್ತೆ ಐತಾರ ಪುಟ್ಟನಾಗ ಎಂಚ ಪುದರು ಐತಿ ಅಂತಪ್ಪ ಸೋಮವಾರ ಪುಟ್ಟನಾಗ ಎಂಚ ಜೂಮಿ ಅಂಗಾರ ಪುಟ್ಟನಾಗ ಅಂಗಾರೆ ಬುಧಾರ ಬುದ್ಧಿ ಗುರುವೆ ತುಕ್ರೆ ಅಪಗಂಡ ಎಲ್ಲ ಮಗೆ ಶನಿವಾರ ಪುಟ್ಟನೆ ಕೂಲೆ ಕೂಲೆ ಇತ್ತ ಶನಿವಾರ ಪುಟ್ಟನಾಗ ಶನಿ ಪುದರ್ ಪುಟ ಅತ್ತ ಬಳ್ಳಿ ಐಕ್ ಶನಿ ಪುದರ್ ನಮ್ಮ ಕುಲೆ ಜನಾಂಗ ಕೊರಗ ಜನಾಂಗ ಅಂಚ ಕೊರಗ ತನಿ ಎಂದು ಬರುವುದ ಪುದರ್ದಿದೆ ಅವು ದೇವರನ್ನ ಪುದರೇವು ಆವಡು ಆಂಡ ಬಾಲೆನು ಕುಡುವುದೆ ಯಾನ್ನ ಅಪ್ಪೆ ಯಾನೆ ಅಮ್ಮೆ ಮಾತ ಊರ್ದ ಕುಳ್ಳಿರು ಗೂಡು ಕಟ್ಟದ ತಾಂಬಂದು ಬರ್ಪೆ ಆವಡು. ಒಂದು ದಿನದಲ್ಲಿ ಕೊರಗತನಯನು ನಾನು ಮನದಲ್ಲಿ ಒಂದು ದಿನದಲ್ಲಿ ಕೊರಗತನಯನು ಯೋಚಿಸಿದಾಗ ತಂದೆ ತಾಯಿಯ ಕರೆದು ತಂದೆ ತಾಯಿಯ ಕರೆದು ತಿಂಗಳೊಳಗೆ ಒಂದು ದಿನದಲ್ಲಿ ಒಳಗೆ ಬರೆಯನು. ಸ್ವಾಮಿ ಈಶ್ವರ ದೇವರ ತುಂಬ ತೇರಿಗೆ ಸೊಮ್ಮೆಸನ್ನ ಉಂಡೆ ಎನ್ನ ಪುದರ ತನಿಯೇ ಪಡೆದು ದೇವರ ಅನುಗ್ರಹವು ಜನ್ಮ ಪಡೆಯಿಂದಾದಲ್ಲ ಜೀವನದ ಏಳಿಗೆಗೆ ದೇವರನ ಆಶೀರ್ವಾದದಾದ ಪೋಡು ಜನ್ಮ ಪಡೆಯನು ಕೂಡಲೇ ವಿದ್ಯೆ ಅಪ್ಪೇನ ಕಳೆಗೊಂಡೆ. ಒಂದು ದಿನ ಕರೆದು ಪೋನಾಗ ಆಧಾರಾದಿ ಪೊಡಿತಿನ ಅಮ್ಮಿರೆಲ್ಲ ಕಳೆಗೊಂಡೆ. ನತ್ತ ದೃಷ್ಟ ಬಾಲ ಅದು ಪೋಯ್ದಿರಿಯೇ ಏನು ಲೆತ್ತಕ್ಕೆ ಏನಾಗಲಿದ್ದೇನೆ ಎಕ್ಕಿ ಏರು ಗತಿ ಪಡೆದು ಎನ್ನು ನಿಪ್ಪನಾಗ ಏನನ್ನು ತಾಂಗಿನಕಲು ಎನ್ನ ಜನಾಂಗದಕಲು ಏಳು ಕೊಪ್ಪದಕಲು. ಯಾಕೇನು ಮಲ್ಲ ಮಲ್ತೇರಿ ಅಂದಿ ಅಂಚಿನ ಸಂತೋಷಡಿತ್ತ ಜೀವನ ಕಳೆ ತಂದು ಯಾರು ಸಂತೋಷ ನಾವು ಆ ದೇವರಿಗೆ ತೂವರಾಯ್ಯ ಅತ್ಯನ್ನ ಗ್ರಹಚಾರ ದೋಷ ದಾನ್ನ ಎಕ್ಕಲ ಏಳು ಕುಪ್ಪಗು ಬಾರಿ ಮಲ್ಲ ಸೀಕ ಸಂಕಟ ಬತ್ತು ಹೋಯ್ತಿದ್ದು. ಆ ಸೀಕ ಸಂಕಟ ಆತ್ರ ಎನ್ನ ಜನಕ್ಕೆ ಮಾತೆಲ್ಲ ಸೈಯೊಂದು ಬತ್ತೇನೆ ಪುನತ ರಾಶಿಯೇ ಮೂರೊಂದು ಬರ್ತದೆ. ಈ ಪುನತ ರಾಶಿ ನಿಂಚನೆ ಬಿಡ್ದು ಪೋರ ಬಲಿ ಬಡಿದು ಮಾತವೆಲ್ಲ ಒಟ್ಟು ಮಲ್ತೆ ಒಟ್ಟು ಮಲ್ತದ್ದು ಸೂ ಕೊರ್ದು ಸುಡ್ಕಾರಿ ಮಲ್ತೆ ಅಚ್ಚದಾಡ ಪೊಂಜ ಮಂತ್ರಿ ಈ ಜಾಗಡು ನನ್ನ ಯಾನು ಏಪೋಗಲ ಎನ್ನ ಜರುಗಿನ ಕಳೆವು ನಿಂತಿನ ಈ ಜಾಗಡು ಏಪೋಗ ಉತ್ತಾಯ ಪಡೆದು ಈ ಜಾಗಕ್ಕೆ ಮುಳ್ಳ ಕಟ್ಟದ ಬೇಲಿನ ಪಾಡಿಯೆ ಈ ಜಾಗಕ್ಕೆ ಏರ್ಲ ಪ್ರವೇಶ ಮಲ್ಪರವಲ್ಲಿ ಈ ಜಾಗಕ್ಕೆ ಏರ್ಲ ಬರಬಲ್ಲಿ ಬಂದ್ಬಿಡು ನಿರ್ಧಾರ ಮಲ್ತೆ ನಿರ್ಧಾರ ಮಲ್ತದ್ದು ಆ ಜಾಗನೇ ಬುಡ್ತು ಜತ್ರ ಬತ್ತೆ. ಅಚ್ಚಂದಾಂಡ ಜೀವನಡಲು ದಾದಂಡಲ ಸಾಧನೆ ಮಲ್ಪಡೋ ಪಲ್ಪಿನ ಆಸೆ ಈ ಪಾತೆರದಾರೆ ಕೈಕಾರಿಕ್ ಬಂದಿನ ಏರ್ನಾಡಲ ಚಾಕರಿ ಮಲ್ತದ ಅತ್ತನಾಂಡ ನಟ್ಟದಾಡ ಜೀವನ ಮಲ್ಪದಿನ ಅಚಿತ್ತನ ಯಾನು ಕೈಕಾರ ಸಮ ಉಂಡತ್ತ ದಾಯಿಗೆ ಸಾಧನೆ ಮಲ್ಪರ ಬಲ್ಲಿ ಪಲ್ಪನ ಆಸೆ ಐಕ್ ಬೋಡದು ಅಚ್ಚಂದಾಂಡ ಏರು ಗತಿ ಉಲ್ಲೇರು ಪಣ್ಣಂದು ಎನ್ನುನಾಗ ಯಾನು ನಮ್ಮೊಂದು ಬತ್ತಿನ ಕಾಂತೇಶ್ವರ ದೇವರೇ ಸಾಧಿತೋ ದೇವರೇ ಪಲ್ಪಿನ ಸ್ಪಷ್ಟ ಆಚೆ ಪಂಜಿಗೆ ಬೊಡ ಹೋಗು ಬೋಡಾದು ಏರಡೆಲ್ಲ ಕೈ ನೀಡಿ ಅಂದಟ ಏರ್ಲ ಕೊರುಂದಿದ್ದೇನೆ ಕಾರಣದಾಯಿಗೆ ಯಾನು ಕಾಡದ ತಪ್ಪನು ಕಟ್ಟೊಂದೆ ಕಾಡದ ತಪ್ಪನು ಕಟ್ಟೊಂದಿಪ್ಪನಾಗ ಜೋಕುಲು ತೂದು ಕಲ್ಲು ದಕ್ಕದ ಗಿಡ ತೊಂದಿತ್ತೇವೆ ಐಕ್ ಬೋಡದ ಕಾಡಿಗೆ ಸೇರಿ ಕಾಡು ಸೇರ್ದು ಕಾಡು ಇತ್ತಿನ ಗುಜ್ಜೆ ಕುಕ್ಕ ಹೆಚ್ಚಿನ ತಿಕ್ಕುಡ ಅವೇನು ತಿಂದಿದ್ದು ಬದುಕೊಂದುಲ್ಲೆ. ಅಚ್ಚಂದಾಂಡ ಇಂಕ್ ಸಾದಿಗೆ ದಾದಂಡಲ ದೇವರು ಸಾಧಿ ತೋಜವೇರು ಪನ್ಪಿನ ಆ ಸೈಡ್ ಪತ್ತು ಪತ್ತು ಸೇರು ಕಾಡು ಎಲ್ಲಿ ಸಾಧಿ ತೋಜನಕ್ಕೆ ಆ ಸಾಧಿ ಪತ್ತು ದುಪ್ಪು ದುಪ್ಪು ಪೋಪೆತ್ತು ಕಾ ಪತ್ತು ಪತ್ತು ಸೇರಿನ ಜಾಗ ಈ ಜಾಗಕ್ಕೆ ಅಡ್ಡಬಾಜಿ ಹುಚ್ಚಿ ತಡಮೆ ಪನ್ಪೇರು ಕಾಡ ಪ್ರದೇಶ ಜನುಕುಲಿನ ಸಂಚಾರ ಪರ್ಪನ ಇಜ್ಜಿ ಅಚ್ಚಿತ್ತಿನಲ್ಪ ಎಕ್ಕೊಂಜಿ ಆಸೆ ದಾದಾಂಡಲ ಗೊಬ್ಬು ಗೊಬ್ಬುಡು ಬನ್ಪಿನ ಆಸೆ ಗೊಬ್ಬು ಗೊಬ್ಬುಡು ದಾಂಡ ಎನ್ನಲ ಕಂತಿನ ಎಲ್ಲೆಲ್ಲೇ ಜೋಕುಲು ಬೋಡತ್ತಿ ಅಕ್ಕಿ ಕಾಡಸಾದಿ ಜನುಕುಲಿನ ಸಂಚಾರನೇ ಪಂದಿನ ಜಾಗಡು ಜೋಕುಲು ಬರೆಯಲು ಸಾಧ್ಯ ಉಂಡ ಇಜ್ಜಪ್ಪ ಇಜ್ಜಿ ಅಚ್ಚಂದಾಂಡ ತೆರಿನಕುಲು ಒಂಜಿ ಪಾತೆರ ಬಂತೀರಿ ಎಂಚ ಏರ್ಲಿ ಪಂದ್ರಕ್ಕೆ ದೇವಿರಲಿ ಅಚ್ಚಂದಾಂಡ ದೇವರಾಟ ಗೊಬ್ಬುಂಡೆ ಎಂಚ ದೇವರಾಟ ಗೊಬ್ಬುಂಡಾವು ದೇವರಾಟ ಗೊಬ್ಬುಂಡಾಂಡ ದೇವರಿಗೆ ದುಂಬಕ ಸುತ್ತಿಗೆ ದಿವೋಡು ಸುತ್ತಿಗೆ ದಿವೋಡು ಅಡಿ ಬೋಡು ತಾರಾಯಿ ಬೋಡು ಬಚ್ಚಿರ ಬೋಡು ಬಜ್ಜೈ ಬೋಡು ಪೂ ಬೋಡು ಬಾರದಿರಬೋಡು ಒಂದು ಮಾತ ಕಾಡು ತಿಕ್ಕಲು ಸಾಧ್ಯತೆ ಉಂಡೆ ಇಜ್ಜಪ್ಪ ಇಜ್ಜೆ ಇಜ್ಜಿ ಅಚಂದಾಂಡ ತೆರಿನಂಚಿನ ಹಿರಿಯಕುಲೊಂಜಿ ಪಾತ್ರ ಪಂಡ್ಯರಿಗೆ ಎಂಚ ದೇವರಿನ ಸ್ಮರಣೆ ಮಲ್ಪೊಡು ದೇವರಿಗೆ ದಾದನ್ನ ಕುರುಡು ಬನ್ಪಿನ ಆಸೆ ಇತ್ತರಂಡ ಕೊಡು ಕುರುಡಾಯನನೇ ವಸ್ತು ಬೋಡು ಇಜ್ಜಿಗೆ ಕೈಗೆ ತಿಕ್ಕಿನ ಓ ವಸ್ತು ಪಂತೊಂದು ಯಾನ್ ಈ ದೇವರಿಗೆ ಇಚ್ಚಿನ ವಸ್ತು ಅರ್ಪಣೆ ಮಲ್ತೊಂದಲ್ಲ ಪಂಡಿತ ಎನ್ನದ ಅರ್ಪಣೆ ಮಲ್ತುನಾಂಡ ದೇವರ ಸಂತೋಷದ ಸ್ವೀಕಾರ ಮಲ್ತು ಬೇರಿಗೆ ಅಚ್ಚಂದಂಡ ಕಾಡಿಡ್ ದಾದ ತಿಕ್ಕು ತುಪ್ಪೆ ತೋಜಂದತಿ ಕಲ್ಲ ಬಾರದ ದೈ ಐತೆ ಇರೇನು ಕೊಯ್ದು ದೇವರಿಗೆ ಸುತ್ತಿ ಕಲ್ಲ ಬಾರದ ಇರೇನು ದೇವರಿಗೆ ಸುತ್ತಿಗೆ ಗಿರೇನು ತೀತಾಂಡಿ ನನ್ನ ಬೋಡೇನು ಹೆಚ್ಚಿನ ಅರಿ ಒಳಂತೇರಿ ಅದೇ ಒಳಂತೇರಿ ಕಾಡಿಡುವಲ್ಲ ತಿಕ್ವೆ ನಿಜ್ಜಪ್ಪ ಅತ್ತೆ ಒಣಸುಕು ನುಪ್ಪು ಪಾಡನ್ನ ಬೇರೆ ಬೊಳಂತೇರಿ ಕೇಂದ್ರ ಕೊರುವೇನ ಕೊರೆಯಲಪ್ಪ ಅಚ್ಚದಾಂಡ ಆಹಾ ತೋಟದಂಡತ್ತಿ ಪೊಲ್ಲುಡು ಪೋತಿನ ಪೊಯ್ಯದ ರಾಶಿ ಐಟು ಒಂಜಿ ಪುಂಡಿ ಪೊಯ್ಯನು ಕೊಳತ್ತರಿ ಕೊಂಡು ದೇವರಿಗೆ ಅರ್ಪಣೆ ಮಾಡ್ತಾರೆ ಕೊಳಂತರಿ ಬಡದು ಪೊಯ್ಯನು ಒಂಜಿ ಪುಂಡಿ ದೇವರಿಗೆ ಅರ್ಪಣೆ ಮಾಡ್ತಾಂಡಿ ಪೋಡೇನು ಹೆಚ್ಚಿದೆ ಆಹಾ ತಾರೈ ಒಂಜಿ ಮರ ತೋಜುಂಡತ್ತಿ ಮಲ್ಲ ಒಂಜಿ ಮರ ದಡ್ಡಲ್ದ ಮರ ದಡ್ಡಲ್ದ ಮರ ತಡಿ ಟವೇತೋ ರಾಶಿ ರಾಶಿ ದಡ್ಡಲ್ದ ಕಾಯಿಲು ಕೂಡ್ದ ಅటు ಒಂಜಿ ಮಲ್ಲ ದಡ್ಡಲ್ದ ಕಾಯಿ ಉಂಡತಿ ಎನ್ನ ಕಣ್ಣಗ್ ತಾರಾಯಿ ತಲಕಡೆ ತೋಚುಡತ್ತಿ ಅಚ್ಚ ನವೀನಿ ತಾರಾಯಿ ಪಡೆದು ದೇವರಿಗೆ ಅರ್ಪಣೆ ಮಾಡ್ತಾರೆ ತಾರಾಯಿ ಪಡೆದು ದೊಡ್ಡದ ಕಾಯಿನ ಮಲ್ಲ ದೊಡ್ಡದ ಕಾಯಿನ ಅರ್ಪಣೆ ಮಲ್ತಾಂಡು ನನ್ನ ಬೋಡೈನು ಆ ಗೊತ್ತಾಡು ಗೊತ್ತಾಡು ಬಚ್ಚಿರ ತಾರೊಂದು ಮರ ತಡಿ ಗುತ್ತಬೂರು ಪರಾದಂಡು ಆಯ್ತು ತಪ್ಪನಿಗೆ ಗೆದ್ದದ್ದು ಬಚ್ಚಿರ ಬಡಿದ ಅರ್ಪಣೆ ಮಲ್ತ ಇಕ್ಕ ತಪ್ಪುನು ಬಚ್ಚಿರ ಬಡಿದ ಅರ್ಪಣೆ ಮಲ್ತದಾಂಡು ನಮ್ಮ ಇಚ್ಚಿದೆ ಹಾ ಗೊತ್ತಾಡು ಗೊತ್ತಾಡು ಬಚ್ಚಿ ಅಂದಿ ಇದ್ದಂಜಿ ಮರ ತೋಜೊಂದುಂಡು ಹೂವು ಮರ ಅಂದು ತೂಪೇನೆ ಕಾಯದ ಮರ ಕಾಯದ ಮರ ತಡಿದು ಇದು ರಾಶಿ ರಾಶಿ ಕಾಯದ ಕಾಯಲು ಬೂರ್ದ ಅದು ಒಂಜೆಲ್ಲ ಕಾಯದ ಕಾಯಿ ಉಂಡತ್ತಿ ಎನ್ನ ಕಣ್ಣು ಬಜ್ಜಿದ ಲೆಕ್ಕಲು ತೋಜೊಂದುಂಡು ಅವಿನ ಜೊತೆ ದೇವರಿಗೆ ಬಜ್ಜಿ ಬಿಡಿದ ಅರ್ಪಣೆ ಮಾಡ್ತಾರೆ. ನನಗೋಡೇನು ತಾಯ್ತಿ ಕೇಪು ತಪ್ಪು ಕಾರಣ ತಿಕ್ಕರು ಕೇಪುದ ಬಾರಿ ಬಂದ್ ಬಾರಿ ಶ್ರೇಷ್ಠಗೆ ಅಂಚೆ ದಾಂಡ ಕೇಪುದ ಬಲ್ಲ ದೈ ದೈ ತೋಜೊಂದುಂಡತೆ ಆ ಅರ್ಪಣೆ ಮಾಡ್ತೆ. ನನ್ನ ಕಾರಣ ತಿಕ್ಕಿನ ಮಾತ ವಸ್ತು ಒಟ್ಟು ಬಂತದ್ದು ದೇವರಿಗೆ ಎನ್ನ ಯಾನ್ ಎನ್ನಿ ಲೆಕ್ಕ ಸುತಿಗೆ ದಿದಾಂಡ್ ನನ್ನ ದೇವರಾಟ ಗೊಬ್ಬಡು ಎನ್ನ ಜೀವನದ ಉನ್ನತಿಗೆ ದೇವರ ಆಶೀರ್ವಾದ ತಿಕ್ಕಿ ಲೆಕ್ಕ ಹಾಕೊಂಡು ದೇವರಾಟ ಗೊಬ್ಬ. ಓಂ ನಮ ಶಿವಾಯ. ಓಂ ನಮ ಶಿವಾಯ. ಓಂ ನಮ ಶಿವಾಯ. ಓಂ ನಮ ಶಿವಾಯ. ಶಂಭೋ ಶಂಭೋ ಶಂಭೋ. ಓಂ ನಮ ಶಿವಾಯ. ನಮ ಶಿವಾಯ. ನಮ ಶಿವಾಯ. ನಮ ಶಿವಾಯ. ಕೈಕಂಜಿನ ಮೇಪುನ ನರಮಾಣ್ಣ ಭಾಗ್ಯವನ ಓಲು ಒಲ್ಪ ಎಂಚಂದವರ ಸಾಧ್ಯ ಜೀವನ್ಬೇಕು ಎನ್ನ ಜೀವನನೇ ಸಾಕ್ಷ್ಯಾದುಂಡು. ಪುಟ್ಟಿನ ವೇಳೆಗಳಿಗೆ ಅಪ್ಪೆಮ್ಮದ ಕಳವಂಡೆ ನನ್ನ ಜೀವನದ ಗತಿದಾನೆ ಇಂಚಂದ ಯೋಚನೆ ಮಲ್ಪನ ವೇಳ್ಯ ಎಂಕಲ ಏಳದ ಕುಪ್ಪಗು ಬಾರಿ ಮಲ್ಲ ಸೀಕ ಸಂಕಟ ಮತ್ತಿನ ವೇಳ್ಯ ಆ ವೇಳು ನನ್ನ ಎಂಕಲ ಕೊಪ್ಪಗು ಮುಲ್ಲಗಟ್ಟದ ಬೇಲಿ ಬೇದೆ ದೇಶಾಂತರ ಬತ್ತಿನ ಸಮಯ. ಆ ಸಮಯಡು ಎಂಟ್ಸೂರ ಬರ್ಕೆದ ವೈರಕ್ಕೆ ಬೈದದಿ ಅರ್ನ ಮಗೆ ಚೆನ್ನಯ ಬೈದರೊಟ್ಟಿಗೆ ಮಿತ್ತ ಬೆದರದು ತಿತ್ತ ಬೆದರಗು ಕಲಿಪದದ ಬರ್ಪಿನ ವೇಳ್ಯ ಆ ವೇಳು ಕಾಡ ಸಾಲಿಯ ಅಂತಕ್ಕೆ ದೇವರಾಯನ ಇಂಗ್ಲ ಗುಡ್ಡದ ದೇವ ಆ ಈಶ್ವರ ದೇವನ ಪೂಜೆ ಮತ್ತು ಪುನ ವೇಳ್ಯ ಆ ವೇಳೆಡು ಸಾಧಿನ ಮತ್ತಿನ ನರಮಾಣ ಯಾನೇ ಬಲ್ಲೆಡು ಬೋದು ಗೆಂಗನ ಗುಲ್ಲಿ ದಾಯೇ ಮಾನ ಮುಚ್ಚರೆ ಕುಂಟುದಂತೆ ತಪ್ಪದ పొదిಕೆನೆ ಮಾನ ಮುಚ್ಚರೆ ಕುಂಟುಂದು ಎನ್ನುತ್ತಿದ್ದ ವೇಳ್ಯ ಆ ವೇಳೆಡು ಆ ಅಪ್ಪೆ ತಪ್ಪದ ಬಲ್ಲೆಡ್ದಿನ ಲಕ್ಕಾದು ತಪ್ಪದ ಕಟ್ಟಲು ಗಿತ್ತದು. ಮಾನವಚ್ಚರೆ ಕುಂಟುಗುರಿಯರೆ ಇರಿಕಾರ ಬಲಮಗ ಇಲ್ಲಡೆಂದು ಬಂಡಿರಿ ಮಗಲಕ ತಾಂಕೊಂದು ಆಶೀರ್ವಾದ ಮತ್ತು ತಾಂಕೊಂದು ಬರ್ತೀರಿ. ಇನಿಕಾರ ಏನ್ ಸೂರ ಬರ್ಕಿದ ಬೈರಕ್ಕೆ ಬೆದೇನ ತಾಂಕಂದ ಮಗೆಯಾದ ತನಿ ಯಾನು ಪುಲಿ ಒಂದುಲ್ಲೆ. ಆಂಡ ಇನಿ ಅಪ್ಪವಣ್ಣ ವಾಕ್ಯ ಬಾಲೆ ತನಿಯ ಎನ್ನ ಮೂಲ ಸ್ಥಾನದ ದೈವ ದೇವೇನ ನೇಮ ನಡವಳಿಕೆ ಉದೆ ಸಂದಾಯ ಅವಳ ಮಗ ಐಕ್ ಬೊಡಾದು ಎನ್ ಸೂರ ಬರ್ಕೆದ ಬಯಲಿಗೆ ಬೋದು ಉದೆ ತುಮ್ಮನ 7 ಜನ ತಂಬಲ ಅಂದು ಅಪ್ಪೆ ಬಂಡಕರೇ ಎನ್ ಸೂರ ಬರ್ಕೆದ ಬಯಲಿಗೆ ಬತ್ತೆ ಉದೆ ತುಮ್ಮನಗಲೇ ನಾಡಿ ವಿಷಯನ ಪಂಡೆ. ಆಂಡ ಉದೆ ತುಮ್ಮನ 7 ವರ್ಗದ ಬಣ್ಣ ವಾಕ್ಯ ಉದೆ ತುಮ್ಮನ 7 ವರ್ಗದ ಎಂಕುಲ ಅಂದಿಯ ಲೆಪ್ಪನಾಯಿ ಈ ವಾಜಾಗ್ತಾಯ್ಯ ನಿನ್ನ ತೀರ್ಥ ಜಾಗ್ತಾಯಿ ಲೆತ್ತುಂದ ಉದೆ ತುಂಬುನ ಮನ ಎಗ್ಲಜಿ ನಡವೆ ಮಾಡ್ತದೆ. ಛೆ ಅಕ್ಲ ವಾಕ್ಯನು ಕೇಂದಾಗ ಮನಸ್ಸಿಗೆ ಬೇರೆ ಅವನದ್ದು. ವರ್ಷಂಪತಿ ಪುದೆ ತುಂಬುನ ವರ್ಗದ ಕುಲ ಪುದೆ ತುಂಬುಡಾಯ ನಮ್ಮ ಧರ್ಮ. ಆಂಡ ಇನಿಕಾಲದ ದಾಯ ಪುದೆ ತುಂಬು ಬಂಡಿನಿ ತೀರ್ಥ ಜಾತ ಏನೋ ತಾಂಕಿನ ದಾತ್ರ ಇನಿ ಎಡ್ಸದ ವರ್ಗದ ಬೈರಕ್ಕೆ ಬೈದ ಪುದೆ ತುಂಬೆರೆ ಅಕ್ಕಲ ಮನಸ್ಸು ಒತ್ತುಂದುಜ್ಜಿ ಬುಡಿ. ಆ ವಿಷಯ ಯೋಚನೆ ಮತ್ತು ಯಾಂದಾಯ ಎಸೆದೆಪ್ಪುನು ಅಪ್ಪನ ಮೂಲಸ್ಥಾನ ಉಪದೇಶ ಸಂದಾಯ ಇಂಚಂದಿಗಾನ ಬೈಳ್ಳೆ ಕುಂದು ಯೋಚನೆ ಅಲ್ಪಣ ಈ ವಿಷಯನ ಅಪ್ಪಣ ಮನುಷ್ಯ ಸೀದಾ ಇಲ್ಲ ಒಬ್ಬ. ಈ ಪ್ರಪಂಚದ ಪುಣ್ಯ ಜೀವನ ಸರಿಯಾದ ಯೋಚನೆ ಮಾಡ್ತೇನೆ ಪಂದಾಂಡ ಯೋಗಿ ತಿರುಗಲಿ ಭಾಗ್ಯ ಪೂಜೆಗೆ ಭಾಗ್ಯ ಪೂಜೆಗೆ ಯೋಗ್ಯ ಪೂಜೆಗೆ ಆನೆ ಎನ್ಸೂರ್ ಬರ್ಕೆ ಅಂತ ಬೈರಕ್ಕಿನ ಜೀವನ ಅಂಚತ್ತಿ ಸ್ವಾಮಿ. ಯೋಗಲುಂಡು ಭಾಗ್ಯಲುಂಡು ಮದುವೆ ಆಪಣ ತುಂಬ ಬಾರಿ ಕಷ್ಟದ ಜೀವನ ಕಲಿ ಮಾರೋದು ಜೀವನ ಮಲ್ತೊಂದಿತ್ತಿನಕಲು ಅಣ್ಣ ದೇವರ ಅನುಗ್ರಹ ದಾನ ಗೊತ್ತುಜಿ ರಡ್ಡು ಜೋಕ್ಲಿಗೆ ಜನ್ಮನ ಕೊರಿಯೇಳು ಚೆನ್ನೈ ಬೈದಿ ಒಂಜಿ ಆಣ ಬಾಲೆ ಒಪ್ಪಂಜಿ ಅತುಲ ಬೈದಿದಿ ಪಂದು ಒಟ್ಟು ಪೊಣ್ಣು ಬಾಲೆ ಆಂಡಲ ದೇವೇನ ಅನುಗ್ರಹ ಎನ್ನ ಮಿತ್ತು ನಲ್ಲ ಉಂಡು ಪನ್ಪುನೇಕ್ ಕಲಿಮಾರೊಂದು ಕಾಡು ಸಾದಿಲ್ ಪೋಪುನ ಪೊರ್ತುಡು ಒಂಜಿ ಇಲ್ಲೇ ಬಾಲಿ ತಿಕ್ಕಿ ಅಂದಪ್ಪ ಕಾಡದ ತಪ್ಪುನ ಕಟ್ಟನ್ನು ಕೊಲ್ಲಂತೆ ಮನಸ್ಸು ಕರ ಪೊಣ್ಣ ಜೀವನ ಅಪ್ಪೆ ಮನಸ್ಸು ಆ ಬಾಲಿನ ಅವಳೆ ಬುಡ್ತು ಪೋಪನ ಮನಸ್ಸಕ್ಕೆ ಏನಿಚ್ಚಿ ಅಂಚಾದ ಆ ಬಾಲದ ಪರಿಚಯಕ್ಕೆ ಅಪ್ಪೆ ಮಿಜ್ಜಿಗೆ ತನಿಯೇ ಪನ್ಪುನ ಪುದರಿಗೆ ಆತಮಲ್ಲ ಕಾಡು ಎನ್ನಲಂಜಿ ಮನಸ್ಸುಂಡತ್ತೆ ಆ ಬಾಲ ನಲ್ಪನೆ ಬುಡ್ತು ಪೋಪುನ ಅಂಚಾದೆ ಇಲ್ಲಡಲ್ಲಿ ಎತ್ತೊಂದು ಬತ್ತೆ ಸಾಂಕೊಂದು ಬತ್ತೆ ಆನೆ ಯೋಚನೆ ಮಲ್ಪುನ ಒತ್ತಿ ಬಾಳಿ ಎಲ್ಲೇ ಪೋದು ಮಲ್ಲಾತೆ ಅಂದಪ್ಪ ಆನೆ ಪಂಡಿನ ಬೇಲೆ ಮಾತ ಮಲ್ಪುನಾಯೆ ಏನ್ ಇನ್ನಿತದಿನ ಯೋಚನೆ ಮಲ್ಪುಂದಾದೆ ವರ್ಷಂ ಪ್ರತಿ ಎನ್ಸೂರ್ ಬರ್ಕದ ಮೂಲ ಸ್ಥಾನಕ್ಕೆ ಪುದ್ಯ ಸಂದೇಹ ಮಲ್ಪುಂದು ಕ್ರಮ ಉಂಡು. ಆ ಕ್ರಮದ ಪ್ರಕಾರ ಎನ್ನ ಇಲ್ಲಾರ್ದು ಒಂಜಿ ಪುದೆ ಪೋಪುಂಡು. ಆನೆ ಪುದೆ ಸಂದೇಹ ಮಲ್ಪರ ಬೋಡಾದ 7 ಜನ ಪೋಡತ್ತೆ ಎನ್ನಿಲ್ಲಡಿ ಏರುಲಿ ಅಕ್ಕಮ್ಮನಕ್ಲೆ ಅಂಚಾದ ಎನ್ನ ಬಾಲಿ ತನಿಯೇ ಅಪ್ಪೇ ದಾಲಿ ಯೋಚನೆ ಮಲ್ಪೊಚ್ಚಿ 7 ಜನ ನಾಡನ್ನು ಬರ್ಪ ಬಂದು ಪೋತೇನೆ. ಅಂಡ ಪೂರ್ಣಿಂಚಿನ ಬಾಲೆ ನಲ್ಲ ಇಲ್ಲ ಸೇರ್ದಿಜಿ ಏಪಲ್ ಇಂಚ ಮಲ್ಪುನ ಆಯತ್ತು ಬಾಲೆ ಪಣ್ಣಿನ ಬೇಲೆ ಆನಾತ್ ಬೇಗ ಮುಗಿತು ಓಡಿ ಪೋಯೇನ ಜನ ತಿಕ್ಕೇರಿ ಇದ್ದೀರ ಈತು ಮುಟ್ಟ ಬೈತು ಬರ್ತಾನ ಮಗ ಅದ ಮಗ 7 ಜನ ಬೇಳೆದಕ್ಕೆ ನಾಡನ್ನು ಬರ್ಪೆ ಬಂತಿನ ಈ ಆಡ ಬೇಳೆದಕ್ಕೆ ಏಳು ಹೆಚ್ಚಿನ ಮಗ ಈ ಉರಿ ಮಾತ್ರ ಬೈತ ನಿನ್ನ ಮೋನೆ ನನಗ ಅದರೊಂದು ಬೇಜಾರು ತೋಜೊಂದು ತರೆ ಕಂತ ಅದು ದಾದಾಣ ಮಗ ಬೇಲ್ದಕ್ಕೆ ತಿಕ್ಕಿದಿರಪ್ಪ ಪನ ಮಗ ದಾದಾಣ ಬಾಲ. ಒರೆದರು ನನ್ನಲ್ಲೇ ಇದಗಾಗಿ ಮರುಗುವುದು ಉಚಿತವಲ್ಲ. ನಿಮ್ಮಯ ಮರ್ಯಾದೆ ಉಳಿಸೋ ನಾನಿಹೇನೋ ನಿಮ್ಮಯ ಮರೆಯಾದೆ ಉಳಿಸಲೋ ನಾನಿಹೇನೋ ಆದರೆ ಒರೆದು ನಿಬಂಧನೆಯ ಬರಲಾರೆವೆನು ತಲೆ ಒರೆದರು. 7 ಜನ ಬೇಲ್ದಕ್ಕೆ ನಾಡನ್ನು ಬರ್ಪೆ ಬಂದು ಹಿಂಗೆ ಧೈರ್ಯದ ಪಾತ್ರ ಬಂದು ಪೋಯಿನ ಬಾಲ ಆಂಡ ಪಿರೆಯಲ್ಲಿ ತೀರಿದ ಸೇರಿಯ ಮಗ. ಆಂಡ ಆಂಡ ಬೇಲೆದಕ್ಲೆ ಏರ್ಲಿ ಇಚ್ಚಿರು ಈ ಒರಿ ಮಾತ್ರ ಬೈದ ಸಾಧಾರಣವಾಗಿ ಬೆಳೆದಕ್ಕೆ ತಿಕ್ಕಿದ್ದೀರಪ್ಪ ನಿಕ್ಕ. ಅಮ್ಮ, ಈರು ಬಣ್ಣ ವಾಕ್ಯ ಪ್ರಕಾರ ಎಣ್ಸೂರು ವರ್ಗದ ಬಯಲಿಗೆ ಪೋಯೆ. ಒರಿ ನಮಗ. ಉದ ತುಂಬುನ 7 ವರ್ಗದಲ್ಲಿ ನಾಡ್ದು ಬತ್ತಿ ವಿಷಯ ಪಂಡೆಮ್ಮ. ನಮಗ. ಆಂಡ ಆ. ಅಕ್ರು ಬಣ್ಣ ವಾಕ್ಯ. ತನ್ನ ದಾದ ಪಂಡೇರ್ ಮಗನಿಗೆ ದಾದ ಪಂಡೇರ್ ಬಾಲ. ಅಮ್ಮ, ಉದ ತುಂಬುನ 7 ವರ್ಗದ ಕುಲ ಎಂಕುಲ ಅಂದಿಯ ಲೆಪ್ಪುನೇ ಇವ್ವ ಜಾತ್ತಯ್ಯ. ಅಯ್ಯೋ. ನಿನ್ನ ತಿಪ್ಪ ಜಾತ್ತ ಇಲೆತ್ತುಂದ ಉದಯ ತುಂಬುನ ಮನ ಎಂಕುಲ ನಡವೆ ಮಾಡಿ ಪನ್ಪಿನ ವಾಕ್ಯ ಪಂಡೇರಮ್ಮ. ಅಯ್ಯೋ ದೇವರೇ, ಅಂಚಿನಪುರ ಪಾತ್ರ ಪಂಡರ ಮಗನಿಗೆ ಅಂಚಿನಪುರ ಪಾತ್ರ ಪಂಡರ ಬಾಲ ಹೆಚ್ಚು ಮಗ ಹೆಸರು ಬರ್ಕದ ಮೂಲ ಸ್ಥಾನಕ್ಕೆ ಪುದೆ ಸಂದೆ ತಾಜಿ ಬಂದಣ್ಣ. ಈ ನಿನ್ನ ಅಪ್ಪನ ಮಾನ ಮರಿದ ಪ್ರಶ್ನೆ ಮಗ, ಈ ನಿನ್ನ ಅಪ್ಪನ ಮಾನ ಮರಿದ ಪ್ರಶ್ನೆ ಬಾಲ. ಆ, ಇನ್ನ ಮೂಲ ಸ್ಥಾನ ಉಪದೇಶ ಸಂದಾಯ ಅತಿ ಆ, ವರ್ಷ ಪ್ರತಿಯ ಕ್ರಮ 7 ವರ್ಗದ ಕುಲು ಪುದೆತಿ ಮುಂದು ಕೊಂದು ಇನ್ನ ಮೂಲ ಸ್ಥಾನವು ಸಂದಾಯ ಮಲ್ಪನವು. ಆಂಡ ಇನಿಕಾನಗ ತೀರ್ಥ ಜಾತ ಎನ್ನ ತಾಂಕಿ ಹೇಳ್ದವರ ಅಕ್ಕಲು 7 ವರ್ಗದ ಕುಲ ಪುದೆ ತುಂಬುನ ಮನ ಮಲ್ತಿಗೆ. ಇನಿ ತೀರ್ಥ ಜಾತ ತಾಂಕಿ ಹತ್ರ ಇದಕ್ಕೆ ತೊಂದರೆ ಬರ್ತನತೆ. ಒಂಜಿ ವೇಳೆ ಇನ್ನ ಮೂಲ ಸ್ಥಾನವು ಉದೇ ಸಂದಾಯ ಆಜಿಂದಾಂಡ ಇನ್ನ ಮಾನ ಮರುವಾದೆ ಮಣ್ಣು ಪಾಲಾಗಬಹುದು. ಅಮ್ಮ, ಇಂಚಾಯ ಖಂಡಿತವಾಗ್ಲ ಭಗವಂತಿ ಬುಡೆ ನಂಬಿ ದೈವ ದೇವರು ಖಂಡಿತವಾಗ್ಲ ಬುಡೆಯರು. ಅಮ್ಮ, 7 ವರ್ಗದಗಳು ಒಂಜಿ ವೇಳೆ ಉದೇ ಕುಲಜರಿಂದಾಂಡ ನೇಮ ನಡಾವಳಿ ಉಂಸದು ಪೋವಂದೆ. ಅಂಚನ 7 ವರ್ಗದಲ್ಲಿ ಭಕ್ತಿಜರಿಂದಾಂಡ ಆಪತ್ಕಾಲವು ಉಡೊಂಜಿ ವರ್ಗದೇ ತುಂಬುಲೆತ್ತಿ. ಆಪತ್ಕಾಲ ಆಪತ್ತರ್ಮವನ್ನೇ ಉಂಡತ್ತೆ. ಅಮ್ಮ, ಇನಿ 7 ವರ್ಗದಗಳು ಬತ್ತಿಯ ದಾನೇಣಮ್ಮ ಇರ್ನಮಗೆ ತನಿಯ ಯಾನಿಜ್ಯನಮ್ಮ. ಅಮ್ಮ, ಉದೆ ತುಮ್ಮನ ವರ್ಗದ ಯಾನತ್ತು ಆನೆಯೇ ಕಾಡ ಸಾಧಿಸಿಕೊಂಡು ಒಂದು ವಾಕ್ಯ ಬಂತೆ. ಅಪ್ಪೇ ಕೊಟ್ಟುಡು ಕಡ್ಪಯೆ ಬಟ್ಟೆಡು ತುಂಬಯೆ ಉಡೋರಿಯನ ಮಡೆ ಮುಟ್ಟ ಎಂದು. ಇನಿಕಾನ ಉದೆ ತುಮ್ಮನ ವರ್ಗದಾಯ ಯಾನ ಅತ್ತನಾಡಲ ಎಣ್ಸೂರು ವರ್ಗದ ಸ್ಥಾನ ಮಾನ ಮರುವಾದೆ ಓಡೋದು. 7 ಜನ ತುಂಬನ ಬದಲ ಯಾ ತುಂಬ ಯಾ ತುಂಬ ಯಾ ತುಂಬ. ತನಿಯ. ಅಮ್ಮ. ಒಂದು ನಿನ್ನದು ಸಾಧ್ಯನ ಮಗ? ಅಮ್ಮ, ಒಂದು ಮಾತ ನಮ್ಮದು ಸಾಧ್ಯನಾ ಅಂದ್ರೆ ಕೇಳಿರತ್ತ ನಮ್ಮದು ದಾದಾಪಣಮ್ಮ ಮಾತಾ ಎನ್ನಿನಂಚನೆ ಯಾನು ಎನರ್ದು ಎನ್ನವು ಮಾತಾ ಪುಕ್ಕಡಮ್ಮ ನಮ್ಮದು ದಾಲಾಪುಜಿ ನಮ್ಮ ಕೇವಲ ನೆಪ ಮಾತ್ರ. ಆ ಭಗವಂತನ ದಯೆ, ಆ ಭಗವಂತನ ಚಿತ್ತ ಅಮ್ಮ, ಆ ಭಗವಂತನ ಮನಸ್ಸು ಆಶೀರ್ವಾದ ದಾಂತೆ ಒಂಜಿ ತೆಗಲೆ ಪಂತಿಲ ಪಂದಿರ ಸಾಧ್ಯ ಜಿಗತ್ತೆ. ಅಂಚಂಡ ಆ ದೈವ ಚಿತ್ತ ಎಂಚನ್ನ ಬನಿರ ಸಾಧ್ಯ ಉಂಡಿ. ಆ ಭಗವಂತನ ದಯೆ ಇತ್ತಂದ ಎನ್ನ ದೇವತಿಲಕದ ಅಪ್ಪನ ಆಶೀರ್ವಾದ ಇತ್ತಂದ 7 ಜನ ತುಂಬ ಪುದೇನು ಯಾನ್ ತುಂಬಮ್ಮ. ತನಿಯ, ನಿನ್ನ ಪಾತ್ರಕ್ಕೆ ನನಗೆ ಸಂತೋಷ ಅಣ್ಣ ಮಗ ಬಾಲ ಕುದು ಕೂಡ ಪತ್ತ ಮಗ. ಅಮ್ಮ. ಆ, ಎನ್ನ ನುಡಿನಕ್ಕೆ ಎನ್ನಗ ಎನ್ನ ಉಡಲು ಸಂತಸ ಕಳಾದು ಬೋಣತ್ತೆ. ಅಂದ ಮಗ. ಇನಿಕಾನಗ 7 ಜನ ತುಂಬನ ಪುದೆನು ಒರ್ಪುದೆ ಮತ್ತು ಯಾನ್ ತುಂಬಂದು ಬನ್ನಗ ಅಮ್ಮ ಇದಕ್ಕೆ ಸಂತಸ ಅಣತ್ತೆ. ಅಂದ ಮಗ. ಅಮ್ಮ. ಆ, ಎತ್ತಟ್ಟ ಯಾನ ಇಂಚಿನ ಇಂಕ ಬೋರ್ಡ್ ಒಂದು ಕೇಂದಿನ ಆಯತ್ತು. ಇಜ್ಜಿ ಬಾಲ. ಇನಿಯನ್ನ ಮನಸ್ಸಿಡು ಆ, ಅಮ್ಮಡ ದಾದನ ಕೇನುಡು. ದಾದ ಮಗ. ದಾದನ ಪನೊಡೊಂದು ಆವನು. ದಾದ ಬಾಲ. ಅಮ್ಮ. ಆ. ಎನ್ನ ಉಡಲ ತೊಡಬನೊಡೇ ಪನ ಮಗ. ಅವೇ ಏಳು ತಿಪ್ಪಲೆ ಏಳು ಕುಜಲೆ ಕಲೆ ಏಳು ಕಂದನು ಗಂಗ ಬರುವ ಏಳು ಜನತ ಅಕ್ಕೆ ಏಳು ಜನದ ಭಕ್ತರ ಭಕ್ತೆಯೇ ಎಲ್ಪ ಬಂಗುಡೆ ಏಳು ಸೇರದ ಅರಿಕೊರುದೋ ಕಡಬುಡೋ ಏಳು ತಿಪ್ಪಲೆ. ಯಾನು ದುಮ್ಮನ ವೇಳೆಯ ಈ ವೇಳೆ ಎನ್ನ ಉಡಲ ತೊಡು ಈತೆಮ್ಮ ಏಳು ತಿಪ್ಪಿ ತಿಳಿ ಏಳು ಕಂದೆಲು ಕಲಿ ಏಳು ಕೊಪ್ಪರಿಗೆ ಗಂಗರ ಆತೆ ಅತ್ತಮ್ಮ ಈ ವೇಳು ಮೀನು ತಿರುಪಿನ ಆಸೆ ಅಮ್ಮ. ಓ ಮೀನು ಬೋಡು ಮಗ ನಿಕ್ಕೆ. ಅಮ್ಮ. ಬಂಗುಡೆ ಬಂಗುಡೆ. ಬಂಗುಡೆ ಏತು ಬೋಡಪ್ಪ ನಿಕ್ಕೆ? ಅಮ್ಮ, ಎಲ್ಪ ಬಂಗುಡೆ. ಆತೆ ಅತ್ತಮ್ಮ, ಏಳು ಜನ ತಿರುಪಿನ ಪೂಲ ಬಚ್ಚಿರೆ ಅಡ್ಡಿ ತಿರುಪಿನ ಆಸೆ ನಮಗೆ. ಮೂಡೆ ಐಕ್ ಕುಡು ಬಸರದ ಕಜಿಪಾವಡು ಈತ ಮಾತ ಯಾನ ತಿನ್ನದ ಬಿದಣ್ಣ ವೇಳಿಡೋ ಏಳು ಸೇರು ಉಟ್ಪೆಲರಿ ಕೊಟ್ಟು ಕಡಬುಡು. ಈತ ಮಟ್ಟಿ ಈತ ಬಗ್ಗೆ ಏನೇ ಅಲ್ಲ. ಅರೆ ದಾಯಿ ಕೇಳ, ಏಳು ಜನ ಕೊನಪು ನಂಚಿನ ಪುದಿ ನೀವು ಉರಿಯತ್ತ ಕೊಡು ಕೊನಪತ್ತ ಮಗ. ಅಂಚೆ ಏಳು ಜನಕ್ಕೆ ಕೊರ್ಪು ನಂಚಿ ಕೆಲಸನ ನಿಕ್ಕು ಕೊರಡತ್ತ ಅತ್ತಿತ್ತ ಮಗ. ಅನ್ನ. ಒಂಚೂರು ಎರಪ್ಪ ಸನೇಕೇನ ಮೂರು ತಯಾರು ಮಾಡ್ಕೊಂಡ್ಬಂದ. ಕಲಿಯ ಈ ಕೇಳಿನ ಮಾತ ತಯಾರು ಮತ್ತೆ ಮಗ. ಹೌದಾದ ಮಗ. ಅಮ್ಮ, ಎಂಕೀರು ಮೋಕಿಡು ಬಲಸಿನ ವೇಳ್ಯ ಅತ್ತೆ. ಅಂದ್. ಈ ವೇಳೆ ಎನ್ನ ಅಪ್ಪೆನ ಕುದಿಯೇ ಪೊಲಪ್ಪಂದು ಆಂಡ ಯಾನು ಕುಲ್ದಿನವು ಜಾಲು ಮಿತ್ತ ಅಕ್ಕಸ ಯಾನು ತಿನ್ಪಿನ ವೇಳೆಗಳಿಗೆ ಕೆಲವು ಆಸೆ ಆಕಾಂಕ್ಷದ ಪ್ರೇತ ಪಿಶಾಚಿರು ಮುಲ್ಪನೇ ಸುತ್ತೊಂದು ಪುಣು ಐತಮಲ್ಲಿ ಬೊಲ್ಲ ಕೂದಿದಾಗಂಡ ಐಕ ಕೂದಿ ದಿತ್ತು ಗುಡಿಯಮ್ಮ. ಕುಜಾಕ್ರಮ ನಮಗ. ಅನ್ನ. ಹೌದು. ಎಲ್ಲ ಮಗ. ತೃಪ್ತಿ ಅಣ್ಣ. ಸಂತೋಷ ನಮ್ಮ. ತೃಪ್ತಿ ಅಣ್ಣ ಮಗ. ವನಸು ಮಲ್ತಿನಾಗ ತೃಪ್ತಿಯಿಂದ ಗೊತ್ತಾಪ ನಿಂಚ ಅವಿ ಆಡಿಗೆ ಬೂಡಿ ಆಡಿಗೆ ಬೋಂಡ ದೋಷ ಅಪ್ಪ ಇಂಕ್ಲು ಸಂತೃಪ್ತ ಮನೋಭಾವನೆ. ಇಂಕ್ಲ ನೆಮ್ಮದಿ ಅಣ್ಣ ಮಗ. ಅಂದಮ್ಮ. ಬಾಲ ಐತ್ಲ ಕ್ರಮ ಉಂಡ ಮಗ. ಅಂದಮ್ಮ, ನಮ್ಮ ಶಾಸ್ತ್ರದ ಪೆರಬಂದು ದಾಯ ಬಂಡ ಕಡೆ ಕೊಡಿದಿತ್ತದು ಐಕೆ ಸುಣ್ಣ ತಾಗದು ದುಂಬು ಒಚ್ಚ ದಾಯ ಬಂಡ ಐಟೋಲ ಕ್ರಿಮಿ ಕ್ರಿಮಿ ನಿತ್ತಣ ಬಂಜಿದಲೈ ಬೋಂಡ ಅಜ್ಜಮ್ಮ ಅವೇ. ಸಂತೋಷ ಅಣ್ಣ ತಪ್ಪ. ಸಂತೋಷ ಅಣ್ಣ. ಬಾಲ. ಓ. ಈ ಕೇಳ್ನೆ ಇಟ್ಟು ಅತಿ ಯಾನ್ ಕೊರ್ನೇಟ್ ದಾದ ಹೆಚ್ಚು ಕಮ್ಮಿ ಅಣ್ಣ ಮಗ. ದಾಯಪಂಡ ಈತು ಮುಟ್ಟಿ ಈ ಇಂಚಿನ ಊಳ ಕೇಂದಿನ ಅತ್ತು ಈ ಕೇನಿನ ಬಾಲೆಲ ಅತ್ತು ದಾಯಿ ಅಪ್ಪೇ ಎಂಕ್ ಅವು ಬೋಡು ಉಂದು ಬೋಡು ಬಂದು ಕೇನಿನೇ ಅತ್ತು ಅಣ್ಣ. ಇನಿ ಅಣ್ಣ ದಾಯ ಕೊರಿ ಎನ್ನ ಬಾಲೆ ಮೋಕೆಡೆ ಕೇನ್ನ ಏನ ಇಲ್ಲದ ಬೇಲೆ ಮಲ್ಪುನಾಯಿ ಚದಿನ ಕೊನ್ನೊಂದು ಧರ್ಮ ಅತ್ತ. ಅಮ್ಮ, ಹೆಚ್ಚು ಕಮ್ಮಿನಿ ಏಪಲ್ ನಮ್ಮ ತುಯ್ಯರ ಬಲ್ಲಿಗೆ ಒಂಜಿಗಳಿಗೆ ಹೆಚ್ಚಾದ ಪೋವು, ಒಂಜಿಗಳಿಗೆ ಕಮ್ಮಿ ಆದ ಪೋವು, ಒಂಜಿಗಳಿಗೆ ಗಾಳಿ ಬೀಜುಡು ಬೊಕ್ಕರ ಬೆಚ್ಚಾಪು ಅಂಚಂದಾಂಡ ಐಕೈಕ ಹೊಂದಾಣಿಕೆ ಮಂತನ ಪೋಣಂದಾಂಡ ಜೀವನ ಹೆಚ್ಚು ಕಮ್ಮಿ ಒವ್ವೆ ಆನಂದಾಂಡಲ ಅವಿನ ಸುಧಾರಣೆ ಮಲ್ತದು ನಮ್ಮ ಸುಧಾರಣೆ ಕೊರಡುಗೆ ನಮ್ಮ ಒಯ್ತಾಂಡ ಹೆಚ್ಚು ಕಮ್ಮಿ ದಾನೆ ನಮನೆತ್ತ. ಬಾಲ ಮುದ್ದೆ ತಯಾರಾತ. ಅಂದಮ್ಮ. ಒಂಜಿ ಪಾತೆ ದಾನಮ್ಮ. ಒಂದು ಪೊಸತ ಪೊಪ್ಪನ್ ಪುದ್ದೆ ಅತ್ತ ಮಗ. ವರ್ಷ ಪ್ರತಿ ಮುಲ್ಪರದ ಪೋಪುರಂಜಿನ ಪುದ್ದೆ ಏಳು ಜನ ಪುದ್ದೆಗೆ ಕೈ ಕೊರತು ಕುತ್ಕೊನು ಅಂತ ಆಂಡಲ ಒಂದು ಸಂಶಯ ಮಗ. ಈ ಕೊನಪ್ಪನ ಇಜ್ಜನ ಬಂದ ಐಕ್ ಕೊಡದೆ ಯಾಲ ಒಂದ್ ಚೂರು ಕೈ ಕೊರತೆ ಮಗ ಪುದ್ದೆಕ್ಕೆ ಅವಲೆಸ. ಜನಮಾನಿಲಿ ಬರ್ತತಿ ಪೂಜೆಗೆ ಕೈ ಕುರಿ ಪಂದಾಡ ಪುದೆಲಕ್ಕೊಂದಿತ್ತ ಬಲೆ ಪುದೆಲಕ್ಕೊಂದಿತ್ತ ಬಲ ಮನಸ್ಸು ಒಂದು ರೀತಿ ಪೋಟಿಗೆ ಅವನುಂಟು ಈ ಪುದೆ ಎಂತೂರು ಬರ್ಕಿದ ಮೂಲಸ್ಥಾನ ಸಂದೇ ತಾಪನ್ನು ಪೋಡಿಗೆ ಪುಟ್ಟೊಂದುಂಟು ತಾಜ ಮಕ್ಕಳು ಮಗ ತಾಜ ಮಕ್ಕಳು. ಅಮ್ಮ, ಕಡಗನ್ನುಡು ಪೊಡಿದುಕ್ಕದ ಪೊಡಿ ಇಂದು 7 ಜನ ತುಂಬುನ ಪುದೆ ಅವಲ ಇರ್ನ ಮೂಲಸ್ಥಾನದ ಧರ್ಮ ದೈವಲ್ಲ ನೇಮ ನಡಾವಳಿಗೆ ಸಂದಾಯಾವಳು ಅತ್ತೆ. 7 ಜನ ತುಂಬುನ ಪುದೆನ ಯಾನು ಒರಿಯೇ ತುಂಬುಡತ್ತೆ, ಐಕ್ ಕುಡೋರಿ ಕೈ ಕೊರಿಯಲ ಬಲ್ಯತ್ತಿ. ಇದು ದೈವ ನಿರ್ಣಯ. ಇಂದು ಇರ್ನ ಮಗನ ಪರೀಕ್ಷೆ ಗಟ್ಟಿಯಾನ ಮಿತ್ತ ಊರಿ ಎಂದಾಂಡ ಎಡ್ಸೂರು ಬರ್ಕಿದ ಸ್ಥಾನಮಾನವರೆಯು ಅತ್ತೆ. ಒಂದು ವೇಳೆ ಅಕ್ಕಲು ಮೊಕ್ಕಲು ಬತ್ತದ ಈ ಪುದೆ ಮಿತ್ತು ಕೊಣಂದಾಂಡ ಅವು ಅಕ್ಕಲು ಇತ್ತಿದಾನ ಇನಿ ಅಂದೇತ್ತೆ. ಅಂಚನ ಅಕ್ಕಲು ಮೊಕ್ಕಲು ವರ್ಗ ಆ ವಾಕ್ಯ ಬರ್ಚಿ ಇನ್ನ ಬಾಲ ತನಿಯನ ಗೈದೆ ಒಂದು ಆವಣಂದು ಆ ಗುಡ್ಡದ ಉಳ್ಳಾಯನ ಸಂಕಲ್ಪಂದಾಂಡ ಅವನ ಏನೆಲ್ಲ ತಪ್ಪಾಯನ ಜೊತೆ ದಾಲ ಪೂಜಡೆ ಮನಸ್ಸು ಗಟ್ಟಿ ಮತ್ತೊಲ್ಲಿ ಸ್ವಾಮಿ ನಾಗವೆಮ್ಮೆಲೆ ಸ್ವಾಮಿ ಈ ಜಾಗದ ಸತ್ಯಲೇ ಇನಿ ಕಾಲಗ ಎನ್ನಪ್ಪೆ ಭೈರಕ್ಕೆ ಬೈದಿನ ಸತ್ಯದ ಪುಲಕಾಣಿಕೆ ಒಂದು ಅನ್ನನ್ನಾಂಡ ದಟ್ಟಿದಾತ ನುಗ್ತೇವಡು ಭೂತ ಹೆಸರಾದುಗಳು. ಶಿರದ ಮೇಲೆ ಹೊರೆಯನು ಇರಿಸಿ ಭಾರವಾದ ಹೆಜ್ಜೆಯ ಇಟ್ಟು, ಭಾರವಾದ ಹೆಜ್ಜೆಯ ಇಟ್ಟು ಬೇಡವೋ, ತೆರಳ ಬೇಡವೋ ಕಂದ, ತೆರಳ ತೆರಳ ಬೇಡವೋ. ನೀನತಿ ಮರುಗುತ್ತ ತಾಳಲಾರೆ, ಭಾರವನು ತಾಳಲಾರೆನೋ, ಈ ಭಾರವನು ಏನೋದ ಮರುಗಿದಳು ಮರುಗಿದಳು. ತನಿಯ ತನಿಯ ತನಿಯ, ಬೊರ್ಚಿ ಮಗ, ಬೊರ್ಚಿ ಬಾಲೆ, ಬೊರ್ಚಿ ಮಗ. 7 ಜನ ತುಂಬುನ ಜನ ಪುಜನಿ ಒರೆ ತುಂಬುದತ್ತ ಮಗ, ಒರೆ ತುಂಬುದತ್ತ ಬಾಲ ಬಾಲ. ಆ ಪುಜನಿಕ್ಕು ಸುಣ್ಣ ಉಂಟು ಮಗ. ಕಣ್ಣ ನೀರು ಪಾಡುದಿಲ್ಲ ಬೊರ್ಚಪ್ಪ ಪುಜನ ಜಾಲಪ್ಪ. ಕಣ್ಣ ನೀರು ಪಾಡಪ್ಪ, ಕಣ್ಣ ನೀರು ಪಾಡ. ಅಮ್ಮ. ಭಾರವಾಯಿತು ಎಲ್ಲ ಮರುಗುವುದಲ್ಲವಾ, ಭಾರವಾಯಿತು ಎಂದು ಮರುಗುವುದಲ್ಲವಾ. ನೋಡುತ್ತ ಎನ್ನ ಬರ್ತದೆ ಅಂತ ತುಮ್ಮನ ವೇಳೆ ಅಮ್ಮ ಏಳು ಜನ ತುಮ್ಮನ ಪುದೆತ್ತ ದುನ್ನಗು ಇನ್ನ ಬಾಲ್ಯ ತರಿಯದ ಕಡ್ಡು ಕಡನೀರು ಬತ್ತಿನ ತಮ್ಮ ಅಮ್ಮ ಕಾಳಡಿ ಆರ್ತಕ್ಕೆ ಅತ್ತೆ ಮಾನ ಮುಚ್ಚರೆ ಕೊಟ್ಟು ದಾತಿನ ವೇಳೆಗೂ ಮಾನ ಮುಚ್ಚರೆ ಕೊಟ್ಟು ಕೊರಿಯ ಅತ್ತೆ ಇಲ್ಲಡಲ್ಲ ಬರ್ತದೆ ಅಪ್ಪೆ ಇಜ್ಜಿ ಬಂದ ಬೇರೆ ಗೊತ್ತೇರೆ ಬಲ್ಲಿ ಬಟ್ಟು ಗಿಣ್ಣೆಡ ಬೇರೆ ಗಿಣ್ಣಿ ಬಿರಲ ಕುಂಟು ಸುಂದು ಅಪ್ಪೆ ದಾಂತಿನ ಬೇರಿನ ಮಾಜಾತ ಕುಡಿಯ ಅಮ್ಮ ಇರ್ನ ಜಾಸ್ದಾಗ್ಲು ತಿತ್ತ ಜಾತಾಯ ಬನ್ನಗ ಇಂಕ್ ಜಾತಿ ಮುಖ್ಯತ್ತು ಇಂಕ್ ನೀತಿ ಮುಖ್ಯ ಪಂಪಿನ ವಾಕ್ಯಡು ಅಗಲ ಬಾಯಿ ಮುಚ್ಚೆ. ಅಮ್ಮ ಇರ್ನ ಮಂಜಿಡ್ದು ಬತ್ತಿನ ಬಾಲೆ ಬೇತತ್ತು ಯಾನು ಬೇತತ್ತು ಪಂಡದು ಲೋಕಗು ಜಾತಿ ಭೇದ ಉಪ್ಪೆರೆ ಬಲ್ಲಿ ಬಂದು ನೀತಿ ಬೋಧನೆ ಮತ್ತೆ ಎನ್ನ ಅಪ್ಪೆತ್ತು ಎನ್ನ ದೇವತೆ. ಅಮ್ಮ ಇರ್ನ ಮೂಲಸ್ಥಾನ ಪುದೆ ಸಂದಾಯ ಅವರು ಒಂಜೇ ಮನಸ್ಸಿನ ಏನಿಗ್ಲ ಪುದೆಕ್ಕೆ ಕೈ ಕೊಡಿರ ಸಾಧ್ಯ ಅವನ ವೇಳೆಗೂ ಉಡಲ್ಡು ದೈವ ದೇವರನ್ನು ನೆನವರಿಕೆ ಮತ್ತೊಂದು ಏಳು ಜನ ತುಂಬನ ಪುದೆನಿಯಾನ್ ತುಂಬಿ ಒಂದು ಎನರ್ದ ಆಯ್ನ ಆ ದೈವ ದೇವರ ಆಯ್ನ ನಿಂಗೆ ಗೊತ್ತುಂಡು ಆಡ ಅಮ್ಮ ఇది ಕಾರಗ ಇನ್ನ 8000 ವರ್ಕಿದ ಆ ಮೂಲಸ್ಥಳದ ಧರ್ಮ ದೈವಲ್ಲ ನೇಮ ನಡಾವಳಿ ಆವಳೇ ಬಡಿದ ನಿಗಂಟಿನ ಬಿದಂಡ ಯಾನು ಅಡೆ ಪೋದು ಮುಟ್ಟುವಿನಾಯ್ಚ ನಿಂಗೆ ಗೊತ್ತಜ್ಜಿ ಆಡ ಅಮ್ಮ ಹೋಯ್ದಯ್ಯ ಇದು ಕೂಡ ತೂಪೆರ. ಸರಿಯಾ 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 ತಾತಪ್ಪ ತಾತಪ್ಪ. ಇನಿಕಾಲ ಮೂಲಸ್ಥಾನ ಪುದೆ ಸಂದಾಯ ಆವಣೆ ಆಡಮ್ಮ ಛೀ, ಛೆ. ಧರ್ಮ ದೈವನ ಮೂಲಸ್ಥಾನಗೂ ಆಯ್ನಾದ್ರೆ ಪುದೆ ಸಂದಾಯೋಡು ಯಾರು ಹೋಪೆ ಯಾರು ಹೋಪೆ. ಪೋಪೆ ಬಂದ ಪರಣ ಮಗ ಪೋಪೆ ಬಂದ ಪರಣ ಮಗ போது பிற பத்தது ಹೀರಿನ ಅಪ್ಪನ ತೂಪೆ ಬನ್ನ ಮಗ ಹೀರಿನ ಅಪ್ಪನ ತೂಪೆ ಬನ್ನ ಮಗ. ದಾದಮ್ಮ ಪೋಪಿನ ಇಚ್ಛೆ ಮಾತ್ರ ಎನ್ನ ಕುಡಮತ್ತು ಯಾರು ತೂಪೆ ಎಂದು ಕನ ಮನಸ್ಸಿಲ್ಲ ಎಂದು ನಿಜ್ಜಾಡು ಆಂಡ ಅಮ್ಮ ಇನ್ನ ಬಾಯಿಡು ಬತ್ತಿನ ವಾಕ್ಯ ಅವು ಏಪಲ ಪೊಟ್ಟ ಒಂದು ಅಮ್ಮ ದೈವಲೀಲೆ ಇಂಚಿನ ನಿಂಗೆ ಗೊತ್ತುಜ್ಜಿ ಆಂಡ ಇನಿಕಾಲ ಎಲ್ಲ ಅಪ್ಪೆ ಬಣ್ಣ ವಾಕ್ಯನು ನಾನು ಹೊರ್ತು ಅಮ್ಮ ದಾದನೆ ಅವಳು ವಾ ಗಳಿಗೆಡು ಒಲ್ಪಾಂಡಲ ಎನ್ನ ಅಪ್ಪನ ವಾಕ್ಯಗೂ ಓಲಾಂಡ್ಲ ಮತ್ತು ಯಾನ ಲೆಪ್ಪುಗ ಓ ಒಂದು ಲೆಪ್ಪುವೆ ಓ ಒಂದು ಲೆಪ್ಪು ಗೊತ್ತು ಓಡಿಡ ಓಡಡಿ ಅಮ್ಮ ಮೂಲಸ್ಥಾನ ಉಪ್ಪುದೆ ಸಂದಾಯ ಆವಡು ಅದೇ ಸಂದಾಯ ಆಪಣಂ ಸಂದಾಯ ಆಪಣಂ ಆಂಡ ಅಮ್ಮ ಇನಿ ಕಾನಗ ವೇಳೆ ಕಳಿಸೋದು ಕಡೇತ ಮಂಜು ವಾಕ್ಯ ಅಮ್ಮ ಯಾರು ಹೇಳ ಹಿರಿಯ ಗೊತ್ತಿತ್ತು ಆಂಡ ಅಮ್ಮ ಇನ್ನ ಮೋಕ್ಯದ ಬಲೆ ಇನ್ನ ಮೂಲ ಸ್ಥಾನವು ಪೂಜೆ ಸಂದಾಯ ಮಲ್ಪುನಗ ಒಂಜಿ ವೇಳೆ ಅಮ್ಮ ಒಂಜಿ ವೇಳೆ ಇನ್ನ ಬಾಲೆ ತರಿಯರ ಈ ಕಾಯ ತಾತ ಮಗ ತಾತ ಮಗ ಅಜ್ಜ ಪರಣ ಬಾಲ ಅಜ್ಜ ಪರಣಪ್ಪ ಅಜ್ಜ ಪರಣ ಮಗ ಅಜ್ಜ ಅಮ್ಮ ಕಡೆಗನ್ನಡ ಪಡೆದಕ್ಕದೆ ಪಡೆ ಈ ಕರ್ಮಭೂಮಿಗೆ ಮಾನವ ಜನ್ಮೆಯನ್ನು ಬತ್ತಿರದಕ್ಕ ಆಯ ಒಂಜತ್ತ ಒಂಜಿ ದಿನ ಈ ಮಣ್ಣಡ್ದು ಮಣ್ಣಾದ ಬೋಡಿಗೆ ಐಕ್ ಯಾನದಲ ಬೇತೆ ಅಮ್ಮ ಅಲೆ ಅಲೆ ಕಾಂತೇಶ್ವರ ಸ್ವಾಮಿನ ಗುಂಡೊಡ್ದು ಗಂಟೆದ ಬೊಟ್ಟು ಕೇರಿಂದುಂಡು ಆ ಸ್ವಾಮಿ ತಲೆಯ ಬಲ ಬಲ. ಪನ್ಪಿನ ಲೆಪ್ಪು ಕೀರನ್ನುಂಡು ಅಮ್ಮ ಅಲ್ಲೇ ಆ ಸ್ವಾಮಿ ಕೈ ಬೀಜದಲ್ಲಿ ಕೈ ಬೀಜದಲ್ಲಿ ಆಯ್ನಾತ ಬೇಗ ಪೋಡಮ್ಮ ಅಮ್ಮ ஒரு ಅಕ್ಕಸದ ಚಿತ್ತುಗಳಿಗೆ ಅಲೆ ಅಕ್ಕಸಡು ಗೆಂದ ಗಿಡಿ ಎನ ತೋದು ತೆಲ್ತೊಂದುಂಡು ಅಮ್ಮ they ಇನ್ನ ತನಿಯ ತರಳ ನಾನಿನಗೆ ಕೈಪುತ್ತ ಉಣಿಸಿರುವೆಗೆ ನಾನಿನಗೆ ಕೈಯುತ್ತ ಉಣಿಸಿರುವೆ ತೆರಳುವೆ ನಮ್ಮ ಎನ್ನ ಬೆನ್ನ ನೋಡದೆ ನೀವೋ ಎನ್ನ ನೋಡದೆ ಎನ್ನ ಸಿಲುಕಿಸಿದಿರಿ ಎನ್ನ ಹೊತ್ತು ಮೀರುತ್ತಿರುವುದು ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ. ಆನಂದ್. ಛಾತ್ರ. ಬಾರಿ ಬಲ್ಲದ. ಎಂತ ಜನಗಾರಿ ಸೇರಿದುಳೆ. ಅಂದಪ್ಪ. ಅಂಚಿದುಳೆ. ಆ ಯಕ್ಷಗಾನ. ಹೇಳೋದು. ಆನಂದ್. ಇಂಚಿದುಳೆ. ಓ ನಾಟಕ. ಆಚರಿಸಿ. ಭರತನಾಟ್ಯ. ಛೆ, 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 ಛೆ. ಆಶ್ರಯಗಳ ಮೂಲ ಆಶ್ರಯ ಉಂಟು. ಬಿಡ್ತಾರೆ. ಓ. ನನ್ನ ಕುದರಿದಾಗ ನನ್ನ ಕಾರ್ಯಕ್ರಮ. ಆನಂದ್. ಜನಕ್ಕೆ ಸೇರಿದ ನಮ್ಮ ಪ್ರೀತಿಗಳು. ಅಂದಪ್ಪ. ಉದಯಪುರ ಬೈದಿರ. ಮಾದ ವೈದಂಡು. ಅವಿ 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 ಅವಿ. ಒಂಜಿ ರೀತಿ ನೀವು ಇದು ಜಾವಳಿ. ಯಾವಡೆ ಮುಟ್ಟವರೆಗೆ ದುರಂತ. ಈತ ಜನ ತಕ್ಷಣದಲ್ಲಿ ಲಕ್ಕದಿ ಹೇಳ್ತೀರಾ? ಎಲ್ಲ ಹೋಗ್ತಾರ. ಇದು ಏನು? ಅಂತೆ. ಹಾ. ರಘುತ್ತಲು. ಓ ಓ ಓ. ಅಂದ. ಹಾ, ಹಾ. ಮತ್ತೆ ರಘುತ್ತಲು. ಅಂದ. ಇದ್ದಿನಾಡ ಏದ್ದು ಇತ್ತಿನಾಡ. ಹಾ. ಆ ಗಾಡಿ ಮೇಲೆ ಅಲ್ಲಪ್ಪ. ಒಲ್ಪದಾವು ಒಲ್ಪದಾವು. ಓ ಒಂದು ಎಂಟು ಬರ್ಕೇದ. ಎಲ್ಸೂರ ಬರ್ಕೇದ. ಬೈಲ ಬೈಲಕ್ಕೆ ಬೈದ. ದೂರಂತು ದಾಂಡೆ ಕೊಂಡಾಪು ನಾಲ್ಕು ಏರ್ಲ ಇದ್ದಂಡ. ಅದು ದೂರದ ದಿಕ್ಕಿಂದ ಅವಳು. ದೂರ. ಯಾವ ತನಿ? ಆ, ಒಂಜಿ ಕುಲಗಂದ್ರೆ ಜಾಸ್ತಿ ನಿಯಮದನ್ನು ದುಮ್ಮುರ್ದೆ ಮತ್ತು ನಾವು ನಿಯಮ ಈ ಸಿದ್ಧ ಮಗ ಇನ್ನಿದ್ದಾರೆ ಇದ್ದಾಂಡು. ಆ ಪೂಜಾ. ಸ್ವಾಮಿ ನಾಗಬೆಂಬಿದೆ, ಸ್ವಾಮಿ ಕಾಂತೇಶ್ವರ ಸ್ವಾಮಿ, ಸ್ವಾಮಿ ಎನ್ನಪ್ಪ ತಾಂಕಂದಪ್ಪ ಭೈರಕ್ಕೆ ಬೈನ ಮೂಲ ಸ್ಥಾನದ ಸಮಸ್ತ ದೈವ ದೇವರೇ, ಇನಿಕಾಲದ ಎನ್ನಪ್ಪನ ಭೈರಕ್ಕೆ ಬೈನ ಸತ್ಯದ ಪುಲಕಾಣಿಕೆ ಒಂದು ಅನ್ನನ್ನಾಣ ಎನ್ನ ಪುಣ್ಯ ಬಲ ಸಂದಾಯವಣ ಸ್ವಾಮಿ ಕಾಂತೇಶ್ವರ. ದಾಯಯ್ಯ ಜಾತಿ ಭೇದ. ಜಾತಿ ಭೇದ ಜಾತಕಣ್ಣ ಪ್ರೀತಿಯಿಂದ ನಡೆಯಿರಣ್ಣ. ಜಾತಿ ಭೇದ ಜಾತಕಣ್ಣ. ಜಾತಿ ಭೇದ ಜಾತಕಣ್ಣ ಪ್ರೀತಿಯಿಂದ ನಡೆಯಿರಣ್ಣ. ಪ್ರೀತಿಯಿಂದ ನಡೆಯಿರಣ್ಣ. ನೀತಿವಂತರಾಗಿ ಬಾಳಲಿ. ಭ್ರಾಂತಿ ಬಿಡುತ್ತಲೇ. ನೀತಿವಂತರಾಗಿ ಭ್ರಾಂತಿ ಬಿಡುತ್ತಲೇ. ಭ್ರಾಂತಿ ಬಿಡುತ್ತಲೇ. ಮನದ ಭ್ರಾಂತಿ ಬಿಡುತ್ತಲೇ. ಜಾತಿ ಭೇದ ಜಾತಕಣ್ಣ ಪ್ರೀತಿಯಿಂದ ನಡೆಯಿರಣ್ಣ. ಓ ದುರ್ಗಾಂಗ, ತೊಂಬತ್ತರಿಗೆ ತಲೆನ ತಗ್ಗ ಒಂದೇ, ಬೇರಿನ ಬಗ್ಗ ಒಂದೇ, ಸೊನ್ನೆ ಸಂದೈತ ಮಾಡ್ತಂಡೆ. ಅಪ್ಪ ನಮ್ಮ ಅತ್ತೆ ಮನೆಯಲ್ಲಿ ಬೇಟೆ ಹೊಡೆಯಲಾಗುಂಟಾ. ಇನಿಕಾಲ 8000 ಬರ್ಕೇಡ್ದೆ ಯಾವನ ಪುದೆ ಪತಂದು ಬತ್ತಿನ ವೇಳ್ಯ ಈ ಪುದೆ ಸಂದಾಯ ಅವಡಿಂದಾಂಡ ನಿಕ್ಲೆಗ ಜಾತಿ ತಡೆಗೋಡೆ ಅದು ಬತ್ತನು. ಇನಿಕಾನಗ ಜಾತಿ ತಡೆಗೋಡೆ ಅದು ಬತ್ತಿನ ವೇಳ್ಯ ಆಂಡ ಗುಂಡದ ಉಲೈಪುರ ದೈವ ದೇವರಿಗೆ ಜಾತಿ ಭೇದ ಇಜ್ಜೀವನ ನೀತಿ ಲೋಕೋತ್ತರ ಆದ ಬೋನು. ಇನಿಕಾನಗ ಯಾನು ಕಂತಿನ ಪುದೆ ನಿಕ್ಕಲು ತೂವ ತೂವ ಗಾಳಿಡೆ ತೇಲಂದು ಆ ಸ್ವಾಮಿನ ದಿವ್ಯ ಪಾದವು ಸಂದಾಯ. ನೀನು ಮಾತಾ ತೂಯಿನಕಲು ಅತ್ತೆ ಇನಿಕಾಲದ ಮಾತೆರ ಮನಸ್ಸಲ್ಲಿ ಒಂದೊಂದು ಒಂದೊಂದು ವಾಕ್ಯ ತುಲೆ ಆಮೇಲೆ ಈಮೇಕ ಈಮೇಲೆ ಆಮೇಲೆ ದೇವ ಪೇರಿ ಇಂಚ ವಿಸ್ಮಯ ಆಡತ್ತ ಅಜ್ಜಂಡ ನಮ್ಮನ್ನು ಉಂಡು ಮಂತಿನ ಭಗವಂತನ ಜಾತಿ ಭೇದ ಇಜ್ಜಿಮನ್ನ ನೀತಿ ಲೋಕೋತ್ತರ ಆದಕೋಣು. ದಾಯಸ್ವಾಮಿ ಜಾತಿ ಭೇದ ಉಂಸಿನ ಭೂಮಿನ ಒಂಜತ್ತಿ, ಸೇವನ ಮಟ್ಟಿನ ಗಾಳಿ ಒಂಜತ್ತಿ, ಅಕ್ಕಸರು ಪುರ್ಕಸ ಕೊಲ್ಪಿನ ಆ ಸೂರ್ಯ ದೇವರು ಒಂದೇ ಮುಲ್ಪುನ ಕೊಲ್ಪಿನತ್ತಿ. ಅಂಚಂಡ ಆಯೆ ಆ ಜಾತೈ ಉಂಡೆ ಈ ಜಾತೈ ಅಡ್ಡ ನಾಮಗುಂಜಾತಿ ಉಂಡ ನಾಮಗುಂಜಾತಿ ಮಾಸ ತಿರ್ಪನೆ ಉಂಜಾತಿ ಮಾಸ ತಿರನ್ನಯ ಉಂಜಾತಿ ಜಾತಿ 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 ಬೆಣಂಬುದರಂಗ ಬದುಕುವುದು. ಸ್ವಾಮಿ ಜಾತಿ ಭೇದ ಹುಡುಕ ನೀತಿ ಸೂತ್ರ ತಿರ್ತು ಬತ್ತುಗ. ಮಾನವೀಯರಾದ ಕರ್ಮವನ್ನು ಬತ್ತಿದಕ್ಕ ಸತ್ಯ ಧರ್ಮ ನ್ಯಾಯ ನೀತಿ ನಮ್ಮ ಜೀವನದ ಶ್ರೀರಾಜಪಡಿ ಆ ಜಾತಿ ಬೇರನ್ನು ಬಿಡ್ದು ನಮ್ಮ ಮಾತ ಒಂಜಿ ಈ ಕರ್ಮ ಭೂಮಿಡಿ ನಮ್ಮ ಏತು ಗಳಿಗೆ ಉಲ್ಲ ನಂಗೊತ್ತುಂದ ಅತ್ತ ನಮ್ಮ ಆಟ ಏತು ಹೊರ್ತುಂದ ನಿಘಂಟುಂಡ ಈ ಜೀವನದ ಆಟ ಏಪ ಮುಗಿದು ನಂಗೊತ್ತಿ ಏರವು ಬೆಮ್ಮೇರಿನ ಲೀಲೆ ನಂಗೆ ಗೊತ್ತಾರ ಸಾಧ್ಯ ಅತ್ತ ಬೆಮ್ಮೇರು ಇಜ್ಜರನ್ನು ಏನ ಒಡ್ಚಿ ಅತ್ತ ಬೆಮ್ಮೇರು ಬ್ರಹ್ಮಲೋಕ ಕಡೆ ಜೈದರ ಅತ್ತ ಆಂಡಲ ನಮ್ಮ ಆಣಿಟಾರು ದುಂಬೆ ಗೀಚಿದ ಈತೆ ಎಂದು ಅತ್ತ ನಮ್ಮ ಬಂಡಿಲಕ ಓಲಾಜ್ಜಿ ಊರ ಆರು ಬಂಡಿಲಕನೆ ಅತ್ತ ಬುಕ್ಕ ಮಾತ ಉಂಡತ್ತೆ ಹನ್ನೊಂದು ಆಂಡ ಇನಿಕಾನಗೊಂದು ದೇವೇರ್ನ ಲೀಲೆ ನಮ್ಮ ದಾಲ ತಾಪುಜಿ ಆಂಡ ಮಾನವ ಧರ್ಮನೇ ಮಿತ್ತು ಅಂಚಂಡ ಆಯೆ ಮಾನವಳು ದೇವತ್ವಂ ತೂಡುಂದಾಂಡ ಆಯೆ ಎಡ್ಡ ಕಚ್ಚ ಮತ್ತಡು ಇತ್ತಿನ ಸಮಯ ಸತ್ಯ ಧರ್ಮ ನ್ಯಾಯ ನೀತಿ ಉಪ್ಪುಡು ನಮ್ಮ ಕರ್ಮ ಬುದ್ಧಿನ ಜಾತಿ ಭೇದ ಬಿಡ್ತಿ ನೀತಿ ಸೂತ್ರ ಬರ್ತಂದ ಒಂಜಾರು ಬದುಕು. ತುಂಬತ್ತಿನ ವೇಳ್ಯ ಭೋಜನ ಗುಂಡದ ತಾಗಿನವು ಉಪ್ಪಿನಕಾಯಿಗೆ ಎನ್ನುತ್ತ ಮನವೇರದ ಕಣದಿ ಉದಯ ಸಂದಾಯಾಡು ಆಯ್ನಾದ ಇಲ್ಲಾಂಚಿ ಪೋಪೆನ್ ಬಂದಾಗ ದಾದ ಉಂಡು ಎನ್ನ ಪಜ್ಜೆನ ಪತದಿನ ಅನುಭವ ಆದುಕೊಂಡು ದಾನೆ ದಾನೆ ತಿರುಗು ತುಪ್ಪನೆ ಓ ಓ ಓ ಓ ಓರಿ ಮಲ ನಾನಂದಾಯ ಬಲ ಓಲು ಕೊಡಿ ಓಲು ಮುದಲು ಓಲು ನಡು ಒಂಜಿಲಾ ಗೊತ್ತಾ ಒಂದಿತ್ತಿ ಆಂಡ ಎನ್ನ ಕಣ್ಣಂಚಿಗೆ ತೋಜಿರವು ಗೊಂಚಿಲು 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 ನಾರಂಗಾಯದ ಫಲ ಮಾತ್ರ నేను తూనగా నేను కొయ్యడు ఇల్లಡೆ కొనుడు అప్పడు వండదు ఉప్పడు పాడవడు తుమ్ము పేర తూపిన దాజిన తోజిన నారంగాయ పడదు camera. ಬಾಗಿಲು ಅವರವರ ಧರ್ಮಸ್ಥಾಪನೆ ತಂದು ಬಂತು ಮನೆಗಡೆ ಅವೇತೋ ಸಮಯ ಕರೆದುಕೊಂಡು ಮಾಂಡ ಒಂಜಿ ಅಲ್ಲಾದ ಕಲ್ಲೋಲಾದುಕೊಂಡು ನೆಲತ್ತಿನ ಮಿತ್ತೆ ಯಾರು ಬರ್ತದೆ ನಾರಂಗಾದ ಹುಲ್ಲಿನ ಕೊಯ್ಪಿನಂಚಿನ ಆಶೆಡು ಬರ್ತದೆ ಒಂದು ಕಾರಣ ಬರಕದೇ ಇದೆ ಕೊಂಚ ನಾನು ನೆಲತ್ತಿನ ಒಕ್ಕಲಿಗೆ ಇದ್ದೆ ಆಯನಿಕ್ಕೆರೆ ಬಿಡಲಿಯ. ಈ ಕಾರ್ಯ ಅಪಚಾರನೆ ಸರಿ. ಇಂಚಿನ ಬುದಿಯನ್ನಾಡ ಎಂಕ್ಲಿಗೆ ಬೆಲೆ ಇಜ್ಜಂದೆ ಪೋ ಐಕು ಬೋಡಾದು ತಡ ಮಲ್ಪಡತ್ತು ಆಯನ ವಿಚಾರ ಮಲ್ಪಡ ಪೋಯೆ. ಜಪ್ಯ ಅಹಂಕಾರಿ ಅದೇಯೋ ಮನುಷ್ಯಗೂ ಆಸೆ ಪಡ್ಪಿನ ಉಪ್ಪುಗಳು ಆಂಡ ದುರಾಸೆ ಪಡ್ಪಿನ ಉಪ್ಪಿನ ಬಲ್ಲಿಗೆ ನಾರಂಗಾಯಿ ಕೊಯ್ಪಿನಂಚಿನ ಅಂಗಲಪ್ಪುಡು ಲಿಂಬೆ ಪುರಿತ ಮರಕು ಮಿತಾಂಜಿನ ಮಾತ್ರ ಒಂಜಿ ಕಾರಣ ಮರಕು ದೀತ ಒಕ್ಕೊಂಜಿ ಕಾರಣ ಮೈಸಂದಾಯ ನೆಲೆ ಆಯನಂಚಿನ ಮಾಡದ ಮಿಗು ಮಿತ್ತುಪ್ಪನಂಚಿನ ಮುಗುಳಿದ ಮಿತ್ತು ಕಾರದೀತ ಅಂದಯೋ ಎಡ್ಡ ಪಾತ್ರೆ ಪಡಂದುಲ್ಲ ತಿತ್ತು ಜತ್ತನ್ನಾನ ನಿಕ್ಕೆ ಎಡ್ಡೆ ಈ ಜಿನ್ನಾನ ಧರ್ಮ ದೈವಲಿ ಏರು ಎಂಗ್ಲ ಕಲೆಕಾ ನಿಕ್ಕ ದಾದಾಂದು ನಿಕ್ಕು ತೋಜಾವಡಾವ. ಕರಿದ ಕಾಯಕ್ಕೆ ತನಯ ಬೇಡುವೆ. ತಪ್ಪ ಮನ್ನೆವೆ ಹೊರೆಯನ್ನದ, ತಪ್ಪ ಮನ್ನೆವೆ ಹೊರೆಯನ್ನದ. ಹೊರದಾಗಲೇ ಹೊರದಾಗಲೇ ದಾದಿರು ತಗೊಂದಿಲ್ಲ, ದಾದಿ ಕೇಂದ್ರ ಓರೋಡ್ದಲ್ಲ. ಅಕ್ಕಸ ಹಂಚಿದ್ದು ತೆಟ್ಲು ಮನಸ್ಸಿಲಕ್ಕ ಮಿಂಚಿನಕಿಲಕ ಎನ್ನ ಕಣ್ಣಿದ್ರು ವಿಶೇಷ ಅಕ್ಕದು. ದಾದ ದಾದ ಇಂಚಂದು ಎನ್ನಲಯ್ಯಾನ ಯೋಚನೆ ಮಾಡ್ತದೆ. ತೂಯಿನ ವೇಣ ಸರಿಯಾದ ಯೋಚನೆ ಮಾಡ್ತೆ. ಎನ್ನ ಕಣ್ಣೆದು ತೋಜಿನಂಜಿನ ದಿವ್ಯ ಶಕ್ತಿಲು ಧರ್ಮ ದೈವಲು ಒಂದು ಗೊತ್ತಾಡು. ಓ ಧರ್ಮ ದೈವಲೇ, ದುಂಬತ್ತನಿಗಳ ಪುಣ್ಯ ಪಾದಗೂ ಈ ತನಿ ಪುಣ್ಯ ಪಾಡಂದುಲ್ಲೆ. ಓ ಧರ್ಮ ದೈವಲೇ, ಇನಕಾಲಗ ನಾವೆಂಗಾದ ಮರಂತುಯೇ ಐಟಿತನ ಪುಳಿ ಕೊಯ್ಪಿನ ಆಸೆಡ ಮಿತ್ತು ಪೋಯಿನ ಸತ್ಯ. ದೈವದ ಮಾಡನ ದೇವರ ಮುಗುಳಿಯಾಂದು ಯಾನ್ ತೂತಿನ ಯಾನ ಗೊತ್ತಿರದು ತಪ್ಪು ಮಲ್ಪುನ ವ್ಯಕ್ತಿ ಯಾನ. ಇನಿ ಕಾನಗ ದಾದೋ ಹೆಚ್ಚು ಕಮ್ಮಿ ಆದ ಪೋದು ಪೋದ ಎಂಕುಲು ಮಾನವೀಯ, ನಿಕುಲು ಧರ್ಮದೈವ, ನಿಕುಲ ಮಾಯಾ ದೃಷ್ಟಿ ಎನ್ನ ಚರ್ಮ ದೃಷ್ಟಿ ಒಂಜಿ ಗೊತ್ತಾಂಡ ಪದ್ನಾಜಿ ಗೊತ್ತಾಂತಿನ ಬಾಲೆ. ನಿಕುಲು ಧರ್ಮ ದೈವ, ಅಪ್ಪಮ್ಮನ ಸ್ವರೂಪುಡುಪುನ ದೈವನು ನಿಕುಲು. ಒಂಜಿ ವೇಳೆ ಎರಡ್ದು ಎಲ್ಲಿಯ ತಪ್ಪಾದಿತ್ತುಂಡ ಮಲ್ಲ ಮನಸ್ಸುಡು ಎರಡ ಮಾಪು ಮಲ್ಪೋಡು. ಓಡೆ ಬಲಿಪೋ, ಓಡೆ ಬಲಿಪೋ. ಏಯ್ ಏಯ್, ಮಾತ ಕರೆಟ್ಲ ಇಕ್ಕಲ. ಅನ್ಯಾಯಗಾರ, ವಂಚಕ, ಪಾಪಿ, ನೀಚ, ಅಧಮ, ನಿನ್ನ ನಿಂಚಿನ ಗುಡಿಯರಜ್ಜಿ ಧರ್ಮ ದೈವಲೇ, ತಾಯಿ ಗೊಪ್ಪ, ತಾಯಿ ತಾಪ, ಇದು ಕಾಲ ಗೊತ್ತಾಗ್ತ ಇಚ್ಛಾದ ಪೋತನೋ ತಾನ ಗೊತ್ತಿದ್ದದು ತಪ್ಪುವಲ್ಲ ವ್ಯಕ್ತಿ ಯಾರತ್ತ ಪಣ್ಣಂದಾಡಲ ಕಡೆ ಕನ್ನಡ ಕಿಡಿ ನೋಟ ಮತ್ತೊಂದು. ಇದು ಕಾಲಗ ನಿಕ್ಕಲ ಮಾಯನ ಮಟ್ಟದ ಇವನ ಸೇರಿಗೆ ಮತ್ತು ಗುಂಬಾವೊಂದು. ಓ ಧರ್ಮ ದೈವಲೇ, ಇದು ಕಾಲಗ ನಿಕ್ಕಲ ಮಾಯದ ಮಟ್ಟೆಂಡು ಯಾರು ಬತ್ತ ಕುಲ್ವೆ ಆಟ ಒಂಜಿ ವಾಕ್ಯ. ಓ ಧರ್ಮ ದೈವಲೇ, ಇದು ಕಾಲದ ಇಲ್ಲ ಬಿಡಾದ ಪುದೇ ಪದದ ಬರ್ಕ ವೇಳೆಗೆ ಅಪ್ಪಳಂಜಿ ವಾಕ್ಯ ಬಂತೆ. ಅಪ್ಪ ಉಡ ಮತ್ತು ಓಕುನು ಎಂದು ಎನ್ನ ಅಪ್ಪನ ಯಾರು ತೋಡು, ಎನ್ನ ಅಪ್ಪನ ಯಾರು ತೋಡು ಇಲ್ಲ. ಎನ್ನ ಅಪ್ಪ ತರಿಯಾ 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 ಧರ್ಮ ದೈವಲೇ, ಎಲ್ಲ ಬುಡ್ದು ಬಿಡ್ಲೆ. ಎಲ್ಲ ಅಪ್ಪೆರಿಯಾದ ತುವಡು ಎಲ್ಲ ಪೊಡ್ದು ಬಿಡ್ಲೆ ಪೊಡ್ದು ಬಿಡ್ಲೆ. ಮುಚ್ಚಿಯ ಬಾಯಿ, ಮುಚ್ಚು ಬಾಯಿ. ಅಂದಯ ಧರ್ಮದೈವಳಿ ಇತ್ತ ಶಿಕ್ಷೆ ಕೊರ್ರ ಅನಗ ನಿಕ್ ನಿನ್ನ ಅಪ್ಪನೆ ನಿನ್ನ ಪಾಪುನತ್ತ ತಪ್ಪು ಮಲ್ಪನಗ ನಿನ್ನ ಅಪ್ಪನೆ ನಿನ್ನ ಬಾತಿಜಿ ಇನಿಕ ಅನಗ ಇಂಕ್ಲು ಶಿಕ್ಷೆ ಕೊರ್ನಾಗ ನಿಕ್ ಅಪ್ಪನೆ ನಿನ್ನ ಪಾಪುನು. ಅಂದಯ ಈ ಎಲ್ಲಿಯ ಬಾಲೆನೆ ಎಲ್ಲೆ ಬಾಲೆ ಆದಿತ್ತುನ್ನಾನ ತಪ್ಪು ಮಲ್ಪನವು ಸಹಜ. ತಪ್ಪು ಮಲ್ತುನ್ನಾನ ಐನು ಮಾಪು ಕೊರಲಿಗೆ ಆಂಡ ಈ ಅಂಚತ್ತು ಸರಿವವು ತಪ್ಪವು ಸತ್ಯವು ಸುಳ್ಳುವವು ದೇವರುವವು ದೈವವವು ಪಂಪಿನ ವಿಚಾರಣೆ ತೆರಿದಿನ ಉಗೆಡದೆತ್ತರ ಬುಳೆದು ಉಂಟುದ ಇನಿ ಕಾಣಗ ಧರ್ಮದೈವಲಿ ನಿನ್ನ ಕಣ್ಣೆದುರು ಉಂಟುನಗ ಧರ್ಮದೈವಲು ತಪ್ಪು ನಟ್ಟ ಪಂಪಿನ ಜ್ಞಾನ ನಿಕ್ಕು ತೆರಿಯುನಿಗೆ ಎಂಕ್ಲು ನೆಲೆಯಾಯನಂಚಿನ ಮಾಡವನಿಕ್ ಗುರುತು ತಿಕ್ಕಂದೆ ಪೋಂಡತ್ತ ಅಂಚಾಡ ಈ ತೆರಿದೇ ಮಲ್ತಿನಂಚಿನ ತಪ್ಪು ಇಂದು నీకు ಸರಿಯಾದ ಶಿಕ್ಷಣ ಕೊರಡು. నీకు ಕೊರ್ಪುನಂಚಿನ ಶಿಕ್ಷೆ ಲೋಕ ಮುಖಕ್ಕೆ ಶಿಕ್ಷಣಾದು ಪೋಡು ಪಾಠಾದು ಪೋವಡು ಎಲ್ಲದಾನೇ ಏರಾಡ ತಪ್ಪು ಮಲ್ಪನಗ ಧರ್ಮದೈವಲು ಶಿಕ್ಷೆ ಕೊಡ್ತೀರಿ ಪಂಪಿನ ನೆನಪು ಹಾಕ್ಲೆ ಕಾವಡು ಐಕು ಬೋಡಾದು ಧರ್ಮದೈವಲ ಮೋನೆ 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 ತೂಪರು ನಿಖಲ ಶಕ್ತಿನ ಮಾತ ಒಟ್ಟು ಮಲ್ತದೆ, ಶಕ್ತಿನ ಮಾತ ಒಟ್ಟು ಮಲ್ತದೆ. ಕಾಯಡಿತ್ತಿನಂಚಿನ ಈ ತನಿಯನು ಮಾಯನು. ಸಂಭ್ರಮ ಸದಗರ ಸಂಭ್ರಮ ಸದಗರ. ಸಂಭ್ರಮ. ಸೇರ್ತಾಯು. ನಮ್ಮ ಮಾಯದ ಮಟ್ಟಲಿಗೆ ಸೇರಾಯಿ ನಕಲಿ ಅಂಕಲು. ಮಾಯದ ಮಟ್ಟಲಿಗೆ ಸೇರ್ತಾಯು. ಅನ್ ಆ ಕೊಡ್ತು ನೂರ ಮಾತ್ರ ಸಂತೋಷ ಕೊಡಿದ್ದೇನೆ. ಆಂಡ ಒಂಜ ಅಕ್ಷರಿ ತಾನೆ ಮಾಯಾಯನಂಚಿನ ಇರ ತುಳುನಾಡಿಗೆ ಬರ್ತದೆ. ತುಳುನಾಡಿ ತನ್ನ ಕಾರ್ಮಿಕನು ತೋಜಾವೆ ಪನುಕುನಂಚೆ ಒಂದು ನಂಬಿಕೆ ಏನಡುಂಡು. ಆಂಡ ಒಂಜಿ ಸಾಮಾನ್ಯ ದಾಯಿನಾಯಿ ಧರ್ಮದೈವಳು ನಮ್ಮ ಏರೆ ಕಣ್ಣು ಕಾಂಡಲ ಗೋಚರಾತನ. ಈತಿನೇಟ ಕಣ್ಣುಗು ಗೋಚರ. ಏರೆ ಕಣ್ಣುಗಳ ಗೋಚರಾತಿದು. ಗೋಚರ ಆಂಡಾಕಲು ಒರಿದಿನಲ ಇಚ್ಚಿ. ದಿಗಲ ಕೂಡ ದಪ್ಪನ ತಗ್ಗಿದ್ದೀರಿ. ಅನ್ ಆಟ ಬಿಯಂಚತ್ತು ನಮ್ಮೊಟ್ಟಿಗೆ ವ್ಯವಹರಿಸಿ ನಮ್ಮೊಡನೆ ಪಾತೀನಿ ಆನ ಐನತ್ತು ಯೋಚನೆ ಮಾಡ್ತೀನಿ ಯಾವಂತೇಳಿ ತೋಂದಿಪ್ಪನಾಗ ಇದ್ರ ಮೋನೆ ಪೂರ ಬಾರ್ದು ಹೋದ್ನಂತ ನಮ್ಮ ಸಂತೋಷ ಸಂಭ್ರಮ ಹೊಡಿತೀನಿ ತಾಯಿಗಿಂತ ಎಲ್ಲ ಬಗ್ಗೆ ನಾನದೇ ಇರುವ ಭಾಗ್ಯವೋ ನಾನದೇ ಇರುವ ಭಾಗ್ಯವೋ ತನೆಯ ನೀಯಲೋ ತನೆಯ ನೀಯಲೋ ನಿಮ್ಮಯ ಅಭಿಮತ ಏನೆಂದು ಬೇಳೆ ನಿಮ್ಮಯ ಅಭಿಮತ ಏನೆಂದು ಹೇಳೆ ಚಂದವಾಗಿ ಚಂದವಾಗಿ ನಿಮ್ಮಯ ಅಭಿಮತ ಏನೆಂದು ಬೇಳೆ ಚಂದವಾಗಿ ಚಂದವಾಗಿ. ಸಂತೋಷ ಆಂಡ ನಿಕಲು ಈತ ಸಂಭ್ರಮ ನಲಿಪುನಗ ಎನ್ನ ಉಡಾಡು ಪುಟ್ಟಿನಂಚಿನ ಪ್ರಶ್ನೆ ವ್ಯತೆ ಏಡ ಪನ್ನಡು ಒಂದು ಯೋಚನೆ ಮಲ್ಪನಾಗ ಈರಾದ ಕೇಂಡ ಮೈಸಂದಾಯ ಈ ಕೇಂಡಂಚಿನ ಪ್ರಶ್ನೆ ಸರಿಯಾಯಿನ ದಾಯ ಪಂಡ ಮನಸ್ಸಿನಿತ್ತಿನಂಚಿನ ಚಿಂತೆ ಅವು ಮೋನೇಡು ಪ್ರಕಟ ಹಬ್ಬನಿಗೆ ಸತ್ಯ ಅತ್ತ ಇನಿ ಕಾಲಗ ಎನ್ನ ಮೋನೇಡು ತೂದು ನಿನ್ನ ಮನಸ್ಸು ದಾದನ ಒಂಜಿ ಸಂಶಯ ಉಂಡದು ಕೇಂಡತ್ತ ಅಂದೆ ಖಂಡಿತ ಅದು ಉಂಡಿಯ ದಾದವು ಇನಿ ಕಾನಗ ಕಾಯೆಡುತ್ತಿನ ತನಿಯೇ ನಾರಂಗಾಯದಂಚಿನ ಪುಲಿನ ಕೊಯ್ಬದಂಚಿನ ಅಂಗಲಾಪುಡು ಮರಕು ಮಿತ್ತದಿನ ಮಾತ್ರ ಅಂದೆ ಈ ನೆಲೆಯಾನಂಚಿನ ಗುಡಿತ ಮಿತ್ತಿರ್ಪುಣಂಚಿನ ಕಲಶ ಅವು ಪವಿತ್ರ ಕಲಶ ಅಂದೆ ಮುಕ್ಕೋಟಿ ದೇವರಲ್ಲಿ ಸಾಕ್ಷಿಯಾದ ನೀದು ಪೂಜೆ ಪಾದ ನೀದು ದೀತಿನಂಚಿನ ಕಲಶ ದೂರೋಡು ಕಾಯ ಕಲಶಕ್ಕೆ ಕೈ ಮುಗ್ಗಿನಲ್ಲ ಒಂಜೆ ಗರ್ಭಗುಡಿಟ್ಟು ಮುಟ್ಟಬಹುದು ಕೈ ಮುಗ್ಗಿನಲ್ಲ ಒಂಜೆಗೆ ಆತ ಪವಿತ್ರ ಆಯನ ಕಲಶದ ಮಿತ್ತು ಕಾರದೀ ಅಂದಾಂಡ ಅಯ ಮಲ್ಪುನ ಅನಾಚಾರ ಅವು ಎಲ್ಲಿ ಅನಾಚಾರ ಅಂತ ಐತ್ ಕೊಡೋದು ಬಿಸಿರು ಬತ್ತಿನಂಚಿನ ಎಂಕಲು ಕಾಯೆಡುತ್ತಿನಂಚಿನ ತನಿಯನ ಮಾಯರೂಪಕ್ಕೆ ಸೇರಾಯಿನಕಲು ಎಂಕಲು ಅತ್ತ ಅಂದೆ ಇನಿ ಕಾನಗ ಎನ್ನ ಮನಸ್ಸಿನ ಚಿಂತೆ ಅವ್ವತ್ತು ಏಕ್ಲ ಶಕ್ತಿನ ಮಾತ್ರ ಸೇರ್ಸ ಕಾಯೆಡುತ್ತಿನಂಚಿನ ತನಿಯನ ಮಾಯಾರೂಪಕ್ಕೆ ಸೇರಾಯ ಇನಿ ಕಾನಗ ಎತ್ತರಗ ಬುಳೆಯೊಂದುಲ್ಲೆ ಈ ಪಂಡಿನಂಚಿನ ಪಾತ್ರ ಅವಲೇ ಉಪ್ಪುಜೆ ಪಿರಪೈ ಭೂಲೋಕ ಭಯರೂಪಡು ಬರ್ಪೆ ಧರ್ಮ ರಕ್ಷಣೆ ಮಲ್ಪೆ ಈ ಪಂಡಿಲಕ್ಕನೆ ಧರ್ಮ ರಕ್ಷಣೆ ಮಲ್ತುನ್ನಾಡ ಅವು ಎಂಕ್ಲೆಗೆ ಪುದರ್ ಎಂಚ ಎಂಕ್ಲ ಶಕ್ತಿಲಿ ಸೇರಾದ ತನಿಯೇ ಧರ್ಮದೈವ ಆಯೇ ಎಂದು ಆಂಡ ಎನ್ನ ಮನಸ್ಸಿರಿತ್ತಿನ ಪ್ರಶ್ನೆ ಒತ್ತು ಒಂಜಿ ವೇಳೆ ಕಾಯಕ ಬತ್ತಿನಂಚಿನ ತನಿಯೇ ಅಧರ್ಮದ ಸಾಧಿನ ಪತ್ತಿಯನ್ನಾಡ ಅನ್ಯಾಯದ ಸಾಧಿನ ಪತ್ತಿಯನ್ನಾಡ ಅವಳ ಎಂಕೆಗೆ ಪುದರ್ ಅಂದು ಎಂಚ ಧರ್ಮದೇವರು ಮಾಯಾವತಿಯರಿಗೆ ತನಿಯೇ ಮನಮನೊಂದಿಗೆ ದೈವ ಹುಟ್ಟೊಂದಿಗೆ ಊರಿಗೆ ಹೋಟೆಲ್ ಅಂಚಾಂಡ ಆ ದೈವ ಹೇಳಿದ ತಿಳ್ಕೊಂಡು ಪುದರಿ ಎಂಕ್ಲೆಗೆ ಅತ್ತ ಅಂಚಾಂಡ ಎನ್ನ ಮನಸ್ಸಿರಿತ್ತಿನ ಪ್ರಶ್ನೆ ಇಂಚೆರ ಉಪ್ಪೆರ ಬಲ್ಲಿ ఆయన ನಡೆ ఆయన ನುಡಿ ఆయన ವಿಚಾರಣೆ ತೆರೆಯೋಡು ತೆರೆಯೋಡು ನಾನ ಮೂಲೆ ಉಪ್ಪುನತ್ತು ಎಂಚರ ಸಾದಿ ಯಾನಿಗೆ ಪ್ರಶ್ನೆ ತಡ ಹಾಗೆ ಬಿಸಿಲು ಒಲ್ಪದ್ದು ಲಾಗಿ ಒಂದುಲ್ಲೆ ಅಂಚಾಂಡ ಆಯ ಕಿಂಕ್ಲು ಮಲ್ಪರಾಪು ದಾಯ ಪಲ್ಲಗೆ ಕಿಂಕ್ಲು ನಡೆ ವಿಚಾರಣೆ ತೆರೆಯೊಡುಂದಾಂಡ ఆయన ಕಣ್ಣೆದುರು ಎಂಕ್ಲು ಕೆರಬಲ್ಲಿ ఆయన ಬಿರೌಡು ತುದುತುவோಡು ಎಂಚ ಆಕಾಶ ಮಾರ್ಗವಾದ ಅತ್ತ ಅಂಚಾಂಡ ಎಂಕ್ಲು ತಡ ಮಲ್ಪದ್ದು ಓಯ್ ಆಕಾಶ ಮಾರ್ಗ ಆತ್ಮೀಯ ಯಕ್ಷಕಲಾ ಅಭಿಮಾನಿಗಳಲ್ಲಿ ವಿಜ್ಞಾಪನೆ. ಕಥಾ ಮಧ್ಯೆ ರಸಾಭಾಸವನ್ನು ಮಾಡಿದ ಕ್ಷಮೆಯನ್ನು ಯಾಚಿಸೋಣ. ಇವತ್ತಿನ ಸೇವಾಕರ್ತರಾದಂತಹ ಅನಿಲ್ ಕುಮಾರ್ ಭಾಸ್ಕರ್ ನಗರ ಕುಂಬಳೆ ಇವರಿಗೂ ಹಾಗೂ ಇಲ್ಲಿ ನಡೆದಿರತಕ್ಕಂತಹ ಊರ ಪರ ಊರ ಎಲ್ಲ ಯಕ್ಷಕಲಾಭಿಮಾನಿಗಳಿಗೆ ನಮ್ಮ ಮೇಳದ ಆರಾಧ್ಯ ದೇವರಾದಂತಹ ಶ್ರೀ ಮಹಾಗಣಪತಿ ದೇವರು, ಬಾಳಕಳವರು ವಿಘ್ನಾಥೇಶ್ವರ ದೇವರು ಹಾಗೂ ರಕ್ತೇಶ್ವರಿ ಅಮ್ಮನವರು ಆಯುಷ್ಯ, ಆರೋಗ್ಯ, ಸಕಲ ಸೌಭಾಗ್ಯಗಳನ್ನು ಕೊಟ್ಟು ಸಂಪೂರ್ಣ ಅನುಗ್ರಹವನ್ನು ಕರುಣಿಸುತ್ತೇವೆ ಎಂದು ದೇವರಿಗೆ ಪ್ರಾರ್ಥಿಸುವ ಜೊತೆಗೆ ಮೇಳದ ವತಿಯಿಂದ ಪೂರಕವಾದಂತಹ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಹಾಗೂ ಅನಿಲ್ ಕುಮಾರ್ ಅವರ ಮಗ ಅಶ್ವಥ್ ಇವರು ಮೀರಾ ಎಂಬ ತುಳು ಚಲನಚಿತ್ರವನ್ನು ಬಿಡುಗಡೆಯಾಗಿ ದಕ್ಷಿಣ ಕನ್ನಡ ಜಿಲ್ಲಾದ್ಯಂತ ಹೆಮ್ಮೆಯಿಂದ ಉತ್ತಮ ರೀತಿಯ ಪ್ರತಿಕ್ರಿಯೆಯಿಂದ ಹೆಸರುವಾಸಿಯಾಗಿದೆ. ಈ ನಮ್ಮ ಊರಿನವರು ಮಾಡಿರತಕ್ಕಂತಹ ಚಲನಚಿತ್ರ ಇದೀಗ ಕಾಸರಗೋಡು ಮೂವಿ ಮ್ಯಾಕ್ಸ್ ಚಲನಚಿತ್ರದ ಮೂವಿ ಮ್ಯಾಕ್ಸ್ನಲ್ಲಿ ಬರಲಿದೆ ಹಾಗೂ ಅಲ್ಲದೆ ದೇಶ ವಿದೇಶದಲ್ಲಿಯೂ ಕೂಡ ಈ ಚಲನಚಿತ್ರ ಬಿಡುಗಡೆಯಾಗಲಿದೆ. ತಾವೆಲ್ಲರೂ ಕೂಡ ಈ ಯಕ್ಷಗಾನಕ್ಕೆ ಸಹಕರಿಸಿದ ರೀತಿಯಲ್ಲಿ ನಮ್ಮೂರಿನವರು ಮಾಡಿರತಕ್ಕಂತಹ ಅಶ್ವಥ್ ಅವರ ಈ ಮೀರಾ ಎನ್ನುವಂತಹ ತುಳು ಚಲನಚಿತ್ರವನ್ನು ವೀಕ್ಷಿಸಿ ಅವರನ್ನು ಕೂಡ ಪ್ರೋತ್ಸಾಹಿಸಿ ನಮ್ಮ ಊರಿನವರಿಗೆ ಸಹಕರಿಸಬೇಕಾಗಿ ಈ ಮೂಲಕ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಹಾಗೂ ಬರುವ ರಾತ್ರಿ ನಮ್ಮ ಕಾರ್ಯಕ್ರಮ ಶ್ರೀ ಮಹಾವಿಷ್ಣು ದೇವಸ್ಥಾನ ಕರಮಾರು ಮಾನ್ಯ ಇದರ ದೃಢಕಲಶದ ಪ್ರಯುಕ್ತ ಸ್ವರ್ಣ ತುಲಾಭಾರ ಎಂಬ ಈ ವರ್ಷದ ನಮ್ಮ ಮೇಳದ ಪ್ರಧಾನ ಭಾಗವತರಾದಂತಹ ವಿಜಿತ್ ಕುಮಾರ್ ಶೆಟ್ಟಿ ಆಕಾಶ ಭವನ ವಿರಚಿತ ಸ್ವರ್ಣ ತುಲಾಭಾರ ಎಂಬ ಕಥಾಭಾಗವನ್ನು ಆಡಿ ತೋರಿಸಲಿದ್ದೇವೆ. ಹಾಗೂ ದಿನಾಂಕ 1/5/2025ರಂದು ಜೋಡುಕಲ್ಲು ಜಂಕ್ಷನ್ ಬಳಿ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಎಂಬ ತುಳು ಕಥಾಭಾಗವನ್ನು ಆಡಿ ತೋರಿಸಲಿದ್ದೇವೆ. ಈ ಎಲ್ಲ ಕಾರ್ಯಕ್ರಮಗಳಿಗೆ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಆಗಮಿಸಿ ಕಲಾವಿದರಾದ ನಮಗೆ ಸಹಕರಿಸುವುದರ ಜೊತೆಗೆ ಶ್ರೀದೇವಿ ಕೃಪೆಗೆ ಪಾತ್ರರಾಗಬೇಕಾಗಿ ಕೇಳಿಕೊಳ್ಳುತ್ತಾ ಕಥಾಭಾಗವನ್ನು ಮುಂದುವರಿಸುವೆ ಸಭ್ಯರಿಂದ ಅಪ್ಪಣೆ ಕೇಳುತ್ತೆ. ಯಕ್ಷಗಾನ ಯಕ್ಷಗಾನ. ಸತ್ಯದ ಸ್ವಾಮಿ ಕೊರಗ ಜಾನ, ಸತ್ಯದ ಸ್ವಾಮಿ ಕೊರಗ ಬೊಳ್ಳಿ ಗುಡ್ಡದುಲ್ಲಗನ ಸಂಕಲ್ಪಡುತ್ತಿನ ಸತ್ಯದ ಸ್ವಾಮಿ ಕೊರಗಜ್ಜ, ಸತ್ಯದ ಸ್ವಾಮಿ ಕೊರಗಜ್ಜ, ಸತ್ಯದ ಸ್ವಾಮಿ. ನ್ಯಾಯೋದು ಮರುಪೇರು ಧರ್ಮನು ನಡುಪೇರಿ, ನ್ಯಾಯೋನು ಮರುಪೇರು ಧರ್ಮನು ನಡುಪೇರಿ, ಭಕ್ತಿರಿ ಕಾಪುನ ಇರೆ ಗಜ್ಜ, ಭಕ್ತಿರಿ ಕಾಪುನ ಇರೆ ಗಜ್ಜ, ಭಕ್ತಿರಿ ಕಾಪುನ ಇರೆ ಗಜ್ಜ, ಸತ್ಯದ ಸ್ವಾಮಿ ಕೊರಗಜ್ಜ, ಭಕ್ತರೆ ಕಾಪುನ ಇರೆ ಗಜ್ಜ, ಸತ್ಯದ ಸ್ವಾಮಿ. ಭಾಗ್ಯವಾಗಲು ತನಿಯನು ಅಪ್ಪ ಭೂಮಾಯಿಗೆ ವಂದಿಸುತ್ತ ಅಂಚನೆ ತುಂಬಲ್ಲಗ ಮಂಗಳಾದಿ ವರವನು ಅಪ್ಪ ಮಂಗಳಾದೇವಿಡ್ದೆ ವರವನು ಪಡೆಯು ಇಂಚನೆ ತುಂಬಲ್ಲಗ ಮತ್ತೆ ತಂದೆ ಚಿತ್ತದಲ್ಲಿ ಮತ್ತೆ ತನ್ನಯ ಚಿತ್ತದಲ್ಲಿ ಮಾತ ಬೈರಕ್ಕ ನೆನೆಂದು ಮಾತ ಬೈರಕ್ಕೆಯ ನೆನೆ ನೆನೆ ತನಿಯ ತನಿಯ ಕರ್ಮೋಮಿದ ಧರ್ಮದ ಬಿಳುತ್ತಿರ ಒಳಾದ ಆ ಮೂಜಿಗರದ ಉಳ್ಳಾಯನ ಒಂಜಂಶ ಬಂದು ಕರ್ಮ ಬಿಡು ಮಾನವೇದ ಜನ್ಮ ಬತ್ತೆ ಇನಿಕಾನಗ ತಾಂಕಂದಪ್ಪನ ಉಡಲಾಶ ಪ್ರಕಾರ ಅಪ್ಪನ ಮೂಲಸ್ಥಾನವು ಉದಯ ಸಂದೈತ್ತ ಮಲ್ಪನ ವೇಳೆವು ಅಪ್ಪನ ಮೂಲಸ್ಥಾನದ ಧರ್ಮ ದೈವಲು ಮಾನವೇನ ಏನನೆ ದೈವ ಸ್ವರೂಪಡು ತುಂಬೋಯರ ಅಜ್ಜನ ಕೊಡ್ದಾಡು ಅಜ್ಜನ ಕರ್ಮ ಉಮಿದ ಧರ್ಮದ ಬುಳೆಚ್ಚಿರಿ ಬೋಡಾದು ಎನ್ನ ದೈವದ ನಡೆ ಇಂಚ ಇಂಚಂದು ಚಿಂತನೆ ಮಲ್ಪನ ವೇಳ್ಯ ಏನದು ಅವೇತು ಧರ್ಮ ದೈವರು ಧರ್ಮ ದೇವತೆರು ಕರ್ಮ ಉಮಿದ ಧರ್ಮದ ಬುಳೆಚ್ಚಿಲ್ಗೆ ಬೆನ್ನಿ ಬೆಂದಾತ ಅಕ್ಲಿನ ಅಕ್ಲಿದ ಆಶೀರ್ವಾದ ಪಡೆಯವಳು ಇಂಚಂದ ಎನ್ನೆಯಾನ ತುಂಬತ್ತ ಬತ್ತಿನ ಬೋಳಾಳದ ರಮೇಶ ಮದ್ದಿನ ಪುಣ್ಯ ಸನ್ನಿಧಾನ ಅಪ್ಪೇನು ಭೇಟಿ ಅವಂಡೆ ಅಪ್ಪೇಡು ಆಶೀರ್ವಾದ ಪಡೆಯವಂಡೆ ಅಂಚನೆ ದುಂಬತ್ತಿನವು ನುವೇ ಮಂಗಳಾಪುರ ಮಂಗಳಾಪುರದ ಅಧಿದೇವತೆ ಮಂಗಳಾಂಬಿಕೆಗೆ ಬಟ್ಟಲ ಕಾಣಿಕೆ ಸಂದೈತ್ತ ಮಲ್ತೊಂಡೆ ಅಂಚನೆ ತೋಜಿನ ಕೆದುವು ನುವೇ ಕುಚ್ಚರ ಕೆದು ಈ ಕೆದನು ದುಂಬತ್ತಿನ ವೇಳ್ಯ ನನ್ನ ದೈವ ನಟ್ಟು ತಡದಾಂತೆ ದುಂಪೋಪೆಂದು ಬಂದಾಗ ಎನ್ನ ಕಣ್ಣಿದ್ರು ಎನ್ನ ತಾಂಕಂದಪ್ಪ ವೈರಕ್ಕೆ ಬಂದಿದೆ ತನಿಯಾ ತನಿಯಾ ಪರಿಪ ನಂದು ದೈವ ನಡು ದುಂಪೋಬಿನ ದುಂಬು ಎನ್ನಪ್ಪನ ಕಡೆಗಣ್ಣದ ಕೊಡುದುಕ್ಕ వచ్చిರಾತನು ಈ ಗಳಿಗಳೇ ಎನ್ನ ತಾಂಕಂದಪ್ಪ ಬೈರಕ್ಕೆ ಬೈರಿದಿಗೆ ಒಂಜಿಗಳಿಗೆ ಕರಡು ತೋಜುವೆ. ಇಂದ ಬೈರಕ್ಕೆ ಕಾದರದಲ್ಲಿ ಕಾದು ಮತ್ತೆ ಬರಲಿಲ್ಲ ತನೆಯ ಮತ್ತೆ ಬರಲಿಲ್ಲ ತನೆಯ. ಚಿತ್ತದಲ್ಲಿ ಕಳವಳ ಮೂಡುತ್ತಲಿದೆ. ಏನು ದೇವರನ್ನು ತಾನು ಹೊರಗಿರಲು. ನಮಗೆ ತನಿ ಪೂಜೆ ಪಾತ್ರ ಪಂತನಾಲಿ ಬಾಲೆ ತನಿಯ ಪುಜ ಸಂದೇತ ಮತ್ತು ಬೇಗ ಇಲ್ಲಿ ಸೇರ್ಲ ಬಂದು ಆಣ ಪೋಯಿನಿಚ್ಚಿನ ಬಾಲ ನಲ್ಲ ಇಲ್ಲಿ ಸೇರ್ದುಚಿ ತಾತನ ಗೊತ್ತುಜಿ ಮನಸ್ಸು ಗೊಂಜಿರ್ತಿ ಪೋಡಿಗೆ ಅಂದುಂಡು ಬಾಲಿಗೆ ದಾದಾತ ದಾದಾತ ಯೋಚನೆ ಎನ್ನ ಪುಟ್ಟದ್ ಬಂಡು ఆయన ಯೋಚನೆ ಮಂತ್ರ ಪಸನ ಬಂಜಿಗೆ ನುಪ್ಪು ಸೇರಿಸಿ ಕಣ್ಣುಗೆ ನಿದ್ರೆ ಕೂರ್ಚಿ ಎನ್ನ ಬಾಲ ನೆನಪು ಹೆಂಗು ಬರುತ್ತಂತ ಮಲ್ಲಿಸಿ ಬಾಲೆ ಇನಿಯೋ ಇಲ್ಲೇ ಬಂದು ಆಶಿಡಿ ಅಲ್ಲ ಪ್ರಾಂತದ ಪುಟ್ಟದ್ದೇ ಮಲಗಿರಲಾಗ ಮಲಗಿಯೋ ಕನಸಲಿ ಗೋಚರಿಸಿದ ತನೆಯೋ. ಕನಸಿನಲ್ಲಿ ಬರುತ್ತಾಗ ನನಗೆ ಭಯವನೇ ಮನವಿ ಚಿಂತಿಸಬೇಡ, ಮನವಿ ಚಿಂತಿಸಬೇಡ. ಗಣತರದಿ ರಕ್ಷಿಸಲು ಮಾಯ ಶಕ್ತಿಯೊಳಗು, ಗಣತರದಿ ರಕ್ಷಿಸಲು ಮಾಯ ಶಕ್ತಿಯೊಳಗು. ಕನಸಿನ ಮರೆಯಾದ ಕವಿಯ, ಕನಸಿನ ಮರೆಯಾದ ಕವಿಯ. ಅಪ್ಪೆ ಬೈರಕ್ಕೆ ಬೈದದಿ ಕಣ್ಣು ಬಡಿದು ತೂಲೆ ಕೆಬಿ ಕೊಡ್ದು ಕೇಳಲೆ ಇನ್ನು ತಾನ್ ಕನ್ನ ಬಾಲೆ ತನಿಯ ಬಿಡಿದ ವಾಕ್ಯನು ಕೇಳಪ್ಪೆ ಕೇಳಲೆ. ಅಪ್ಪೇ, ಇನ್ನ ಉಡಲಾಶ ಪ್ರಕಾರ ಇನ್ನ ಮೂಲಸ್ಥಾನದ ಧರ್ಮ ದೈವಲಿಗೆ ಉದಯ ಸಂದಾಯ ಮುಲ್ಪನ ವೇಳ್ಯ ಆ ವೇಳಿಡು ಇನ್ನ ಮೂಲಸ್ಥಾನದ ಧರ್ಮ ದೈವಲು ಇನ್ನ ಬಾಲೆ ಮಾನವದನಿನ ದೈವ ಮತ್ತಾಡು. ಅಪ್ಪೇ, ನನ್ನ ಕರ್ಮ ಭೂಮಿದ ಧರ್ಮದ ಬೆಳೆಚ್ಚಲ್ಗು ಇನ್ನ ಬಾಲ ತನಿಯೇ ಧರ್ಮ ದೈವ ಅದು ಪೋದುಲ್ಲೆ, ಧರ್ಮ ದೈವ ಅದು ಪೋದುಲ್ಲೆ. ಅಪ್ಪೇ, ಕರ್ಮ ಭೂಮಿಡು ನಾನು ಮಿತ್ತಿಯ ದೈವ ಸ್ವರೂಪಡು ತುಂಬೋಪಿನ ವೇಳ್ಯ ಚಿಂತೆ ಮಲ್ಪಡಪ್ಪೇ. ಕಷ್ಟಾವಡು ಸುಖಾವಡು ಇಷ್ಟಾವಡು ಇನ್ನ ಬಾಲ ತನಿಯೇ ಇನ್ನ ಇರೆ ಕರಡು ಮತ್ತು ಅಭಯ ಬರುದುಪ್ಪಿ ನನ್ನ ಮಿತ್ತಿ ನನ್ನ ಮಾಯದ ದೈವ ತನಿಯೇಂದು ನಮ್ಮಂದು ಬಲೆಪ್ಪೇ. ಮಾಯದ ದೈವ ತನಿಯೇಂದು ಬಲೆ ನಮ್ಮಂದು ಬಲೆ ನಮ್ಮಂದು ಬಲೆ. ಎನ್ನ ಕನಕೆಚ್ಚಿನ ದೃಶ್ಯನ ತುಯ್ನಾಲಿ ಯಾನ ಎನ್ನ ಬಾಲ ತನೇನೆ ಯಾನ ತೀಯತ್ತ ಬಾಲೆ ಪಣ್ಣಿನ ಪಾತೇಳ್ತಾನೆ ಅಮ್ಮ ಪೂಜೆ ಸಂದೇತ ಮಲ್ತದ ಪಿರ ಪರ್ಪುಣ ಪೊರ್ತುಡು ಧರ್ಮದೇವಲ ఆయన ಮಾಯನ ಮಂತಿರಿಗೆ ಎನ್ನ ಬಾಲೆ ಕಾಯಿನ ಪುಟ್ಟು ಮಾಯನ ಸೇರಿಗೆ ಎನ್ನ ಬಾಲೆ ಕಾಯಿನ ಪುಟ್ಟು ಮಾಯನ ಸೇರಿಗೆ ನನ್ನ ಎನ್ನ ಬಾಲೆ ನಾನು ತೂಪುಲಕ್ಕೆ ನಿಚ್ಚತ್ತೆ ಎನ್ನ ಬಾಲೆ ನಾನು ತೂಪುಲಕ್ಕೆ ನಿಚ್ಚತ್ತೆ. ನನ್ನ ಬಾಲೆ ಪಾತ್ರೆ ಪಂಡಿತಿ ಅಪ್ಪೇ ನನ್ನ ತುಂಬಿಗೆ ಈಗ ಮಾಯ್ದ ತಾನೆ ಪುದರ್ ಕೊಡ್ತು ನಮ್ಮೊಂದು ಬಲೆ ಬಂದು ಸರಿ ಸರಿ ಎನ್ನ ಬಾಲೆ ಪಣ್ಣಿನ ಪಾತಿಲಕ್ಕೆ ನಮ್ಮೊಂದು ವರೆಗೆ పెంచ ಗೊತ್ತುಂಡೆ ಮಾಯದ ತನಿಯ ಮಾಯದ ತನಿಯ. ತುಳುವನಾಡಿದ ಧರ್ಮ ತೊಡರು ದೈವ ಕೊರಗಜ್ಜ ಪಂಚಮವಿರದ ಸತ್ಯ ಕರಿಯಜ್ಜ. ತುಳುವನಾಡಿದ ಧರ್ಮ ತೊಡರು ದೈವ ಕೊರಗಜ್ಜ ಪಂಚಮವಿರದ ಕರಿಯಜ್ಜ. ಕೊರಗ ತನಿಯ ಕೊರಗ ತನಿಯ ಬಾನವೇದರು ಬಲ್ಬುದಾರದ ಸ್ವಾಮಿ ಅಂಜಲಿ, ಬಾನವೇದರು ಬಲ್ಬುದಾರದ ಸ್ವಾಮಿ ಅಂಜಲಿ, ಸ್ವಾಮಿ ಅಂಜಲಿ. ಬಳಿಕುಂದಿನ ಕೊರಗತ್ತಲು ತಾನು ಬರುತ್ತಿರ ಗುರವನು ಸುತ್ತು ತಂದೆ. ಆಯ್ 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 ಆಯ್. ಕೊರಗಜ್ಜನು ತಾನು ಬಳಿಕೊಂದಿನ ಕೊರಗಜ್ಜನು ತಾನು ಬರುತ್ತಿರ ಪುರವನು ಸುತ್ತುತ್ತಲೇ ಬರುತ್ತಿರ ಪುರವನು ಸುತ್ತುತ್ತಲೇ ಚೆಲುವಿನ ಪುರವಗ ಪುತ್ತೂರಲಿತ ಚೆಲುವಿನ ಪುರವಗ ಪುತ್ತೂರಲಿತ ಶಿವನಿಗೆ ಪೂಜೆ ಬಂದಿಯೇ ಬಳಿಕೊಂಬಲಿನ ಕೊರಗಜ್ಜನು ತಾನು ಬರುತ್ತಿರ ಪುರವನು ಸುತ್ತುತ್ತಲೇ ಬರುತ್ತಿರ ಪುರವನು ಸುತ್ತುತ್ತಲೇ ಕೊರಗಜ್ಜ ಕೊರಗಜ್ಜ ತಾಂಗಲ್ಲವೇ ಭೈರಕ್ಕೆ ಬೈದರಿಗೆ ಅಭಯವಾಕ್ಯನು ಕೊಡ್ದಾಳು. ನನ್ನ ಕರ್ಮೋಮಿದ ಧರ್ಮದ ಬುಳೆಚಲ್ಗೆ ಎನ್ನ ದೈವದ ನಡೆಯಂಚ ಇಂಚಂದು ಯೋಚನೆ ಮಾಡ್ತಾನೆ ವೇಳೆ. ಆ ವೇಳೆ ಸುತ್ತ ಮುತ್ತ ತುನಗ ಅಧರ್ಮದ ಮೊತ್ತನೇ ತೋಜದಿತ್ತ ಅಚ್ಚಣ್ಣ. ಈ ಅಧರ್ಮದಿಂದಿನ ಕರ್ಮ ಉಮಿಡಿ ಯಾನರೆ ಯಾರು ಸಾಧ್ಯನ ಸಾಧ್ಯನೇ ಸಾಧ್ಯ ಮಲ್ತೋಡು ಇಂಚಂದ ಎನ್ನಿನ ಯಾನ ಅಪ್ಪೆ ಆದಿಮಾಯಿನಿ ತಪಸ್ಸು ಬರ್ತದೆ ಮೆಚ್ಚಿಸವಂಡೆ. ಅಪ್ಪೆ ಬಣ್ಣ ವಾಕ್ಯ ಬಾಲೆ ಧನಿಯ ಕರ್ಮ ಉಮಿದ ಧರ್ಮದ ಬೆಳಚಿರ್ಬೋಡಾದು ಕೈ ಕೊಟ್ಟು ಕಟ್ಟಗಳಿದ ದೈವ ಅದು. ಈ ಬೈದ ಮಗ ನಿನ್ನಡ್ದೆ ಮಾಮಲ್ಲ ಕಚ್ಚಾವಡು ಮಗ ಜಾತಿ ಭೇದ ನಿರ್ಮೂಲನ ಮಾಡ್ತದೆ. ತಿತ್ತ ಜಾತಿ ಮಿತ್ತ ಧರ್ಮದ ತೊಡರು ಅರಳುವ ಬಂದು ನಿನನೆಯನ್ನು ಕಡಬಿಡ್ದೆ ಮಗ. ಬಾಲೆ, ಸತ್ಯ ಧರ್ಮ ನ್ಯಾಯ ನೀತಿ ಹೊರಪಪ್ಪ ಸತ್ಯದ ಸ್ವಾಮಿ ಕರಗಜ್ಜೆ ಬಲಿನ ಪುದರ್ದು ಪೋಲ ಮಗ. ಇಂಚಂದ ಅಪ್ಪೆನ ಅಪ್ಪಣೆ ಅಪ್ಪೆನ ಆಣತಿ ಪ್ರಕಾರ ದುಮ್ಮು ದುಂಬತ್ತೆ ಅಲ್ಪ ಅಲ್ಪ ನೆಲೆಯಾದ ಬಡಕಾಯಿ ಒಂಚೊಟ್ಟು ಬತ್ತೆ ಬಡಕಾಯಿ ಒಂಚೊಟ್ಟು ನೆಲೆಯಾದ ದುಂಬತ್ತೆ ಅವೇ ಗುಡ್ಡೆ ಸಾಣ ಗುಡ್ಡೆ ಸಾಣದ ಬರಪಿ ವೇಳ್ಯ ಅವಳು ದೈವಲಿಗೆ ನೇಮೋತ್ಸವ ದೇವರ ಉಚ್ಚಯಾಪಿನ ಸಮಯ. ಅಲ್ಪ ಏನಂತೂ ಇನ ಜನವಂದಿ ಬಣ್ಣ ವಾಕ್ಯಂಚ ಅಜ್ಜ ದೇವರ ಉಚ್ಚೆಗೆ 1000 ಪೊಡೆಯಾವಡು ಏಪ ಎದಗನ್ನು ಕೇರ್ನಗ ರಾತ್ರ ಬುಳ್ಳಿಯಾಪಿನ ಮಾಡು ಬಂಡೀರು ಅಕಲ ವಾಕ್ಯವು ಮಣ್ಣದ ಕೊಡಿಯೇ ಉಡಲ್ಡು ಬೊಳ್ಳಿಗುಡ ಉಳ್ಳಾಯನ ಸ್ವರ್ಣ ಮತ್ತೊಂಡೆ ಕೈಕ ಮಿಲಾವದ ಕತ್ತಿನ ಮತ್ತೊಂಡೆ ಗುಡ್ಡೆ ಸಾದಿ ಬತ್ತೆ ಒಂಜಿ ಕಟ್ಟ ಬಾಂಧವನು ರಾಜಾಂಗನು ಸಮರ್ಪಣ ಮತ್ತೆ ರಾತ್ರಿ ಪುಲ್ಯಾಪಿಡ ತುಂಬು 1000 ಪುಡೈನ ದೇವರ ಉಚ್ಚೆಗೆ ಸಮರ್ಪಣೆ ಮಲ್ತಾಡು. ಅಂಚನೆ ದುಮ್ಮತ್ತೆ ಬಡಕಾಯಿ ವಿದ್ಯಾವನ್ನು ಸೇರಿಯೇ ಉದ್ಯಾವನ ನಿಲಯಾಯೇ ತೆನ್ಕಾಯಿ ಮೋನೆ ಬಾಡ್ದು ತುಂಬು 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 ಇದುವೇ ಕಲ್ಲಾಪುಗಡಿ. ಕಲ್ಲಾಪುಗಡಿನ ದಾಟಿಯೇ ಉತ್ತಾರಮದ ಪುಣ್ಯ ಬಣ್ಣ ಕಾಡ್ದಿಯೇ ಅರಸ వంజంತ ಅರಸ ಬಂಟಲ್ನ ಭೇಟಿಯಾವಂಡೆ. ಆ ಪ್ರಕಾರ ಕುತ್ತಾರಮದ ನೆಲೆಯಾಪಿನ ವೇಳ್ಯ ಧರ್ಮದ ಸೂಕ್ಷ್ಮ ತಿಳಿಯರೆ ಬೋಡಾದ ಸಂಚಾರ ವೇಳೆಡು ಅರಸ ಬಂಜಂತ ಎಲ್ಲ ಬಂಟೆಲ್ಲ ಬಣ್ಣ ನುಡಿಯಂಚ ತೆನ್ಕಾಯಿ ಸೀಮೆಡು ಬತ್ತಿಂಚಿ ಮಾಣಿ ದೈವದಾತ್ರ ಎಂಕ್ಲೇನ್ ತೊಂದರೆ ಆತಂದು ಅಕಲ ವಾಕ್ಯನು ಯಾನ ಕೇಳಂಚಿದ ಯಾನ ಮಾಣಿ ದೈವನ ಗಿಡಬೆಲೆ ಬೋಡಾದ ಮಾಯದ ಕಮರ್ತಿವತ ಕೈಕಾರ ಬಂದದು ತೆನ್ಕಾಯಿ ಸೀಮೆಗೆ ಮಾಣಿ ದೈವನ ಗಿಡ್ತದಾನೆ. ಕೇವಲ ಅಲ್ಪನೆ ಎಲೆಯಾಪನ ಸರಿಯತ್ತು ಬಂದು ಬತ್ತು ಬತ್ತು ಬಂದು ಕುಂಬಳೆ ಸೀಮೆಗೆ ಎತ್ತೆ ಕುಂಬಳೆ ಸೀಮೆನ ಕಡತೆ ಬತ್ತು ಬತ್ತು ಉಂತಿನ ಪುಣ್ಯ ಮಣ್ಣು ಇದೇ ಪುತ್ತೂರ್ದ ಸಾವಿರ ಸೀಮೆ. ಈ ಪುಣ್ಯ ಮಣ್ಣು ತೂನಗ ಉಡಲ್ ಸಂತಸ ಕಲಾದುಕೊಂಡು ಧರ್ಮೆತ್ತಿ ಮಣ್ಣು ನಾಗಯಣೆ ಸರ್ಪಾಯಣೆ ಈ ಧರ್ಮೆತ್ತಿ ಮಣ್ಣಡಿಯ ನೆಲೆಯಾಡುಂದಾಂಡ ಮುತ್ತವಡೆ ಪುತ್ತೂರ್ದ ಅಧಿದೇವತೆ ಮಾಲಿಂಗೇಶ್ವರ ಸ್ವಾಮಿ. ಆ ಸ್ವಾಮಿ ತೋಡು ಅರನ ಕೈಕಡೆ ಭಕ್ತಿ ಅರಿನ ಭಕ್ತಿಡಿ ಮೆಚ್ಚಿಸವಣ್ಣೆ ಸ್ವಾಮಿ ಬಣ್ಣ ನುಡಿ ಓಡಿದ ಮಗ ಈ ಪುಣ್ಯ ಮಂಡು ಈ ನೆಲೆಯ ಇಂಚಂದು ಸ್ವಾಮಿನ ಅಪ್ಪಣೆ ಆತನ ಅಂಚೆಂಡ ಪುತ್ತೂರ್ದ ಸಾವಿರ ಸೀಮಿಡಿಯಾನ ಓಲ್ ನೆಲೆಯಾವಡು ಎಂಚ ನೆಲೆಯಾವಡು ಇಂಚಂದು ನಿನಗ ಎನ್ನ ಕಣ್ಣಂಚಿಗೆ ತೋಜಿನವು ಕೆಮ್ಮಿಂಜ ಮಜಲು ಸುಬ್ರಾಯ ದೇವರ ಪುಣ್ಯ ಮಣ್ಣು ಮೂಲೆಯ ನೆಲೆಯಾವಡು ಆಡ ಈತ್ತಡ ರೀತಿಯತ್ತು ಈತ್ತಟದ ಜೀವನ ಭೀತಿಯತ್ತು ಮೂಲೆ ಬಸಕ್ರಮ ಅವಳು ಐಕಬೋಡಾದು ಈ ಕೆಮ್ಮಿಂಜ ಮಜಲ್ರಿ ಬೇಯ್ಪಾಯಿನ ಮಂಜಲ್ದ ಕೊಂಬುದ ವರವಾಗುತ್ತದೆ. ಕೊರಗಜ್ಜ ಗುಡಿ ಸಂಭ್ರಮದಿ ತರುಣಿ ಪೂರ್ಣಿಮ ತರುಣಿ ಪೂರ್ಣಿಮ ಬರುತ್ತಿರಲು, ತರುಣಿ ಪೂರ್ಣಿಮ ಬರುತ್ತಿರಲು. ಅಪ್ಪಮ್ಮನಿಗೆ ಜೋಕಲಾದ ಪುಟ್ಟರು ನಾಂಡ ಯೋಗನ ಬೋಡುಗೆ ಬಾಕ್ಯನ ಬೋಡುಗೆ ಅವತ್ತ ಬಗ್ಗೆ ಯಾನ ಆಲೋಚನೆ ಮಲ್ತೆಂಡ ಯಾನು ಯೋಗ್ಯವಂತಿಲ್ಲ ಅಂದು ಭಾಗ್ಯವಂತಿಲ್ಲ ಪಡೆಯಲು ಬಂದು ಪಾತ್ರದ ಸತ್ಯ ಪಾತ್ರ ದಾಯಿ ಪಾತ್ರದ ಪಂಡೆ ಪುತ್ತೂರ ಸೀಬೆ ಐಟ ಬನ್ನೂರ ಗೊತ್ತು ಅವನು ಪುನರ್ ಪುರಂದರ ಹಿಟ್ಟೇರು ಸತ್ಯದ ಹರಿಶ್ಚಂದ್ರನಕ ಧರ್ಮದ ಧರ್ಮರಾಯನಕ ತ್ಯಾಗದ ಶಿಬಿಚಕ್ರವರ್ತಿನ ಕಿಪ್ಪುನಾರಿ ಎನ್ನಪ್ಪಾಜಿ ಅರ್ನ ಮೋಕಿದ ಮಗಲಿ ಯಾನು ಪೂರ್ಣಿಮಾ ಪಂದೆ ದಯ್ಯೊಂಜಿ ಬಲಿದ ಮರಾವಡುನ್ನ ಅಂಡ ಕಾಲ ಕಾಳಗಿಚ್ಚ ನೀರು ಮಣ್ಣು ಪುರ ಕಾಡುಡ ಅಂಚಿನೇ ಜೋಕುದು ಪೂದು ಮಲ್ಲಾವುಡು ನಾಂಡ ವಿದ್ಯೆ ಪನ್ಪುನವನು ಕಲ್ಪವಡು ಸಂಸ್ಕಾರ ಪನ್ಪುನವನು ಪುಟ್ಟವಡು ಐಕುಲ ಮಂಡಳಿ ಕಡದ ಗುರಿಯರು ಬೋಡಾಯಿನ ವಿದ್ಯೆನ ಪುರ ಕಲ್ತೊಂಡೆ ಮುಡಿತಿ ಪೂ ಬಾಡದಿಲಕ ನೂರದಾಂತ ಮೆಗಡ ಬರದಿಲಕ ಏಡುಮೆದ ಏಳು ಭಾಗದಾಂది ಲೋಪಲ ದೋಷಲ ಬರಂದಿಲಕ ಸಂತೋಡು ಸಾಂಕ ಸಾಂಕೊಂಡು ಬತ್ತಿನಾರೆ ನಮ್ಮೇರು ఇది కనగల అంಚಿని కాండి లక్కియే తరికమై కమియే మన్పుడైన కజ్జరు పూర మల్ತೆ ಆಶ್ಚರ್ಯಾದಿಪ್ಪು ಇಂಚಿನ ತುತ್ತೈತ ಪಾಡುದು ಪಿಡನು ನೋಡಿ ಮೋಲು ಇದನ್ನು ದೂರ ಎನ್ನ ಅಜ್ಜಿ ಸತ್ಯದ ಸ್ವಾಮಿ ಕೊರಗಜ್ಜನ ಗುಡಿತಡೆ ಪೋಡುಂದು ಅಪ್ಪಾಜಿನ ಒಂದು ಪಾತ್ರದ ಪಂಡೆ ಅಪ್ಪಾಜಿ ಪಣ್ಣ ಪಾತ್ರದ ಮೂರ್ತಿಯ ಪೊಪ್ಪನತ್ತು ಬಾಲೆ ಅವೇತೋ ಸದ್ಮಾಲ ಪೊಣ್ಣು ಅಕ್ಲೇನು ಪೂರ ಸೇರೋ ಒಂದು ಪೋದು ವೀಣೆ ಕರಿಪಿನ ತುಂಬ ಬೂಡನು ಬತ್ತ ಸೇರ್ಲ ಅಂದು ಬರುತ್ತೆ ಕಡೆ ಎತ್ತದೆ ಅಕ್ಲಿ ಪೂರ ತಯಾರಾಗ್ತಾರೆ ಏನನೇ ಕಾತೊಂದಿಲ್ಲ ಕದಾಯ ಕಡಬನ್ಪುರು ಆಯ್ನ ಅಂತ ಬೇಕಾ ಸತ್ಯದ ಸ್ವಾಮಿ ಕೊರಗಜ್ಜನ ಗುಡಿ ತಜ್ಜಿ ಹೋಗ್ಬೇಕು. ಮುಳ್ಡಪ್ಪ ಪಣ್ಣಿದು ಮುಳ್ಡಪ್ಪ ಪಣ್ಣಿದು ಉಳ್ಳಿದ ಚಪಲಿಗನಾಗಿದ್ದ ಒಳ್ಳಿನ ಚಪಲಿಗನಾಗಿದ್ದ ಮಣ್ಣನು ಅಗೆದು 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 ಮಣ್ಣನ್ನು ಅಗೆದು ಬೇರನ್ನು ಒಡಗುದು ತಣ್ಣಾಗಿ ತೆರಳಿದ ಅನುಸರಿ ತಣ್ಣಾಗಿ ತೆರಳಿದ ಅನುಸರಿ ಹಣ್ಣುಗಳನ್ನು ಮುದುಗ ಉಳ್ಳಪ್ಪ ಪಣ್ಣು. ಭಾಗವತರೇ, ದಾದಾ ಸುಖ ಇಜ್ಜಿ ಅಂದಪ್ಪ ಕೈಕಾರ್ ಪೂರ ಭಯಂಕರ ದಾಲ ತೀರುಜಿ ಆಂದ ದೇವರ ದಯೆಟ್ಟ ಆರೋಗ್ಯವೇ ಭಾಗ್ಯ. ಆರೋಗ್ಯ ದೃಷ್ಟಿ ತೊಂದರೆ ಏತು ವರ್ಷ ಗೊತ್ತನೆ ಇತ್ತೆ ಅಂಜಿ ಅಲ್ಪ ಕೈತಾಳ ಕೈತಾಳ ಆತಿ ಈ ತಾಣ ನನ್ನಲ್ಲ ಎಂಕ್ ದೇವರ ದಯೆಟ್ಟ ಆರೋಗ್ಯ ಒಂಜಿ ತೊಂದರೆ ಇಜ್ಜಿ. ಆರೋಗ್ಯ ದೃಷ್ಟಿ ತೊಂದರೆ ಇಜ್ಜಿ. ಊರ್ದಕ್ಕಲು ಪೂರ ನೆಂಚಿನ ಬಂದ್ಪುಣೆ ಮುಂಡಾಪಜ್ಜರು ಮುಂಡಾಪಜ್ಜರು ಆ ಅಜ್ಜರು ಬಂದ್ಪೇರಿ ಅಜ್ಜರು ಬಂಡ ಎಂಕ್ ಬಿಸಿರು ಬರ್ತು ಆ ಅಜ್ಜರನ್ ಬನರಲ್ಲಿ ಮುಂಡಪ್ಪೇರೆ ಬಂದೊಲಿ ಇದರ ಮುಂಡು ಒಂದು ಬಂದೊಲಿ పండిని ಮೋಕೆಡ ತುಂಡು ಮಲ್ತ ಬಂದ್ಪುಣ ಕುದಾರು ಅಂಚ ಯಾನು ಕಾಂಡಲ ಹಾಕದ ಗುಟ್ಟೆಗೆ ಗೊಪ್ಪುಣ ಅವು ಇಂದಿ ಮರ್ದುದ ಬಿಯರ್ ನಾಡ್ರೆ ಮರ್ದುದ ಬಿಯರ್ ನಾಡ್ರೆ ಬೇರ್ ನಾಡ್ರೆ ಅವು ಎಂಕು ಕೂಲಿ ಎದುರತ್ತೆ ಓರಾರ ಉರ್ಚರ ಬರ್ಪುಣೆ ಇತ್ತು ಓರಾರ ಉರ್ಚರ ಬರ್ಪುಜಿ ಎಂದು ಹಾ ಅವೇ ಅವೇ ಇರ್ ಫಂಡನೆ ಓರಾರ ಬರ್ಪುಜಿ ಓರಾರ ಸಾರಾಗ ಬರಂದೇ ಪುಡು ಬೊಲ್ಚಿ ಬಂಡಲ ಅವು ಅವೇ ಉಚ್ಚಾರ ಉಚ್ಚಾರ ಅಂಚ ಭಾಗವತರೆ ಕಾಂಡಲಾಕದು ಬೂರು ಒಂದು ಬೂರು ಒಕ್ಕರ ಬಿದಾಟ್ನ ಯಾನ್ ಯಾನು ಪಂಡಿತೆ. ಹಾ. ಪಂಡದಿಂದ ನಿಕುಲು ಪೂರ ಮುರ್ಕಾಯರನ ಪಂಡು ದಿತ್ತಿನತ್ತಿ ಪಂಡಿತೇ ಅಂದು ಆಂಡ ಈತ ವರ್ಷ ದೇವರದ ಆರೋಗ್ಯ ಇಂಜಿ ತೊಂದರೆ ಹೊರ ಮಾತ್ರ ಈ ಕಾರ್ದ ನರ ಉಂಡತಿ ಅವು ಒಂಚೂರು ಸೆಡಿತ್ಪುಡೆ ಏಪಲ ಇಜ್ಜಿ ವಾರಡೊಂಜಿ ಏಳು ದಿನ ಮಾತ್ರ ದೇವರ ಆರೋಗ್ಯ ಒಂಜಿ ತೊಂದರೆ ಬಕ ಹೊರ ಈ ದಮ್ಮುಲ ಕೆಮ್ಮುಲ ಅವು ದಮ್ ಇತ್ತಿನಲ್ಲಿ ಕೆಮ್ಮು ಬರ್ಪುಂಡು ಒಂದು ದಮ್ಮಿಗೆ ಎರಡು ಕೆಮ್ಮು ಶೀತ ಅವು ಅಂಚ ಹೊರ ದಮ್ಮು ಕೆಮ್ಮು ಅವಲ ಏಪಲ ಇಜ್ಜಿ ತಿಂಗಳು 30 ದಿನ ಮಾತ್ರ ದೇವರದ ಆರೋಗ್ಯ ದೃಷ್ಟಿ ತೊಂದರೆ ಬೊಕ ಈ ಬೆರ್ಕೋಲು ಉಂಡತೆ ದುಮ್ಮು ಸರ್ತ ಇತ್ತುಂಡೆ ಇತ್ತ ಚೂರು ಬಗ್ಗದು ಬಗ್ಗದಂದಾದ ಪಂಡ ಇಂಚಿನ ನಂದ ಪೂಜೆ ಏನೋ ಸತ್ತ ಸುಮಾರು ತುಯ್ಯ ಆ ಪುಣೇಜಿ ಅವು ಮಾತ್ರ ಇಂಚನೆ ಏಪಲ ಇಜ್ಜಿ ವರ್ಷ 325 ದಿನ ಮಾತ್ರ ಆರೋಗ್ಯ ದೃಷ್ಟಿ ತೊಂದರೆ ಬಕಂಡತೆ ಕಣ್ಣು ಮಾತ್ರ ಚೂರು ದೂರದ ಪೂರ ಕೆಲವು ತೋಜುಜ ಕೈತಲ್ದ ಸರಿ ತೋಜುವ ದೂರದ ತೋಜುಜ ಅವು ಏಪಲ ಇದ್ದವು ದಿನೋಲ್ಲ ಏಪಲ ಇದ್ದವು ದಿನೋಲ್ಲ ಆರೋಗ್ಯ ದೃಷ್ಟಿ ದಾಲ ತೊಂದರೆ ಭಾಗವತರ ದಾದ ಪನ್ಪುಂಡು ಪನ್ಲೆ ಕಾಡು ಬುಡು ಬಲ ಬಲ ಪನ್ಪುಂಡು ನಾಡು ಬುಡು ಬುಡು ಪನ್ಪುಂಡು ಓ ಮದುವೆ ಮದುವೆ ಆವಂದೆ ಕುಲ್ಲುವೇನ ಜವನಟ್ಟಿಗೆ ಮದುವೆ ಆವಂದೆ ಕುಲ್ಲುವೇರಿ ಯಾನು ಏನಾಡ್ದು ಎನ್ನ ಪೀಳಿಗೆ ಬೊಕ್ಕ ಮುಂದುವರ್ಷ ಅನ್ಪಡಿಚ ಅಂಚ ಒಂಜಿ ಮದಿಮೆ ಊರ್ದಕ್ಲು ಪೂರ ಬಂಡೆರ್ ಈರೊಂಜಿ ಮದಿಮೆ ಆವಡ್ಡಿಯದು ಅಂಚ ಒಂಜಿ ಮದಿಮೆ ಮದಿಮೆನೇ ದಾದ ಅಲ್ಪುಂಡು ಪನ್ಲೆ ಎನ್ನ ಹಾಲು ಬುಡೇಜಿಗೆ ಒಂಜಿ ಚಟ ಇತ್ತು ಅಲೆಗಿ ಗುವೆಲ್ಡ್ ನೀರು ಇಪ್ಪುನ ಚಟ ಅಂದ್ ಹಾಲು ಅಲ್ಪ ಅಕ್ಕಲ ಊರುಗು ಗುವೆಲ್ ಇಜ್ಜಿ ಅವ್ಲು ಇಂಚ ಪೀಂಟಂಡ ದುಸ್ಸುಲ್ಲ ನೀರು ಬರ್ಪುಂಡು ಮೂಲು ಗುವೆಲ್ ತುಯ್ಯಲ ಇಜ್ಜ ದಿನಲ ಕೊಡಪನ ಬತ್ತೊಪ್ಪುನ ನೀರು ನೋಯ್ತಂದು ಬರ್ಪುಂಡು ಒಯ್ತು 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 ಒಯ್ತದು ಒಂಜಿ ದಿನ ನೀರ್ದ ಗುವೆಲ್ ಗುಲ್ಲಾಗೆ ಬೂರ್ದು ಸೈತೆ ಆ ಯಾನೋಲ್ ನೋಕು ಎಂಕು ಉಂಟೆರ್ನೆ ತಿರುಗಿ ನೋಕು ನೋಡಿ ಆಲೆನ್ನು ಮುಟ್ಟಿನಾತಿ ಅಂತಿರೋಳು ಹಾಲು ಪುರ್ಕ ಉಲಾಯಿ ಪುರ್ ಸೈತೆ ಹೋಯ್ ಹಾಲು ಪೋಯಲೆ ಎನ್ನ ಸಂಸಾರ ಪಕ್ಕ ಮುಂದುವರ್ಸ ಹೊಡ್ತ್ಯಾನು ದಾದ ಅಲ್ಕೊಂಡು ಬಂಡೆ ಫೋನಾಗ ಪೋಯಲು ಒಂಜಿ ಬಾಳೆನ ಕೊರದೆ ಹೋಯಲ್ಲ ಬೊಕ್ಕ ಊರ್ದಕ್ಲು ಬಂಡೇರು ಬಾಳೆಗೋಸ್ಕರ ಅನ್ಲ ಮದುವೆ ಆಯ್ಲು ಎಂದು ಬಂಡೆ ಎಂಕ್ ಬಾಳೆಗೆ ಬೋಡೋದು ಬೊಕ್ಕ ಒಂಜಿ ಮದುವೆ ಆಯ್ ಆಲೆಗ್ ಮೂಲ್ ಲಕ್ಕತ್ತು ಆಲೆಗ್ ಬೇತನ ಮುನ್ನದು ಚಟ ಏಪ ತುಂಡ್ಲ ತಾರ ಇದ್ದಿರೊಂದು ಪುಣೆ ಸಾಯ್ತು ಬಂದು ಅಂದಿ ಇಲ್ಲ ಕಜಿಪುಗೆ ಪಾಡುಜಲ್ ದಿನೋಲ ತಿನ್ಪುಣ ತಾರಾಯಿ ತಿಂದು ತಿಂದು ತಾರಾಯಿ ತಿಂದು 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 ಒಂದಿನ ಸೈತೇ ಫಾಯಲ ತಾರಾಯಿಡು ವಿಷ ಪಾಡ್ರೆ ಎನ್ನ ಬುಡಿಯದಲ್ಲಿ ಎಲಿತ ತಿಂಗ ಎಲಿಕಂಡ ತಾರಾಯಿಡು ವಿಷ ಪಾಡದಿ ಇಪ್ಪು ಎಲಿ ಫಾಸಾನ ಅವ್ವತ್ತು ಮೂಲ ತಾರಾಯಿ ತಿಂದು ತಿಂದು ರುಚಿ ಅಂಡ ತಾರಾಯಿ ತಿಪ್ಪಿಲ ತಿನ್ನರ ಶುರು ಮಲ್ತ ಅವು ಕರ ಅಂದ್ರೆ ಸೈತ್ಯ ಪೋಯಿನವ ಅಂಚೆ ಆಯನವು ಆ ಯಾನ ತೂಪು ತಿಪ್ಪಿಲಾಗಿ ತೆಪ್ಪುಲ ಜಿಜ್ಲಾಡು ಒಡೆ ಹೋತುಂಡೆ ದಿಕ್ಕೆಲ್ಲ ಮಿನಿ ಫಾಡು ತೂಪು ದಿಕ್ಕೆಲ್ಲ ಫಾಡುಜಲ್ ಮುಂದು ಪೂರ ಉಲಾಯ ಪಾಡ್ದಿರ ಸತ್ಯ ಹೋಯಲ್ಲ ರಡ್ಡು ಬುಡ ಇಂಚ ಪೋಂಡು ರಡ್ಡು ಜೋಕುಲ ನಾಲ್ ಒಂಜಿ ಜೋಕುಲು ಕೊರ್ದೆ ಹೋಯಲ್ಲ ಬೊಕ್ಕ ದಾದಾಲ್ಪುಂಡು ಬೊಕ್ಕ ಮರಿಯಲ್ಲ ಅವತ್ತು ಚಾಲಿ ತಾಡೆ ಪರೆಗೆ ಎಂಚೆ ಬೊಕ್ಕ ಕೂಡಂಜಿ ಮದ್ಮೆ ಆಯೆ ಬೆಂಗಿನ ಪೋಕಾಲ ಅಂಡ ಒಂಜಿ ಪನ್ಪೆತುಲೆ ಇತ್ತದ ಜವನರಿಗೆ ಪೊಣ್ಣು ತಿಕ್ಕುಚಿ ಪರಬೆರೆಗೆ ಏತಲ ತಿಕ್ಕು ಅಂದು ಪೊಕ್ಕಡೆ ಎಂಕು ಮೂಜಿ ಮೂಜಿ ಆಂಡಿಗೆ ಹಾ ಜವನಿಲ್ ಜವ ಜವನರನ್ನು ಮದುವೆ ಆಪುಜ ಪರಬೆರೆನು ಕೊಂಡು ತುಲೆ ಮುರನ್ಲೆ ಒಂಜಿ ತೂಜಲ 18 ವರ್ಷದ ಯುವಕಿ ಯುವತಿ 75 ವರ್ಷದ ಮುದುಕನೊಂದಿಗೆ ಪರಾರಿ. ಹಾ ಪರಾರಿ ಅತ್ತು ಪರಾರಿ ಅಜ್ಜ ನಿಂದು ಊರ ಬರ ಉಂಟುಲೆ ಪರ ಬೇರೆ ಒಂಜಿ ಯೋಗ ಉಂಡಿ ಅಜ್ಜ ಮೂಜಿನ ಒಂಜಿ ಮಧ್ಯೆ ಬಾಪತ್ತೆ ಆಲೆನ ಕರ್ಮ ಏಪತ್ತು ಉಂಡಲ್ಲ ಉಂದು ನಮ್ಮ ಇಲ್ಲಡಿ ಇಂಚಿನನ್ನೇ ಕಜಿಪು ಮಲ್ಪಾಡು ಬರಿತಿಲ್ಲದ ಕಜಿಪು ಕಣದ ತಿನ್ಪುಣ ದಿನೋಲ ಅಂದು ದಿನೋಲ ಬಜಿ ಬಜಿ ಬರಿತಿಲ್ಲದ ಕಜಿಪು ಕಣದ ತಿಂದು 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 ಒಂಜಿ ದಿನ ಕಜಿಪು ಪರಂಗಿದೆ ಎಂದು ಗೊತ್ತಾಯ್ತು. ಅಂದಾಜೆ ಇಜ್ಜಿರಿ. ಬರ್ತಿಲ್ಲದನ್ನುಟ್ಟು ಬಾಲ್ತಿನ ಚೆಂಬಾಲ ಪರಬನ್ ಗುಡ್ದು ಜವಾನಿನೊಟ್ಟಿಗೂ ಪರ ಬಲ್ತೀನಿ. ಮುದುಕನ ಹೆಂಡತಿ ಯುವಕರೊಂದಿಗೆ ಫರಾರಿ ಉದಯವಾಣಿಗೆ ಮರಣ ಅಂಚಾನ ಅವು ಬಂದು ಸುಖ ಇತ್ತು. ಐದು ಬಕ್ಕ ಅಲ್ಲ ಒಂಜಿ ಬಾಲೆ ಹೊರತು ಪೋಯಲ ಮೂಜಾಂಡಡೆ ಮೂಜೆನ್ ತಾಂಕೊಡೆ ದಾದಾಲು ಪುಣ್ಯ ಹೊಂಡೆ ಬಕ್ಕ ಒಂಜಿ ಮದಿಮೆ ಆಯೆ ಒಡ್ಚಿ ನಾಲ್ನೆದ ನಾಲ್ನೆದ ಮದಿಮೆ ಆಯೆ ಆಲೆಗೆ ಯಕ್ಷಗಾನ ತೂಪುನ ಚಾಟ. ಏಪ ತೊಂಡ್ಲ ಯಕ್ಷಗಾನಗೂ ಬೋಡು ಆಟಗೂ ಬೋಡು ಅಂಚ ಆಟೋಗು ಬರಲೆ ತೊಂಬುದು ಬುಡ್ದು ಬುಡ್ದು ಬರೋದಿತ್ತೆ. ಅಲ್ಲ ಆಟೋ ತೂದು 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 ಒಂಜಿ ದಿನ ಆಟ ಮಲ್ತಲ್ಲ ಅಲ್ಲ ಆಲುಂದತಿ ಅಲ್ಲಿಗೆ ಯಕ್ಷಗಾನೋಡು ಹೂ ಬಂಡ ಭಾಗವತಿಗೆ ಬಂಡ ಭಾರಿ ಇಷ್ಟ ಅದು. ಆಟ ತೂದು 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 ಭಾಗವತರನ್ನೊಟ್ಟಿಗೆ ಲೆತನು ಬಾಲ್ತೀನಿ. ಆಕಾಶ ಆಕಾಶ ಭವನದ ವಿದ್ಯುತ್ ಶೆಟ್ಟರ್ನೊಟ್ಟಿಗೆ ಬಾಲ್ತೇ ಇಜ್ಜಿ ಆಶಗಾರನೊಟ್ಟಿಗೆ ಬಲ್ಪರೆ ಪುರುಷೊತ್ತಿಜ್ಜಿ. ಆಶಗಾರನ ಗಡಿ ಗಡಿ ವೇಷ ಬರೊಂದಿತ್ತು. ಭಾಗವತರ ಸಾಧಾರಣ ಪದ್ರಡಗಡೆ ಬಕ್ಕನೆ ಬರ್ಪುನತ್ತ ಆತ್ನೇಟ ಮೂಲ ಪಾತ್ಯರ್ದು ದೂರ ಹಾಕಲ್ಲ ವ್ಯವಸ್ಥೆ ಆಗ್ತದೆ ಬಲ್ಪೆರೆ ಅಂಚೆ ಧರ್ಮಗು ಆರು ಬಲಿ ಪೂಜೆ ಎನ್ನ ಬುಡದಿಲ್ಲ ತಂದು ಬಲ್ತೇನೆ ಕಾಲ ಮಲ್ಪು ಅಂಚೆ ನಾಲು ಬುಡದಿ ಫೋಂಡೆ ನಾಲು ಜೋಕ್ಲ ಆಂಡ ಇತ್ತೆ ಸತ್ಯ ಎಂಕು ಮದಿಮೇನೆ ಉಡ್ಚಿಂದಾಕು ಇತ್ತೆ ಎಂಕು ಪೊನ್ನೊಂದು ತುಯಿ ಪೆಟ್ಟಿಗೆ ಎಂಕು ಪುಡ್ಚಿಂದಾಕು ಅಂಡ ಒಂಜಿ ಲತ್ತಿ ಪ್ರಾಯದ ಪೊನ್ನಲ್ ಬಣ್ಣಗ ವಾರ ಇಂಚೆ ನಿಲ್ಕದ ಅಂದ ನಮಡ ಮಾತ್ರ ಪುನಃ ಬಿದಾಯ ಬನ್ನೊಡ್ಚಿ ಅಂದು ಜವನೇರು ಸುಮಾರುಲ್ಲ ಪಾತು ಕೋಲಿ ಬಾಡಿಯಡ ಮಿನಿ ಹುಚ್ಚು ಹುಚ್ಚಿ ಓಯ್ ಹುಚ್ಚು ಹುಚ್ಚಿ ಅನ್ನೊಡ್ಚಿ ಅಂಚ ಆಯ್ನಿ ಮೂರು ಸತ್ತಂಡ ಬರ್ರೆ ಬಿದಾಡ್ದೆ ತೂಪೆ ದುಂಬು ಪೋಪೆ ದಾದಾ ಫಂಡ್ ತೂಕ ಅವೇ. ಭಗವಂತ ಏ ರಕ್ಷಣೆ ಮಲ್ಪುಲ ಏಪಲ ನಿನ್ನ ನೆನಪುಡೆ ದಿನಕಳೆಯನ್ನು ಮಾಸೆ ಉಡೋಲ್ಡಿ ಹಿರಿಯಕ್ಕಲು ಬಣ್ಣಂಚಿನ ಪಾತ್ರ ಸುಳ್ಳಾಯರ ಸಾಧ್ಯತೆ. ಸತ್ಯಮೇವ ಜಯತೆ. ಸತ್ಯ ಒರಿಯುಂಡು, ನೀತಿಯುತವಾಯಿನ ಬದುಕು ಜನಜೀವನ ತಿಕ್ಕೊಂಡು, ಅಧರ್ಮ ಅಳಿಯುಂಡು, ಜನಕಲಿಗೆ ಸಜ್ಜನಿಕೆ ತಿಕ್ಕೊಂಡು. ಇದು ಸತ್ಯ ಪಂಡಿನ ನಮ್ಮ ಅಮ್ಮೇರು ಬಲವಂತ ಬಲ್ಲಾಳ್ರಿ. ಈ ಬಲ್ಲಾರದ ಅಧಿಕಾರ ಎನ್ನ ಕೈಕು ಕೊರ್ಪುನಂಚಿನ ಬರ್ತುಗು ಒಂಜಿ ಪಾತ್ರ ಬಂಡಿನಿ ನರೇಂದ್ರ ಆಳುವಿಕೆ ಬಣ್ಣ ಮಲ್ಲ ಸಂಗತಿ ಮಗ ಆಂಡ ಜನಕಲ ಜನಜೀವ ಜೀವನದ ಮಧ್ಯಡು ಒಟ್ಟಾದಿಪ್ಪುನು ಮಲ್ಲ ವಿಷಯ. ಜನನಾಯಕೆ ಆಂಡ ಯಾವಂದು ಆಯ್ ಜನ ಸೇವಕೆ ಅವರು ಆಂಡ ಮಾತ್ರ ಆಯ್ ಜನನಾಯಕೆ ಅದು నేను ಎಡ್ಡೆಂದು ತೆರೆಯೊಂಡಿನ ಯಾನು ಬದುಕುದು ಉದ್ಯೋಗಲ ಬಡವೆನ ಬೇನೆ ಬೇಕೆನ್ನು ತೆರೆದು ಅಕ್ಲ ಮನಸ್ಸಿನ ಅರ್ಥ ಮಲ್ತೊಂದು ಅಕ್ಲಿಗೆ ಬೋಡನಿಂಚಿನ ವ್ಯವಸ್ಥೆನ ಈ ಪೊರ್ತು ಮುಟ್ಟ ಮಲ್ತೊಂದು ಭಕ್ತಿ ಮನಸ್ಸಿಗೆ ಬಾರಿ ಸಂತೋಷ ಉಂಡು. ಹಿರಿಯಕ್ಲು ಕೊರಂಚಿನ ಅಧಿಕಾರ ದುರುಪಯೋಗ ಮಲ್ಪಂದೆ ಸಜ್ಜನಿಕೆ ನಡೆದಿದೆ. ದೇವರ ದಯ ನಮ್ಮ ಮಿತ್ತುಂಡು ಬಂಡೇಕ್ ಈ ಮಣ್ಣೇ ಸಾಕ್ಷಿ ಆದುಂಡು. ಭರತ ಭೂಮಿದ ತುಡರ್ದ ಲೆಕ್ಕ ಮೆರೆಯಂದಿಪ್ಪುಣ ಈ ತುಳುನಾಡು. ಈ ತುಳುನಾಡದ ಸತ್ವ ಇಂಚಿನ ತತ್ವ ಇಂಚಿನ ಅಂದ್ರೆ ಈ ನಾಡದ ಜನಗಳಿಗೆ ಮಾತ್ರೆಗಳು ಗೊತ್ತುಂಟು. ఆయన ನಿನ್ನಡ ಕೇಣ್ಣು ಈ ಕೋಡೆ ಬಂಡಿ ನೆಚ್ಚಿನ ವಿಷಯ ಕಿರಿಲ ನೆನಪುಂಡು. ಧರ್ಮೇಂದ್ರ ಈ ಬಣ್ಣ ಪಾತ್ರೆ ನೆನಪಿದ್ದೆ ನಾನು ಮಣಿಪಾಂಡಿ ಕುಳಿತು ಊರು ತಿರುಗೋಡು ಬೇತೆ ಬೇತೆ ಊರಿಗೆ ಹೋದು ಊರ್ದ ಅನುಭವ ಮಾಡ್ತಾರಡು. ಅವು ಖಂಡಿತವಾದ ಕೆಲವು ಜನಕ್ಕಲು ಇಲ್ಲಿ ಅಕ್ಲ ಊರು ನಿಂತೊಂದು ಈ ಊರೇ ಮಲ್ಲ ಈ ಊರ್ದು ಮಲ್ಲ ಪ್ರಪಂಚ ಇಜ್ಜಿಂದು ತೆರಿಯುಂಡು. ತಿರುಗೋಡು ತಿರುಗಿ ಬೆಟ್ಟಕ್ಕೆ ನಂಗೆ ಗೊತ್ತಾಪುಡು ಆ ಊರ್ದ ಬಗ್ಗೆ ಜನಕ್ಕೆ ಎಂಚಿನ ಪಂಪೇರು. ನಮ್ಮ ತುಳುನಾಡು ಪವಿತ್ರವಾಯಿನ ಮಣ್ಣು ಬೇತೆ ಬೇತೆ ನಾಡಿಗೆ ಹೋದು ಜನ ಸಂಪರ್ಕ ಮಲ್ತದೆ. ಅಲ್ಪದ ಎಡ್ಡೆ ಹಾಳನ್ನು ತೂದು ಹಾಳನ್ನು ಬುಡ್ದು ಎಡ್ಡೆಯನ್ನು ದೆತ್ತೊಂದು ನಮ್ಮ ಊರ್ದ ಆಳ್ವಿಕೆ ಮಲ್ಪಕ್ಕಿನ ವ್ಯವಸ್ಥೆ ಅವಳು ಐಕೆ ನಮ್ಮ ಒಟ್ಟಿಗೆ ಬೋಪಡತ್ತು ಈಲ ಎಲ್ಲ ಬೇತೆ ಬೇತೆ ಅದೇ ಪೋಯ್. ಕಾರಣ ದಯಬಂಡ ನಮ್ಮ ತಿರುಗಾಟ ಆಜಿ ತಿಂಗಳು ಮಾಡ್ತದೆ ಅದೇ ತಿಂಗಳು ಯಾವ ನಿಕ್ಕು ಬಂದ್ರೆ ತಿಂಗಳು ಮಾಡ್ಕೊಂಡು ಇಪ್ಪು ಆಂಡ ಆಜಿ ತಿಂಗಳು 180 ದಿನ ನಿಕ್ಕು 180 ದಿನ ಎಂಕ್ ಅಪಗೆ ತಾಂಡು ಆತ ನಂಗೆ ಪ್ರಯೋಜನ ತಿಕ್ಕೊಂಡು ಸಂಗ್ರಹ ಮಲ್ಪರೆ ಆತಿ ಯಾവുಂಡು ರಡ್ಡು ಕರೆ ರಡ್ಡು ವ್ಯಕ್ತಿಲು ರಡ್ಡು ದಿಕ್ಕಡು ತಿರುಗಿನಾಗ ಐತ ಸಂಪಾದನೆ ದೃಷ್ಟಿ ಬೇತೆ. ఆయన నీకు మాతా బోడైన వ్యవస్థని అని మల్పే అంట ಒಂಜಿ ನೆನಪದಿಲ್ಲ ಮಗ. నీకు నిద్ర జాస్తి చెప్పడా మతి మదతుది చెప్పడా పొన్నావడు ఆనావడు మతి మదతుది చెప్పారు బల్లి దేహోడు ఎచ్చరిಕೆ ಬೋಡು పనుపు నేను నెనపది ಉಂಡು ಕೊರ್ಪೇರಮ್ಮ పోయి పెట్టి లెత్తి కొరపేరు ఇందా పారు ఇందా పారు పరడా ಆ ಕಾರಣಗಳ ಪರಡ ದಾಯಮನಿಗೆ ರಾಜಕುಮಾರ ನಿನ್ನ ಹಾಳು ಮಲ್ಪೆರೆ ಬೋಡಾದು ದಿಕ್ಕು ಕೊರ್ಪಂಚಿನ ವಸ್ತುಕು ದಾಲ ಕಲ್ಮಶ ಪಾಡಿಯಿರಂದಾಂಡ ನಿನ್ನ ಜೀವನ ಹಾಳಾಪುಡು ಐಕು ಬೋಡದು ಜಾಗೃತಿ ಮಲ್ಪು ಮಾತೆಲ್ಲ ಅಂಚೆ ಇಪ್ಪು ಜನಕ್ಕಲು ಕೆಲವರು ಇಪ್ಪು ಅಂಚಿನ ಎನ್ನ ಜಾಗೃತಿ ಅದೇ ಪನ್ನೊಂದಿಲ್ಲ ಪನ್ನೊಂದಿಲ್ಲ ಆಂಡ ಕೆಲವು ದಿಕ್ಕಡಿ ಈ ಪನ್ಪ ಯಾನೆ ನರೇಂದ್ರ ಯಾನೆ ನರೇಂದ್ರ ಎಂದು ಪನ್ನೊಂದು ರೂಪಾಯಿಗೆ ತಪ್ಪತ್ತಿಯ ಪನ್ನು ದಾಯಿ ಪನ್ನ ಎನ್ನ ಪ್ರತಿನಿಧಿ ಎತ್ತೈ ಎನ್ನ ಪ್ರತಿನಿಧಿ ಅದು ಪಣಗಿ ಪನೋಡೆ ಐಕೆಂಜ ಇಲ್ಲಿ ಉದಾಹರಣೆ ಅನ್ಪಿ ಎಂಚ ಇಪ್ಪೊಡು ಇಂದ ಒಂಜಿ ಊರು ಒಂಜಿ ಹರಿಕತೆ ಅಂಡ್ ಹರಿಕತೆ ಆಯಂಚಿನ ಪೊರ್ತುಗು ಭಾರಿ ಪೊರ್ಲ ಧರ್ಮ ಬೋಧನದ ಹರಿಕತೆ ನಿನ್ನ ಕೇಳಿದ ಮಾತೆಲ್ಲ ಕೈ ತಟ್ಟೇರು ಭಾರಿ ತೃಪ್ತಿಯನ್ನು ಮಾತ್ರೆಗಳ ಆ ದೇವಸ್ಥಾನದಲ್ಲಿ ದಾನ ಮಾಡ್ತೀರಿ ಆರನ್ನು ಲೆತ್ತದು ಬಂಗಾರದ ಜರಿತ ಶಾಲು ಪಾಡದು ಸನ್ಮಾನ ಮಾಡ್ತೀರಿ ಅರೆಗಳ ಭಾರಿ ಸಂತೋಷ ಸೀದಾ ಇಲ್ಲದೆ ಬಯರು ಬಿಡದಿಗೆ ದೋಜೆ ತುಲೆ ಯಾರು ಹರಿಕತೆ ಮಾತ್ರ ಧರ್ಮ ಪ್ರವಚನ ತಿಕ್ಕಿನಂಚಿನ ಕೊಡುಗೆ ನೆಮ್ಮದಿ ಅಣ್ಣ ಬುಡೇದಿ ಉಂಡ ಏನ್ ಕೂರ್ಲಿ ನಿಕ್ಕತ್ತೊಂದು ನಿಕ್ಕು ಕೊರ್ರೆ ಇತ್ತು ನತ್ತು ಆಂಡ ಕೊರ್ರೆ ಉಂಡು ಎನ್ನ ಶಿಷ್ಯ ಕೊರ್ರೆ ಉಂಡು ಆಂದ್ ಶಿಷ್ಯನ ಕೈಗೆ ಕೊರಿ ಶಿಷ್ಯಗಳ ಭಾರಿ ಸಂತೋಷ ಉಂಡು ಆಯ್ ಮನದಾನ ಬಲ್ತಿ ಐನು ಪುಗೆಲು ಬಾಡದು ಊರುಡಿ ತಿರುಗಿಯಲು ಶುರು ಬಲ್ತಿ ಆಯ್ ಒಂಜಿ ಹಾಳು ಅಭ್ಯಾಸ ಇತ್ತದೆ ಸೂಳೆಗಾರಿಕೆ ಮಲ್ಪುನ ಅಂಚ ಸೂಳೆ ನಿಲ್ಲಡೆ ಪೋಪಣಂಚಿನ ಪೊರ್ತುಗಿ ಶಾಲೆ ಬಾಡೋದು ಪೋಯಿ ಹಾಲಿಂಚ ತುಯ್ಯಲ್ ನೀ ಆ ಶಾಲೆ ಕೊರ್ಲಿ ಆಯ್ತು ಎತ್ತೆ ಕೊರಿ ಅಲ್ಲಿಗೆಲ್ಲ ಸಂತೋಷ ಅಂడి ಮನದಾನಿ ಈ ಸೂಳೆಲ್ಲ ಅಂತ ದೇವಸ್ಥಾನ ಹೋಯದು ಪೋಣಗದನ ಅಂತ ಅಲ್ಲಿ ಅಲ್ಲ ಮಲ್ಲದಿಗೆ ತೋಜಿ ಬಾರಿ ಸಾಲದ ಬಾಡೋದು ಹೋಯದು ಆತ ಆ ದೇವಸ್ಥಾನದಾಗಲಿಗೆ ಎಂಚಿನ ತೋಜಿ ಗೊತ್ತ ನನಗೆ ಹರಿದಾಸರಿಗೆ ಮಲ್ತ್ರ ಸನ್ಮಾನದ ಸಾಲು ಸೂಳೆನ ಪುಗೆಲ್ಗೆ ಬತ್ತನೆ ಆ ಹರಿದಾಸರಿ ಧರ್ಮ ಪ್ರವಚನ ಮಲ್ತನೇಕಲ ಆರು ಮಲ್ತನೇಕಲ ಇಂಚಿನ ಸಂಬಂಧ ಉಂಡು ಚೀ ತೂಂದ ಆರ್ನ ಮೋಣಿ ಗುಬ್ಬೇರು ಶುರು ಮಲ್ತೀನಿ ಅಂಚಿನ ಯಾನು ಬರ್ಪುನು ಮಲ್ಪುಣ ಈ ಕುದಾರಿಯನ್ನ ಕೊಟ್ರಣ ಮಗ ಯಾನ್ ನಿನ್ನ ಪುದರ್ ನಂಚ ಆತ ಸುಲಭ ಹಾಳು ಮಲ್ಪನ ಪಣ ಅಪ್ಪ ಬಂಗೋಡಲ್ಲ ಹಾಳು ಮಲ್ಪ ಅದು ಬಂಗದ ವಿಷಯನೇ ಇಜ್ಜತ ಸುಲಭ ಇಜ್ಜಿ ಬಣ್ಣದ ಬಂಗ ಬತ್ತದ ದಾಯಿಗೆ ಹಾಳು ಆಯ್ನ ಹತ್ರ ಜಾಗೃತಿ ಮಲ್ತನು ಆಂಡ ಮಾತ ವ್ಯವಸ್ಥೆ ಏನ್ ಮಲ್ತದೆ ಬಿದಾಡ್ಗಾಂಡ ಓಯ್. Laddu ಬಂದು ಬಾಯಿಗೆ ಬಿತ್ತ. ಅಯ್ಯಯ್ಯೋ, ಲಕಾವ್ ಕಾರ್ವೇನ, ಲಕಾವ್ ಲಕಾವ್ ಲಕಾವ್, ಅಬಾವ್ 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 ಅಬಾವ್, ಅಯ್ಯಮ್ಮ, ಪುಲಾವ್ ಪುಲಾವ್ ಪುಲಾವ್. ಅಯ್ಯೋ, ತಾಗ್ಲಕ್ಕ ತೋಜುಂಡು, ತಾಗಂಡ ಅಂದ್ ತಾಗಂಡ ಕಾರ್ ತಾಗಂಡು, ಒತ್ತು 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 ನನ್ನ ಪತ್ತಿಯ ಕಾರು ಒತ್ತಿಯ, ಆ ನನ್ನ ಪತ್ತಿಯ ಕಾರು ಒತ್ತಿಯ ಒತ್ತು ಬನ್ನಿ. ತೇ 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 ತೂ ತೇ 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 ಬೇಡ ತೇ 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 ಮುಳು ಕಾರು ಬತ್ತುಂಡು. ಅಯ್ಯಯ್ಯೋ, తెలియదు తెలియదు, మెల్ల వస్తా కొలిపొచ్చి. ನೋಡು ಕಳ್ಳ ಕಳ್ಳ ಕಳ್ಳರಂದು ಮೆಲ್ಲ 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 ನೋಡುತ್ತಲೇ ಮಾರನು ಸಾಗಿದನು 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 ಸಾಗಿದನು. ಓ ಮಲ್ಲಿಗೆ ಬಳ್ಳಿಗೆ ಆಲಾದ ಮರಲಿ ಮೆಲ್ಲಾಗೆ ನೀ ತಪ್ಪು, ಎನ್ನ ಮೆಲ್ಲಗೆ ನೀ ತಪ್ಪು, ಎನ್ನ ಮೆಲ್ಲಗೆ ನೀ ತಪ್ಪು. ಮಲ್ಲಿಗೆ ಬಳ್ಳಿಗೆ ಮಲ್ಲಿಗೆ ಬಳ್ಳಿಗೆ ಮಲ್ಲಿಗೆ ಬಳ್ಳಿಗೆ ಆಲಾದ ಮರಲಿ ಆಲದ ಮರಲಿ ಮೆಲ್ಲಗೆ ನೀ ತಪ್ಪು, ಎನ್ನ ಮೆಲ್ಲಗೆ ನೀ ತಪ್ಪು, ಎನ್ನ ಮೆಲ್ಲಗೆ ನೀ ತಪ್ಪು. ಮಲ್ಲಿಗೆ ಬಳ್ಳಿಗೆ ಮಲ್ಲಿಗೆ ಬಳ್ಳಿಗೆ ಮಲ್ಲಿಗೆ ಬಳ್ಳಿಗೆ ಮಲ್ಲಿಗೆ ಬಳ್ಳಿಗೆ ಮಲ್ಲಿಗೆ ಬಳ್ಳಿಗೆ ಆಲಾದ ಮರಲಿ ಆಲಾದ ಮರಲಿ ಆಲಾದ ಮರಲಿ ಆಲದ ಮರಲಿ ಮೆಲ್ಲಗೆ ನೀ ತಪ್ಪು, ಎನ್ನ ಮೆಲ್ಲಗೆ ನೀ ತಪ್ಪು, ಎನ್ನ ಮೆಲ್ಲಗೆ ನೀ ತಪ್ಪು. ಕೊಲ್ಲುವ ನಿನ್ನನು ಮಾರನು ಚೆಲುವೆಯೇ, ಕೊಲ್ಲುವ ಎನ್ನನು ಕೊಲ್ಲುವ ಎನ್ನನು ಕೊಲ್ಲುವ ಎನ್ನನು. ಆ ಮಾರ ಆ ಮಾರ ಆ ಮಾರ ಆ ಮಾರ ಆ ಮಾರ ಆ ಮಾರ. ಕೊಲ್ಲುವ ನಿನ್ನನು ಮಾರನು ಚೆಲುವೆಯೇ, ಆ ಮಾರನು ಚೆಲುವೆಯೇ. ಸಲ್ಲಾಲಿ ತಾಗಿಯ ಬಡಗೂಡೆ, ಸಲ್ಲಾಲಿ ತಾಗಿಯ ಬಡಗೂಡೆ, ಎನ್ನ ಬಡಗೂಡೆ, ಎನ್ನ ಬಡಗೂಡೆ. ಮಲ್ಲಿಗೆ ಬಳಿಗೆ ಆಲಾಪ ಮರಳಿ ಬೆಲ್ಲನೆ ಮೆಲ್ಲನೆಯ ತಪ್ಪೋ ಮೆಲ್ಲನೆಯ ತಪ್ಪೋ ಮಲ್ಲಿಗೆ ಬಳಿಗೆ ಆಲಾಪ ಮರಳಿ ಬೆಲ್ಲನೆಯ ತಪ್ಪೋ ಬೆಲ್ಲನೆಯ ತಪ್ಪೋ. ఒక ಆಯ್ತಿಂದ ತಾಯಿ ಮಾಲೆ ಬುಡುದು ಪುರ. ದೂರ ಬಿಟ್ಟು ಹೋಗ್ಬಾರಿ. ಕೊಡ್ತಿತ್ತಂದೆ ಬೊಕ ಬದಾಯ ಬೋಡು. ಇಲ್ಲಿ ಕೊರೋನಾಗ ಕೊಡ್ತೀನಿ ಬಣ್ಣ ಮಿಕ್ಕ ಬೇಜಾರು ಅಂಚತ್ ಗೊತ್ತೊನ್ನೆ. ತಾಕಿದ್ದಕ್ಕೆ ಓಲೆ ಅವ್ನು ತೂವಂದೆ ಬತ್ತು ಆಂಟಿಗೆ. ಎಡ್ಡೆ ಅಂడి ಈ ತಾಂಟಿನ ಲಾಯ್ಕಂಡಿ ನನ್ನವಲ್ಲ ತಾಂಟ್ರೆ ಬಾ ತಾಂಟ್ ಬಾ ಲಾಯ್ಕ ಒಮ್ಮೆ ತಾಂಟೋದು ಅಂದ. ಎಂಚಿನಿ? ಪರಪೆರಿಗೆ ತಾಂಟೇರೆ ಬಲ್ಲಿ. ಏನು ತಾಂಟದ ಬೋಂಡು? ಅಂದೆ ಅತ್ತು ಇತ್ತದ ಪೊಣ್ಣು ಲಂಚನೆ ನೆಲ ತೂಪುನೆ ಇಜ್ಜಿ ಮೂಲೆ ತೂನು ಬರ್ಪುನೆ ದಿಮ್ಮ ದೀಪುನೆ ಈ ಪದ ಎದುರ್ದ ಮಗೆ ಧರ್ಮ ಪೋಯಿ ಈ ಅಂಚತ್ತಿ ಈ ಬೇಕ ನಮ್ಮನೆ ಅಂದು ಒಬ್ಬನೇ ಅಯ್ಯಪ್ಪ ದಂಬು ದೆಪ್ಪುನೆ ಎಂತ వచ్చింది పొన్నుంచి ఎదురు ఉండు ಬಂದಿದೆ. ಎಕ್ಕಡ್ದಿಂದ ಮಲಿಪುರ ಓಡೆ ಬಲಿಪುರಿ. ಬಲಿಪುನ ಒಡ್ಡೆ ಒರೇ ಬಲ್ತಿನ ಎಡ್ಡೆ ಎರಲ್ಲ ಒಟ್ಟಿಗೆ ಇತ್ತನ ಲಾಯ್ ಕಾಪುಂಡು ಮಾಡ್ತಾರೆ ಬಲಿಪರಿ ಓ ಪೊನ್ನೆ ಯಾ ನಿನ್ನ ತೂತು ಹಾಕಿ ಪೆಟ್ಟಗು ತೆಂಕು ಬತ್ತು ತಾಂಟಿ ಅತ್ತ ಅಂದು ಈ ನಮ್ಮನೆ ತಾಂಟಾರ ಬಲ್ಯ ತಪ್ಪಾಂಡ ತಪ್ಪಾಂಡ ಅಂದ್ ಬಂದ್ಬಿಡತ್ತು ಐಕು ಬೋಡ ಏನ ಪ್ರಾಶ್ಚಿತ್ತ ಮಲ್ಪೊಡು. ಹಾ ಏನು ಸತ್ಯ ಬಂತೆ ಏನು ಜೀವಮಾನೋಡು ಈತಂಗಿ ಪೊರ್ಲದ ಪೊಣ್ಣಗ ಮನ್ಪುರ್ಕೆ ಬಾಗುತ್ತೆ. ತಾಗುಂದು ಗೊತ್ತೇ ಬುಜಿನ ಕೆಲವು ಸಲ ಅಂದ್ರೆ ಇನಿ ಮಾತ್ರ ಸರಿ ಗೊತ್ತಂತ ತಾಗಿನ ಏನು ರಟ್ಟದು ಊರ್ದೆ ಅಂತ ಕೆಲವು ವರ್ಷೊಂದು ಪುನಲ್ಲ ಅವು ಸುಮಾರು ಬರ್ತಾ ಇರ್ಬೇಕ ಸಸ್ಯಜ್ಞಾನಕ್ಕೆ ಕುರಂಕ ಅವು ಚರ್ಮ ಪೂರ ಏನೇ ಪ್ರಾಯ ಹಿಂಕ್ ಹಿಂಕ್ ಪ್ರಾಯ ನೀರು ಬನ್ನಿ ನಿಕ್ ಕೂದಲು ಕೊಲ್ತಾ. ಓ, ಉಂಡಾ? ತರೆ ಕೂದಲು ಬರಂದ. ನಡಪೇರೆ ಹಾಕ್ತೀವಿ ಕೋಲ್ ಪದ ನಡಪೋರೆ. ಕೋಲ ಅವು ಎನ್ನ ಅಮ್ಮೇರ್ನ ಬಳುವಳಿ ಆರು ಪರಂಪರೆ ಗೊತ್ತದ ಒಂದೇನು ಬುಡ್ದು ಹೋಯರ ಬಲ್ಲಿ ಮಗ ಅವು ನಮ್ಮ ಮನೆತನದ ಕೋಲು. ಆಮೇಲೆ ಪತ್ತು ಜನ ನೀರು ಉಂಟು ಅದು. ಯಾನು ಉಂಟುವೆ ಕೋಲು ಉಂಟು ಸಂಚಾರ ಬರ್ತದೆ ಯಾನು ಉಂಟು ಹೋತುಲ ಕೋಲ್ ಬಿಡ್ಬೇಕಲ್ಲ ಅಲ್ಲ ಊರ್ನಲ್ಲ. ಈರು ಈರು ಮೆಲ್ಲ. ಯಾರು ಅಂತ ಕೋಲ್ ಬಿಡು ಅಂಚೆ ಮನೆತನದ ಕೋಲ್ ಅಂಚೆ ಗೊತ್ತುಂಟು ಬೊಕ್ಕ ತರೆ ಬಲ್ದಾಯಿನ ತುಂಡು ಇದು ದೆಂಬುಗು ಕರೆನ್ಸಿನೆ. ಕಂಚ ಕಪ್ಪ ಹಾಕುನ. ಅವು ಕಪ್ಪ ಹಾಕುನ ಬಲ್ದಿತ್ತಂದ ಕಪ್ಪ ಹಾಕುನ ಕರೆನ್ಸಿದು ಒಂದು ಕಪ್ಪು ಇತ್ತಿನಕ ಕರೆನ್ಸಿದು ಬಲ್ದ ಬೊನ್ಯ ಅದು ಹೋಯ್ನ ಬಲ್ದಪ್ಪ ಅಂಚ ಓಹೋ ಓ ಗೆರೆ ಬುಡ್ದು ನಾವು ಅವು ಪಾಡೊನ್ನಿ. ಪಾಡುನ ಅವು ಗೆರೆ ಪಂಡಲ್ಲ ಆಯ್ತು. ಕೆಲವರು ಬಂಜಿಡಿ ಪಡೋದು ಒಟ್ಟು ಆಜಿ ಗೆರೆ ಪೊಡಿ ಬಂಜಿ. ಕೆಲವರು ಆಜಿ ಗೆರೆ ಇತ್ತಂದ್ರೆ ಅವು ಪೊರ್ಲೊಂದಿಗೆ ಅಂಚ ಅಲ್ಪ ಅಲ್ಪ ಅದೇ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಎನ್ನ ಆಜಿ ಇಜ್ಜಿ. ಒಂದು ಕುಟುಂಬದ ಅದೇ ಎನ್ನ ಆಜಿ ಅದೇ ಒಂದು ಕುಟುಂಬದ ಅದೇ ಮಲ್ಲ ಅಂಚ ತುಜರಗೊಂಡ ಎನಡದು ಮಲ್ಲ ನಿನ್ನನೆ ಉಂಡ ತೋಜು ಅಂಚ ಒನ್ನೆ ಲಾಯ್ಕ ಆಪುಂಡು ಮಾತ್ರ. ಅಂಚ ಒಂದು ಗೆರೆ ಎನ್ನ ಒಂದು ಬೊಕ ಬೆರಿಬುರ ಬಗ್ದನೆ ಪ್ರಾಯ ದತ್ತೋ ಅವು ಕೆಲವರು ತಿಗಲ ಮರತ್ತೊಂದಿಂಚ ನಡಪು ಜನ ಅಂಚ ಎನ್ನ ಶೈಲಿ ಒಂದು ನಡಪುನ ಇಂಚ ಬಗ್ಗದ ನಡಪುನ ಶೈಲಿ ಅನ್ನ ಪೊನ್ನಡ ಇಜ್ಜಿ ಬಗ್ಲು ಲಡ್ಡು ಬಂದು ಬಾಯಿಗೆ ಬಿತ್ತ ಉಂಟು ಉಂಟು ಅಂಚ ಬಾಯಿ ಆಪುಜಿ. ಈ ನಾನು ಎಂಚಿನಂದು ಲೆತ್ತೇನೆ ಅಜ್ಜನ್ ಅರೆನ ಅಂದ ಅಜ್ಜಿಯರು ಅದ್ರ ಮೆರೆನ ಅಂದ್ಲ ಅಜ್ಜಿಯರು. ಅದೇ ಅಜ್ಜಿ ಇರುತ್ತೆ, ಈ ಅಜ್ಜಿ ಇರುತ್ತೆ ಒತ್ತೊಂದು ಮಾರೆ ಕೈಕಾಲು ಬಿಡಲಿಲ್ಲ ಒಂದು ಅದೇ ಜಿನಾಣಿ ಇರಲ್ಲ ಒತ್ತೊಂದು ಜ್ವರ ಕೈಕಾಲು ಬಿಡಲಿತ್ತಿಡ. ನಾನು ಅಜ್ಜಿಯರು ಅಜ್ಜಿಯರು ಎನ್ನ ಕೈತಲ್ಲಿ ಇಜ್ಜೇರು ಎಂಕ್ ನಲ್ಲ ಮದಿಮೇನೆ ಆಗ್ತಿಚ್ಚಿ ಇಂತ್ರಿ. ಅದೇ ನಾಲ್ ಆತನಿಗೆ ಬಕ್ವಾಡೆ. ಏರೆ 15 ಜೋಕುಲು. ಎನ್ನೆಂಚಿನ ಗೊಬ್ಬುನ ತಂಡ ಉಂಡ ಇಲ್ಲ 14 ಜೋಕುಲು ನಾಲತ್ತು ಭಾಗವತರಿಗೆ ನಂಜಿ ಏರಂಡಲ ಪೊರ್ಲುದ ಪೊನ್ನುಲಡೆ ಪಾತೆರ ಶುರು ಮಲ್ಪ ಆರು ಪಂಡಿನೆ ನಾಲು ಮದಿಮೆ ಪೋದು ಉಣಸು ಮಲ್ತು ಬತ್ತೇನೆ ಪನ್ಪುನಾಲ್ ಕೋಡೆ ನಾಲ್ ಮದ್ಮೆ ಪೋದಿತ್ತು ಒಂಜೇ ದಿನ ಅವೇನ್ ಪನ್ಪುನಾಲ್ ನಾವು ಮದ್ಮೆ ಮಂಚನ ಕುಲ್ಲರಿದ್ದ ಮದ್ಮೆನೆ ಆಗ್ತಿದ್ದೀರಿಗೆ ಇಜ್ಜಿಂದು ಎಂಕ ಆಯ್ನೇ ಇಜ್ಜಿಂದು ಆ ಮಂಚ ಮದುವೆ ಆಗ್ತಿದ್ದಿ ಪೊಣ್ಣು ಕೇನಂದಿಲ್ಲ ಸುಮಾರು ಜನ ಪೊಣ್ಣು ಕೇಂದೆ ನನ್ನ ನಾನ ಪಂಡ ಎನ್ನ ಗುಣ ಹೊಡ್ದು ನನ್ನ ನನ್ನ ಇತ್ತೇನೆ ಮದುವೆ ಆಪುನ ಪ್ರಾಯ ಓ ಪ್ರಾಯ ಇತ್ತೇನೆ ಇಲ್ಲೇ ಪ್ರಾಯ ಅಂಚ ಎಂಕಿತ್ತ ದಿಂಜ ವರ್ಷ ಆಗ್ತಿದ್ದಿ ಎಲ್ಪ ಎನ್ನ ಅಮ್ಮೆರೆಗೆ ಎಲ್ಪ ಎಲ್ಪ ಎಂಕ್ ಉಂದು ಪದ್ನೆ ಪದ್ನೇಳು ಕಮ್ಮಿ ಆಗುದು ಎಂಕ್ 27 ನಿಕ್ಕೇತೆ ಪ್ರಾಯ ಹಿಡಿದ್ರೆ 2 ವರ್ಷ ಹೆಚ್ಚಿಗೆ ಎಂಚಿನಿ ಹಾ ಆತು 27 ಇರಾಗ 27 ಪ್ರಾಯ. ಹಾ ಏತ್ 27 ನಿಮಗೆ ನೋಡ್ತೀನಿ ನಾನು ಅಂಚ ಫೊಣ್ಣೆ ಹಿಂಗ್ ಪ್ರಾಯ ಆತಿಜಿ ತುಯ್ಯರೆ ಮಾತ್ರ ಪ್ರಾಯ ಲೆಕ್ಕ ತುಜು ಅವು ಬೆನ್ಪುನತ್ತ ಕಾಂಡಿರ್ದು ಬಯ್ಯ ಮುಟ್ಟ ಬೆನ್ಪುನ್ ಗುಡ್ಡೆಡೆ ದಿನ ಇಡೀ ಅಲ್ಲಿ ಗುಡ್ಡೆಡ್ ಹೋಗ್ಕೊಂಡು ಇಲ್ಲಡ್ ಕೋರ್ಲು ಹೋಗೋಣ ಯಾನ್ ಗುಡ್ಡೆಡ್ ಹೋಗ್ಕೊಂಡು ಬೂರ್ ಬೂರ್ಲಕ್ಕ ಯಾನ್ ಮದ್ದು ಕೊರ್ಪೆ ಅಂದ ಏರೇರಿಗೂ ಮತ್ತೆ ಹೆಂಚಿನ ಹೆಂಚಿನ ಸಮಸ್ಯೆ ಉಂಡ ಐಕ್ ಪೂರ ಮದ್ದು ಕೊರ್ಪೆ ಮುರನಿ ಮೇರ್ಲ ಹೋಯ್ತಾರೆ ಅಂದ ಮದ್ದು ಕೊರ್ತಾರೆ. ಅರೆ ಕುಜಲ್ ಎದ್ದು ಕುಜಲ್ ಗೊತ್ತುಂಡಿಗೆ ಐಕೊಂಚ ಬೇರೆ ಹೋಯ್ತಾರೆ ಯಾನ್ ಬಕ್ಕ ಬಂಡೆ ಮದ್ದು ಕೊರ್ಪೆ ಬಂತೆ ಬಾರ್ದೆ ಯಾನ್ ಕೊರೋನಾಗೇನೆ ಬಂತೆ ಒಂದೊಂದು ದಿನವೂ ಬಾಡ್ಲೆ ಎಣ್ಣೆ ಕೂದಲ್ದ ಸಮಸ್ಯೆನೇ ಪೂಜೆ ಬಂತೆ. ನಾನು ಒಂದು 2 ವಾರ ಪೋನಾರೆ ಕೂಜಲ್ದ ಸಮಸ್ಯೆನೇ ಪೂಜೆ ಕೂಜಲ್ ಇತ್ತನಾತ ಸಮಸ್ಯೆ ಬರೆಯರೆ ಕೂಜಲ್ ಐತಿ ನನ್ನ ಸಮಸ್ಯೆ ಹೊಲ್ತು ಬರ್ತೆ ಅಂಚ ಅದು ಸಾಫಾಯ್ ಆಪುಂಡು ಮತ್ತೆ ಅಂಚ ಬೊಕ ಮುಕುಲ್ಲ ಮರ್ದದೆ ತೊಂದೆ ಮರ್ದೆ ತೊಂದೆ ಕುಲ್ದು ನೆತ್ತೆ ಅಂಚ ಪುರುಷನಿಗೆಲ್ಲ ಮದ್ದು ಬರ್ತೆ ಅಂದು ನರ ದೌರ್ಬಲ್ಯ ಬೊಕ ಬಂಜಿ ವಾಕರಿಕೆ ಬಂಜಿ ಮಸಲ್ದ ಬಾಯ್ದು ವಾಕರಿಕೆ ಅಂಚ ಪಿತ್ತಕೋಶ ಪಿತ್ತ ಹೆಚ್ಚಾಂಡ ಐಕ್ ಐಕ್ ಸ್ಪುಂಡರ ಪುಳಿದ ಮದ್ದು ಬರ್ತೆ ಸ್ಪುಂಡರ ಪುಳಿ ಪುನರ್ಪುಳಿ ಪುನರ್ ಪುಳಿ ಆ ಹೂವ ಪುಳಿ ಉಂಡತ್ತ ಆ ಪುಳಿತ ಮದ್ದು ಮತ್ತ ಕೊರ್ಪೆ ಲಾಯಕ್ ಮದ್ದು ಅಂಚ ಮದ್ದು ಕೊರ್ಪುನ ಏನು ನೀನು ತೂದಾನಾಗ ಸತ್ಯ ಪಡ್ತೆ ಎನ್ನ ಜೀವಮಾನ ತುಜಿ ಪುಲ್ಲ ಕಟ್ಟದ ಪೊಣ್ಣನೆ ತುಜಿ ಕುಲ್ಲುಂಬೆ ಯಾನ್ ಮಾಡ್ತೇನೆ ಏಕಂದ್ರೆ ಜವಾನಿಲೇಡ ಪಾತ್ರನಾಗ ಲಕ್ಷ ಜವಾನಿಲ ಗೊತ್ತು ಮನಿ ಪಂಡ ಕುಲ್ಲೊಂದು ಅಂಚ ಪೊಣ್ಣೆ ಎನ್ನ ನಿನ್ನ ಪೊರ್ಲುನು ಪುಗಾರೇರೆ ಒಂಜಿ ನಾಲಾಯಿ ಯಾರ ಕುಂಕುಮ ಕಂಪು ಕಲಂಕಿತ ದೇಹ ಗೌರವ ಯೋಧರ ಕಂಪಿನ ಹಾರ ನೂಪುರ ಹಂಸ ರಣತ್ಪದ ಪದ್ಮ ಕಮ್ನವ ಶೀಕುರು ತೇಭುವಿ ರಾಮ ತರುಣಿ ಮನೋಜನ ಕರಣಿ ವಿಲಾಸದ ಸರಣಿ ಕಲೆಯ ಪುಷ್ಕರಣಿ ಮನದೊಳಗಿರುವ ಮರಳಿನ ಕೈ ಮಾಣಿಕ್ಯದಂತಿರುವ ದಂತದ ಗೊಂಬೆಯೇ ಬಂಗಾರದ ಪುತ್ತಳಿಯೇ. ಒಂತೆ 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 ಧಾರಾವಾಹಿ ಲಕ್ಕದ ಅಧ್ಯಯನ ಒಂತೆ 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 ಅಧ್ಯಯನ ಅಂಚ ಪೊಣ್ಣೆ ನೀನನ್ನ ತೂದಾನಗ ಮಿತ್ತಿ ತಿತ್ತಿದಾಲ ಆಯ್ಲಕ್ಕ ತೋಜಿ ಅದು ಮದಿಮೆ ಆಯ್ಲಕ್ಕ ತೋಜಿ ಬೊಕ ಒರಳ ಆಯ್ಲಕ್ಕ ತೋಜಿ ಮತ್ತು ಮದಿಮೆ ಒರಳ ಆಯ್ಲಕ್ಕ ಮದ್ಮೆ ವರನೆ ಹಾಕ್ಬೇಕು ಕೆಲವರಿಗೆ ಎರಡು ಸಲ ಮೂಜಿ ಮೂಜಿ ಸಲ ಸೈನೆಟಲ ಅವಂದೇ ಪುಡಿ ಅಂಚ ಒಂಜ ಕಣ್ಣನ ಸೈನೆಟ ಅವಂದೇ ತಿರು ಪುಡಿ ಸೈನೆಟ ಅವಂದೇ ಪುಡಿ ಅಂಚ ಪೂರ ಆಪುಂಡು ಇಂಚ ಅಂಚ ಬೇಜಾಕ ನಮ್ಮ ನಿನ್ನ ಮಿತ್ತ ಲೆಕ್ಕ ತೋಜಿ ಅಂಚ ಎಂಚ ಉಲ್ಲ ಮರಟಿ ಎಂತಿ ಮಸ್ತ್ ಇಷ್ಟ ಅಂತ ಎಂಕ್ ದೊಂಬು ಪಿರ ಪುರ ತೂನಗ ಎಂಕ್ ಮಸ್ತ್ ಇಷ್ಟ. ಕಾಯಿ ಕಾಯ ಕಾಂತಾರೆ ಕುಚದುರ್ಗಮೇ ಪರ್ವತೆ ಎಂದು ಪಂತೇರು. ಈ ಅಧ್ಯಯನ ಮಂತ್ರಿಗೆ ಆಗ್ತೀಯ. ಹಿಚ್ಚಿ ಲಾಯ್ಕುಂಡವು ಅಂಚನೆ ಇಪ್ಪೊಡು ಪರ್ವತ ಅಂದು ಪಂಡ ಇಂಚೆ ಇಪ್ಪೊಡು ಅವು ಇಂಚನೆ ಇಪ್ಪೊಡು ನಿನ್ನ ಶರೀರ ತೂನಗ ತೋಜು ಅಂಚ ದೇವಸ್ಥಾನದ ಕಲಶನು ಒಂಜಿ ಎಲ್ಲ ತುಂಡು ಕುಂಟುಡು ಮುಚ್ಚಿದಿಂದ ಎಂಚ ತೋಜುನ ಅಂಚ ನಿನ್ನ ಸೌಂದರ್ಯದ ಗನಿ ತೋಜು. ಓ ಪೊಣ್ಣೆ, ನಿನ್ನ ಪುದರ್ದಾದ ಈ ಆಫಣ ಎಂಚಿನೆ? ನಿನ್ನ ಪುದರ್ದ ಎನ್ನ ಪುದರ್ ಪೂರ್ಣಿಮಾ ಬಂದೆ. ಓ ಓ. ಪೂರ್ಣಿಮಾ. ಪೂರ್ವಿಕ. ಪೂರ್ಣಿಮಾ. ಪೂರ್ಣಿಮಾ. ಹಾ. ಹಾ, ಎಂಕು ಓ ನಿಯಮ ಲಾಭ ಅವೇ ನಿಯಮ ಒಂದೇ ನಿಯಮ ಅವರಿಂದ. ಎನ್ನ ಪುದರ್ ಪೂರ್ಣಿಮಾ. ಪೂರ್ಣಿಮಾ. ಏನದು ನೀನು? ಲಾಯಕ್ ಇಲ್ಲ ಮತ್ತೆ ಎಂಚಿನ ಮೆತ್ತನ ಮೆತ್ತನ ಉಂಡಿ ಎಂಕ್ ಮಸ್ತ್ ಇಷ್ಟ ಆಗ್ತಾ ಕೊನ್ನೆ ಏನಾನು ಮದುವೆ ಆಪನ. ಬಾಯ್ತಿಲೆ నాకు ఇతనాలు మాన మర్యాద గున్నారు పారప్ప ఇక నాలుగు బతిమే నాకు పగలొందు నీరు నీకు పీర మాత్రమే ఎన్న నాపన. ಏರ್ಲ ಎಂಕ್ ನೆರ್ನಗ ಏರ್ಲ ತೂಜಾರತ್ತ ಇತ್ತು ಬಂದ್ಲ ಉಂಟು ದತ್ತ ಬಂಡ ಇಂಕ ಬೋಡತ್ತ ಒರಿಜಿನಲ್ ಕಡೆ ಹೋಗ್ತೇವೆ. ನಾನು ಬಂದು ತಾಕಿ ನೀನು ನಿಂತುకుಲ್ಲ ಎಂಡ ಮಗನೇ. ಏತ್ ಲಾಯ್ಕ್ ನೆರ್ಪಯ ಮಸ್ತ್ ಇಷ್ಟ ಅಂಡಿ ಎಂಕ್ ಮದಿಮ್ಯಾಲ ಹೊರದ ಭೇಟಿ ಮಾಡುದಿಲ್ಲ. ಹೊರ ಮದಿಮ್ಯಾಲ. ಮುನ್ಪಡ ಕೋಲೆ. ಆಗುಜಿ. ಮರಳು ಬಾತಿರುವನ. ಯಾನ್ ಯಾನ್ ನಿನ್ನ ಮದಿಮೆ ಆಡದಂಡ. ಜಾಸ್ತಿ ಬಾತಿರೋಣ ಕಾರ್ ಇತ್ತಿರ ಕೈಟ್ ಬಂದ್ರೆ ಮೋರೆ ಇಬ್ಬರು. ಬೊಚ್ಚಿ ಕಾರ್ಡ್ ಇತ್ತಿನ ಬರೆದು ದಿಂಚಿ ಬಾ. ಮೋರೆ ಮುನ್ಪಡ. ಬೊಚ್ಚಿ ಮದಿಮೆ ಆಯ್ತಿಲ್ಲ ಸೈಯರ್ ಒಂದು ಬಾರಿ ಸುಖ ಕೊಡು. ಅಯ್ಯೋ ದೇವರೇ, ಏನು ತಾನು ತಿಕ್ಕುದ ಬೇಡ ಕೈಗೆ. ಇನ್ನು ಮೋರೆ ಈ ಬರ್ಪು ಈ ಬಣ್ಣಗ ಎಂಕು ಫಿಶ್ ನೆತ್ತಿಗೆ ಇರುದು ಅವ್ನು ನೆತ್ತಿಗೆ ಇರುದು ಓಲಾವ ರಕ್ತ ಬಣ್ಣ ಎಂಕು ಸುಖ ಕೊರ್ಪಣ ಕೊರ್ಪು ಜನ. ಮಲ್ಲಿಗೆ ಮಲ್ಲಿಗೆ ಆಲಾದ ಮರದು ಮಲ್ಲನೆ ನೀ ತಪ್ಪೋ ಎನ ಮಲ್ಲನೆ ತಪ್ಪೋ ಎನ ಮಲ್ಲನೆ ನೀ ತಪ್ಪೋ. ಹಾಕೊರ್ಚಣ್ಣ ಹಾಕೊರ್ಚೆ. ಅರ್ಥ ಉಂತಿರ್ತೀರಿ ಇವಾಗ ಕೊಂಡ ಮರಲಿ. ಎನ್ನಲಕ್ಕನೆ ಕೆಲವು ಸತ್ತ ಉಂಟರೆ. ನಿನ್ನ ಲೆಕ್ಕ ತಮ್ಮ ಯಾನ್ ಜವನಿ ಯಾನ್ ಜವನಿ ಎಂದು. ಏನ್ ಜವನಿ? ನಿನ್ನ ಮುಸುಂಡು ತೂತಾನ ಕನ್ನಡ್ಡಿ. ತಾನಂಡಿ ಪರದಲ್ಲ ಹಾಕೋನಿ. ನಿನ್ನ ಮುಸುಂಡು ತೂತಾನ ಸರಿ. ತಾನಂಡು ಮುಸುಂಟುಗೆನ್ನ ಏನಂಡಿ ಈ ಜವನಿ ಯಾನು ಬರಬೇನ? ನಂಗ್ ಉಣಿಗೆಲ್ ನಂಗದ ಲೆಕ್ಕಲ್ಲ ಇಲ್ಲಿ ಬಾತೆ ನೆನಪಿ. ಯಾನು ಉಣ್ಗೆಲ್ ನಂಗದ ಲೆಕ್ಕ ಅದು ಈಲ ಕುಂಟು ಪೂರ ದೆತ್ತದು ಬತ್ತ ನನ್ನ ಈಲ ಉಣ್ಗೆಲ್ ನಂಗೆ. ಅರ್ಲಿ ಬತ್ತೋಡು ಯಾನು ಜವಾನ್ ಎಂದು ಬನ್ನೆ. ಆ ಮೂಜಿ ಏನು ಮೂಜಿ ಗೋಣಿ ರಡ್ಡು ಸೀರೆ ದೆತ್ತು ಬಲ್ಲ. ಅವಿ ತೆರಿಯಲಿ ಯಾನ್ ಯಾನ್ ಇಂಚೆನೆಮ್ಮ. ಅಂದ. ಯಾನ್ ಏತು ವರ್ಷ ಮನಿಕ್? ಎಂಕ್ 24 ಖರೀದಿ 25ನೇ ಕಾರ್ದಿ ಒಂದು ಲಾಟಿ. 24 ಖರೀದಿ 25. ಸಾಧಾರಣ ಅಲ್ಪನೆ ಉಂಡು ನೀನು ಅಲ್ಪ ವರ್ಷ 26 ತುಂಬ ಕೋಪನ ಅಂದಾಜೆ ಇಜ್ಜು ಅತ್ತ ನಾನೇ ಚಿರ ಯುವಕಿ. ಯಾನ್ ಫರ ಯುವಕೆ ಯಾನ ಚಿರ ಯುವಕನೇ. ನಿನ್ನ ಮುಸುಂಡು ಕನ್ನಡ ತೂಲ ಸರಿಯಾದ ದಾದಾ ನಿನ್ನ ದಿಂಜ ಚೇತನ ಗೊತ್ತನೆ ಅಲ್ಲ ಬೋಲಿ ಕೊಡ್ತಿದ್ದೆ ಎನ್ನೆ ಮೋಣಿಂಚೇನೆ ಅಮ್ಮ. ಐತೆ ಈ ವರಿನೆ 5 ವರ್ಷ ಆ ಮೋನೆ ಅಂಚ ಇರಬಹುದು. ಅಣ್ಣಲ ಗೊತ್ತಾಪುಜಿ ಅವನ ಲೆಕ್ಕ ತೋಜು ಆತ. ಆ ಪಣ್ಣನ ತೀರೆ ಸರ ಕೈಬಾರ್ದು ಒಯ್ಪೋತ ನಿನ್ನ ಮಗನ ಪ್ರಾಯ ಎನ್ನ ಮಗ ಲೀಯಪ್ಪ ತೂನೆ ಇದು ಉನ್ನೆ ಬೇಲೆನ ಏನೇನ ಮಗಲೇ ಏನ ಮಗಲೇ ತೂತು ಎನ್ನ ಮಗಲೇನ ಅಪ್ಪ ತೂತು ಅಲ್ಲ ಎಂಕ ನನ್ನ ಬಾಲೆನ ಆತಿಜಿ ಎಜ್ಜಿನ ಬಾಲೆನ ಆತಿಜಿ ಹೌದು ಎಂಕ ಶತ್ರುಲು ಗಿರಾವಡಿದ್ದೀರಿ ಎನ್ನ ಮೂಲೆಯಲ್ಲಿ ಕೂತು ಅಂದ ಶತ್ರು ನಿನ್ನ ಶತ್ರು ಅಂತ ಕಟ್ಟುಂತ ಎಂಕ ಹಾಕೊಂಡ ಮಾರ್ರೆ. ನಾನು ಹಾಕೊಂಡು ನಾನು ಅಲ್ಪ ನಾನು ಅಲ್ಪ ನಾನು ಅಲ್ಪ ದಮ್ಮು ಬಿಡ್ರೆ ಆಪುಜೆ ಎನ್ನ ಕತೆ ಗೊತ್ತು ಜಿನ್ನಿ ನಿನ್ನಡಂಜಿನೇ ಕತೆ ಎನ್ನ ಒಬ್ಬ ಯಾನ್ ಮಲ್ಲ ಬೆಟ್ಟದೆ ಓ ನಿನ್ನ ತೂನ ಗೊತ್ತು ಅವನು ಪೆಟ್ಟು ಕಡಿಮೆ ಬಾರಿ ಮಲ್ಲ ಬೆಟ್ಟಿದೆ ಓಲ್ ಬೆಟ್ಟು ಮಲ್ದ ಅಂದ ದುಂಬರ ಮೂಲೆ ನಮ್ಮ ಕುಂಬ್ಳದ ಅವಳು ತಿರ್ಗುನಲ್ಪ ಇದ್ದ ಅವಳು ಕಟ್ಟೆದಲ್ಪ ಅದೇ ಇವತ್ರಿ ಅಡೆ ಒಂದಿನ ಜಾತ್ರೆಗೆ ಇಂಚಿನ ತಿರ್ಗೊಂದು ಹೋಯ್ನೆ ಬೆಡಿ ಗೊತ್ತುಂದ ಕುಂಬ್ಳದ ಗೊತ್ತು ಐದು ಮಲ್ಲ ಬೆಡಿ ಎನ್ನ ಪೆಟ್ಟು ವಾಕ ಆನಿ ಪೆಟ್ಟು ತೂವಡು ದಾದಾ ಇರುವ ಜನ ಜವನೇರು ಇರುವ ಜನ ಜವನೇರು ಎನ್ನ ನಾಕೆಲ್ಲ ಬತ್ತ ಈ ಪುಣಕ್ಕಾಕೇರಿ ಇರುವ ಜನ ಪುಣ ಮರ ಇಲ್ಲಿ ಜನ ಪುಣ ಇರುವ ಜನ ಮಗೆ ಮುಂಡಪ್ಪೆ ಮದ್ದೆಡು ಒರಿಯೆ ನಾನು ಒರಿಯೆ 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 ಒರಿನ ಒರಿಯೆ ನಾಕೆಲ್ಲ ಹಾಕ್ಲಿ ಇರುವ ಜನ ಎದುರು ನಾಲ್ ತಿರಾವ್ ನಾಲ್ ಎಡತಮೈಕ್ನಾಲ್ ಬಲ್ತಮ ಬಲ್ತಮೈಕ್ನಾಲ್ ಎಡತಮೈಕ್ನಾಲ್ ಒಟ್ಟಿ ಏತಾಂಡು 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 ನಿನ್ನಡಕ್ಕೆ ಇದ್ದು ಮರೆ ಲೆಕ್ಕೋಡು ಬಿರಡ ಲೆಕ್ಕೋಡು ಬಿರ ಪದ್ನಾಜಿ ಇತ್ತ ಏರ ಗೆಂತದ ಕಂಡಿರ್ತದೆ ಪದ್ನಾಜಿ ಏತು ಒರಿನೇತು ಏತೊರಿನಿ ಏತು ಒರಿನಿ ನಿನ್ನಡಕ್ಕೆ ನಾಲ್ ಗೋಕುಲ್ ಬನ್ನಡ ನಾಲ್ ಒರಿಯ ಲೆಕ್ಕೋಡು ಬಾರಿ ಬಿರವಾಂದಿ ಲೆಕ್ಕ ಪತ್ರ ನಾಲ್ ಜನ ಪದ್ನಾಜಿ ಜನ ಯಾನು ನಡುಟು ಪದ್ನಾಜಿ ಜನ ಸುತ್ತ ನಾಲ್ ಜನ ದಾಯಗ ಪದ್ನಾಜಿ ಜನ ಆಕುನಕ್ಲೆಗೆ ನೀರು ಕೊರಿಯ ಆಕುನಕ್ಲೆ ನೀರು ಕೊರ್ರೆ ಇಂಬ್ಯಾಗ ಹಾಕಿದ್ರೆ ನಾ 14 ಜನ ಬೋಡ 14 ಜನ ಅವೇ ಬಂದ್ಪುಣೆ ನೀರು ಕೊರ್ರೆ ಇಲ್ಲಿಕ್ 4 ಜನ ಎಂತದ್ದು ಅಕ್ಲೆ ಆಕುನಕ್ಲೆ ಬಚ್ಚರ ಬಲ್ಲಿಂದ ಅಕ್ಲೆಗೆ ನೀರು ಕೊರಿಯರ 4 ಜನ 14 ಜನ ಎಂಕ ನಾಯಿಗೆ ದರ್ತು ಲೆಕ್ಕ ದರ್ತಿದೆ ಆಂಡಲ ಎಂಕ ದಾಲಾತಿ ಈ ಒರಿಯ ಬರ್ತದೆ ಎಂಕ ಆಕುನಂಬೆ ಆನಿ 14 ಜನ ಹಾಕಿದ್ರಿ ಇನಿ ಯಾನ್ ಎಂಕಾಕುನ ಎನ್ನ ಮಗೆ ಎಂಕಾಕುನ ಎನ್ನ ಮಗೆ ಏರನ್ಲ ಸರಿ ಎಂಕಾಕುನ ಎನ್ನ ಮಗೆ ಅನೋರಂಡಲ ಸರಿ ಎಂಕಾಕುನ ಎನ್ನ ಮಗೆ ಇತ್ತೆ ನಿಕ್ಕಾಕುನ ಎನ್ನ ಮಗೆ ಮಗೆ ಅಂತ ಮಗೆ ಅಂದ ಎಂಕಾಕುನ ಎನ್ನ ಮಗೆ ಅಂದ ಹಾ ಇಂಚಿನ ಮಗಿನೇ ಒಡಿಚೆ ಓ ಮಗೇನು ಒಂಡಲ ಹಾಕಿ ಮರಿ ಇಂಚಿನ ಮಗೇನೆ ಒಡಿಚೆ ಓ ಹಾ ಓಪೆ ಜಾಗ್ರತೆ ಫೋನ್ ಫೋನ್ ಕೊಡು ಕೋಲ್ ಕೋರು ಕೋಲ್ ಜನನಿಗೆ ಬಾರಿದಿರು ಕೋಲ್ ಕೋರು ಎನ್ನ ಕೋಲು ಕೋಲು ಜನ ಬಾರಿದಿರು ಎನ್ನ ಕೋಲು ನಿನ್ನ ಕೈ ತಂದು ಕೊರು ಕೊರು ಹಾ ಕೊರು ಏನಂದ್ರೆ ಸೂರ್ಯನಿಗೆ ಬೆಳಕ ಏನನ್ ಕಡ ಬುರ್ದು ನನಗೆ ಈ ಹೋಗುವಣ ಕೇಳು ಕಪ್ಪು ಬಿಲ್ಲಿ ಬಡೆಯ ಅಂತೆ ಸುಂದರ ಅಂತೆ ಸುಂದರ ಕೇಳು ಕೇಳು ಬಿಲ್ಲಿ ಬಡೆಯ ಅಂತೆ ಸುಂದರ ಅಂತೆ ಸುಂದರ ಶೀಲ ಕೇಳು ಅರಸು ಪೂರ್ಣಿ ಶೀಲ ಕೇಳು ಅರಸು ನಾನು ಕೊಡಕಂಜನ ಗುಡಿಗೆ ಬಂದೆ ಕಾಲರು ಕೊಡಕಂಜನ ಗುಡಿಗೆ ಬಂದೆ ಪೇಳು ನಾಡದಾವುದು ಪೇಳು ನರಮನಿ ನರಮನಿನ ಕಾರುಗಡ್ಡ ಬುರ್ರಬಲ್ಲಿ ದೇವರನ ಕಾರುಗಡ್ಡ ಬುರ್ರು ಅಂಚ ನರಮನಿನ ಕಾರುಗಡ್ಡನೇ ಬುರ್ರಬಲ್ಲಿ ಧ್ಯಾನ ಪನ್ಪುಜಿ ಹಿರಿಯಕ್ಕಲ ಕಾರುಗಡ್ಡ ಬುರ್ರು ನಮ್ಮ ಹಿರಿಯಕ್ಕಲೇನೆ ದೇವರನ ಜಾಗಿಡಿ ತೂಪ ಅಂತೆ ಹೌದೇ ಎನ್ನ ಮಾನ ಪ್ರಾಣ ರಕ್ಷಣೆ ಮಲ್ತಿನಾರಿ ಆ ದೇವರ ರೂಪಡಿ ಇರೇನೆ ಕಡಪಿನಾರು ಐಕಾದ್ರಿನ ಕಾರಿಗಟ್ಟ ಬುರುಂಡು ಮಲ್ಲ ಪಾತ್ರ ಎಂಚಿನ ಪಡಿ ಎನ್ನ ಜಾಗಿಡಿ ಏರಿತ್ತಲ್ಲ ಈ ಬೇಲಿನ ಮಲ್ಪಿರಿ ಎನ್ನ ಕರ್ತವ್ಯನೇ ಯಾನ್ ಮಲ್ತದೆ ಎನ್ನ ಕರ್ತವ್ಯ ಪೂರ್ಣಾಂಡಿ ಬರ್ಪೆ ದಾದಾ ಆಟ ತೇನು ಮೇಲೆ ಮುಗಿದೆ ಒಂತ ಪಾತ್ರ ದಾದಾ ಎನ್ನ ಪರಿಚಯ ತಿಕ್ಕಿದ್ದೀರಿ ಎಂಕಾಗತ್ತೆ ಅಯ್ಯೋ ಎಂಕ್ ಬನ್ನೋಡತ್ತಿ ಬನ್ನೋಡ ನಿನ್ನ ಚಟ ತೀರ್ಸ್ವಾಮಿ ದಾದಿ ಚಟ ಅಂದ್ ಬಂದು ಹೋಗಜ್ಜ ಆಟನ ಪರಿಚಯ ಬಂತ ಬನ್ನ ಪುತ್ತೂರು ಸೀಮೆ ಕೇಂದ್ರಂತ ಪೋತೆ ಅವನು ಬಣ್ಣು ತೂತುಜಿ ಗೊತ್ತುಜಿ ಅವನು ಪುರಂದರ ಹೆಡ್ಡಿರಿ ಈಗ ನಾರಾಯಣ ಹೆಡ್ಡಿರ ಗುರ್ತುಂಟು ಅಯ್ಯೋ ದೇವರ ಆ ರೀತಿ ಸಂಬಂಧ ಅಂದ ಅಂದ ಪುರಂದರ ಹೆಡ್ಡಿರಿನ ಮಗಲಿಯಾನ್ ಪೂರ್ಣಿಮಾ ಬಂದು ಪೂರ್ಣಚಂದ್ರ ಲೆಕ್ಕೊಲ್ಲ ತುಲ ಇಂಚಿನ ದಿಂಜ ಬೋಡ ಪಂಡ ಬೋಡ ಪಂಡ ಇಂಚಿನ ದಿಂಜ ಬೋಡ ಒಂಜಿತ್ತನೆ ಬಂಗಾರದ ಕುರಲ್ಲೇಖ ಇಲ್ಲದ ಮಹಾಲಕ್ಷ್ಮಿ ಆದ ಮೇರೆ ಈ ಅಂಚವಣಿ ಬೇತೆ ಅಪರ್ತೇನೆ ಅಂತ ಪೂರ್ಣಿಮಾ ಪೂರ್ಣಿಮಾ ಎಡ್ಡೆ ಪುದಾರೆ ಬರ್ತಾರೆ ಅಯ್ಯೋ ಭಂಡಗಾಡತ್ತ ನನ್ನ ಉಂಡು ಪಾತ್ರ ನನ್ನ ಪಾತ್ರ ಉಂಡು ಪಾತ್ರ ಉಂಟು ಅಂದು ಹೆಚ್ಚಿನ ಇತ್ತ ಇಂಚಪುರ ಒಂದು ಘಟನೆ நடக்குது ಯಾರು ಇಲ್ಲದ ಪೋನ ಅಪ್ಪಾಜಿ ಏರು ನಿಮ್ಮ ರಕ್ಷಣೆ ಮಾಡ್ತಾರಿಕೆ ಎನ್ನಡ ಇನ್ನ ಪರಿಚಯ ಇಂಕ ಪನಚ ಇನ್ನ ಪರಿಚಯ ಓಡು ಎಂಕು ಬಡದು ನಿಕ್ಕು ಬಡದು ಬಲ್ಲಾಳಿಕೆ ಅಂತಾನ ಕೇಂದೆ ಬಲವಂತ ಬಲ್ಲಾಳ್ರಿನ ಮಗಿಯಾನೆ ನರೇಂದ್ರ ಎಂಗ ಪುದರ್ ಬರ್ಪೆ ಅಯ್ಯೋ ಪಂಡೆತ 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 ಇದ್ದಾನೆ ದೇವರು ಬೇರೆ ಕಂಜಿನ ಕಡದ ಅದು ಯಾರು ಪಂಡದಾಂಡು ನನ್ನನ್ನು ಏರ್ಲ ಇಜ್ಜನ್ನ ಜಾಗಡಿ ಏಕಾಂತ ನಮ್ಮ ಇರುವೇರುಲ್ಲ ಏರಾಂಡಲ ನಮ್ಮ ತುಯೇರ್ನ ಪತ್ತು ಬಾಯಿ ಪತ್ತು ಕತೆ ಕಟ್ಟು ಅರ್ಥ ಸಂಶಯ ಅಂಡದ ಬಾಯಿಗೆ ಹತ್ತು ಸಂಶಯ ಪರಪಂಜಿ ಸೊತ್ತು ಅವು ನ್ಯಾಯ ಗಲಾಟೆದ ಬಿತ್ತು ಹುಟ್ಟುನಾಗ ಎಲ್ಲಿ ಅದು ಪಕ್ಕ ಬುಳೆಕು ಅವತಾರ ವಿಷ್ಣು ಲೆಕ್ಕ ಪತ್ತು ಪತ್ತು ಜನತ ಬಾಯಿ ಪತ್ತು ನಮ್ಮನೆ ಕೇಣ್ಣೆತ ಬದಲಿ ಈತನೆಟ್ಟು ಎನ್ನ ಗೌರವನೇ ಅನುರಿತೊಂದೆ ಎನ್ನ ಮಡಿವಂತಿ ಧಕ್ಕೆ ಕೊಂಡ್ರೆ ಅಯ್ಯೋ ಅಂಚತ್ತಿ ಇರೋದು ವಿಷಯ ಪಂತ ಇದ್ದಾನೆ ಎಂಕಿರ್ನ ಸೇವೆ ಮನ್ಪೋಡು ಒಂದು ಆಸೆ ಇದನ್ನ ಸೇವೆ ಮನ್ಪೋಡು ಯಾನು ಸೇವೆಗೆ ಜನನಿ ದೀಪಿಗೆ ಅಯ್ಯೋ ಇನ್ನು ಅರಮನೆ ಬೇಲದಾಲ ಬೇಲದಾಲ ಬೋರ್ಡ್ ಚಿತ್ರ ಹೆಚ್ಚಿಗೆ ಆಗ್ತದೆ ಸಂಬಳ ಬುಚ್ಚಿ ಸಂಬಳ ಜನ ಬೋರ್ಡನೆ ಬುಚ್ಚಿ ಅಂಚತ್ತಿ ಎಲ್ಲ ಒಂಜಿ ದಿನದ ಬೇಲೆ ಯಾನು 10 ದಿನದ ಬೇಲೆ ಅಂತ ದಾಲ ಕುರ್ಚಿಯರು ಬಂದ್ಬಿಡು ಹೊಡಿಸಿ ಅಂಚತ್ತಿ ಅತೇರಿ ಮುಟ್ಟ ಇರ್ನೊಟ್ಟಿಗೆ ಪೋಡು ಅಕಿನ ಮುಟ್ಟಿಗೆ ಈಗ ನನ್ನ ಗೊತ್ತಾಯ್ತು ಗೊತ್ತ ನಾನು ಕೇಳ್ವೆ ನಿನ್ನ ಯಾನು ಈ ಯಾನು ಕೈ ಬಲ್ತೋ ನಾನು ಯಾನು ಸರನ ಯಾನು ಈ ಏನನು ಇರು ಮದುವೆ ಈ ಪೊಣ್ಣು ಸುತ್ತು ಸುತ್ತುದು ಒಣಸಿಗಿಲ್ಲ ಅಡಿಗೆ ಹೊತ್ತೀನಿ ಮಲಜಿ ಬಿಡು ಈ ಕಡೆ ನಾವೇನು ಚಿಂತನೆ ಮಲ್ತೀಚಿ ಮದುವೆದ ಬಗ್ಗೆ ಆಲೋಚನೆ ಮಲ್ತಿನ ವ್ಯಕ್ತಿ ಅತ್ಯ ಇತ್ತ ನಿರ್ಧಾರ ಮಲ್ತೆ ಸುರುತು ಇನ ಪೊಣ್ಣಿ ಎನ್ನ ಜೀವನದ ಅಕೇರಿದ ಪೊಣ್ಣು ಎನ್ನ ಜೀವನ ಮದುವೆ ನಿತ್ತಿಂದ ಅವು ನಿನ್ನೊಟ್ಟು ಇಂಚ ಪಂಡ ಯಾನ್ ನಂಬುಜಿ ಬರೆದು ಅಂಚತ್ತು ಎಂಕ ನಂಬಿಕೆ ಇಜ್ಜಿ ಪೋಯಿ ನನ್ ಪಾಪ ಒಬ್ರು ಬಿರೋದು ತೂಪುನಿ ಎಂಕ ಒಬ್ಬ ಪನ್ಪುನಿ ಯಾನ್ ತೂತುನೇ ದೀಯೆ ತೂಯಿನೆ ಅಂಚತ್ತು ಎಂಕ ಒಂಜಿ ಭರವಸೆ ಕೈ ತಡೆದ ಭಾಷೆ ಕೊರಡು ಮದುವೆ ಅಪ್ಪನೆ ತುಂಬ ನಾನು ಮುಟ್ಟು ನಾವೇ ತಪ್ಪು ಮದುವೆ ಆಗ್ಬೇಕು ಯಾನ್ ಇರ್ನಾಲೈತಿ ಏನ್ ನಂಬಿಕೆ ನಂಬಿಕೆ ಇದ್ಯಾ ನಂಬಿಕೆ ಉಂಡು ದೇವನು ಪೊಣ್ಣುಲೇ ಮರಪುರ್ತು ದಿಕ್ಕು ಬುದ್ಧಿ ಒಕ್ಕಡತ್ತು ಅಲ್ಲಿ ಏರಿಂದೇ ಗೊತ್ತು ಜಾಣ ಯಾನ್ ಬದುಕಾಯ ಇತ್ತೆ ಎನ್ನ ಮಿತ್ತೆ ನಂಬಿಕೆ ಇದ್ದಾನೆ ಅಂಚತ್ತಿ ಒಂಜಿ ನಮ್ಮ ಪಾತ್ರೆಗೋಸ್ಕರ ಪಾತ್ರೆ ನಿಕ್ಕೊಂಜಿ ಆತ್ಮವಿಶ್ವಾಸ ಅಂದತ್ತ ಎನ್ನ ಜೀವನದ ಮದುವೆ ಅಂದಿತ್ತಿಲ್ಲ ಅವು ನಿನ್ನ ಇನ್ನ ಪುನಃ ನೆತಿ ಜಾಲ್ಬಾರ್ದು. ಭಾಷೆಗೆ ನೀರು ಹಾಕಿರತಿ. ಹಾಕಿನತ್ತು ಭಾಷೆ ಬರುನಿ. ಇಂಚಲ. ಅವು ಗಟ್ಟಿಯಾದ ನೆನಪು ಓಡತ್ತ ಐಕ್ ಬಡಂದ ಹೊಣ್ಣು ನಿನ್ನೆ ಕೆಟ್ಟಲ್ಲಿ ಆಯ್ ಪುದೆಂದ ಬಾಯಿ ನಾಯಂತಲ ಗೆಲ್ಪಡ್ತಾಡಿ ಮಲ್ಲಜ್ಜಿ ಚಿಕೆನ್ ಪೊಣ್ಣು ತುಪ್ಪು ಒಂಜಿ ಕಟ್ಟು ಕಟ್ಟಲ್ಲ ಏಪ ಬರಡು ಬಣ್ಣ. ಒಂಜಿ 15 ದಿನದ ಅವಕಾಶ ಕೊರ್ಪ. 10 ದಿನ ತೊಲೆ ಜನ ಕಡಪುಡು ಯಾನ್ ಬರ್ಪೆ ಮಾತ ವ್ಯವಸ್ಥೆ ಬಂತು ಜಾಗೃತಿ. ನಾನೊಂದು ಬರಬರ ಕೈಗೆ ದಿಕ್ಕು ಜಾಗೃತಿ. ನೆನಪಿಪ್ಪಡೆ ಯಾನು ಪೂರ್ಣಿಮಾ. ತರುಣಿ ಬಂದಾಗ ನನ್ನ ಪೋಪನ ದಾದೊಂದು ಬಾಜಿಲ ಉನ್ನತ್ತ ನೀರು ಅಲೆ ಪರಪುರ ಸುದಿ ತೋಜೊಂದುಂಡು ಅಲ್ಪನೇ ಒಂತೆ ನೀರು ಪರ್ಪೆ. ದಾನವನ್ನು ಸೋಜಿಗ ಕಾಡ ಸಾಧ್ಯತೆ ಎದುರಂಜಿ ಬರಂಪುರಂಚಿನ ಪೊರ್ತು ಯುದ್ಧ ಬರಿಟ್ ಏರಾ ಒಂಜಿ ಪೊಣ್ಣನ ಸೊರಕೇನೊಂದು ಬತ್ತು ದಾನೆ ಅಂದ ತೂಪುಂಡ ಏರಾವರ್ತಿ ಪೊಣ್ಣು ನೀರಿಗೆ ಪೂರ್ದು ರಕ್ಷಣೆಗೆ ಬೋಡಾದ ಗುಪ್ಪೆ ಮಾಡೋದಿತ್ತರು ಅಲ್ಲೇನು ದೆತ್ತಿ ದಿತ್ತು ಮಾಡಿದೆ. ಆಂಡ ಅಲ್ಲಿ ನೀರಿಗೆ ದಾಯ ಪುರಿಯಲ್ಲ ಪನ್ಪುರಂಚಿನ ವಿಚಾರ ಎಂಕಲ ಸರಿಯಾದ ತೆರಿದಿಚ್ಚಿ ಆಂಡೆ ತೂಪುನೇಂದು ತೂಯ ಪಂಡುಂದಾಂಡ ಅರಸು ಕುವರಿಲಕ್ಕ ತೋಜೊಂದುಲ್ಲಲ್ಲಿ ಈತ ಮಾತ ಚರ್ಚೆ ಯಾನೇ ಎನ್ನತಿಗೆ ಪಾತ್ರ ನೇರ್ದು ಅಲ್ಲೇನೆ ಲಕ್ಕದು ಬಂದಿರುವೆ. ಓ ಪೊಣ್ಣೆ. ತರುಣಿಯನ್ನು ಪರಿಗುದು ಕ್ಷಣಗೋ ತರುಣಿಯನ್ನು ಪರಿಕಿಸುತ್ತ ಕ್ಷಣ ವರಿಪ ಬಯುಗೇನೋ ತರುಣ ವರಿಪ ಬಯುಗೇನೋ ತರುಣ ಕರದಿ ಪೂಜೆ ಪಡೆದು ಪೇಳಿದ ಕರದಿ ಭಾಷೆಯ ಪಡೆದು ತನ್ನ ಮನದಿರವ ತನ್ನ ಮನದಿರವ ತರುಣಿಯನ್ನು ಪರಿಗಿಸುತ್ತ ಕ್ಷಣ ಬರಿಪ ಬಯಕೆಯನೊಂದು ತರುಣನು ಓ ಪೊಣ್ಣೆ. ಕರದಿ ಪೂಜೆಯು ಪಡೆದು ಪೇಳಿದ ತನ್ನ ಮನದಿರವಾಗಿ ಒಂದು ತರುಣ ಓ ಪೊಣ್ಣೆ. ನೀರು ಪರ್ಲಂಗ ದುಮ್ಮಾಯಿನಾದಿ ಯಾನಿ ನೀರು ಪರ್ಲಂಗ ಜಾತಿ ಬೂರ್ಲ ಕಾಂಡ ಪ್ರತಿ ದೂರಂಗ ಮುಲ್ಪೊಲ್ಲೆ ಇದು ಏನು ದಾದಂದು ಗೊತ್ತಾಗುದಿಜ್ಜಿ. ಕಾಡ ಸಾಧನೆ ಬಪ್ಪನಂಚಿನ ಪೊಟ್ಟು ಸುತ ಬರಿಟ್ ಒಂಜಿ ಪೊಣ್ಣನ ಸೊರಕೆಂದು ಯಾನೆ ಬತ್ತೆ ತೂನಗ ನೀರು ಬೋಂಡು ಗೊಬ್ಬೆ ಪಾಡೊಂದು ತಿನ್ನಾಲಿ ನಿನ್ನ ಕೈಟ್ ಪತ್ತದ ನೀನು ರಕ್ಷಣೆ ಮಂತಿನ ಯಾನೆ. ನಿಮ್ಮ ಪ್ರಾಣ ರಕ್ಷಣೆ ಮಂತಿನ ಇದಕ್ಕೆ ಸ್ವಲ್ಪ ಸಂದಾಯ. ಸೊನ್ನ ಸಂದಾಯ ಬಂದಿನಡೆಗೆ ಅಂಡ ಆಂಡ ನಿನ್ನ ಪರಿಚಯ ಒಂಜಿ ಆವಡತ್ತ. ಪರಿಚಯ. ಈ ಏರು ಈ ಕಾಡ ಸಾಧಿನ ದಾಯಕ ಬತ್ತ ಈ ನೀರಿಗೆ ದಾಯಕ ಪೂರ್ಯ ದಾನೆ ಅಂಡು ಜೀವನಡು ದಾನ ಜಿಗುಪ್ಸೆ ಬತ್ತನ. ಅತ್ತ ನಿನ್ನ ಮನಸ್ಸಿಗೆ ಒಪ್ಪಿನಂಚಿನ ಮಹಿಮೆ ಅಪ್ಪೆ ಪಂಡದು ದಾದಾನಲ್ಲ ತಪ್ಪು ಕೆಲಸ ಮಂತೆ ಇಜ್ಜಿ ಇಜ್ಜಿ ಅಂಚಿನ ಪಾತ್ರ ಬೊಕ್ಕ ಪುತ್ತೂರು ಬನ್ನೂರು ಬನ್ನೂರು ಪುರಂದರ ಹಿಟ್ಟೇನ ಮಗಲಿ ಯಾನಿ ಎನ್ನ ಪುದರು ಪೂರ್ಣಿಮಾ ಕೊರಗಜ್ಜನ ಗುಡಿತರಿಗೆ ಬೂಪನ ಬರ್ಪುನ ಪುತ್ತಿನ ಪೊಡ್ತಿರು ಪಾಜಿಲಾಂಡಿ ನೀರ್ ಪರ್ನ ಎಂದು ಸುತ್ತಗತ್ತಿನಾಲಿ ಯಾನಿ ಹೊರನೆ ಜಾರ್ದ ಗೋರಿ ಅಂದು ಇದು ವಿಷಯ ಪಂಡೆ ಯಾನ್ ಪೋಗೊಡೆ ಉಂತು ಈತ ನಿನ್ನ ಮನಸ್ಸಿಡಿತ್ತಿನ ವಿಷಯ ಈ ನಿನ್ನ ವಿಷಯ ಪೂರ ಪಂಡ ಆಂಡ ನಿನ್ನನ್ನು ತುಳಿನಂಚಿನ ಪೊರ್ತುಡು ಎನ್ನ ಮನಸ್ಸಿಡುದಾದನ ಆಸೆ ಬುಕ್ಕೊಂದುಂಡು ಎನ್ನ ಮನಸ್ಸಿನ ವಿಚಾರಣೆ ನಿನ್ನ ಕೇಳಲು ನಿನ್ನ ಪ್ರಾಣ ರಕ್ಷಣೆ ಮಾಡ್ತೀನಿ ಯಾನಂತ ಅಂಚಾದ ಯಾನು ಕೇನಿನೇನು ಈ ಕೊರ್ಪೆ ಪಂಡದು ಭಾಷೆ ಕೊಡು ಭಾಷೆ ಎನ್ನ ಪ್ರಾಣ ರಕ್ಷಣೆ ಮಂತಿನಾರಿ ಇದು ದಾದ ಕೇವಲ ಖಂಡಿತ ಕೊರ್ಪತ ಖಂಡಿತ ಖಂಡಿತ ಕೊರ್ಪತ ಖಂಡಿತ ಮೊನ್ನೆ ನಿನ್ನಲ್ಲಿ ಸುರುತ ನೋಟಡು ತೂನಗನೆ ಎನ್ನ ಉಡಲಿಡು ಆಸೆ ಒಂಜಿ ಪಿಸಿದು ಆ ಮನ್ಮತೆ ಐನು ಬಾಣಲೆಲ್ಲ ಎನ್ನ ಉಡಲಿಗೆ ನಾಟಾಯನ ದಾನ ಮನ್ಪುನಂಚಿನ ಭಾವನೆಯನ್ನ ಮನಸ್ಸಿಗೆ ಮೂಡಲುಂಡು ನಿನ್ನ ಪೊರ್ಲುಗು ಮರಲಾದು ಪೋತೆ ನಿನ್ನ ರೂಪವು ಶರಣಾದು ಪೋತೆ ಈಗ ಏನನ್ನು ಸೇರಿದ್ದು ಏನನ್ನು ಮದಿಮೇಪನ ಈ ಅಂಚ ಕೇಂಡ ಯಾರಿಂಚ ಪನ್ಪುನು ಅದು ಭಾಷೆ ಕೊಡ್ತದ ಭಾಷೆ ಕೊಡ್ತೆ ನೀನ್ ಕೊಟ್ಟೆ ಕಾಲಾವಕಾಶ ಕೊಡಲಿ 15 ನಿಮಿಷ ಅವಕಾಶ ಕೊಡ್ತಾರೆ 15 ದಿನದ ಕಾಲಾವಕಾಶ ಅವಳದು ಬೊಕ್ಕ ಎನ್ನ ಭಾಷೆದ ಪ್ರಕಾರ ಈ ನಡಪುಡು ಅವತ ಅವಂದ ಹೋಯ್ತು ಒಂದು ಚೂರಿಗೆ ಎರಡು ವರ್ಷದ ಬೆರನಾಯ್ತು ಬಂದು ಜತಿ ಅಗಡ ಜೀವನ ಮಾನ ರಕ್ಷಣೆ ಮಂತಿನರಡಿ ನಾನು ಭಾಷೆಯಲ್ಲಿ ತೊಂಡೆ ನೀರು ಪಟ್ಟಣ ಪತ್ತೆ ಸುದ್ದಿ ಕಪೂರ್ ನಂಚಿನ ಪ್ರಾಣ ರಕ್ಷಣೆ ಮಂತೀರಿ ಎಂದ ಭಾಷೆಯಲ್ಲಿ ತೊಂಡೇರಿ ಮದಿಮೆ ಅವಡೊಂದು ಪಂಡೇರಿ ಪಂಡ ನಾನು ಏನೇನೆಂದು ಮದಿಮೆ ಆಪನು ಎಂಚಲೊಪ್ಪಡು 15 ನಿಮಿಷ ಅವಕಾಶ ಕೊಡ್ತೆ ಬಣ್ಣ ಯಾ ನಮ್ಮಿನಂತಿನ ಅಜ್ಜನೇ ನನ್ನ ಕಾಪಾಡು ಹೂವ ಕೊರಗಜ್ಜ ಇರ್ನ ಬಾಲೆ ಕೈ ಮುಗಿದ ನಟ್ಟೊಂದಲ್ಲ ಏನ ನೀರೇ ಕಾಪಾಡು ಯಾಕ 15 ದಿನದ ಗಡು ಕೊಡ್ತಾಳೆ ಜನಗಡ ಬರುವಾನೆ ಇತ್ತಿನ ಜನಕ್ಕೆ ಅನಾಲೇರು ಬೇತೆರಲ್ಲ ನೀ ಗಂಟಾಂಡ ಎಂಚಿನೇ ಪಾಡು ಜನಗ ದಾ ಶೇಷ ಇಡವಲ ಹೋಲಿತೆ ಎಂಜಿನ ನೀರು ಮರ್ಯಾದೆ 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 ಈ ದೇಪುನ ಎಂಕ್ ಬೇಲೆ ಬೇತಿ ಪಕ್ಕ ತೇತಿ ಗಿಡ ಪಕ್ಕ ಬಂದ್ಬಾರ ಮರಿಯಲ್ಲ ಅಣ್ಣ నీకు ಸಂಬಳ ಕೊರ್ಪು ಜಗ ಇಲ್ಲ ನೀ ಕೊಂಚ ಬೇಲುಂಡು ಇತ್ತೇನೆ ಬೋಡು ಏ ಓಟೆಕಿಯಾ ಓಟೆಕಿ ಮೂಲು ಎನ್ನ ಗುರ್ತದ ಇಲ್ಲ ಇವೆಲ್ಲ ವರ್ಗಾಯಿಸ್ಕೊಂಡು ಸರ್ ದಾ ಪುತ್ತೂರಿಗೆ ಓಡಿ ಪುತ್ತೂರ್ಗ ಹಾ ಪುತ್ತೂರು ಓಡೆ ಕೇಂದ್ರ ಮಾರ್ರೆ. ಒಡೆದಿಂದ ಬಂಡರಿ ಬನ್ನೂರುಗು ಬನ್ನಿ ಕನ್ನಡ ಬನ್ನೂರುಗು ಬಣ್ಣೂರುಗ ಹಾ. ಬಣ್ಣೂರು ಪುರಂದರ ಹೆಗಡೆ ಇರುಲಿ ಪುರಂದರ ಉಳ್ಳೇರ ದಾನ ಹತ್ತೀರಿ ಮತ್ತೆ ಕೆಲವರು ಉಳ್ಳೇರು ಬಂಡರೆ ಕೆಲವರು ಇಪ್ಪು ಜರತೆ ಅಂಚ ಉಳ್ಳೇರ ನಮ್ಮ ಇತ್ತೆ ತಾರಾಯಿ ಬೂರುಜಿ ಹಾ ಹಾ ತೆಂಡೆಲೆ ತಾಯಿ ಬೊಕ ಬೊಂಡದ ಅವನಿನ ಲೆಕ್ಕನ ಕಂಡುಲು ಹಾ ಹಾ ಗೊತ್ತಾಂಡ ಆವ ಪುರಂದರ ಹೆಗಡೆರಿಗೆ ವೃತ್ತಿ ಮಗಲುಲ್ಲ ಉಳ್ಳಲ್ಲ ನಿಜ ನಿಜ ಉಳ್ಳಲ್ಲ ಉಳ್ಳಲ್ಲ ತೊಕ್ಕೊಟ್ಟು ಕೊಟ್ಟು ಕರೆದು ಬರ್ತಾರೆ ಉಳ್ಳಾಲು ಉಳ್ಳಾಲು ಆ ಅಲ್ಲ ಯಾನಂಜಿ ಓಲೆ ಕೊರ್ಪೆ ಸರಿ ಐನ ಏರೆಗ್ಲಾ ಗೊತ್ತಾವಂದು ಲೆಕ್ಕ ಹಾ ಅಲ್ಲ ಕೈಟ್ ಕೊರ್ದು ಬರಡು ಹಾ ಕೊರೋಲಿ ಬರುವೇನ ತಾನೆ ಅತ್ತೆ ಪುರಂದರ ಗಿಡೇರಿ ನಿಮ್ಮಲ್ಲ ಮನೆತನದ ಇಲ್ಲಿ ಆ. ಅಡೆಗೆ ಬತ್ತೋದು ಆ. ಓಲೆ ಕೊರೋಡು ಅವಲ ಏರೆಗ್ಲ ಗೊತ್ತದ ಅಂತ ಕೊರೋಡು ಬಣ್ಣ ಆ. ಯಾನ್ ಪಿರ ಬರುವೇನ ಏರೆಗ್ಲ ಗೊತ್ತದ ಅಂತೆ ಕೊರೋಲಿ ಬರುವೇನ ಐಕ್ ಎಂಚ ಅದು ಯಾನ್ ಬನ್ಪೆ ಬಲ ಎಂಚ ಅಂಚ ಬಲ್ಪುಡು ಲಾಯ್ಕೊಂಜಿ. ಹಾ ಮಾತೆಲ್ಲ ಇಂಚ ಮಲ್ತಂಡ ಬೇಲೆ ಸುಲಭ ಎಂಚ ಅಂತ ಗೊತ್ತಾಯ್ತು. ಲಾಯ್ಕ? ಆ, ಒಂದು ಬರೀತಾರೆ ಬರೀತಾರೆ ಸುಮಾರು ಬರೀತಾರೆ ಈ 37 ಮುಟ್ಟ ಬರೀತಾರೆ ಅದೇ ಎಂಜಿನ ಪ್ರಸಂಗ ಇದು ಓಲೆ ಮಾಲೆ ಓಲೆನ ಏನು ಅಲ್ಲ ಬರ್ತಾರೆ ಸುಧಾ ಪ್ರಸಂಗ ಬಿಡುಗಡೆ ಎನ್ನಡನೆ ಮಲ್ಪ ಲೆಕ್ಕ ಮಾಡಿ ದಾ ಅವು. ನೀನು ಏರೆಗ್ಲ ತೋಜ ಉಡ್ಚಿ ಹಾ. ಏರಡಲ್ಲಿ ಈ ಪಾತ್ರೆ ಏನೂರ ಏ ಬಡಿ ಹೋಗ್ತುಪೆ. ಬಲಿ ಬಲಿ ಒರಿಯಾಗ ಬರೀ ಒರಿ ಓದರೆ ಅಲ್ಲಿ ಬರೇ ನೀರೇನೆ ಅಂದೆ ಬರೇ ಬರೇ ಬರೇನ ಸಂಶಯ ಮಲ್ಲ ಮಲ್ಲಗ್ಲೂರು ಬರೆಪಾಡು ಇಂದನೆ ಮಾತ್ರ ಯಾನೇ ಬರೆ. ಡಜ್ಜಿಗೆನೆ ನಿನ್ನ ಏರಿಗಳ ತೋಜಿಪಾಯರ ಅಲ್ಲಿ ಏರಿಡಲ್ಲ ಪನಿರ ಬಲ್ಲಿ ಈ ಸಾದಿದ್ದು ಮಣಿ ಪದೆ ಬೋಡು ಮಣಿ ಪದೆ ನಿನ್ನಾತಿಗೆ ಬೋಡು ಗೊತ್ತಂಡ ನಿರಂತರ ಒಂಜಿ ಮರಲಿರ್ಲಿಕ್ಕೆ ತೋಜುವೆ ಅಕ್ಲಿ ಎನ್ನಿ ವೇಲಿ ಗೊತ್ತಂಡ ಆಂಡಲ ಈ ಮಣಿ ಪೆರವಲ್ಲಿ ನಿನ್ನ ತೋಜಿಪಾಡಲ ಒಡ್ಚಿ ಪತ್ತದ ಪಾಡಿ ಎರಡು ಉಲಾಯಿ ದಾಲಜಿ ಹುಲ್ಲಾಯಿ ಕುಲ್ಲು ಗಂಡ ಬೇಗ ಬೋದ್ವಲ್ಲ. ಸರಿ ಸರಿ ಇನ್ನು ಖರ್ಚು ಒಂಜಿ ವಾರ ಯಾನ್ ಪೋದು ಬಣ್ಣಾಗ ದಯೆ ನಡ್ತೊಂದೆ ಕೊಡ್ಚಿ. ಗಾಡಿ ಪೋ. ಗಾಡಿ ಜೊತೆ ಅಂಡ ಇರ್ನ ಗಾಡಿ ಹೋಗ್ಲಿ. ಗಾಡಿ ಪೋಯ ಐಕೆ ಮಣಿ ಗಾಡಿ ಪೋ. ಒಂದು ಗಾಡಿ ಇರ್ನ ಗಾಡಿ ಪಣವು ಗಾಡಿಗೆ ಎಣ್ಣೆಗೆ ಪಣವು. ಕೋಡೆ ಕೊಡ್ತೇತ ಕೋಡೆ ಕೊರ್ನ ಮುರಾನಿಗೆ ಮುಗಿದ ಈಗಲೇ ಒಂಜಿ ಏತು ಕೊರ್ಪುನು ಮಾರೆ ಕೊರ್ದು ಕೊರ್ದೇ ಸಾಕಾಂಡತ್ತೆ. ಅಂದು ಕೊರ್ಪುನೇನು ಸರಿಟೆ ಕೊರಂಡವು ಕೊರ್ಪುನೇನು ಆನಿಗೆ ಎತ್ತಂದ ಲೆಕ್ಕ ಕೊರಂಡ. ಏತು ಸರ್ತಿ ಕೊರ್ಪುನು ಕೊರ್ದು ಕೊರ್ದು ಬೊಡಿ ಹೊರನೆ ಕೊರನೆ ಅಂಕುಲ್ದಾಯಿಗೆ ಮೂಜಿ ವರ್ಷದ ಬಾಕಿ ಉಂಟು ಅಂಚೆ ಕೊರ್ದು ಕೊರ್ದು ಬೊಡಿ. ಕೆಲವೇರು ರಡ್ಡೆರಡು ಬಕ್ಕ ಬತ್ತದು ಇಂಚ ಮಲ್ತದು 4.5 ಸಾವಿರ ಬತ್ತದು ಹೋಗುನು ಈ ರೀತಿ ಬೇತಾಗ್ಲೆ. ಜಾಗ್ರತೆ ಇರ್ಬೋ. ಗಾಡಿ ಹೋಗ್ ಬತ್ತವರು ಉಂಡ ಹೋಗ್ಲ ಬದ್ಲು ಹಾ ಕಪ್ಪು ತೆದ್ದುಂಡು ಬದ್ಲು ಹಾ ಬರ್ಬೆ ಕಪ್ಪುದ ಒಂದೇ ಇರೆ ನಂಬುದು ಒಂದೊಂದು ಸಾವಿರ ಬಾಡೋದಿಲ್ಲ ಕಪ್ಪುದ ತಿಕ್ಕೊಂಡು ತಿಕ್ವಾತ ಬರು ದಿಕ್ಕು ತಿಕ್ಕಿದ್ರೆ ನಾನು ಇಲ್ಲ ತಗೊಳ್ಳ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ. ಕಾಸು ಒಂದು ಮೂರು ಸರಿ ಹೋದ ಪುರಂದರ ಇಡರ್ ನಡಿ ಆಯ್ನಾತು ಬೇಗ ಮೇರ್ನ ಬೇಲಾವಡು ಪಿದಾಡದು ಕೇರಳ ಎತ್ತಲಕ್ಕ. ಒಳ್ಳೆಯ ವಾ ಉಲ್ಲ ಮೂಲೆಲ್ಲ ಮತ್ತೆ ಮತ್ತೆ ಓ ಸೇಸು. ವಾ ಮತ್ತೆ ಮತ್ತೆ ನಡಿಗಿಲ್ಲ. ಈ ಓಲಿಯ ಯಾನ್ ಮೂಲೆ ಯಾನ್ ಮೂಲೆ ಅದು ಈ ಯಾನ್ ಮೂಲೆ ಅದು ಈ ಮೂಲು ಉಲ್ಲವಣ್ಣೆ ಲೆಪ್ಪುನಗ ಬರಿಯರಜ್ಜಿ ಬತ್ತದನಿಕ್ಲೆ ಬತ್ತದನಿಕ್ಲೆ ಅಂದು ಓ ಮೂಲು ಎಟ್ಲ ಪಿರೌಡಿತ್ತಂಡಲ ಪನ್ಪುನಿ ಬತ್ತದನಿಕ್ಲೆ ಬತ್ತದನಿಕ್ಲೆ ಬಂಡೆ ಯಾನೋಲ ದೂರಡಿ ಬಾರಿ ಬೇಲೆ ಮತ್ತುದುಲ್ಲ ಅಂದು. ನಿಜ ಬತ್ತೆ ಮೂಲೆ ಈ ಬತ್ತದ ಯಾನ್ ಪಿದಾಡೋದಿತ್ತೆ ಆತನಾಗ ಇಲ್ಲ ಮತ್ತೆ ಇಕ್ಕ ಈ ಆವಲಿ ಮಾರೆ ಯಾನ್ ಇಕ್ಕೊಂಜಿ ವಿಷಯ ಪನ್ಪೆ ಪಂಡದು ಈ ಪಿದಡಂದೆ ಬರ್ತಿನ ಅಂದ ಇಜ್ಜಿ ಗೊತ್ತಾಯ್ಜಿ ಈ ಇಂತಿನ ಈ ದಾಯ ಲೆತ್ತಾರೆ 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 ದಾಯ ಲೆತ್ತೆ ಲೆಪ್ಪೆರ ಕಾರಣ ಉಂಡಿಯಾ ಇನ್ನೊಂದು ಪೊಕ್ಕಡೆ ಪೊಕ್ಕಡೆ ಲೆಪ್ಪು ಬರ್ತದ ಈ ಇತ್ತೇನೆ ಮುಕ್ತಿ ಬಿದರುಡು ಒಡೆ ಬಿದರೋಡು ಒಡೆ ಬಿದರೋಡು ಹಾ ಒಡೆಂದಿಗೆ ಏನಾದ್ರು ದೂರ ಬಿದರೋಡು ಕೇನ್ನಗಲೇ ಅಪ್ಪ ಸೊಕ್ಕಡ ಪಾತೆ ನನಗೆ ತಕ್ಕ ದೊಂಕೆರುಂಡು ಒಡೆಂದಿಗೆ ಏನ್ರ ಬಲ್ಲಿ ಓಡೆಂದಿಗೆ ಏನ್ರ ಬಲ್ಲಿ ಸರಿ ದೂರ ಅಂದ್ ಏನು ಯಾನು ದೂರ ಅಂದ್ ಕೇಳಿದೆ ಪೂರಂಡ ಕೈತಲ್ ಬೋಡ ಅವ್ಲ ಸಮಸ್ಯೆ. ಅದು ಈ ದೂರ ಅಂದ್ ಕೇಳಿದೆ ಕೈತಲ್ ಕೋಯಂಡೆಲ್ಲ ತೊಂದರೆ ಹೆಚ್ಚಿ ದೂರ ಅಂದ್ ಇದು ಪೋ ದೂರ ದೂರ ಪುತ್ತೂರು ಪುತ್ತೂರು ಪುತ್ತೂರುಡು ಪುತ್ತೂರುಡು ಬನ್ನೂರುಗು ಬಣ್ಣು ಬಣ್ಣು ನಾನು ಆಲೋಚನೆ ಮಾಡ್ಕೊಂಡಿದ್ದೆ ಆಲೋಚನೆ ದಾಲಜಿ ಒಂದೇ ಲೆಕ್ಕ ವಿಚಾರಗಳು ಬರೋದು ಉಂಟು ನಾನು ಕಣ ಕಟ್ಟದ್ರೆ ಕಣ ಕಟ್ಟಲಕ್ಕ ಆತನ ಮಾತ್ರ ಪುತ್ತೂರು ಬಣ್ಣೂರು ಅವಳು ಬನ್ನೂರುಡು ಪುರಂದರ ನಿಲ್ಲರಿ ಅಲ್ಪ ಅಲ್ಪ ಎನ್ನ ಉಡಲಿನ ಕಂಡಿನ ಎನ್ನ ಪೊನ್ನುಲ್ಲಲ್ ಪೂರ್ಣಿಮಾ ಇನ್ನು ಉಡಲ್ ಕಂಡು ಬೊಕ ಮೂಲಿ ಪುರೇನೆ ಅಂತ ಸತ್ಯ ಮನಸ್ಸು ಎನ್ನ ಮನಸ್ಸನ್ನು ಹಾ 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 ಗೊತ್ತಾಡತ ಅಲ್ಪ ಹಾ ಅಡೆಗು ಏನ್ ಹೋದು ಅಡೆಗು ಪೋದು ಯಾನೊಂದು ಕೊಪ್ಪ ಐನಲೆ ಕೊರು ದಾನೆ ಆತ ಆಸಕ್ತಿ ದಾನೆ ನಿಕ್ಕು ಅಂಚತ ಆಸಕ್ತಿ ಬಂಡ ಎಕ್ಕಡಂತ ಕಡಿಮೆ ಇತ್ತು ನಿತ್ಯ ಹೆಚ್ಚಾದ ಅಂದೆನು ಇದಾನೆ ಪೂರ ಜನ ಕೆಂಪು ಬಣ್ಣ ಏ ಅವ್ರ ರಾಜಕಾರ್ಯದ ವಿಶೇಷವಾಯಿನಂಚಿನ ಸಮಾಚಾರ ಮಾತ ಬರಿತಾ ಇತ್ತು ಒಂದು ಅಪಾಯದ ಸಂಕೇತ ಅತ್ತು ಕೆಂಪು ಕೆಂಪು ಮಾತ ಕೆಂಪುಲ ಅಪಾಯದ ಸಂಕೇತ ಅತ್ತೆ ಅವನು ಇತ್ತೆ ಪುರಂದರ ರೆಡ್ಡಿಯಲ್ಲಿ ಪೂರ್ಣಿಮಾಗ ಕೊರಿಯರೆ ಕೊರುವೆ ಬರುವೆನಾ ದಾನೆ ಬರಂದೆ ಎಕ್ಕಡಂಡ ಈ ಧೈರ್ಯ ಇತ್ತು ಕೋಯ ಬರುವೆ. ಅಂಡ ಆತು ಎಕ್ಕಡಂಡ ಧೈರ್ಯ ಇತ್ತು ಬರುವೆ ಅಂದು ಇತ್ತೆ ನಿಗಾಂಟ ಬರಾಯ ಇಚ್ಛೆಯ ಈ ಬರ್ಪ ಅಂಚನೆ ಬರ್ಪುಜ ಬಣ್ಣಗ ಸಜ್ಜ ಅದು ಬರ್ಪ ಎಂಚ ಸಾರಿ ತಿಂದು ಸಾರಿ ತಿಂದು ತಿಂದು, ನಿಕ್ಕು ಬೋಡಾಯ್ನ ಅತ್ತು ಕೊರೆ ಕೊರ್ಪೆ ಕೊರುವೆರು ಕೊರುವೆ ಈ ಬೊಚ್ಚಿ ಬಣ್ಣನೆಲ್ಲ ಕೊರ್ಪೆ ನಿಗಂತೀನಿ ಕೊರುವೆರೆ ರಡ್ಡುಲ ಒಂಜೇ ಕಡೆ ಕೊರ್ನಾಗ ಅಕ್ಲು ಬೊರ್ಲುಡು ಕೊರ್ಬೇಕು ಇತ್ತು ದಾನೆ ಕನಗಟ್ಟಿದಿನ ಯಾನ್ ನಿಕ್ಕು ಒಂಜಿ ಕೊರ್ತೀನಿ ಅತ್ತ ಎಂಕ್ ರಗಾಡ್ ತೋಜೊಂದು ಬಿತ್ತು ಅಂಚ ಆತು. ತಿಂತಾಂಡ ನಿದ್ರೆ ಗದ್ದೆಲ್ಲ ನಿದ್ರೆ ಹೆಚ್ಚಾತು ಕೊಡೆ ಗೊಬ್ಬುದು ಅದ ಉತ್ತರ ಅವನಿಗೆ ಐಕೆ ಪನ್ಪುನಿ ನಿಕ್ಕ ಪನ್ಪುನ ಪನ್ನಿನ ಬೇಲೆನ ಮಲ್ಪುನ ಬಿಡ್ದು ಬಾಕಿದ ಪೂರ ವಯಸ್ಸೊಂದು ಮುಂದೆ ತಾಡೆ ಬತ್ತದ ಕೊರಡೆ ಐಕೆ ಪತ್ತೊಂದು ಬರಡು ಸರಿ ಏರಗ್ಲ ಗೊತ್ತಾರೆ ಬಲ್ಲಿ ಪೂರ್ಣಿಮನ ಕೈಟೇ ಕೊರು. ಯಾನ್ಲ ಏರೆಲ್ಲ ಗೊತ್ತಾವ ನಾನ್ ತೋಜು. ಒಂದು ಖರ್ಚು ಕಾಸು ಇನ್ನ ಬೆಲೆ ಗೋಪುನತ್ತೆ. ಇಕ್ಕಿತ್ತ ಖರ್ಚಿಗೆ ಕಾಸ. ಬೊಕ ಈ ಏತ್ ಸಲ ಕೊರುಡು ನಿಕ್ಕೆ? ಏತ್ ಸಲ ಕೊರಿ ಕೊಟ್ಟಿಯ? ಕೋಡೆದ ಕೋಡೆದಾದ ಬೆಲೆ ಬಂದಾಗ ಐಕ್ ಪಂಡ ಐಕ್ ಪಣವು ಕೊರಿಯೆ. ಅವು ಮುಗಿತಿಲ್ಲ ಕೋಡೆಗೆ. ಕೋಡೆದ ಕೋಡೆಗೆ. ಬೊಕ ಕೋಡೆಗೆ ಏನು ಪೂರ ಇನಿತಿಗೆ ಅಂದ್ರೆ ಕೋಡವನ ಸುಮಲ್ದಿಜಿ. ಕೋಡೆ ಅತ್ತಿ ಕೋಡೆ ಈಗ ಏನ ಕೊರ್ನಾಗ ದಾದ ಬಂಡಿನಿ ಈರು ಕೊರ್ನ ಬಂಜರ ಆಡು ದನಿಕ್ಲೆ ಬಂಡ. ಅಂದು ಅಂದು ಅವು ಕೋಡೆಗೆ. ಕೋಡೆಗೆ. ಇನಿಕ್ ಇದು ಈರ್ನ ಬೆಲೆ ಹೋಗುನತ್ತೆ. ನಿಕ್ಲೇಗು ಕೊಟ್ಟು ಕೊಟ್ಟೆ ನಾ ಬತೋನು. ದಾಲ ಇಜ್ಜಿ ಅತ್ತೆ ದಾಲ ಮಲ್ಲ ದಾಲ ಇಜ್ಜಿ ಎಲ್ಲಿ ಅವತ್ತೆ. ಈಗ ಬೋರ್ಡ್ ವ್ಯವಸ್ಥೆ ಬೊಕ್ಕ ಮಲ್ಪ. ಸರಿ. ಪುತ್ತೂರುಗು ಬೋರ್ಡು. ಗಾಡಿ. ಬನ್ನೂರುಗು ಗಾಡಿ ಪೋಯರೆ. ಏನಾಡಿತ್ತಿರತ? ಏನಾಡಿತ್ತು ನಾವು ಎಂಟೆ. ನಿಕ್ಕೊಂಜಿ ಕೊಡ್ತಿತ್ತಿರತ ಅಂಚಿಂಚಿ ತಿರ್ಗ್ಯಾರೆ. ಅವು ಮೂಚಕ್ರದ ಅವು ಪೋತು. ಓ. ಮೂಚಕ್ರದ ಅವು ಪೋತು. ಐನ ಆತು ಬೊಕ್ಕ ಮುಪ್ಪು ದಾಂಡ. ಹಾ ಪೋತು ಮಲ್ಲ ಅವ್ರು ಉಂಟದೆ ಬೇತ ಕೊಡ್ಲಿ. ಈಗ ಬೇತ ಹೊರಡ. ಆದಿ ಚಕ್ರದ. ಓ. ಅವು ಯಾವಿ ಅವನು ಒಂದು ಕೊಂಬಚೆಲ್ಲು ಓ ಅಲ್ಪ ಕೊಂಬಚೆಲ್ಲ ಗಾಡಿ. ಕೊಂಬಚೆಲ್ಲ ಅಂಚಿನೇ ಅವಡ. ಅಂದು. ಈ ಕೈಕೆಲ ಕಣ್ಣು ಗುಂಡ. ಮಲ್ಲಜ್ಜಿ. ಎನ್ನ ಬೆಲೆ ಓಪನ್. ಸರಿ ಸರಿ. ಅವಳು ಪಂಟ ವ್ಯವಸ್ಥೆ ಮಾಡ್ತಾರೆ. ಸರಿ ಸರಿ. ಹೌದು. ಹೋಯ್. ಎಂಚ ರಗ್ದಲ ಒಂಜೇ ಇಲ್ಲ ಪುತ್ತೂರು ಬನ್ನೂರು ಪುರಂದರ ಹೆಗ್ಡೆರ್ನೆಲ್ಲಾಗಿ ಪೂರ್ಣಿಮಗೆ ಎಕಡಾನ್ಲ ಕೊರ್ತುವೆ ಪಿರ ಬತ್ತುವೆ ಅಂದ್ ಧೈರ್ಯ ಉಂಡು. ರಡ್ಡ್ ಕೈಕ್ ಬತ್ತಿ ಕೂಡ್ಲೆ ನಿಗಂಟು ಧೈರ್ಯ ಇಜ್ಜಿ. ಎನ್ನ ಗುಡೆ ಜೋಕ್ಲೆಗ್ ಏರ್ ಗತಿ ಬಾಗೋತೆರೆ ಇರುಲ್ಲರತ್ತೆ ಇರೆ ನಂಬುದೆ ಒಂಜಿ ತೆರಿಪಾಲೆ ಇಲ್ಲಡೆ ಎನ್ನ ಪುನಃ ಪೂರ್ಣವಳು ಅವೇ ಒಂಜಿ ಮೆಗ್ಗಿನ ಫಲ ನೇರು ಮರದು. ಓ ಇಂಚ ಮೆಗ್ಗಿನ ಹೂ ಫಲ ಏನೋ ಒಂದು ಗೊತ್ತು ಇಪ್ಪ ರಡ್ಲ ಒಂಜೆ ಕಡೆ ಗತ್ತು. ಏನದು? ಸೀದಾ ಬರ್ಪುರೇನಾ? ಬಲ ಬಲ. ಹಾ ಉಲ್ಲ ಬಲ. ನಿಕ್ ಬರ್ಪೇಡು ತುಂಬಿ ಕೇಳಿದಾನೆ ಬೆಡಿಯ. ಬರಲೆ. ಬರೋಲಿ. ಉತ್ತರ ಬಂಡಿ ಸರ್. ಅಯ್ಯಂಬ ನೋಡು ಪಕ್ಕ ಪಾತ್ರಗೆ. ಪಾತೆ. ಕೇಂದ್ರ ಮಲ್ಪಡ ಕೆಲವು ದಾದ ಪಾತ್ರ ಒಲ್ಪಡದ ಪಾತ್ರ ಉಂಟು ಬಂದು. ಈ ದಾದಕ್ಕೆ ಬತ್ತಿ ಅವೆನ್ ಪಾತೆ. ಶುಕ್ಲಾಂಬರದರ ವಿಷ್ಣು ಪಾತ್ರ ಶುರು ಮಲ್ಪನಗ ಅವು ನಿರ್ವಿಘ್ನವಾದ ಬರೋಣ. ಅದಕ್ಕೆ ಯಾವುದು ಶುಕ್ಲಾಂಬರದರಂ ವಿಷ್ಣು ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಜಯ ಸರ್ವ ವಿಘ್ನೋ ಶಾಂತಯೇ ಗಜಾನನಂ ಭೂತಗಣಾನಿ ಕಪಿತ ಜಂಬೂ ಫಲ ಸರ್ವೈಕಂ. ಎಂಚಿನ ಇಂಚಿನ ಬರತ್ತೀಯ? ಕಪಿತ ಜಂಬೂ ಫಲ ಸರ್ವೈಕಂ ಉಮಾಸುತಂ ಶೋಕ ವಿನಾಶ. ಉಂಟಲ್ಲ ಅವು ಪೂರ ಯಾವ ಈ ಸರಿತೆ ಪಾತಿರ್ ದಾದ ವಿಷಯ ಬಂದು. ಒಂದು ಪುತ್ತೂರತ್ತೆ. ಎಂಚಿನ? ಪುತ್ತೂರತ್ತೆ. ಪುತ್ತೂರತ್ತೆ ಪುತ್ತೂರು. ಓ. ಪುತ್ತೂರು. ಅವನು ಎಲ್ಲೇ ಬೀಯತೆ ಯಾನ್ ಮಲ್ಲ ಬೀಂದಿಲ್ಲ ಕವಾಟಿ ಹೂವತ್ತೆ ಹೂ ಎಲ್ಲೇ ಬಿ ಪುತ್ತೂರು ಪುತ್ತೂರು ಒಂದು ಬಣ್ಣೂರತ್ತೆ. ಬನ್ನೂರು. ಒಂದು ಬೇರೆ ಪುರಂದರ ಹೆಗ್ಡೆ. ಏಯ್. ಪುರಂದರ ಹೆಗ್ಡೆ. ಪುರಂದರ ಹೆಗ್ಡೆ. ಪುರಂದರ ಹೆಗ್ಡೆ ನಿಲ್ಲತ್ತೆ. ಆರು ಕೋಟಿ. ಇತ್ತೆ ಬೊಕ ಈರ್ ಖುಷಿ ತುಲ್ಲ. ಒಂದೇ ಕಡೆ ಹೋಯ್ತು. ಈ ಖುಷಿ ತುಲ್ಲ ತಲ್ಲ ಸೂತಕದ ಛಾಯೆ ಇದ್ದಿಲ್ಲ. ಹೋಯ್ನೈತೆ ಛಾಯೆ. ಹೋಯ್ತು ಹೊಡೆ ಹೋಯ್ತು. ಏರ್ಲ ವಾದ್ಯ ಗೋಷ್ಠಿದ ಕುಲ್ಲ ಇದ್ದೆ. ಇದೇ ಗೊತ್ತಿರ ಬನ್ನಿ ಅಂತ. ಬೇಗ ಬರುವೆಲ್ಲ ಇಂತ ವಾರ ವಾರ ಒಬ್ಬನೇ ಯಾರು ದಿನಾಲ ಒಬ್ಬ ದಿನಾಲ ದಿನಾಲ ಕೊಂಡೆ ಆರೋಗ್ಯ ಮಲ್ಲೆತ್ತಿ ಆರೆ ಕೊಂಚ ಮುಂಗತಿ ಮುಗಲ್ ಉಂಡತ್ತಾರೆ ಕೊಂಚ ಒಂಜಿ ಮುಗಲ್ ಉಂಡರೆ ಗೊತ್ತದೆ. ಎಂಚಿನಯ್ಯ? ಅದು ಮಗಲ್. ಮಗಲ್. ಮಗಲ್ ಮಗಲ್ ಆ ಒಂದು ಹೂ. ಹಾ? ಪೂರಿ ಪೂರಿ ಪೂರ್ಣಿಮಾ ಪೂರ್ಣಿಮಾ. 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 ಅಂದೆ. ಆ, ಅರ್ಣಿಮಾ ಆ, ಪೂರ್ಣಿಮಾ. ಏಯ್. ಆರೆ ಅಮ್ಮ ಪೂರ್ಣಿಮಾ. ಪೂರ್ಣಿಮಾ. ಅನ್ನೆ ಅರೆ ಚೂರು ತೂವರೆ. ಈ ಕಡೆ ಪಾತ್ರೆ ಗೊತ್ತಿಲ್ಲ. ಪೂರ್ಣಿಮಾ ಯಾನೆ. ಈರೇನಾ? ಅಂದೆ. ಈರ ಕೋರಿಯರ್ ಇತ್ತು. ಎಂಚಿನ? ಈರ ಕೋರಿಯರ್ ಇತ್ತು. ಕೊರಿಯರ್. ಹಾ. ಒಂಜಿ ಓಲೆ. ಒಂಜಿ ಬಪ್ಪ ರಡ್ಡ್ ಬಪ್ಪ ಇದೆ. ಅವು ಅವು ಒಂಜಿ ಇತ್ತನೆ ರಡ್ಡ್ ಹಾಕುಂಡು. ಆಂಡ ಈ ನಿನ್ನೆ ಈ ಪೂರ್ಣಿಮಾ ನಿಗಂಡದೆ. ಇಂಚೆ ಬಂಗಾರ ರಡ್ರಡ್ಡು ಇಂಚ ಬಂಗಾರ ಯಾನ್ ಸತ್ಯ ಕೆಲವು ಮತ ತೂತ ಒಂಜಿ ಕೈದಾಯ ಬಕ್ಕ ಬಕ್ಕ ಒಂಜಿ ಶುರು ಮಲ್ಪುನ ಒಂದು ಹೊರನೆ ರಡ್ರಡ್ಡು ಇಂಚ ಬಂಗಾರ ಪೂಜೆ ದಾದಯ್ಯ ಓಲೆ ಅವಳ ಬೇತೆ ಬೇತೆ ಕಡೆ ಒಂಜೇ ಇಲ್ಲ ರಡ್ಡು ಇಂಚ ಸುಧಾರಿಪುಣೆ ಅಂದ್ರೆ ಇನ್ನೊಂದು ಪಂಡ ಒಂದು ಓಲೆ ಈರಿಗೆ ಕೊರಿಯದು ಅಂತಲೇ ಮೆಕ್ಕೆನೋ ಫಲ ಏನೋ ರಡ್ಲೆ ಇರಿಗೆ ರಡ್ಲೆ ಇರಿಗೆ ಏನದು ಓಲೆ ನಾನು ಮುಲ್ಪ ಮುಲ್ಪಾಡು ಹೋಗ್ತಾನೆ ಮಲ್ನಾಡು ಮಲ್ನಾಡು ಬಲ್ನಾಡು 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 ಹಿಡಿದು ಬರ್ತಾನೆ ಬಲ್ನಾಡು ಸುರೇಂದ್ರ ಇಲ್ಲ ಪಕ್ಕ ನರೇಂದ್ರ ನರೇಂದ್ರ ಸುರೇಂದ್ರ ಗುರುಪುರ ನರೇಂದ್ರ ಅಲ್ಲ ಧರ್ಮೇಂದ್ರ ಅಲ್ಲ ಅಕಲು ಮೆಕ್ಕೆ ಫಲ ಏನಾಕಲು ಅಕಲು ಕೊರನ ಓಲೆ ಇದೆ ಅಕಲು ಅಕಲು ಕೊರನ ಓಲೆ ಮೆಕ್ಕೆ ಫಲ ಅಕಲು ಮೆಕ್ಕೆ ಫಲ ಏನ್ ಜನ ನಡಕ್ಕೆ ಜಗಳ ಅಪ್ಪೆ ಮಾಡಿ ಓದೋದೊಂದು ಉತ್ತರ ಕೊರ್ಲೆ ಕೊರ್ಪೆ ಯಾರು ಓಲೆ ಒಲ್ಲೆ ನರೇಂದ್ರ ನಾವು ಸುಂದೆ ಭಾಷೆ ದೆತ್ತೊಂದು 15 ಅವಕಾಶ ಉತ್ತರ ಬೈಜಿ ಧರ್ಮೇಂದ್ರನವಲ್ಲಿ ಭಾಷೆ ಕೊಡ್ತಾ 15 ಮರೆಯದ ಮನಸ್ಸು ದೊರೆಯದ ಪ್ರೀತಿ ಮರೆಯದ ಮನಸ್ಸು ದೊರೆಯದ ಪ್ರೀತಿ ವಿಜಯಾಟಕ್ಕೆ ಸಿಲುಕಿ ವಿಜಯಾಟಕ್ಕೆ ಸಿಲುಕಿ ವಿಜಯಾಟಕ್ಕೆ ಸಿಲುಕಿ ಮರೆಯದ ಮನಸ್ಸು ದೊರೆಯದ ಪ್ರೀತಿ ಮರೆಯದ ಮನಸ್ಸು ದೊರೆಯದ ಪ್ರೀತಿ ಎರಡು ದೋಣಿಯ ಪಯಣ ಎರಡು ದೋಣಿಯ ಪಯಣ ಎರಡು ದೋಣಿಯ ಪಯಣ ಎರಡು ದೋಣಿಯ ಪಯಣ ಇದು ಎರಡು ದೋಣಿಯ ಪಯಣ ಇದು ಎರಡು ದೋಣಿಯ ಪಯಣ ಅಂತ್ಯವ ಬರೆದನು ವಿಧಿಯು ಅಂತ್ಯವ ಬರೆದನು ಎನಗೆ ಅಂತ್ಯವ ಬರೆದನು ವಿಧಿ. ಮರೆಯದ ಮನಸ್ಸು ದೊರೆಯದ ಪ್ರೀತಿ ಮರೆಯದ ಮನಸ್ಸು ದೊರೆಯದ ಪ್ರೀತಿ ದಾದೆ ತೂಯೆ ಆತ ನಡತೊಂದು ನಮ್ಮ ಜೀವನ ನರೇಂದ್ರ ಧರ್ಮೇಂದ್ರ ಕಡಪೈನ ಓದಿನ ಓದಿಯೇ ಎಂತ ಅವಕಾಶ ಬರೀತೀನಿ ಅಣ್ಣ. ಎನ್ನ ಮಾನ ರಕ್ಷಣೆ ಮಂತೀನಿ, ಪ್ರಾಣನ ಕಾತೀನಿ. ಹಾಕಲಿರುವೇನೆ ಮೆಕ್ಕೆ ಬಲೆ ನಕುಲ. ಅಯ್ಯೋ ದೇವರೇ ದೇವರೇ, ಯಾವುದು ಅಪ್ಪಂಡ ಮಾನ ಒರಿದಿರಲಿ ಮದುವೆ ಅಂಡ ಪ್ರಾಣ ಒರಿದಿರರಿಗೆ ಭಾಷೆ ಕೊಡ್ತಿದ್ದ, ಪ್ರಾಣ ಒರ್ತಿನರಿಗೆ ಮರೆಮೆ ಅಂಡ ಮಾನ ಒರ್ತಿನರಿಗೆ ಭಾಷೆ ಕೊಡ್ತಿದ್ದ. ಅವರಿಗೆ ಮನಸ್ಸು ಒರಿಯಗೆ ದೇಹನ ಕೊರಣ ಮಾನಸಿಕ ವ್ಯಭಿಚಾರಿ ಬಂದ ಆಪುಜ ಜೀವನ ಹಾಳಾರ ಬಲ್ಲಿ. ಆಪಂಡ ಈ ಪೂರ್ಣಿಮಗ ಪೂರಿ ಒಂದೇ ನಿರ್ಧಾರ, ಒಂದೇ ನಿರ್ಧಾರ. ವಿಧಿಯು ಬರೆದಿ ಕಣ್ಣೀರ ಕದಿದು ದೇವನಾಗಿದ ನಾಟಕ ಇದು. ವಿಧಿಯು ಬರೆದಿ ಕಣ್ಣೀರ ಕದಿದು ದೇವನಾಡಿದ ನಾಟಕ ಇದು. ದೇವನಾಡಿದ ನಾಟಕ ಇದು. ದೇವನಾಡಿದ ನಾಟಕ ಇದು. ನನ್ನ ಜೀವನ ಹಾಳಾಯರ ಬಲ್ಲಿ, ಹಾಳಾಯರ ಬಲ್ಲಿ, ನನ್ನ ಈ ಪೂರ್ಣಿಮ ಮುರಿಯರ ಬಲ್ಲಿ. ಅಜ್ಜ ಅಜ್ಜ, ಯಾ ನಮ್ಮಿನ ಓ ಸತ್ಯನ ಸ್ವಾಮಿ ಕೊರಗಜ್ಜ, ವಾ ಜನ್ಮುಡು ವಾ ಪುಣ್ಣಗ ವಾ ಪಾಪಿ ಮಲ್ತನೆ ಎಂಕ್ ಗೊತ್ತಿಜ್ಜಿ. ಈ ಜನ್ಮುಡು ಈ ಪೂರ್ಣಿಮಗೆ ಇಂಚಿನ ಒಂದು ಶಿಕ್ಷೆಯನ್ನು ಕೊರೆ ಅಂತ. ಅಜ್ಜ, ನನ್ನ ಬದುಕಿನ ಬಲ್ಲಿ ಏನರ್ದಾತಕರ ಜೀವನ ಹಾಳಾಯರ ಬಲ್ಲಿ. ನಿನ್ನ ಮಗನ ಪೂರ್ಣಿಮೆ ಈ ದಿನ ಕಣಕ್ಕೆ ಬಪ್ಪಲು ನಿನ್ನ ಪಾದನ ಸೇರನ್ವಲು. ಎನ್ನ ಜೀವನ ನನ್ನ ಬರಬಲ್ಲಿ ಹೋದಿನ ಸುದಕ್ಕೆ ಪೂರ್ತಿನ ಜೀವನ. ರಕ್ಷಿಸಬೇಕು ನಿನ್ನ ಪರಮ ಪವನ ವರಕ್ಷೇತ್ರವನ್ನು ಸೇರಿಸುವುದು ಬಾಳಿಯುಳಿ, ವರಕ್ಷೇತ್ರವನ್ನು ಸೇರಿಸುವುದು ಬಾಳಿಯುಳಿ. ತೆರಳು ನಿನ್ನ ಬೇರೆ. ಪೂರ್ಣಿಮಾ ಓಲೇ ಪೂರ್ಣಿಮಾ, ಜೀವನಡು ಕಷ್ಟಪಟ್ಟು ನೋಡಿ ಆತ್ಮಹತ್ಯೆಗೆ ಮನಸ್ಸು ಮಕ್ಕಳ ಮಗ ನಿನ್ನ ರಕ್ಷಣೆ ಭಕ್ತಿ ಯಾವನು ನೆಲವಂತಿರಂಚಿನ ಮೊಟ್ಟದರ್ಕ ಕ್ಷೇತ್ರಬಲ ಅವಳು ಯೋಗ್ಯ ಆಣನೆ ಕೈಬತ್ತಿರಂಚಿನ ಆನ ಅನುಗ್ರಹ ಉಂಟು. ದೀರ್ಘ ಸುಮಂಗಲ್ಯಾರ ಮಗ, ದೀರ್ಘ ಸುಮಂಗಲ್ಯಾರ, ದೀರ್ಘ ಸುಮಂಗಲ. ಭಯವ ತೊರೆಯುತ್ತು ದಯಮಾಡಿ ಕೊರಗೆ ಆ ನನ್ನ ಜೀವನನೇ ಮುಡ್ಚಿದ್ದ ಪರಪನ ಸುರಕಲಾಗಿ ನಾಲಿ ಹೀರೋ ಹೋಯ್ತಕ್ಕಂತ ಬಿತ್ತು ಮಾಡ್ಲ ಕಾಂಡು. ಆ ಸಂದರ್ಭ ನಿನ್ನ ಅಜ್ಜಿಯನ್ನ ಪಾತಿ ಬಂದ್ರಿ ಸ್ವರ ಎನ್ನ ಕೆಬಿக்கு ಬೂರುಂಡು ಎನ್ನ ಕ್ಷೇತ್ರ ಎನ್ನ ಮೊಟ್ಟೆದಕ್ಕ ಕ್ಷೇತ್ರಕ್ಕೆ ಪೋಲ ಬಾಲೆ ನಿನ್ನ ಮದುವೆ ಆಪನ ಆನು ಯಾನ ತೋಜದು ಕೊರ್ಪೆ ಬಂದೆ ಆಯ್ತಣ್ಣ ಮಂಪುನು ఆయన ಆತ ಬೇಗ ಮೊಟ್ಟೆದಕ್ಕ ಕ್ಷೇತ್ರಕ್ಕೆ ಹೋಗು. ನಾನು ತೋಜು ಓಡೆ ಓಡೆ ಬಾ ದಾದೆ. ನಾನಲ್ಲ ನಾನೇ ಈ ತಮ್ಮಸನಡಲ್ಲ ತೊಟ್ಟು ಅವಸರ ಯಾನು ಚೇಸಲಂಜಿ ಬೇಲೆ ಕಡಪುಂಡೆ. ಶೇಷ ನೀ ಬೇಲೆ ಕಡಪು ಅಂದೆ. ಎಲ್ಲ ಒಂಜಿ ಬೇಲೆ ಮಾಡಿದ ಕಡಪು. ಮುಗಿಡಿ ಮರ್ಲನ ಗೈಟ್ ಗುದ್ದೋಲಿ ಕೊರ್ಲೆ ಕಾಂಚಿ. ಹಾ, ಮರ್ಲೇ ನಿಂತ ಅಲ್ವಾಗ್ತಲ್ಲ. ఆయన ತರೆಟ್ಟು ಆಯ್ ಮಲ್ಲ ಸಂಗತಿ ಇನ್ನೊಂದು ఆయన ಮುಸುಂಡು ಕನ್ನಡಿ ನುತ್ತಿದೆ ಮುಂಗುಲಿ ಮುಸುಂಡೆ. ಒಂಜಿನ ಕಡೆಗೆ ಕಾರಣ ಈ ಪ್ರತಿಯೊಂದು ಶೇಷ ಶೇಷ ಅಂತ ಒಟ್ಟಿಗೆ ಲೆಕ್ಕಂದು ಹೋಗು ನೀ ಆತ. ಎಡ್ಡೆ ಪುಂಡತ್ತ ಮಾರೆ. ಹಾ. ಹೋಯನ ಪೋಯೆ. ಕೊರಿಯನ ಕೊರಿಯೆ. ಉತ್ತರ ದಿಕ್ಕಡ. ಉತ್ತರ ಕ್ರಿಯೆ ಅವನು. ಏ ಶೇಷ ಓ ಯಾನು ಪಂಡಿನ ಕೆಲಸ ಪೋಯನ. ಪೋಯೆ. ದಾನಂಡು. ಕೊರಿಯೆ. ಕೊರಿಯನ. ಉತ್ತರ. ಉತ್ತರ ಕ್ರಿಯೆ ಅವನು. ಏ, ಎಂಚಿನ ಮಾತಿರುವ ಹೆಚ್ಚಿನ ಉತ್ತರ ಕ್ರಿಯೆ. ಎಂಚಿನ ಮಾತಿರುವ ಒಟ್ಟು ಮಾತಿರ ನೀನ ನೀ ಎಕ್ಸಾಕ್ಟ್ಲಿ ಬದಲ ನೀನ. ಯಾನ್ ಮೇರೆ ಕಡಪುಡಲೇ ಹೇಳ್ತಾರೆ ವಿಷಯ ಉಂಟು. ಊರು ತಿರುಗಿರ ಪೋಯ ನಾನು. ಊರು ತಿರುಗಿರ ಪೋಯ ನಿಂಚಿನ ಪೊರ್ತುಂಜಿ ಬಾರಿ ಪೊರ್ಲುದ ಪೊಣ್ಣಿಯ. ಆ ಪೊಣ್ಣನು ಒಂಜಿ ñಕ್ಕು ಪರಬಿ ಆ ಪರಬನ ಮುಸುಲ್ ತುಂಬೇಲೆ ಕರೆಂಡಿಯ ನಿನ್ನ ಅಜ್ಜರ ಮರ. ಎನ್ನಜ್ಜರ ಎನ್ನಜ್ಜರ ಯಾವ ಹೋಗ್ತೇವೆ? ಅಮ್ಮೇರು. ಅಮ್ಮೇರ ಹಿಡಿದು ತುಂಬೆ ಹೋಗ್ತೇವೆ ಅಜ್ಜರು. ಈ ಹೊಲ ವೇಷ ಮಾಡ್ತದೆ ಬೋತಾನ. ಎಂಕು ವೇಷದ ಚಟ ಪಿರಿದೇನೆ. ఒక ಮಂಡದಿಲ್ಬಾನ. ಯಾನೋ ಚರ್ಮುರಿ ಬಾರ್ದು. ಆ ಪರಬೆ ಹೋಯ್ತು ಒಂದಿತ್ತಿ ಪರಬಗೆ ನಾಲ್ಕು ಬುಡ್ದು ಗಿಡತ್ತೆ. ಭಾರಿ ಎಡ್ಡೆ ಕೆಲಸ. ಆ ಆದ್ರದ್ದು ಪೊಣ್ಣು. ಪರಬಗೆ ಹಾಕೊಲಿ. ಅಂಚತಿ ಅಲ್ಪ ಗಿಡ್ತೀನಿ. ಆ ಗಿಡ್ತಾ ಪೊಣ್ಣು ಬಂಡಿ ಈರೇನನ್ನು ಮದುವೆ ಆವಡು. ಅಪ್ರೇಟ್ ಏನು ಮದುವೆದ ಬಗ್ಗೆ ಆಲೋಚನೆ ಅಂತ ಮದುವೆ ಆವಡು ಪ್ರಾಯ ಅಂತ. ನಾನೇ ಅಪ್ಪ. ಈತ ಅಣ್ಣ ಈತ ಪಣ್ಣಗೆ ಎಂಕೊಂಜಿ ಇದು ವಿಷಯ. ಮದುವೆ ಆಪೆಂದು ಪಾತ್ರ ಕೊರಿ ಆಲ್ ಪಂಡ ಪಾತ್ರ ಕೊರು ಇಂಕುದು ಅಂಚ ಭಾಷೆ ಕೊರಿಯಾನೆ ಭಾಷೆ ಕೊರು ಹಿಡಿದು ಬೊಕ್ಕ ಆಲ್ ಪಂಡಾರು ಏತ್ ಸಮಯ ಅಂತ ಕೇಳಿ ಪೊಣ್ಣು ದೂರ 15 ದಿನದ ಗಡು ಕೊರಿಯಾನ. 15. ಈ ಪಣ್ಣಗೆ ಎಂಕೊಂಜಿ ವಿಷಯ. ದಾದೆ. ಈತ ಊರು ತಿರ್ಗೆರ ಪೊಣ್ಣಗೆ ಅರಿ ಪನಡು. ಈ ಒಂಜಿ ಸಾದಿರು ಅರಿ ಪನಡು. ಸರಿ ನೆನಪು ತೀರ್ ಬಂತ. ಯಾನೊಂಜಿ ಸಾದಿಡಿ ಈ ಒಂಜಿ ಸಾದಿರು ಪೋತಿ ಅಂದೆ. ಅಂದಾತ. ಆ ಪೊರ್ತುಡು ಒಂಜಿ ಸಾದಿರೆ ಪೋಂದು ಉಪ್ಪುನಾಗ ಸುದೇಟ್ ಒರ್ತಿ ಪೊಣ್ಣು ಬೂದಿತ್ತು. ಅಯ್ಯೋ, ಆತ್ಮಹತ್ಯೆ. ನೀರುಗು ಬೂದಿತ್ತು ಆತ್ಮಹತ್ಯೆ ಅತ್ತಿ. ಬೊಗಂಜಿನ ಅಲ್ಲನೆ ಆమె ಕೈಟಿ ಜತ್ತಿನ ಮಿತ್ತು ಮಾಡಿ. ನೀರು. ಆ ಲಗ್ನ ನೀರೆಲ್ಲ ಜತ್ತಿನ ಅತ್ತಿಯ. ಪೊಣ್ಣು ಬಲ್ಪೆ ನಾಯಿಗೆ ಮನು ನಾಯಿಗೆ ಮನುಷ್ಯತ್ವ ಉಂಡಮ್ಮ ನಿನ್ನೆಲೆ ಕತ್ತು. ಕಾರ್ ಜಾರ್ದು ಬೂರ್ದಿನಿಗೆ. ಅಲ್ಲೇನು ಮಿತ್ತು ಮಾಡಿದಾಗ ಅಲ್ಲಿ ಚಂಡಿ ಪುಂಡಿ ಅದು. ತೆಜಿನ ಚಂಡಿ ಹಾಕುನಕ್ಕೆ ಪುಂಡಿ ಎಂಚ. ಮಾರ ಒಂಜಿ ಪಾತೆರ ಬಂದಿನಿ ಮಾರ. ಪಾತೆರ. ಅವು ಪಾತೆರ್ದು ಪಾತೆರ್ದೆ ಪುಂಡಿ ಹಾಕುನೆ ಅವು. ఆయన ಬುಡನ ఆయన ಮಾತ್ರ ದೆಪ್ಪು. ಅಂಚ ಅಲ್ಲೇನು ಮಿತ್ತು ಮಾಡಿ ಮಿತ್ತು ಮಾಡಿ ಪ್ರಾಣ ರಕ್ಷಣೆ ಮಂತೆ. ಪ್ರಾಣ ರಕ್ಷಣೆ ಮಂತಿನೇಕ್ ಯಾನಲ್ಲಡ ಒಂಜಿ ಭಾಷೆ ದೆತ್ತೊಂದು. ಅಲ್ಲಿ ಈ ಭಾಷೆ ಎತ್ತೊಂಡ. ಅಲ್ಲೇನು ತೂದೆಂಕ ಮನಸ್ಸಾದಿತ್ತು. ಐಕ್ ಏನನ ಮದಿಮೆ ಆಪುನ ಕೇಂಡೆ. ಐಕ್ ಅಲ್ಲು ಅಲ್ಲಿ 15 ದಿನ ಗಡು ಕುರಿ. ಎಷ್ಟು ದಿನ? 15. 15. ಈರೆ ಈರು ಕೊರ್ನಿ ಈರು ದೆತ್ತೊಂಡು. ಅದು ಭಾಷೆ ಯಾನ ದೆತ್ತೊಂದು. ಈರು ಭಾಷೆ ದೆತ್ತೊಂದು. ದೆತ್ತೊಂದು. ಈರು ಭಾಷೆ ಕೊರ್ನಿ. ಕೊರ್ನಿ. ರಡ್ಡು ಜನಕ್ಲೆಲ್ಲ ಭಾಷೆ ಇದ್ದಿದೆ. ಏ, ದಾದ, ಏ. ಭಾಷೆ ಮುದ್ದಾಗಿರ್ತಾನೆ. ಭಾಷೆ ಕೊರ್ನಿ ಭಾಷೆ ದೆತ್ತೊಂದು. ಕಡೆ ಮುಗಿನತ್ತ ಭಾಷೆ ಕೊರ್ದು ಕೊಡಿ. ಒಂದು 15 ದಿನ ಈರೆ 15. 15. ಈರಿಗ್ಲ 15 ದಿನ. 15 ದಿನ. ಈಗಲೇ ರಡ್ಡು ಜನಕ್ಲೆಲ್ಲ 15 ದಿನ ಎಡ್ಡೆ ಒಂದು ಏರು ಬಂತಿತ್ತು. ಒಂಜಿ 14. 14 ದಿನ ಸಾವು. ಒಂಜಿ 13. 13 ದಿನ ಮುಗಿಪೋಯಾನ್. ಒಂಜಿ 10. ಅದಿರ್ವೆ. ಪಾತೆರುನೆ ಪೆದಮ್ಮ ಪಾತೆರು. ಒಂದು 15 ದಿನ ಒಂದು ರಡ್ಡು ಜನ ಇಂಚಿನ. ಮಣಿ ಕೊಡ್ಚಿ ನಮಿಗ್ಯ ಈ ತರಬೆ ಚಾಲ್ಪು. ನಿನ್ನ ಮದುಮೇಲೆ ಯಾನೇ ಉಂಟುದು ಮಲ್ಪ. ಅವ್ವ. ಎಂಜಿನ? ಅರೆಕ್ ಮದ್ಮೆ ಅಲ್ಪನಾಗ ಒರೇ ಮದ್ಮೆ ಅಲ್ಪನ ಒರೇ ಉಂಟೋಡೆ ಆಪು. ಅಂಚೆ. ಈರು ಉಂಟುಂಡ ಆರು ಮದ್ಮೆ ಅಲ್ಪನ. ದಾ ತರಬೆ ಚಾಲ್ಪು ಮದುವೆ ವ್ಯವಸ್ಥೆ ನೀಡಲ್ಲ ಇಜ್ಜವಲ್ಲ ದಾ ಮದುವೆದ ವ್ಯವಸ್ಥೆ ಪೂರ ನಿನ್ನನೆ ಅವ. ಏನ? ಜನಕ್ಕಲು ಬರ್ಪಣಂಜನ ಪೊರ್ತುಗು ಅಂಚಿಂಚಿ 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 ಪೋಂದಿಪ್ಪುಡು. ಜಾನ್ ತುಂಬುದಾನೆ ಬಲ್ತದ ಆಪು. ದಾಯಿ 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 ಬಲ್ಪುಡು ಏರ್ ಮೇ ಏರ್. ಯಾನ್ ಏರು? ಎಂಗ್ಲ ಆತ್ಮೀಯ. ಎತ್ಮೀಯ? ಆತ್ಮೀಯ. ಆತ್ಮೀಯ. ಆತ್ಮೀಯ ಅಂದೆ ಆನೇನನ್ನು ಮುಜಿ ಕೊಡಕೊಂಡು ಮೀಚ ಮೀ ಪೈಸೆ ರೆಡಿ ಅವು. ಇಂಚಿಕೆನೆ ನೀನಾಡ್ದೆ ಅವಳು ನೇತಾರ ಇಯ್ಯೆ ನಿನ್ನ ತರೆಟೆ ಮಂಟಪ ಅವಳು. ಹಾ ಹಾ ಪೋಲ್ ಹೊಟ್ಟೆ ಪುಲ ಸಾಮಾನ್ಯ. ಅಂಚತ್ಯ ಚಿಂತನೆ. ಹಾ ಹಾ ಅಂಚನೆ ಅಟಿಲ್ದ ಜಾಗ್ರತೆಯಲ್ಲಿ ನಿನ್ನ ಹೇಳ್ತಾವ ನಿನ್ನ ಮಂಡೆಡೆ ಅಟಿಲ್ ಅವಳು. ಹಾ ಎನ್ನ ಮೋನೆಡೆ ಮೂಲು ಪಾತ್ರದ ಒಯ್ಲಿ ಮಲ್ಲ ಮೂಲು ಮೂಕು ಎಂಚೆಂಚಿನ ಬೋರ್ಡ್ ನೋಡಿ 101 ಬಗೆ ಚೀಪೆದ ತಿಂಡಿ ಬೋರ್ಡು. 101 ಬಗೆ ಹೂ ಇತ್ತಿಲ್ಲ ಇಜ್ಜಿರಲ್ಲ ಮಲ್ಲಿ 101 ಬಗೆ ಚೀಪೆ ಪಾಟ್ ಕಡೆ ಕೊಂಚ ಚಟ್ಟ ಮಾಡಂಗಿ. ನಾನು ಮನೆ ಸಾವುದೋಣ ಸಹ ಚಟ್ಟ ಮಾಡ. ಚಟ್ಟ ಮಾಡಿತ್ತು ಬಿದ್ದು ಸಾವುದೋಣ ಸಹ ಅப்புறம் ಆಟದಾಗ ಒಬ್ಬರು ಚಟ ಮಾಡಿ ಹೋಗ್ತಾರೆ ಸಾವುದು ಚಟ ಮಾಡಿ. ಅವು ಚಟ್ಟ ಮಾಡಿ ಮಾತ್ರ ಕೊರ್ಪುಡು ಒಣಸುದವಳು ಬಣ್ಣ. ಅಂಚ ಆತಾಂಡ ಚಟ್ಟ ಮಾಡಿ ನಿಕ್ಕನ ಇಂಚೆ ಪರಬಲ್ ನಿನ್ನ ತರದೆಪ್ಪು. ಅವ್ವ ದೆಪ್ಪೆ ನಿಗಂಟು. ಅರೆ ಕುಜಾಲು. ಕುಜಾಲು. ಈ ತುತ್ತ ಐತತ್ತು ಈ ತುತ್ತ ಐತತ್ತು ಬೋಲ್ದುದ. ಅವ್ವ ಬೋಲ್ದು ಪಾಟಿ ನನ್ನ ಕುಟುಂಬದವರು ಪೂರ ಸೇರಿದ ಪಾಟಿ. ಅಂಚತ್ಯ ನಮ್ಮ ಜನಕಲು ಬಂದಾಗ ಶುದ್ಧಾಚಾರ ಲೆಕ್ಕ ಒಪ್ಪೋಡು. ಅಂಚನ. ಅರ್ಧಾಂಡ. ಅರ್ಥಾಂಡ. ಆತೇತ್ ಮಾತಾ ಸುಧಾರಿಕೆ ನಿನ್ನನೆ ಅವ. ಎನ್ನ ಸುಧಾರಿಕೆ. ನಿನ್ನ ಸುಧಾರಿಕೆ. ಎನ್ನ ಸುಧಾರಿಕೆ ಆ ಒಂದು ನಿಕುಲ್ ಒರಿಯ ಮದ್ವೆ ಅಲ್ಪನ ಒರಿಯ. ಆತೇತ್ ಎಂಕ್ಲ ಮದ್ವೆ ಅವ ಎಂಕ್ಲ ಮದ್ವೆ ಆಯ್ ಹಿಡ್ದು ಬುಕ್ಕ ನಿಕ್ಕೊಂಜಿ ಮದ್ವೆ ಅಲ್ಪೆ. ಎಂಕ ಅಂದೆ ಎಂಕ ಮದಿಮೆ ದಾಯೆ ನಿಕ್ ಮದಿಮೆ ಮಲ್ಪೆರ್ ಈ ಮದಿಮೆ ಅವಳು ಸಂಸಾರಿ ಅವಳು ಅಂದೆ ಯಾನ್ ಪೊಣ್ಣು ತೂಪೆ ಆ ಪೊಣ್ಣು ಎಂಕ ಆವು ನಾನ ನಿಕ್ ಯಾನ್ ಮದಿಮೆ ಅಲ್ಪೆ ಈರೆಗ ಅವನ್ನ ಈರೆ ಅಲ್ಲಿ ಅತ್ತೆ ಅರಮನೆಗೆ ಹೊಂದಾಣಿಕೆ ಅವಳತ್ತೆ ಅಂಚ ಅರಮನೆಗೆ ಹೊಂದಾಣಿಕೆ ಹಾಕೊಂಡ ಅಣ್ಣ ಬಂದೆ ಪಾತ್ರ ಅರ್ಥ ಚಿಂದ ಆ ಅರ್ಥ ಚಂದ ಅದೇಂದ್ರಿ ಗೊತ್ತಾಂಡ ಗೊತ್ತಾಂಗ ಗೊತ್ತಾಗ ಆವು ಎಂಟು ಮದ್ಮೆ ಬೊಕ್ಕ ಮಲ್ಪಲೆ ಮದ್ಮೆ ದುಂಬು ಸಾವು ಮಲ್ತ್ರಾನೆ ಅಂಚು ದಿನ ಬದುಕೊಡ್ದ ಆಶೆ ದಾದ ವಿಷಯ ಉಂಟು ಪಕ್ಕ ಇಂಗಿರ ನಿಕಲ್ಲ ಯಾನೇ ಶುರು ಮಲ್ತನ ಕತೆ ಯಾನೇ ಮುಗಿಪಿ ಈ ಆತನೇ ಮುಗಿಪೋಡು ಬಗೆ ಮುಗಿಪು ಕತೆ ಬಂಡಿನೆ ನಿಕಲ್ಲ ಅವಸ್ಥೆ ತೂನಾಗ ಈರು ಒಡೆ ಈರ್ನ ಪುತ್ತೂರು ಪುತ್ತೂರು ಕೊರ್ನಿ ಈರ್ನ ಒಡೆ ಪುತ್ತೂರು ಆ ಈರು ಒಡೆ ಬಣ್ಣೂರು ಬಣ್ಣೂರು ಯಾಲ ಬಣ್ಣೂರು ಈರ್ನ ಪುರಂದರಗಿರಿ ಈರ್ನ ಯಾಲ ಪುರಂದರಗಿರಿ ಅಲ್ಫಾ ಪೂರ್ಣಿಮಾ ಈರು ಪೂರ್ಣಿಮಾ ಹಾ ಮುಗೀತು ರಡ್ಡಿ ಜನಲ ಓ ದಪ್ಪ ಮಂಡೆದಕ್ಲೆ ರಡ್ಡಿ ಜನಲ ಒಂಜೇ ಬಣ್ಣದ ನಿಕಲು ಕೊರ್ತರ ನಿಕಲ್ಲ ಪ್ರೇಮ ಪತ್ರ ಅವಳು ಇಪ್ಪುನ ಒಂಜಿ ಪೂರಿ ರಡ್ಡಿ ಜನಲ ಫಾಲ್ ಏ ಬಲ್ಲ ಆತುಲ ಈ ಈ ಯಾರನ್ನ ಇಲ್ಲದೆ ಹೋತಾನೆ ಈಗ ಹೋತೆ ಹೋತ ಹೋತೆ ಆ ಇಲ್ಲಲ್ಲಿ ಆ ಇಲ್ಲಗೆ ಹೋತೆ ಬನ್ನೂರಿಗೆ ಬನ್ನೂರಿಗೆ ವಾಮಾರ್ಗಡೆ ಹೋಯ್ನ ಮನೆ ಯಾ ಮೂಲು ಓಲಿ ಹೋತೆ ಮುಲ್ಪನೆ ಪುತ್ತೂರು ಅಂದತ್ತ ಮೂಲು ಅಂದ್ರೆ ಪೋಣಗೆ ಪೋಣಗ ವಾ ಊರು ಸಿಗದ ನಿಗೆ ಪೋಣಗ ಪೂರ ಊರು ಸಿಗದು ತಲಪಾಡಿ ಮಾಣಿ ದಿಕ್ಕುದ್ರ ಆ ಮಾಣಿ ಮಾಣಿ ಓಣಿ ಪೂರ ಹೋತೆ ಹೋದತ್ತ ದಾ ಮಾಣಿ ಬನ್ನೂರು ಬನ್ನೂರು ದಿಕ್ಕದು ಆ ಬನ್ನೂರು ದತ್ತಗ ದತ್ತಗ ದತ್ತದ ಪೂರ ಆತು ನಾವು ದತ್ತದ ಬಿತ್ತದ ಪೂರ ದತ್ತ ಅಂದ್ರೆ ಎಡತ ಬಳಿ ಎಡತ ಪುಡೆ ಈ ಪೊಣ್ಣಂತು ಏನ ಪೊಣ್ಣಂತು ಪೊಣ್ಣನ ಉದ್ದ ಗುಜಾಲಿ ಗುಜಾಲಿ ಇತ್ತನ ಉದ್ದನ ಉದ್ರಿಯನ್ನು ಗೊತ್ತಿ ಮತ್ತೆ ಉದುರಿ ಅತ್ತಿ ಯಾವು ಅಲ್ಲ ನಿಜ ಗುಜಾಲಿ ಮತ್ತೆ ಬಂಗಾರ ಮಾತ ಪಾಡ್ದಿತ್ತಾರೆ ಬಜ್ಜೆ ಬಂಗಾರ ಮತ್ತೆ ಬಂಗಾರ ಒಕ್ಕ ಸೀರೆ ತುತ್ತುದಿತ್ತಾರೆ ಸೀರೆ ತುಳಿಯರ ಪೊರ್ಲ ಕಂಡದ ಲಕ್ಷಣ ಮೋನೆ ಎಂಚ ಮೋನೆ ಟೂರು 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 ಉಂಟಾದ ಮೋನೆ ಟುರುಂ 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 ಅಪ್ಪೆ ಬಳಿ ಎನ್ನ ಪೊಣ್ಣು ಸೀರೆ ತುತ್ತುಜ ಸತ್ಯ ಸೀರೆ ತುತ್ತುಜ ಲಂಗ ಬಾರ್ದು ತುಂಡು ಇಂಚ ತುಂಡು ಅಂದು ಗೊತ್ತಾಂಡ ಎನ್ನ ಪೊಣ್ಣು ಎಣ್ಣೆ ಕಪ್ಪು ಇದು ಎಣ್ಣೆ ಕೆಂಪತಿ ಎಣ್ಣೆ ಕಪ್ಪು ಮಾರೆ ಎಣ್ಣೆ ಕೆಂಪು ಎಣ್ಣೆ ಕಪ್ಪು ಬಂದಿಲ್ಲ ಕೆಂಪು ಹತ್ರ ಕೊಲ್ಲು ಎಣ್ಣೆ ಕಪ್ಪು ಮಾರ ಎಣ್ಣೆ ಬುಲ್ದಿ ಎಣ್ಣೆ ಕಪ್ಪು ಬಣ್ಣ ಮಾರ ಬಣ್ಣ ಗೊತ್ತಾಂಡ ಎಂತ ಇತ್ತಲ್ಲ ಎಂಚ ಬಣ್ಣ ಅತ್ತೆ ಅಲ್ಲಿ ಎಂತ ಇತ್ತಲ್ಲ ಇಂಚ ತುಂಡು ಬಾರ್ದಿತ್ತಲ್ಲ ತುಂಡು ಬಾರ್ದಿತ್ತಲ್ಲ ತುಂಡು ಬಾರ್ದಿತ್ತಲ್ಲ ಅಂದೆ ಸೀರೆ ಎಲ್ಲ ಇತ್ತು ಅಂದ ಕಡಲೆ ಇದು ಲಂಗದ ಬಣ್ಣವು ಯಾನ ಅಡೆ ಬುತ್ತ ಮತ್ತೆ ಯಾನ ಹೋದು ಕೊದ್ದು ಬರ್ಪುನೇ ಬಂಗೋ ನನ್ನ ಲಂಗದ ಬಣ್ಣ ಹೋಗು ನಿಂಚೆ ನಾನು ತುಂಡು ತುಂಡು ಮಾಡ್ತು ಮುಪ್ಪತ್ತೇಳು ಜಾಗ ಮೇಜ್ಯ ದಾದನೋ ಒಂಜಿ ಉಂಡಿಯದೆ ತುಂಡು ದಾದನೋ ಒಂಜಿ ಸಮಸ್ಯೆ ಉಂಟು ಸಮಸ್ಯೆ ನಮನೆ ಪರಿಹಾರ ಐಕ್ ಯಾನೊಂಜಿ ಸಾಧಿನ ಯಾನೊಂಜಿ ಪೊರ್ಲ ಗಂಟದ ಪೊಣ್ಣನ್ ತೂಪೆ ತೂದಿರಿಕೆ ಯಾನ ಮದುವೆ ಅಣ್ಣ ಈ ಅಂಚ ಬನ್ನಿ ಯಾನ್ ನಿನ್ನ ಮೆಗ್ಗೆತ ಅಂದೆ ನಿನ್ನ ಪಾತ್ರೆಗೆ ಈತೇಟ ತಲೆ ತಗ್ಗಾದ ನಡತೊಂದು ಬರ್ತೀನಿ ಈತ ದಿನತಾನಿ ಪೂರ್ಣಿಮನೆ ಯಾನು ಬಯಕದೆ ಅಂಚ ಅದು ಪುನಗ ಈಯೇ ಎದುರು ಅಲ್ಲೇ ನೆಂಕು ಮದುವೆ ಅಯ್ಯೋ ಮಾರಾಯ ಆದನ್ನ ಯಾನ ಪೊಣ್ಣ ಮರಲಡ ಅಲ್ಲಿ ಮದುವೆ ಆಪದ ಮಣ್ಣತ್ತಿ ಆಲ್ ಭಾಷೆ ಕೊಡ್ತಾ ಅಲ್ಲಿ ಅಲ್ಲಿ ಭಾಷೆ ಕೊಡ್ತೇನೆ ಯಾನು ಊರ್ದ ಅರಸು ಆಯನ ತಿನ್ನ ಭಾಷೆ ಹೆಂಗ್ ಕೊರಿಪವಳು ಐಕು ಬಡದು ಪಣ್ಣೊಂದುಲ್ಲ ಅಣ್ಣ ಈ ಭಾಷೆ ದೆತ್ತೊಂದುಪ್ಪ ಯಾನ ಭಾಷೆ ದೆತ್ತೊಂದ ಈ ಕೊರ್ತುಪ್ಪ ಯಾನಲ್ಡ ಭಾಷೆ ದೆತ್ತೊಂದೆ ಆಲೆಂಗೆ ಗಡು ಕೊಡ್ತಾಳು ಆವು ಬಂಡಿದಾತಲು ಇತ್ತ ಯಾನ ಮೆಚ್ಚಿದೆ ತನ್ನ ವಾದ ವಿವಾದಗಳನ್ನು ಪರಿಶೀಲಿಸಿ ತಗಂಡೆ ಕಂಪೆ ಮಗ್ಗ ನೀನ ಯಾನ ಬೇಗ ಒಂಜಿ ತೀರ್ಮಾನ ಬಲೆ ಅದೇ ಒಂಜಿ ಕರ್ಚುಂಡು ಆಯಲ ಯಾನ್ಲ ಓಲೆ ಗೊತ್ತರ ಒಂಜೇ ದಿಕ್ಕು ನನಗೆ ಗೊತ್ತಾಂಡಜ್ಜ ಗೊತ್ತುಂಡು ಎಂಡದ ಐವತ್ತು ಬಂಡ ಅಂಡಿಜ ಫೋನ್ ಬಂತಾರದೆ ಆಯ್ ಆಯ್ ಆರ್ಲ ಫೋನ್ ಹೊಡಿಚಿ ಬಂತೆ ಈರ್ಲ ಫೋನ್ ಹೊಡಿಚಿ ಬಂತಾರೆ ಈರ್ಲ ಕಾಸು ಕೊಡ್ತಾರೆ ಆರ್ಲ ದುಡ್ಡು ಕೊಡ್ತೇವೆ ಅದೇ ದುಡ್ಡು ಕೊಡ್ತಾರೆ ಯಾನು ಮುಲ್ಪದ ಅರಸು ಅಂದು ಎಂಕ್ ಮಾತಾ ವಾರ್ತೆ ತೆರಿಪಾವಡ ಧರ್ಮ ಅಂದು ಅಂದ ಅಂದು ತೆರಿಪಾಯನಿ ಫೋನ್ ಹೊಡಿಚಿ ಬಂತೇವೆ ಫೋನ್ ಹೊಡಿಚಿ ಬಂತೇವೆ ಏನು ಆತಲ್ಲ ಬೈ ಫೋನ್ ಹೊಡಿಚಿ ಬಂತೇವೆ ಏನು ಆತಲ್ಲ ಕಾಸು ಕೊಡ್ತೇವೆ ಮಗ್ಗವಲ್ ನಾನು ಲಕ್ಷ್ಮಿ ಮೇಲೆ ಕೊರ್ನೆ ಮಗ್ಗವಲ್ ಪೋಯ್ ಆಗುಚ್ಚ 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 ಹಾಕ್ಯಾರೋ ಹಾಕ್ಯಾರೋ ಹಾಕ್ಯಾರೋ. ಲಗ್ಯಾಲ್ ಬರ್ದು. ಯಾಕೆ ಕೊಟ್ಟಿ? ಯಾಕೆ ಹಾಕುಂದ? ಲಕೋಡ್ಸಿ ಲಗ್ಯಾಲ್ ಬರ್ದು. ನಿನ್ನ ಅಮ್ಮೇನ. ಒಂಜಿ ಊರ್ದ ಅರಸು ಬಂದ್ಬಿಟ್ಟಿನ ಅಧಿಕಾರದ ಮದ ಆತತ್ತು ಒನ್ನ ಮಾರಲು ಶುರುವಾದ್ರೆ ಹೆಚ್ಚಿನ ಮಾತಿರು. ಆದ ಮಾತಾಡೊಂದಿಲ್ಲ. ಹೆಚ್ಚಿನ ಮಾತಿರುವುದಿಲ್ಲ. ಹೆಚ್ಚಿನ ಮಾತಾಡೊಂದಿಲ್ಲ. ನಿನ್ನ ಅಣ್ಣೆ ಯಾರು? ಎನ್ನ ಅಣ್ಣ ಸೈತೆ, ಎನ್ನ ಅಣ್ಣ ಸೈತೆ. ಪೂರ್ಣಿಮನು ಬುಡ್ದು ಅಂದು ಪಣ್ಣುಂದಾಂಡ ಇದನ್ನು ಕರ್ತು ಕರ್ತು ಎನ್ನುವ. ಸಭ್ಯರನ್ನು ಕಮಲಕ್ಕೆ ತೊಳೆದು ತನಯರಿವರ ನೋಡಿ ಮರುಕಮಗಳು. ಏರಣ್ಣ ಬಲೆ ಹಾಕೋ ಹಾಕೊಂಡ್ ಸೈಫಿಯರ್ ಬಲೆ ಗಲಾಟೆ ಉಂಟು. ದಾನೆ ಬಾಂಗ್ ದೀಪಾಯಿ, ದಾನೆ ಬಾಂಗ್ ದೀಪ ದಾನೆ. ಎಂಟು ಸಂಬಳ ಬರ್ಬೇಕು. ಅಂತ ಹಾಕೊಂಡು ಗಲಾಟೆ ಮಾಡ್ತಾರೆ ಅಮ್ಮ, ಗಲಾಟೆ ಮಾಡ್ತಾರೆ. ಮೆಕ್ಕೆ ಬಲ ಹಾಕೊಂಡ್ರು. ಅಯ್ಯೋ. ಯಾನ್ ಪತ್ತೆ. ಅಯ್ಯಯ್ಯೋ. ಹೆಚ್ಚಿನ ಬೊಬ್ಬೆ ಮಾಡುದು. ಮಣಿಪಟ್ ಗಮ್ಮದಿಸ್ತಾರೆ, ಜಾಗ್ರತೆ. ಜೋಕುಲೆ ಬೇರೆ ನೀರ್ದಲೆ ಕೆರಕಾದಿತ್ತಿನಕುಲು ನಿಕ್ಕು ಇನಿ ಕಾನಕ ಒರಿಯನೊರಿ ಯಾನ್ ಕಡ್ಪೆ ಯಾನ್ ಕಡ್ಪೆ ಬಂದ ಕತ್ತಿ ಬತ್ತ ಬಾರೊಂದುಲ್ಲ. ನಿಕ್ಲೆ ಜನ್ಮ ಕೊರ್ನೇಕ ಸಾರ್ಥಕ ಕಾರಣ ಮಗ. The ಪತ್ತೊಂದು ಕತ್ತಿ the ಮಗ. ಈ ಪತ್ತೊಂದು ಕತ್ತಿ ದಾದ ತೂಪರ್ ನಿಕ್ಲೆ ಜನ್ಮ ಕೊರ್ನಿ ತಪ್ಪು ಕೊಡಾದು ಎನ್ನ ತಾರೆ ಗಾಟ್ಪು. ಕೋರಿ ಗಂಟೆ ಅಲ್ವಾ, ಕೋರಿ ಗಂಟೆ ಅಲ್ವಾ, ಕೋರಿ ಗಂಟೆ. ಅಮ್ಮ, ಎನ್ನ ಎನ್ನ ದಾಲ ತಪ್ಪಿಚ್ಚು. ಯಾನ್ ಕಿರಿಕೆರೆ ಪೋಯಿನಂಚಿನ ಪೊರ್ತು ಒಂಜಿ ಪೊಣ್ಣನ ಪರಿಚಯ ಆಲೆ ನನ್ನ ಮದಿಮೆ ಆಡ್ದು ಕೇಂದ್ರ ಆಲೆ ಯಾನ್ ಪಾತ್ರ ಕೊಟ್ಟೆ. ಅವ್ಯ ಪೊಣ್ಣಗೆ ಓಲೆ ಬರೆದು ಕಾಣ ಪುಟ್ಟಿ. ಅಮ್ಮ, ಯಾನು ತಿರ್ಗೆಲ್ಲ ಪೋಯಿನಂಚಿನ ಪೊರ್ತುಡು ಒಟ್ಟಿ ಪೊಣ್ಣನ ಪ್ರಾಣ ರಕ್ಷಣೆ ಮಾಡ್ತೆ. ಆಯ್ತ, ಯಾನು ಭಾಷೆ ತೆತ್ತೊಂಡೆ ಅಮ್ಮ, ಅಲೆಗೆ ಆಯ್ಗುಣ. ಇದು ಈ ಕತ್ತಿ ಹೊತ್ತೊಂದು ಕಾಡ್ಕೊಂಡು. ಅವೇ ನಾವು ಡೀಲಯ ದಾದ. ಅಮ್ಮ. ಜೋಕ್ಲೆ ಇಕ್ಲು ಪನ್ನೆ ಪಾತಿರೆ ಯಾನ ಮದಿಮೆ ಅಪ್ಪೆ, ಯಾನ ಮದಿಮೆ ಅಪ್ಪೆ ಅಂತ ಸಾದಿ ಎಂಚನೆ ಆವಡು ಆಂಡಲ ಮದಿಮೆ ಅಪ್ಪಾರ ಅವರ ಬಿದಾಡ್ದಾರ ನಿಕ್ಕು ಮೋಕೆ ಮಲ್ತಿನ ಸತ್ಯ ಅಂತ. ಹಾ, ಅಂಚದ ಹತ್ರ ನಿಕ್ಕಲ ಸಮಸ್ಯೆಗೆ ಪರಿಹಾರ ಯಾನು ಕೊರ್ತು. ಐಕ್ ಬೇಡದು 4 ದಿನದ ಕಾಲಾವಕಾಶ ಕೊರು. ಅಮ್ಮ. ಈರೇನ ಪಾಲ್ದ ದೇವಿರಮ್ಮ. 4 ದಿನ ದಾಯಿ ನಲ್ಪ ವರ್ಷ ಬೋಡಲ್ಲ. ಅಂದ ಮಗ. ನಾನಲ್ಲ, ನಾನಲ್ಲ. 40 ವರ್ಷ ಆಸೆ ಉಂಟು ಜೋರಾಗಿ. ಎನ್ನ ಮಗ ದಾದ ತುಂಬೆ ಬಕ್ಕ. ನನ್ನ 4 ವರ್ಷ ಇಂಚಿನ ಅಮ್ಮ. ಆಗ ಮನಸ್ಸುಂಡು ಆತ ವರ್ಷ ಎಲ್ಲ ಕಾಪೆ. ಹ್ಮ್. ಈರೆಂಜ ತೀರ್ಮಾನ ತೊನ್ನೋರ. ಆವಡಿಸು. ಅಮ್ಮ, ನಿನ್ನ ಪಾತ್ರೆಗೆ ಎದುರುತ್ತಾರೆ. ಇನ್ನ ತೀರ್ಮಾನದನೇ ಎಂಕಿ. ಆ ಸರಿ ಉಲೈ. ದೈವ ಕಮಲಕ್ಕೆ ಮರಿಕೊಟ್ಟ ದೈವ ಕಮಲಕ್ಕೆ ಜೋಕುಲ ಸಮಸ್ಯೆಗೆ ಪರಿಹಾರ ಕೊರ್ಪ ಬಂಪಿನ ಪಾತೆನು ಕೊರಿಯ 4 ದಿನದ ಕಾಲಾವಕಾಶಕ್ಕೆ ಇತ್ತೆ ಇಟ್ಟು ಮೂಜಿ ದಿನ ಕರಿದು ಪೋಡು ನನ್ನ ಇಬ್ಬರು ಒಂದೇ ದಿನ ಜೋಕುಲ ಸಮಸ್ಯೆಗೆ ಪರಿಹಾರ ದಿಕ್ಕೊತ್ತಿಚ್ಚಿ. ಅಜ್ಜ, ಯಾನ್ ನಿನ್ನನೇ ನಂಬುದು ಬತ್ತಿನಾಲಿ. ಯಾನು ಎನ್ನ ಕಷ್ಟಕ್ಕೂ ಪರಿಹಾರನು ಕರುಣ ಅಜ್ಜ, ನಿನ್ನನೇ ನಂಬುದೆ. ಆ, ಮಾತ್ರ ಅಲ್ಲ, ಎತ್ತಗೆತ್ತೊಂದು ಎತ್ತಗೆತ್ತೊಂದು ದಿನ ಪೋಯಿ ನಿನಗೆ ಗೊತ್ತಾವದಚ್ಚಿ ಒಂಚೂರು చెప్పರ. ಕಮಲಕ್ಕೆ ಮಲ್ಪಡಪ್ಪೆ ಆ ನೆಲವಂತಿನಂಚಿನ ಮೊಟ್ಟೆಗಡಿಕ ಕ್ಷೇತ್ರ ಬಲಿ ಅವಳಿನ ಸಮಸ್ಯೆಗೆ ಅಲ್ಪದ ಗುರಿಕಾರರು ಬರ್ಪನಂಚಿನ ಪಾತ್ರನೆಯಿಂದ ನುಡಿ ನೆನ್ನಿಲೆ ಎಡ್ಡೆ ಹಾಕೊಂಡಪ್ಪೆ ಎಡ್ಡೆ ಹಾಕೊಂಡು. ಚಿತ್ತಿದ್ದಿನ ಪೊರ್ತು ನಾಲ್ಕು ಜಾಮದ ಪೊರ್ತು ಕಟ್ಟಿನಂಚಿನ ಕನ ಅಚ್ಚೆ ಪನ್ನೆಂಚಿನ ಪಾತೆರ ಜೋಕುಲ ಸಮಸ್ಯೆಗೆ ಮಾತ ಪರಿಹಾರ ತಿಕ್ಕೊಂಡು ಆಂಡ ಎನ್ನ ಕ್ಷೇತ್ರ ಏನ ಮೊಟ್ಟೆ ತರ್ಕ ಕ್ಷೇತ್ರಗೂ ಬಲೆ ಪಡೆದು ಅಚ್ಚ ನನ್ನ ಜೋಕುಲೆಲ್ಲ ತಂದು ಮೊಟ್ಟೆ ತರ್ಕ ಕ್ಷೇತ್ರಗೂ. ಪರಿಚಯ ಮಜಾಲು ಮೊಟ್ಟದರ್ಕ ಕ್ಷೇತ್ರ ಅವೇತೋ ಜನಕ್ಕೆ ಬರ್ಪೇರಿ ಕಷ್ಟನು ಪಂಡನು ವೇರಿ ಪರಿಹಾರ ಮತ್ತು ಅಣ್ಣಗೆ ಬಲ್ಲ ಸಂಸಾರ ಪರಿಹಾರ ಉಂಟು ಬತ್ತರಿಗೆನಾ. ಅಜ್ಜಿ ಕಾಪಿ ಪಂಡಿನ ವಿಷಯ ಪೂರ ಗೊತ್ತಾದ ಕಮಲಕ್ಕೆ ಅಪಗ ಸಮಸ್ಯೆ ನುಂಜಿ ಅಜ್ಜನ ಇದ್ರು ಪಂಡು ಅಂತ ಸಮಸ್ಯೆ ಪರಿಹಾರ ತಿಕ್ಕೊಂಡು ಈ ಕ್ಷೇತ್ರ. ನಂತರ ಇದು ಮಾಡ್ಬೇಕಂತ ಪರಿಹಾರ ಅಜ್ಜ ಮಲ್ನಾಡ ಸಂಸಾರ ಕಷ್ಟನು ಬೈದೇರಿ ಅಗ್ನಿ ಎರಡು ದೊಡ್ಡಿ ಕೊಟ್ಟದ್ದು ಹುರ್ದು ಬತ್ತಿದ್ರಲ್ಲ ಮುತ್ತುಂಡಿಗೆ ಮುತ್ತಿದ್ರಲ್ಲ ಸತ್ಯೊಂಡಿಗೆ ಲೆಕ್ಕ ಒಂಜಪ್ಪೆ ಬತ್ತು ಬುದ್ಧಿ ఇప్పుడు ಬತ್ತಪ್ಪನೆ ಬುದ್ಧಿ ತಿರುಪಿ ತಿರುಸಿದ ಬೆನ್ಪಿ ಬೇರೆ ಗೊತ್ತು ಕೊಡ್ತ ಬರಲೆಕ್ಕ ಆ రెండు ನುಡಿ ಕೊಂದು ಬೇರೆ ಎಡ್ಡ ಬಂದು. ಅಮಲಕ್ಕೆ ಒಂಜಿ ಪೊಣ್ಣನ ಇರುವರು ಬಯಕಿರತ್ತ ಸಮಸ್ಯೆಗೆ ಪರಿಹಾರ ಕೊರಡತ್ತ ನನಗೆ ಅಜ್ಜನ ಮಾತೇನ ಕಣ್ಣುಗಳೆಲ್ಲ ಕೈಕು ಬಿಟ್ಟು ಸಮಸ್ಯೆಗೆ ಪರಿಹಾರ ಯಾರು ಕೊಟ್ಟೆ ಯಾರು ಕೊರ್ಪೆ ಮಾನ ರಕ್ಷಣೆ ಏನು ಮಾಡ್ತೇನ ಆಯಿ ತಮ್ಮಲೇನ ಅಮ್ಮನ ಸ್ಥಾನ ನಡೀತದೆ ಪ್ರಾಣ ಒಯ್ತದೆ ಮದುವೆ ಬಂತು ಕೊರಡು. ನುಡಿದ ವಚನವಕ್ಕೆ ಅಮ್ಮ ಅಮ್ಮ ನಡು ನಡುಗುತ್ತಲೇ ನಡು ನಡುಗುತ್ತಲೇ ನುಡಿ ಅಡಗಿ ಕ್ಷಣ ಕ್ಷಣ ಪಡೆದು ಧೈರ್ಯವನ್ನು ಮನದಿ ಪಡಿ ಪಡಿ ನರೇಂದ್ರ. ದಾಯ ದೇವರೇ ದಾಯ ಗುಂಡದೊಳಗೆ ಕಲ್ಲಾದ ಕಣ್ಣು ಮುಚ್ಚಿದ ಕುಲ್ಲುದ ಯಾರು ಆ ತಪ್ಪು ಮಂತ್ರಿಗೆ ಈ ಶಿಕ್ಷೆ. ಜನ ಸೇವೆ ಮಲ್ತೆ ಜನಾರ್ದನ ಸೇವೆಯಲ್ಲಿ ತೆರೆಯೊಂಡೆ ಸಂಸಾರಕ್ಕೆ ಬೋಡ ಅದು ಒತ್ತಾಡಿ ಐತಿ ಕೊರ್ನ ಪಡಿಯೋದು ಪ್ರತಿಫಲದ ಆ ತಪ್ಪು ಮಂತ್ರಿಗೆ ಈ ಶಿಕ್ಷೆ. ಇಂಚಾಪಡಿದ ಬದಲಿಗೆ ಸಾವು ಧರ್ಮೇಂದ್ರ ಈ ಬಲ್ಲಾಡದ ಮಣ್ಣಿಡು ನಮ್ಮ ಇರುವೆಲ್ಲ ನಡತದು ಕೊಡಗ ತೂಯಿನಂಚಿನ ಜನಕಲು ಪಣ್ಣೊಂದಿತ್ತಿತ್ತು. ಈ ಬಲ್ಲಾಡದ ಮಣ್ಣಿಡು ರಾಮ ಲಕ್ಷ್ಮಣನ ಉದಿಪನ ಅಣ್ಣಂದು ಸಂತೋಷ ಪಡುತ್ತಿದ್ದೆ. ಸತ್ಯ. ಏತೋ ಎತ್ತನ ಏರಿ ಆಂಡ ಈ ಜನಕ್ಕೆಲ್ಲ ಮದ್ಯುಡು ಈ ಲಕ್ಷ್ಮಣ ಯಾರು ರಾಮ ಆನಿದ ಕಾಲುಡು ರಾಮದೇವರ ಕಾಡಿಗೆ ಬಿದ್ದಾಗ ಸೀತೆಲ ಒಟ್ಟಿಗೆ ಬಿದ್ದಾಡಿಯ ಸೀತೆಲ ಒಟ್ಟಿಗೆ ಬಿದ್ದಾಡಿಯ ಬಿದ್ದಾದಂಚಿನ ಪುರ್ತುಗು. ಲಕ್ಷ್ಮಣ ಬಂಡೆ ಅಣ್ಣ ನಿನ್ನ ದೇಹದ ನೆರೆಲಾದ ನಿನ್ನೊಟ್ಟಿಗೆ ಬರ್ಪೆ ಲಕ್ಷ್ಮಣನಲ್ಲಿ ತುಂಡಿಗೆ ಕಾಡಿಗೆ ಪೋಯರೆ ಸೀತಾಪಹರಾಣ ರಾಮ ರಾವಣರಿಗೆ ಯುದ್ಧ ಪ್ರಾರಂಭ ಮಾಡಿ ಇಂದ್ರಜಿತ್ ಮನ್ಬಿಡ ರಕ್ಕಸೇರಿ ಬತ್ತಿ ఆయన ಏರೆಗ್ಲ ಕೆರ್ರೆ ಆಯ್ತು ರಾಮದೇವರ ತರಕ ಕೈದಿದ್ದು ಕುಲ್ಲಿ ಲಕ್ಷ್ಮಣ ಬತ್ತು ಬಂಡೆಗೆ ಅಣ್ಣ ಯಾಂ ಪೋಪೆ ಅಂಕದ ಕಳಪು ತುಂಬು ಬಿರ ತುಯಿಜಿ ಲಕ್ಷ್ಮಣನ ಕಡಪಡುದು ಕುರಿ ಅಂಕದ ಕಳಟು ರಕ್ಕಸನ ಕೆರೆದು ಬಿರ ಬತ್ತೆ ರಾಮದೇವರು ಕೇಳಿದ್ರು ಬಾಲೆ ಆ ರಕ್ಕಸನ ಕೆರಡನ ಮೂಜಿನ ಮನದ ವ್ರತ ಬೋಡು ಮಗ ಎಂಚ ಬಾಲನೆ ಮಲ್ತ ಐಕೆ ಲಕ್ಷ್ಮಣ ಬಂಡೆಗೆ ಅಣ್ಣ ಅತ್ತಿಗೆಲ್ಲ ಹೀಲ್ ಜೆತ್ತು ದಿಪ್ಪುನಂಚಿನ ಪೊರ್ತುಗು ಮೃಗಕ್ಲೆರ್ದ ಅವಡು ರಕ್ಕಸೆರ್ದ ಅವಡು ತೊಂದರೆ ಬರ್ರೆ ಬಲ್ಲಿ ಪಂಡದು ನಿದ್ರೆ ಕಜ್ಜೆದ್ದು ನಿಕ್ಲೆದು ಕಾತೋದಿತ್ತೆಯ ఆయన ದತ್ರ ನಿದ್ರೆದ ವ್ರತಕ್ಕೆ ಅನುಕೂಲ ನಿಕ್ಲೆಗ್ ಬೋಡ ಅದು ಕಾಡ್ಡೆ ಪೋದು ಫಲವಸ್ತುలను ಕೊಯ್ದು ಕೊರತೆ ನಿಕ್ಲೆ ಕಾರ ಬುದ್ಧಿಲ್ ಯಾ ದೀವೊಂದಿತ್ತೆ ನಿಕ್ಲ ಅದು ಕೂರ್ಚಾರು ಯಾತ ಅದು ನಟ್ಟುದಿತ್ತು ಅಂಚ ಅದು ಉಪವಾಸ ವ್ರತಕ್ಕೆ ಅನುಕೂಲ ಹಣದು ಬಂದೆ ಬುಡಿದಿನ ದುಂಬೇ ಬುಡಿದು ಬಂದೆ ಅರಮನೆಟ್ಟಿಗೆ ಬ್ರಹ್ಮಚಾರಿಗೆ ಅನುಕೂಲ ರಾಮದೇವರೇ ಲಕ್ಷ್ಮಣನ ರಾಧ ಬತ್ತದ ಬಂಡರಿಗೆ ಜನ್ಮ ಸಾರ್ಥಕ ಅಂದ ಮಗ. ನಿನ್ನ ಲೆಕ್ಕನ್ನ ಮೆಗ್ಗಿಯನ್ನು ಪಡಿನಿಗೆ ಸಾರ್ಥಕ ರಾಮದೇವಿ ರವಿಯತು ಎತ್ತರುಗೇರಿ ಆಂಡ ಇನ್ನು ಊಹಾಪೂರ್ವಕವಾದ ಈ ರಾಮನ ಜೀವನ ತೀರ್ಥ ಜತ್ತಡಿಯ ಒಂಜಿ ಪೊಣ್ಣಗೆ ಬೋಡಾದು ಒಂಜಿ ಪೊಣ್ಣಗೆ ಬೋಡಾದು ಲಿಕ್ ಕತ್ತಿ ಬತ್ತಿಯತೆ ಕತ್ತಿ ಬತ್ತಿ ಬಲೆ ಈ ಪೂರ್ತಿಯನ್ನು ಆಸೆ ನಡಪದು ಕೊರ್ಪರ್ ಮಗ. ದಾನಣ್ಣ. ನಡಪಾದು ಕೊರ್ಪೆಂದು ಕೈ ತಟ್ಟದ ಭಾಷೆ ಕುರಿ. ಭಾಷೆ ಕೊರೊಂದು ಈ ಪಂಡಿನ ಬೆಲೆ ನಡಪ ಭಾಷೆ ಕೊಡ್ತಾ ನಡಪ ವೆಂಟ. ಭಾಷೆ ಕೊಡ್ತಾ ಭಾಷೆ ಕೊಡ್ತು ಮೋಸ ಮಲ್ಪೆರೆ ಬಲ್ಲಿ. ಖಂಡಿತ ಇಜ್ಜಿ. ಭಾಷೆ ಕೊಡ್ತು ಮೋಸ ಮಲ್ಪೆರೆ ಬಲ್ಲಿ. ಇಜ್ಜಣ್ಣ. ಈ ಯಾನು? ಈ ಯಾನು? ಈ ಪೂರ್ಣಿಮನ್. ಪೂರ್ಣಿಮನ್? ಪೂರ್ಣಿಮನ್. ಈ ಮದುವೆ ಅವಳು. ಈತನ ಈ ಅರ್ಥ ಮಂತು ನೀ ಯಾನು ನಿನ್ನ ಪೂರ್ಣಿಮನ ಬಯಕೆ ಬಂದದ್ದು. ಈ ನನಗೆ ಈತಲ ತಪ್ಪು ಎನ್ನಿಯ ತನ್ನ. ನಾನು ಈತನ ಅರ್ಥ ಮಂತು ನೀ. ಭಲೆ. ಏನನ್ನ ಅರ್ಥ ಮಂತು ಇಜ್ಜಿ ಮಗ. ಉಪ್ಪುದ ಬೊಂಬೆ ಅಂಜಿ ಸಮುದ್ರದ ಅಳತೆ ಮಲ್ಪರೆ ಕೊಂಡದಾನೆ ಅప్పుడు ಬರು. ಕಡಲದ ನೀರು ಕರೆದು ಅಂಚೆನೆ ಈ ನರೇಂದ್ರನ ಜೀವನ ಸಂಸಾರకు ಕೂಡ ಕರವಂతుడు ಕರವಂతుడు ಮದುವೆ ಆಪತ್ತ. ಭಲೆ ಪೂರ್ಣಿಮಾ. ಸಂಗಾತಿ ಅವಳನ್ನು ಮನಸ್ಸರ ಆಸೆ ಹೊಂದಿತ್ತು. ಆಂಡ ದೇವರಲ್ಲಿ ನನ್ನ ಪ್ರೀತಿನೇ ಆದ ಕೂಡ ತಪ್ಪ. ಪೂರ್ಣಿಮಾ என்னோட ಪಾತ್ರ ನಟ್ಟುವೆ ಯಾನಿ ಏನ್ ಮುಟ್ಟ ತಲೆ ತಕ್ಕ ನಿನ್ನಡ ನಟ್ಟುಣಿಯ ಒವ್ವೇ ಕಾರಣಗೂ ನರೇಂದ್ರನ ಭಾಷೆ ಕೊರ್ತು ಮೋಸ ಬರ್ತಿರ್ದು ಮಾತ್ರ. ಯಾನು ಪಂಡಿನಂಚ ಪಾತ್ರ ನಡಪವನ ಆನಿದ ದಿನಟ್ಟು ಭಾಷೆಗೆ ನಿನ್ನ ಮೇಯ್ ಮುಟ್ರೆ ಯಾನು ಆಲೋಚನೆ ಮಲ್ತೆ. ಇತ್ತೆ ನಿನ್ನ ಮೇಯಿ ಮುಟ್ಟುವುದಿಲ್ಲ ಎಂದು ಸ್ವತಂತ್ರ ಮಾತು. ನಿನ್ನ ಮೇಯ್ ಮುಟ್ಟುನಂಚಿನ ಹೊರತುಗೆ ನನ್ನ ಮನಸ್ಸಿನ ಭಾವನೆ ಅಂಚಿನ ಗೊತ್ತುಂದ ಎಂಗ್ ಪುಟ್ಟಂದೆ ಪೋಯಿನ ಮಗಲಮ್ಮ. ನಿನ್ನಡ ಬೇತು ತಾಲಕಿ ನಿಜ ಎನ್ನ ಮೆಕ್ಕೆ ಮದುವೆ ಅವಡಿಯ ಎನ್ನ ಮೆಕ್ಕೆ ನೀ ಮದುವೆ ಅವಡಿ ನಿನ್ನ ಕಾರು ಅಪ್ಪನ ಸ್ಥಾನ ಮದುವೆ ಅವಳು ಇಲ್ಲದ ಭಾಗ್ಯಲಕ್ಷ್ಮಿ ಅವಳು ಬಂದರು. ನಡಪದು ಕೊಪ್ಪೆ ನಡಪದು ಕೊಪ್ಪೆ. ಎನ್ನ ಜನ್ಮ ಸಾರ್ಥಕ, ಎನ್ನ ಜನ್ಮ ಸಾರ್ಥಕ. ಬಲೆ ಅಜ್ಜನ ಗುಡಿಗೆ ಕೈ ಮುಗಿಲ ಮಗ. ಹಿರಿಯಕಲ್ನ ಆಶೀರ್ವಾದ ಕೇತು ಮಾತೆದ್ದು ಮಲ್ಲೆ ನಮ್ಮಪ್ಪ ಆ ತಮ್ಮ ಪಾಲು ತೇವಿ ಆತ ಕೈಗೆ ಆಶೀರ್ವಾದ ಕೇತು ಆತ ಯಾವ್ಜಿ ಮಗ ಈ ನಾರ್ದ ಜನಕ್ಕೆ ಜನ ನನ್ನದಾದ ಅಪ್ಪನು ನನ್ನದಾದ ಅಪ್ಪನು ಅದು ಎಲ್ಲಿ ಎಲ್ಲಿದು ಕುಲ್ಲು ಅಕ್ಲಿಗೆ ಸರಿಯಾದ ಉತ್ತರ ಕೊರಡು ಮಗ. ನಮ್ಮ ಜೀವನ ಪನ್ಪುನ ರಂಗಸ್ಥಳಗೂ ಅಕ್ಲು ಕೊರಿನ ಭಿಕ್ಷೆನೇ ರಕ್ಷೆ ಮಗ ನಂಗೆ. ಅಕ್ಲಿಜ್ಜಿನ ನಮಜ್ಜಿ ಅಕ್ಲು ಪೂರ ರಂಗ್. ಅಕ್ಲು ನಮ್ಮ ಬದುಕದು ತೆರೆದು ಅಕ್ಲಿಗೆ ಕೈ ಮುಗಿದು ನಟು. ಮರೆಯದ ಮನಸ್ಸು ದೊರೆಯದ ಪ್ರೀತಿ ದೊರೆಯದ ಪ್ರೀತಿ ಧರ್ಮೇಂದ್ರ ಪೂರ್ಣಿಮಡ ಪಾತಿರ್ ಧ್ಯಾನ ತಿರ ಇಲ್ಲಾಗ ತಿರುಗಿನಾಗ ಎನ್ನ ಉಡಲ್ಲ ವೇತ ಆಸೆ ಕಟ್ಟುಂಡೇ ಎನ್ನ ಆಸೆ ಪೂರ ಚಿತ್ರ ಚಿತ್ರ ಅದು ಪೋಟು ಅಲ್ಲ ನೆನಪುಡು ಯಾರ ನೀ ಕರಿಮಣಿ ಮಲ್ಪದೆಯ ಈ ಕರಿಮಣಿ ಕಟ್ಟುಡು ಯೋಗ ಭಾಗ್ಯ ನಿಕ್ಕು ಮಗ. ಮರೆಯದ ಮನಸ್ಸು ದೊರೆಯದ ಪ್ರೀತಿ ವಿದ್ಯಾನಿಗೆ ವಿನತಿ. ಜಾರೊಂದಿಲ್ಲ ನನ್ನ ಈ ಜಾರೊಂದಿಲ್ಲ ಜಾರ್ದ ಆಂಡ ಮಗ. ಅಮ್ಮ ಅಮ್ಮ ಈರ್ನ ಬಾಲ ಈರ್ನ ಮಟ್ಟೆಲ್ಲಿದೆ ಜಾರ್ ಮಸಣకు ಎನ್ನ ಬಗ್ಗೆ ಅಜ್ಜಾವರಿಂಜಿ ಬಲ್ಲಿ ಬಲ್ಲಿ. ನನ ಈ ಮುಂಡಾಸೆಯನ್ನ ತರಿಸಿ ಕರ್ತಜ್ಜಿ ಇಂದು ನಿನ್ನ ತರಿಸಿ. ನನ್ನ ಒಂಜಿಗಳಿಗೆಲ್ಲ ಯಾನು ಈ ಊರುಡು ಈ ಅರಮನೆ ತೆರಬಲ್ಲಿ ದೇಶಾಂತರ ಬೋಪ ಇತ್ತು ಮಾತ ಆಯ್ನಕ್ಕೆ ಕಾರಣ ಎನ್ನ ಬಿತ್ತು ಕೋಪನ ಅಣ್ಣ. ನಿನ್ನ ಮಿತ್ತಿ ಕೋಪ? ನಿನ್ನ ಮಿತ್ತಿ ನಿನ್ನ ಮಿತ್ತಿ ಯಾನು ಕೋಪ ಮಲ್ತೊಂಡಿತ್ತ ಬದ ನೀ ಕೊಂಚ ಉದಾಹರಣೆ ಕೊಟ್ಟೆ ಮಗ. ಅಮ್ಮೇಲ ಮಗೆಲ ಒಟ್ಟಿಗೆ ದೇವಸ್ಥಾನಕ್ಕೆ ಪೋಯಿ ದೇವಸ್ಥಾನ ಪೋಯಿನ ಹೊರತುಗು ಅಮ್ಮೇಲೆ ದೇವರೇ ಕೈ ಮುಗಿದು ಕುಲ್ಲೇರಿ. ಈ ಬಾಲೆವಂಡಿ ಅಮ್ಮೇಲೆ ದೇವರು ತೋಚಿರತ್ತೆ ದೇವರು ತೋಚ ಅಮ್ಮೆ ದಾನ ಮಲ್ತಿ ಗೊತ್ತುಂಡ ಆ ಬಾಲೆని ತಟ್ಟಿದು ಪುಗೆದು ಕುಲ್ಲಾದಿ ನವಗ ತುಲ ದೇವೇರೆ ತೋಚ ಅಪ್ಪಗ ಆ ಬಾಲೆ ಗೊತ್ತಾಯಿಚಿ ದೇವೇರ ಮಿತ್ತೆ ಅನುಕೂಲದೆ ಅಮ್ಮೆ ಬಂದ ವ್ಯಕ್ತಿನ ವ್ಯಕ್ತಿತ್ವ ಗೊತ್ತಾಪ್ರು ಬೊಕ್ಕ ಮಗ ಅಪ್ಪ ಗೊತ್ತಾಪುಚಿ ಭಗ್ನ ಪ್ರೇಮಿ ಆದ ಓಲಾಡಲ ಬೋದು ಸೈಪೇಲಿ ಏನ್ ಊರೂರು ತಿರ್ಗೊಂದು ಗೋಪೆ ಆಂಡ ಒಂದು ಎಚ್ಚರಿಕೆದ ಪಾತ್ರ ನಿಕ್ಕಿ ಅನ್ ಬನ್ಪೆ ಎಡ್ಡನ್ನು ಆಳ್ವಿಕೆ ನರೇಂದ್ರ ಕೊರ್ತಿ ಎಡ್ಡ ವ್ಯಕ್ತಿತ್ವದ ಬಗ್ಗೆ ಚಿಂತನೆ ಮಲ್ತದೆ ಬಡ ಜನಕ್ಲ ಕಣನೀರು ಬೂರಂದಿಲಕ್ಕೆ ಈ ಆಳ್ವಿಕೆಯನ್ನು ಕೊರ್ಲ ಜಾಗೃತೆ ಮಲ್ತೊಂದು ದಾಯ ಪಂಡ ಬಡವೇರಿನ ಕಣನೀರು ಬೂರಂದಾಂಡ ನಿನ್ನ ಪತನ ಅಂದಂದು ಲೆಕ್ಕ. ಅವ ಒಂದು ಎಚ್ಚರಿಕೆ ಪಾಟಿಕ್ ಯಾನ್ ದೇಶಾಂತರ ಪೋಯಿನವಳು ಬೇತೆದಾಲ ಮಲ್ಪುಜಿ ಮಗ. ದೇವೇರ ಜ್ಞಾನ ಮಲ್ತೊಂದು ಮಲ್ತೊಂದು ಕಾಶಿ ವಿಶ್ವನಾಥನ ಅಡಿಗೆತ್ವೆ. ಕಾಶಿ ವಿಶ್ವನಾಥನ ಜ್ಞಾನ ಮಲ್ತೊಂದು ಕುಲ್ವೆ. ಬಾಲೆ ನಿನ್ನ ಇಲ್ಲ ಜಾಲೊಂಜಿ ಕಕ್ಕೆ ಕರೆನ. ನಿನ್ನ ಅಣ್ಣನ ಅಂತ್ಯ. ಪಾರ್ಬಲ ಕಾಶಿಗೆ ಹರಿಶ್ಚಂದ್ರ ರಕ್ಷಣೆ ಬಂತು ಶ್ಮಶಾನುಡು ನಿನ್ನ ಅಣ್ಣನ ದೇಹ ಪೊತ್ತುದು ಆ ಚಿತಾಭಸ್ಮ ಇಪ್ಪು ಆ ಭಸ್ಮನ್ ದಿಕ್ಕು ಪವಿತ್ರವಾನಿಚಿನ ಗಂಗೆ ಪಾಪನಾಶಿನಿ ಆಲಿ ಅಪ್ಪೆ ಎಂದು ಬರ್ಪ ಐಕ್ಯ ಮಗ ಮಾತ ಪಾಪದ ಪುದೆನು ತನ್ನ ಮಟ್ಟೆಲಿಗೆ ಪಾಡೊಂದು ಚೌಕಿಲ ಎಡ್ಡೆಪ್ಪುನ ಎಣ್ಣಿನಾಲ ಅಪ್ಪೆ ಆ ಅಪ್ಪೆನ ಮಟ್ಟೆಲಿಗೆ ಏನೊಂದು ಪಾಡು ಎನ್ನ ಜನ್ಮ ಸಾರ್ಥಕ ಆತಿ ಮಲ್ತದಂಡೆ ಆತ್ಮ ವಿಶ್ವನಾಥನ ಪಾದ ಸೇರ್ಲದ ಲೆಕ್ಕ. ಅಮ್ಮ ಅಮ್ಮ ಈರು ಬಂದ್ಪರಿಗೆ ಏರೆಲ್ಲದ್ದು ಏನಂತೂ ಏರ ಬರ್ಪುಜಿ ಏನಂತೂ ಏರ ಬರ್ಪುಜಿ ಈರನ್ನು ಮರತದ ಇಂಕೊಂಜಿ ಬದುಕೊಂಡೆ ಈರನ್ನು ಮರತು ಬದುಕೊಂಡೆ ಪುಲ್ಯ ಕಾಂಡ ಲಕ್ಕನಾಗ ಮಾತೃ ದೇವೋಭವ ಒಂಜಿ ಪುಂಡಿ ಗಂಜಿ ಉಂಡು ಪೊರ್ತುಗು ಮಾತೃ ದೇವೋಭವ ಕತ್ತಲಿಗೆ చెప్పిన ಪುಡಗು ಮಾತೃ ದೇವ ಎನ್ನ ಅಪ್ಪೆ ಬಂದ ಈ ದಿವ್ಯ ಮೂರ್ತಿ ಎನ್ನ ಉಡಲು ಬಂದ ಮಂಟ ಪಡ್ತಿದ್ದು ಪೂಜೆ ಮಲ್ತದಿಲ್ಲ ಅಮ್ಮ ಏನಮ್ಮ ಹಿರಿಯ ಯಾರು ಮರತು ಇಜ್ಜಿ ಯಾರು ಮರತು ಇಜ್ಜಿ? ಎನ್ನ ಬಂಗಾರ ಮಗ ಬಾಲೆ ಬಂಗಾರ. ಏನನ್ನು ಕಡಪುಡ್ದು ಕೊಡ್ಲಿ ಇನಿಕಾನ ಕೆಗ್ಲೆ ಮಾತೆಲ್ಲ ಬಿಡ್ತು ಪೋಪ ಪಡೆದು ನಿರ್ಧಾರ ಮಂತ್ರಿಯ ನಮಗ ಅಂದಮ್ಮ ಅಲ್ಲ ಹ್ಮ್ ಅಪ್ಪ ಮೆಲ್ಲಿಪ್ಪನ ಅಪ್ಪಗ ಜೋಕ್ಲೆ ತಾಂಕನ ಪೊರ್ತುಡು ದಾದ ಆಸೆ ಜೀವನ ಬತ್ತದ ಮಗ ದಾದಮ್ಮ ಅಲ್ಲ ಸೈಪಿ ಕಾಲಗು ಎಗ್ಲ ಪುನಃ ಜೋಗ್ಲ ಪುಗ್ಗೆಲಿಡು ಬೋಡುಂದು ಆಸೆ ಪಡವೇ ಮಗ ಆ ಎಂಕ್ ಬಾಕಿ ಕಿಚ್ಚ ಮಗ ಈ ನಮಗೆ ನತ್ತ ದೃಷ್ಟಿ ಅಮ್ಮ ಆ ಕತ್ತು ಮಗ ಹ್ಮ್ ಎಗ್ಲ ಘಾಟ ಎಗ್ಲ ಜೋಗ್ಲೆ ಸೂಕರಡು ಬಯಕು ಎಂಕ್ ಬಾಕಿ ಇಚ್ಚ ಮಗ ನಿತ್ಯಮ್ಮ ಈರು ಭಾಗ್ಯವಂತದಿ ಬಂಗಾರದ ಕುರಲ್ ಲೆಕ್ಕ ನಂಜಿ ಬಾಲ ನೀರಿನ ಮಟ್ಟೆಲ್ಲ ದೀದು ಬೋಂದುಲ್ಲ ಅಲ್ಲಿ ಹೋಗಿನ ನಿರ್ಧಾರ ಮಂತ್ರಿ ಅದ ಮಗ ಓ ಬುಡನೆ ಅಮ್ಮ ಅಂದ ಮಗ ಹ್ಮ್ ಅಚ್ಚದಾಟ ಹ್ಮ್ ಎನ್ನ ಒಂಜಿ ಆಸೆಯನ್ನು ನೆರವೇರಿಸಾದ ಮಗ ಒಂಜಿ ಉಪಕಾರ ಶೂನ್ಯ ಜೀವನ ಡಿಪ್ಪಣಂಚಿನ ಯಾ ನೀರು ಆಸೆಂಚಿನ ಕೇಳಮ್ಮ ಕೇಳಲೆ ಬಲ ಅಮ್ಮ ನಮ್ಮ ಮಾತೆಲ್ಲ ಒಟ್ಟುಗು ಸೇರ್ದು ಒಣಸು ಬಂತೊಂದಿತ್ತು ನಕ್ಲತ್ತ ಒಂಜಿ ಪುಂಡಿ ಪುನ್ಕನ ಮಗ ಒಟ್ಟು ಅಮ್ಮ ಒಂಜಿ ಅವಕಾಶ ಅಮ್ಮ ಬಲ್ಲುದಾಂತೆ ನನ್ನ ಕಟ್ಪಾಡಿಯಾರಮ್ಮ ಕೊರ್ಪಣ ಒಂಜಿ ಪುಂಡಿ ಗಂಜಿಗೆ ಆನ ಬಾಯಿಯೊಡ್ಡಿಯನ್ನ ಅಂಡ ನರೇಂದ್ರನ ಸಿದ್ಧಾಂತನೇ ಬದಲಾವಣೆ ಆಪುಣ ದಾಯಿ ಮಗ I ಕಾರಣ ಉಂಡಮ್ಮ ಆನಿದ ದಿನಟ್ಟು ರಾಮದೇವಿಯ ಕಾಡಿಗೆ ಬಿದ್ದಟ್ಟಿನ ಪೊರ್ತುಗು ದಶರಥ ಚಕ್ರವರ್ತಿಲು ರಾಮ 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 ಪೋಯಿರು ತಟ್ಟಿ ತಟ್ಟದು ಬೂರಿಯೇ ರಾಮದೇವಿಯರು ಪಿರ ತಿರುಗದು ತೂಯಿಗೆ ಕಾರಣ ಕಾರಣ ಆನಿ ರಾಮದೇವಿಯರು ಪಿರ ತಿರುಗದು ತೂತು ನಾಂಡ ರಾಮಾಯಣ ಗ್ರಂಥದ ಸ್ಥಿತಿಗತಿಯೇ ಬದಲಾವಣೆ ಅಂಚನೆ ಎನ್ನ ಸಿದ್ಧಾಂತದ ಅಂಚನೆಮ್ಮ ಆ ಸಿದ್ಧಾಂತನ ನಾನು ಬದಲಾವಣೆ ಮಾಡ್ತೀನಿ ಹೆಜ್ಜೆ ದುಪ್ಪು ದೀದಾತು ಪಿರದೀಪನ ಆಯ್ತು ಆಂಡ ಇರಡು ಒಂಜಿನ ಅಟ್ಟುವೆ ಒಂಜಿನ ಅಟ್ಟುವೆ ತೆಂಗು ಬೇತು ದಾಲ ಬಿಡ್ತಿ ನಡ್ಡು ಕೈ ತಿರ್ತೇನೆ ನೆತ್ತಿದ ನಿತ್ತು ದೀದು ಬಾಲೆ ನಿನ್ನ ಬದುಕು ಬಂಗಾರ ಅವರ ನೀರು ಬಂಡರ್ದಾಂಡ ಐದು ಮಿತ್ತ ಇಂಕ ಎಂಚಿನ ಬೋಡಮ್ಮ ಇಂಕ್ ಪುಲಿ ಪೊಡ್ಚಮ್ಮ ಮಾತೆಯ ಸುರಿವ ತಂಬರಿಯನ್ನು ಸೆರಗಿನದೊರೆಸಿ ಪದರದೊಳಗೆ ವಂದಿಸಿ ಅನುಜನ ಪೂರ್ಣಿಮಳನು ಅನುಜ ಕರಗಿತು. ಪೂರ್ಣಿಮಾ ಈನಾರ್ದ ತುಡರಾನ ಅರಮನೆತ್ತ ಭಾಗ್ಯಲಕ್ಷ್ಮಿ ಆಲ ಎನ್ನ ಮೆಗ್ಗನ ಉಡಲ್ದ ರಾಣಿ ಆಲ ದೀರ್ಘ ಸುಮಂಗಲಿ ಭವ ದೀರ್ಘ ಸುಮಂಗಲಿ ಭವ ದೀರ್ಘ ಸುಮಂಗಲಿ ಸತ್ಯದ ಸ್ವಾಮಿ ಪರಜನಿಗೆ ಪಡೆಯುವುದಂದ ತಲೆಬಾಗಿ ನೆರೆದಿರುವ ಸಭಿಕರಿಗೆ ವಿನಯದುಳ್ಳೆರಗುತ್ತ ಸಭಿಕರಿಗೆ ವಿನಯದುಳ್ಳೆರಗುತ್ತ ಬಳಿಕ ನಡೆದನು ತೀರ್ಥಯಾತ್ರೆಗೆ ನರೇಂದ್ರ. ಕೃಷ್ಣ ಕೃಷ್ಣ ಕೃಷ್ಣ. ಕೃಷ್ಣ ಕೃಷ್ಣ ಶ್ರೀ ಕೃಷ್ಣ ಗೋವಿಂದ ಮುಕುಂದ ಶ್ರೀ ಕೃಷ್ಣ. ಕಮಲಕ್ಕೆ ಕರ್ಲೆ. ఆయన ತಡೆಪ್ಪುನ ಪ್ರಯತ್ನ ಮಲ್ಪಡಿ. ಬೊಕ್ಕದಾದ ಮಲ್ಪಡಿ ಅನ್ಪಲ್ಲೆ. ಕಣ್ಣುಗರ್ಥ ಆಗಿಲ್ಲ, ಕರ್ಲುಗರ್ಥ ನಮ್ಮ ಪಾತ್ರ ಉಂಟತಿ. ಅಂದೆ. ఆయన ನಿರ್ಧಾರ ತಪ್ಪ ಏರಕುಲ ಸಾಧ್ಯ ಇಜ್ಜಿ. ಅಂದೆ. ಅಜ್ಜನ ನಿರ್ಧಾರ, ಆ ಅಜ್ಜ ಎಂಚುತ್ತ ತೀರ್ಮಾನ ಅವೇ ರೀತಿ ಬೋಡು. ನಮ್ಮ ಪಾತ್ರಧಾರಿ, ಆ ಅಜ್ಜ ಸೂತ್ರಧಾರಿ. ಆರು ಗೊಬ್ಬೆ ಲೆಕ್ಕ ಗುಪ್ಪಿಯ ನನ್ನ ದುಮ್ముಗೆ ಹೆಚ್ಚ ಅರಮನೆ ಹೆಚ್ಚಿ ಆವಡು ಪಂಡದು ನನ್ನ ದುಮ್ಮದ ಸಾಧಿತು. ಆಯ್ಕಾದು ನಿಕ್ಲೆ ಮಾತಿಲ್ಲ, ಆ ಕೊರಗಜ್ಜಿನೇ ಅನುಗ್ರಹ ಮಲ್ಪಾಡು. ಆವ ಬಾಲ, ನಿನ್ನ ಅಣ್ಣೆ ಪೋತಿ ಪಿರಬರ್ಪಿಜಿ ಬಂತಿ. ಆಂಡಲ ನಮ್ಮೊಂಜಿ ಆಸೆ, ಆಯ ಬರುವೆ ಬಂಪಿನ ಆಸೆ ಇಪ್ಪುಕ ಮಕ್ಕ. ಖಂಡಿತ ಅಮ್ಮ. ಅನ್ನು ಮಕ್ಕ ಅಲ್ಲ, ನನ್ನದ ಕೆಲಸ ಅವಡತ್ತ ಜೋ ನಮ್ಮ ಪ್ರಜೆಕುಲು ಮಾತೆಲ್ಲ ಜೋಕುಲು ಇತ್ತಿಲೆಕ್ಕ ಅಕ್ಲೆ ಕೊಂಚ ನಾಲ್ ಪಾತೆರ ಬಂದು ಅವತ್ತಂಡೆ ಆಯ ಮಲ್ತೊಂದು ಬೋಯಿ ನಂಚಿದ ರಾಜ್ಯ ಬಾರು ನೀ ಮಲ್ಕೊಡು ಮಗ. ಕೊಂಚ ಪಾತೆರ ಫಲೋಡು ಮಗ, ಪ್ರಜೆಕ್ಲೆ ಕೊಂಚ ಪಾತೆರ ನೋಡಿ. ಅಮ್ಮ, ಅಣ್ಣೆ ಪುದರ್ದು ಪೋಪುನಂಚಿನ ಪೊರ್ತುರು ಕೆಬಿ ಪಾತರ ಬಂತಿ. ಎಂಚ? ಪ್ರಜೆಕ್ಲೆನ್ ಜೋಕುಲೆಲ್ಲ ಕತ್ತುವಲ್ಲ. ಅಂದೆ. ಅಕಲ್ನ ಕಷ್ಟಗೆ ಈ ಪುಗೆಲು ಕೊರ್ಲ ಅಂದ್. ಹನ್. ಜೋ ಅಕ್ಲೆಗೆ ಕಷ್ಟ ಬತ್ತುಂದಾಂಡ ಐಕ್ ಪರಿಹಾರ ಮಲ್ತೊಂದು ಬಲ ಬಂತಿ. ಅಣ್ಣನ ಪಾತ್ರದ ಪ್ರಕಾರ ನಡತೊಂದು ಬರಡು ಪಂಡದೆ ಅನ್ನ ನಿರ್ಧಾರ ಮಂತಿನ ಅಮ್ಮ. ಆವ. ಪ್ರಜೆಕ್ಲಿಗೆ ಒವ್ವೇ ನಮ್ಮದು ತೊಂದರೆ ಆವಂದಿಲಕ ಬಂತೆ. ಆ ನರೇಂದ್ರ ಮಂತಿನ ತೋಜಾದಿನ ಸಾಧಿದು ಈ ಧರ್ಮೇಂದ್ರ ನಡತದು ಈ ನಾಡು ಧರ್ಮದ ರಕ್ಷಣೆಯನ್ನು ಮಲ್ತೊಂದು ಆ ಆಡಳಿತ ಮಲ್ತೊಂದು ಬರ್ತಾರೆ. ಆವ. ಅಮ್ಮ, ಅಂಚನೆ ಸತ್ಯದ ಸ್ವಾಮಿ ಕೊರಗಜ್ಜ ಪನ್ಪುನಂಚಿನ ಈ ಪುಣ್ಯ ಕಥೆಯನ್ನು ಏರಾಯನಕ್ಲು ಗೊಬ್ಬಾವೇರ, ಏರು ಗೊಬ್ಬುವೇರ, ಏರು ತೂಪೆರ, ಅಕ್ಲೆಗ್ ಮಾತೆರೆಗ್ಲ ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ಆ ಮಹಾಗಣಪತಿ ದೇವರು, ಬಾಳಗಳವಾರು ವೆಂಕಿನಾಥೇಶ್ವರ ದೇವರು, ಅಪ್ಪೆ ರಕ್ತೇಶ್ವರಿ, ಅಂಚನೆ ಈ ಜಾಗಡಿ ನೆಲೆಯಾತಿನಂಚಿನ ಸಕಲ ದೈವ ದೇವರಲ್ಲ ದೀರ್ಘ ಆಯುಷ್ಯ ಅಲ್ಲ, ಆಯುಷ್ಯ ಪೂರ್ಣ ಆರೋಗ್ಯ ಅಲ್ಲ, ಮನಸ್ಸಿಗೆ ನೆಮ್ಮದಿ ಸುಖ ಶಾಂತಿ ಇಲ್ಲ ಒದಗಾದು ಕೊರತು ಕಾಪಾಡು ಬಂದಿದೆ ಕೇಳೊಂದು ಈ ಕತೆಗೆ ಮಂಗಳ ಕೇಂದ್ರ ಸಭ್ಯ ಸಭಿಕೆರಡ ಅಪ್ಪಣೆ ಕೇಳಿದ್ರು. ಕೃಷ್ಣ ಮುಕುಂದ ಮುರಾರಿ ಗೋವಿಂದ ಗೋವಿಂದ. ಅಮ್ಮ ನಿಮ್ಮ ಮನೆಗಳಲ್ಲಿ, ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡೀರಿ, ನಮ್ಮ ಕೃಷ್ಣನ ಕಂಡೀರಿ. ಅಮ್ಮ ನಿಮ್ಮ ಮನೆಗಳಲ್ಲಿ, ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡೀರಿ, ನಮ್ಮ ಕೃಷ್ಣನ ಕಂಡೀರಿ. ಕಾಶಿ ಪಿತಾಂಬರ ಕೈಯಲ್ಲಿ ಕೊಳಲು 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 ಕೊಳಲು. ಲೇಸಾಗಿ ತುಳಸಿಯ ಮನೆಯ, ಲೇಸಾಗಿ ತುಳಸಿಯ ಮಲೆ ಧರಿಸಿದ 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 ಧರಿಸಿದ. ವಾಸುದೇವನ ಕಂಡಿರೆ, ವಾಸುದೇವನ ಕಂಡಿರೆ, ವಾಸುದೇವನ ಕಂಡಿರೆ, ಕಂಡಿರೆ ಕಂಡಿರೆ ಕಂಡಿರೆ. ಅಮ್ಮ ನಿಮ್ಮ ಮನೆಗಳಲ್ಲಿ, ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡಿರಿ, ನಮ್ಮ ಅಮ್ಮ ನಿಮ್ಮ ಮನೆಗಳಲ್ಲಿ, ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡಿರಿ, ನಮ್ಮ ಕೃಷ್ಣನ ಗೋವಿಂದನ ಕಂಡಿರೆ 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 ಕಂಡಿರೆ. ಅಮ್ಮ ನಿಮ್ಮ ಮನೆಗಳಲ್ಲಿ, ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡಿರೆ. మంగళం జయ మంగళం శుభ మంగళం మంగళం